ಪಂಡೆ ಕಡೆ ಕಾವೇರಿನ ಪಂಡೆ ಮಾತೆಲ್ಲ ಸೇರಂದು ಎಂಕ್ಲ ಪಚ್ಚಿನಾಡದ ಸುಜಿತುಲ್ಲೆ ಪಚ್ಚಿನಾಡದ ಊರ್ದೆ ಕಾಂಡೆ ಬತ್ತ ಇನಿ ಮುಟ್ಟಲ್ಲ ಇತ್ತು ಬೊಟ್ಟು ಮುಟ್ಟಲ್ಲ ನೀಲ ಪೂಜಾರ್ಲು ಉಳ್ಳರು ಎಂಕ್ಲನ ಬೆಂಗಳೂರು ಇಪ್ಪುಡು ಜಾಸ್ತಿ ಹಸನ್ ಬಾವ ಇರಲಿ ಎಂಕ್ಲ ಮಲ್ಲ ಶಿಷ್ಯನ್ನ ಎಂಚಿನ ಎಲ್ಲೆ ಪುಟ್ಟ ಸಮಸ್ಯೆ ಅಣ್ಣ ಇಲ್ಲಡೆ ಪಾರೊಂದು ಬರ್ಪುನ ಮಾತೆರ್ಲ ಉಲ್ಲೆರ್ ಯಾನ್ ಒಂಜತ್ತು ಮಾತೆರ್ಲ ಪನ್ಪುನತೆ ಏಕೆ ಅಡ್ಡೂರ್ದ ಮಮ್ಮದಾಕ ಎಂಕ್ಲೆನ ಮಮ್ಮದಾಕನ ಮೆಗ್ಗಿ ಅಕ್ಲ ಕುಟುಂಬ ಎಂಕ್ ಬಾರಿ ಮುಟ್ಟದಕ್ಲಿ ಅಕ್ಲೆಲ್ಲ ಮಾತ ಉಲ್ಲೆರ್ ಏಕೆ ಬ್ರದರ್ಸ್ ಮನೊಲಿ ಮಾತ ಅಕ್ಲ ಮಾತ ಇತ್ತೊಂದು ಬಹುಶಃ ಈ ಕನ್ನಡದ ಗೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲ ಡೋರು ಕರೆಕ್ಟ್ ನಕ್ರಮ ಹೋದರ್ ನಿವಾಸಿ ಶಾನೆ ನಾರಾಯಣ ಭಂಡಾರ ನಗಲು ಬೋಲೂರು ಕರೆಕ್ಟ್. ಈ ಕಮಲದ ಕುಟು ಶುಭನ ಹಾರೈಕೆ ಮಂತ್ರ ಅಡ್ಡ ಪಾತ್ರ ಮುಕ್ತ ಮಲ್ಪ ಜೈನ್ ಜೇಕರ್ ಅಡ್ಡೂರು ಕರೆಕ್ತ ಅಡ್ಡೂರು ಕರೆಕ್ತ ಅಡ್ಡೂರು ಕರೆಕ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನೇ ನಂಬರ್ದಿರಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನೇ ನಂಬರ್ದ 11.18 11.82 ಮೂಳೂರು ಕರೆಕ್ತ. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ತಿರ್ಲು ಮೂಳೂರು ಕರೆಕ್ಟ್. ನೀರು ತೊಪ್ಪನಾಗ್ಲು ಇಲ್ಲ ತಲ್ಪ ಅಣ್ಣ ಕಣಪಲ ಇದೆ ನೀರು ತೊಪ್ಪನಾಗಲ ಉಳ್ಳಾರ ಅಣ್ಣ ಕೈ ತಿರ್ಪಲಗೆ ನೀರು ತೊಪ್ಪನಾಗ್ಲಿ ನೀರು ತೊಪ್ಪನಾಗಲ ಅಣ್ಣ ಉಳ್ಳಾರತ ನಮ್ಮ ಇನಿತ ಕೂಟಗೂ ಕೊಡುಗೆ ದಾನಿ ನಮ್ಮ ಕಮಲದ ಆಧಾರ ಸ್ತಂಭ ಗಫೂರ್ ಮಡಫಾನ್ ಎಂ ಡಿ ನೆತಕ್ ಗ್ರೂಪ್ದ ಫಾಲ್ಕನ್ ಗ್ರೂಪ್ದ ಎಂ ಡಿನ ಗಫೂರ್ ಬೈದರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಭಟ್ರನ ಗಣಪಲ ತಿರ್ಲು ಅಡ್ಡೂರು ಕರೆಕ್ಟ್. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗಣಪಲ ತಿರ್ಲು ಮೂಳೂರು ಕರೆಕ್ಟ್. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗಣಪಲ ತಿರ್ಲು ಮೂಳೂರು ಕರೆಕ್ಟ್ ತಯಾರೊಂದುಲೆ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಎದುರ್ಲು ಅಡ್ಡೂರು ಕರೆಕ್ಟ್ ತಯಾರೊಂದುಲೆ. ವಾಮಂಜೂರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಎದುರ್ಲು ವಾಮಂಜೂರು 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 ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಎದುರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಎದುರ್ಲು ಮೂಳೂರು ಕರೆಕ್ಟ್. ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ಗುರುಪುರ ಮೂಲೂರು ಅಡ್ಡೂರು ಜೋಡುಕರೆ ಕಮಲದ ಸಮಿತಿದ ಒಂದು ನಿರ್ಧಾರದ ಪ್ರಕಾರ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಂತದ್ದು ಕಮಲ ಕ್ಷೇತ್ರಡ್ಲ ಮಲ್ಲ ಸಾಧನೆ ಮಂತದ್ದು ಆರೋಗ್ಯ ಸಮಸ್ಯೆ ಎತ್ತಿನಂಚಿನ ರಡ್ಡು ಮೂಜಿ ಜನಕ್ಕೆ ಸಹಾಯಧನದ ಸಕಾಯನ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಇನೇತಾಲಿ ಮೇರ್ನ ನೇತೃತ್ವಡು ನಡಪರಂಡು. ನಮ್ಮ ಕಮಲ ಕ್ಷೇತ್ರಡು ಸಾಧನೆ ಮಂತದ್ದು ಸಮಸ್ಯೆಗೆ ಮೂರು ದಿನ ನಮ್ಮ ವಿವೇಕ್ ಪೂಜಾರಿ ಬೈಂದೂರು ಮೇರೆಗೆ ಸಹಾಯಧನ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಆರ್ನ ಆರ್ನ ಪರವಾದ ವೇದಿಕೆ ಬತ್ತದು ಈ ಸಹಾಯಧನನು ದೆತನೊಡೊಂದು ವಿನಂತಿ ಮಂತೊಂದುಲ್ಲ. ಬೈಂದೂರು ವಿವೇಕ್ ಪೂಜಾರನ ಪರವಾದ ಏರಂಡಲ ಆರ್ನ ಇಲ್ಲದಕ್ಕಲು ಅತನ ಆರ್ನ ಎರುತ್ತ ಯಜಮಾನ್ರು ಈ ಸಹಾಯಧನನು ಸ್ವೀಕಾರ ಮನ್ಪೊಡೊಂದು ವಿನಂತಿ ಮಂತೊಂದುಲ್ಲ. ಅಂಚೆನೆ ನಕ್ರೆ ಜಯಕರ್ ಮಡಿವಾಳರಿಗೆ ಪಲಿಮಾರು ದೇವೇಂದ್ರ ಕೋಟೆನ್ರೆ ನಕಲು ಮೂಜಿ ಜನಲ ವೇದಿಕೆ ಬತ್ತದು ಈ ಸಹಾಯಧನನು ನಮ್ಮ ಗೌರವಾಧ್ಯಕ್ಷರೇನ ಇನೇತಲ್ನ ಕೈಟ್ ಸ್ವೀಕಾರ ಮನ್ಪೊಡೊಂದು ವಿನಂತಿ ಮಂತೊಂದುಲ್ಲನ್ನ. ರಾಜವನ್ನ ಓವೋ ನಟ್ರೆ ಜಯಕರ್ ಮಡಿವಾಲ್ನ ಪರವಾದ ಎರಡಲ್ಲಿ ಇತ್ತುಂಡ ಇಜನ ಪಲಿಮಾರು ದೇವೇಂದ್ರ ಕೋಟೆಯನ್ನ ಪರವಾದ ನಕ್ರೆ ಜಯಕರ್ ಮಡಿವಾಲ್ರು ಉಲ್ಲೇರು ಆರೆ ಬರಡು ವೇದಿಕೆಗೆ ಬೊಕ್ಕ ಪಲಿಮಾರು ದೇವೇಂದ್ರ ಕೋಟೆ ಅಂದ್ರು ಬೈಂದೂರು ವಿವೇಕ್ ಪೂಜಾರ್ನ ಪರವಾದ ಎರಲ ಇತ್ತುಂಡ ದಯದಿದು ವೇದಿಕೆ ಬತ್ತದು ಈ ಸಹಾಯಧನದ ನೇನು ದೆತನೋಡು ಪಂಡದ ಅಗ್ಲಡು ವಿನಂತಿ ಮಂತೊಂದುಲ್ಲ. ಹಲೋ ಓ ಬಾರಿ ಒಂಜಿ ಸಂತೋಷ ಸುದ್ದಿ ಪಲ್ಲೆ ಹೊಸ ಕರೆ ಆ ಭಾಗವಹಿಸದನ ಏಳು ಜಾತ ಕಣಪಲಾಯದ ಇರ್ಲೇಡು ಒಂಜಿ ಬೋಳಾರ ತುಷಾಲ್ಕೆ ಪೂಜಾರ ನೀರ್ಲೇನಕ್ಲ ಆಜಾರ ಕೋಲ್ ನಿಶಾನೆ ನೀರು ಪಾಡ್ದಿರಿ ಅಂದ್ ಅಂಚನೆ ಇತ್ತೆ ಆ ವಾಮಂಜೂರು ತಿರುವಾಯಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲಾಯದಿರಲು ಆಜಾರ ಕೋಲ್ ನಿಶಾನಿಗೆ ನೀರು ಪಾಡಿರಿ ಹೊರ ಚಪ್ಪಾಳೆ ಕೊರಡು ಹೊರ ಮಾತ ಚಪ್ಪಾಳೆ ತಟ್ಟದಿಂದ ಅಭಿನಂದಿಸೋಡಣ್ಣ. ಯಾಯಿಜಿ ನಿಗಿಲ ಚಪ್ಪಾಳೆ ಯಾಯಿಜಿ ಕರ್ಪ ಪತ್ತೊಂದು ನೈನ್ ಒಂತೆ ಬುಡ್ಲೆ ದಾಲ ತೊಂದ್ರೆ ಒಂದು ಒಂಜಿ ಮಿನಿಟ್ ಕರ್ಪ ಪತ್ತೊಂದು ಬುಡಿಯಲ್ಲ ಕೆಲವು ದಗಿಲಿಗೆ ಕರ್ಪ ಪತ್ತೊಂದೇ ಇಪ್ಪೋಡಾಪಣ ಅದೇ ಈ ಪರ್ತುಡ್ಲ ನಿಗಿಲ ಒಂಜಿ ಚಪ್ಪಾಳೆ ತಟ್ಟನ ಇಟ್ಲ ನಿಗಿಲ ಜುಜಿಬಿ ಮಲ್ತಾರಡ ನಿಗಿಲ ಚೌಕಾಶಿ ಅಂಡ ಇಂಚಣ್ಣ. ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲಾಯನ್ನು ಮುಟ್ಟಿನಾರು ಬೈಂದೂರು ಭಾಸ್ಕರ ದೇವಾಡಿಗೆರೆ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಕಡಪಲಾದಿರ್ಲೋ. ನಾನ ಚೈತ್ರ ಪರಮೇಶ್ವರ ಭಟ್ಟನ ಇರಲು ನನಗಿಡ ಅವನ ಇತ್ತಂಡ ಆಜರೆ ಕೋಲ್ ನಿಶಾನ್ ನೀರು ಪಾಡ್ನಾಗಲಿ ಕರಕಿ ಜಪ್ಪಡ ಅವನ ಇತ್ತಂಡ ಏಳರ ಕೋಲ್ ನಿಶಾನಿಗೆ ಟ್ರೈ ಮಲ್ಪರ ಆತೆ ಕಣಪಲಾಯದ ನಿಮ್ಮ ಏಳರ ಕೋಲು ಜತ್ಲೆಕನೆ ಹಾಕಂಡ ಬೊಕ್ಕ ಕರಕಿ ಜತ್ತೊಂಡ್ರಜ್ಜಿ ಆಗಲಿ ಮೆಟ್ಲು ಜತ್ತೊಂದೇ ಜಪ್ಪರ ಪಂಡೆ ಜಪ್ಪನ ಕರೆ ಪಂತೆ. ಹಲೋ ಓ ಸಾಲಾಗ್ಲಿ ಬರ್ತಿರತ್ತೆ ಕಣಪಲಾಯದ ನಕ್ರೆ ಜಯಕರ ಮಡಿವಾಳ್ರು ಅವರ ವೇದಿಕೆಗೆ ಬೋರ್ಡನ್ನ ಇರೆಗೆ ಸನ್ಮಾನ ಕಾರ್ಯಕ್ರಮ ನಡಪರ ಉಂಡು. ಹಲೋ ಓ ಓ ಓ ಜಯಕರನ್ ಉಲ್ಲೇರ ಅಲ್ಪ ಒಳ್ಳೇರು ಒಳ್ಳೇರು ಅಣ್ಣ ಪಡು ಪೆಲ ತಡೆದಕ್ಕಲಣ್ಣ ಪಡು ಪೆಲ ತಡೆದಕ್ಕಲು ಕರೆತೊಲ ಬೆಲೆ ಪಡು ಪೆಲ ತಡಿ B L P Padmanabha ಕೋಟೆ ಅಂಟರ್ನೆರ್ಲು ಅಣ್ಣ ನಿಕಲು ಬರಡು. ಪಳಿಮಾರು ದೇವೇಂದ್ರ ಕೋಟಿ ಅಂಡ್ರಲ್ ಅವರ ವೇದಿಕೆಗೆ ಬರಡು ಇತ್ತರ್ನಂಡ ಇಡಕ್ಕೆ ಬತ್ತಿತ್ತರ್ನಂಡ ಪಳಿಮಾರು ದೇವೇಂದ್ರ ಕೋಟಿ ಅಂಡ್ರಲ್ ಅವರ ವೇದಿಕೆಗೆ ಬರಡು. ಹಲೋ ಓ ಏರ್ ಬತ್ತಾರೆ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ತೆರಲು ಮೂಳೂರು ಕರೆಕ್ಟ್ ಆಜರ ಕೋಲಗ್ ನಿಶಾನಿಗೆ ನೀರು ಪಾಡ್ದು ಏಳರ ಕೋಲದ ನಿಶಾನಿಗೆ ನೀರು ಪಾಡ್ರ ಪ್ರಯತ್ನ ಉಳ್ಳೇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ತೆರಲು ಮೂಳೂರು ಕರೆಕ್ಟ್ ತಯಾರ ಹೊಂದುಲೇರು ನಾರದ ಮಲ್ಲ ಸಾಲದಾಗ್ಲ ಬತ್ತೀರಾ ಇನ್ನಿತ ಕೂಟೋಡು ಎಂ ಜೆ ಹೆಗ್ಡೇರ್ ನಮ್ಮ ಕೂಟೋಡು ಭಾಗವಹಿಸಿದ್ದಾರೆ. ಅವ್ರನ್ನ ಆರ್ಯನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಅಂಜನೆ ರವಿ ಅಟ್ಟಬದವ್ ಮೇರ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರು ರಡ್ಡು ಜನನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲ ಇದೆರ್ಲೋ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಇದೆರ್ಲು ಮಾತ್ರ. ಅನಿಲ್ ಮಿಲೇಂಜರ್ಸ್ ಇನ್ನಿತ ಕೂಟೋಡಲಿರು ಮೇರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಗಣ್ಯರಿಗೂ ನಮಸ್ಕಾರ. ಕಂಬಳದ ಒಂದು ಸಾಂಸ್ಕೃತಿಕ ಪರಂಪರೆ, ತುಳುನಾಡಿನ ಪರಂಪರೆ. ಈ ಪರಂಪರೆ ಅನೇಕ ನೂರಾರು ವರ್ಷಗಳ ಹಿಂದಿನ ಈ ಪರಂಪರೆಯನ್ನು ಇವತ್ತಿಗೂ ಜೀವಂತವಾಗಿ ಉಳಿಸಿಕೊಂಡಂಥ ಕರಾವಳಿ ತನ್ನ ನಾಡಿನ ನೆಲೆಗಟ್ಟಿನ ಸರ್ವಧರ್ಮ ಸರ್ವ ಸಮನ್ವಯ ಸಿದ್ಧಾಂತದ ಒಂದು ವ್ಯವಸ್ಥೆಗೆ ಪೂರಕವಾಗಿ ಇವತ್ತು ಕಂಬಳವನ್ನು ಇಲ್ಲಿ ನಡೆಸ್ತಾ ಇದ್ದಾರೆ. ಒಂದು ಜನಪ್ರಿಯ ಕ್ರೀಡೆಯಾಗಿ ದೇಶದ ಮತ್ತು ರಾಷ್ಟ್ರದ ಗಮನ ಸೆಳೆದಂತಹ ಈ ಕ್ರೀಡೆ ಅಲ್ಲಲ್ಲಿ ಆಗುವುದು ಅತ್ಯಂತ ವ್ಯವಸ್ಥಿತವಾಗಿ ಸಜ್ಜುಗೊಳಿಸುವಂತಹ ಕೀರ್ತಿ ಕೂಡ ಕರಾವಳಿಗರಿಗೆ ಒಂದು ಹೆಮ್ಮೆಯ ವಿಷಯ. ಇಂತಹ ಒಂದು ಅದ್ಭುತ ಸಾಂಸ್ಕೃತಿಕ ಪರಂಪರೆಯನ್ನು ನಾವು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಬರುವಂತ ಎಲ್ಲ ಸಹೃದಯ ಸಂಘಟಕರಿಗೂ ಅಭಿನಂದನೆಯನ್ನು ತಿಳಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ವಜಿನ ನಂಬರ್ದಲ್ಲೂ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಚಾವಿದರೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮತೇಜು ಪೂಜಾರ್ಲೆ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದಲ್ಲೂ ಆಯ್ತಾ ಬರೀಕ್ ಲೊರೆಟ್ಟೋ ಕುರಿಯಾಳ ಸಂತೋಷ್ ಬರ್ಬೋಸರ್ ಬೆಳವಾಯಿ ಮುರ್ಕುತ್ ಪಲ್ಕೆ ರಿಯನಾರ್ ರೇವ್ ಪಾಯ್ಸರ್ ನೆರ್ಲು ಆಯ್ತಾ ಬರೀಕ್ ಸಮ ಸಮಯ ನಕಲನ ನಾವರ್ದ ಎಲೆ ವಿಭಾಗಡು ಸಮ ಸಮಯ ನಕಲು ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲೂ ಪಡುಬಿದ್ರೆ ಕಾತ್ಯಾಯನ ತಕಲು ಬರಡು ಆಯ್ತಾ ಬರೀಕ್ ನಾವರ್ದ ಮಲ್ಲ ಒರಿದ್ನ ಸಾಲ ತಕಲು ತಯಾರದು ಬರಡು. ಸರ್ ಎದುರು ಬನ್ನಿ. ಹಲೋ ಓ ಕಣಪಲ್ಲೆ ಅಂತ ಡಮಲ್ ಪರಿಜ್ಜಿ ಪಲ್ಲೆ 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 ಅಡಗೆ ಪಲ್ಲೆ ಗುರುಪುರ ಕಾರಮಗರ ಗೊತ್ತು ಶಾಶ್ಮಿತ್ ಸತೀಶ್ ಶೆಟ್ಟರ್ನ ಕಣಪಲ್ಲದಿರ್ಲೋ. ಗುರುಪುರ ಕಾರಮೊಗರ ಗೊತ್ತು ಶಾಶ್ವಿತ್ ಸತೀಶ್ ಶೆಟ್ಟರ್ನ ಗುರುಪುರ ಕಾರಮೊಗರ ಗೊತ್ತು ಗುರುಪುರ ಕಾರಮೊಗರ ಗೊತ್ತು ಶಾಶ್ವಿತ್ ಸತೀಶ್ ಶೆಟ್ಟರ್ನ ಕಣಪಲ್ಲದಿರ್ಲು. ಅಣ್ಣ ಬಲೆ ಸಾಲದಗಳು ಬಲೆ ಮಾಳದಗಳು ಮಾಳ ಆನಂದ ನಿಲಯ ಬಲೆ. ನಮ್ಮ ಇನ್ನಿತ ಕೂಟೋಡು ಭಾರತೀಯ ವೈದ್ಯಕೀಯ ಸಂಘದ ಮಂಗಳೂರದ ನೇತ ಪ್ರಧಾನ ಕಾರ್ಯದರ್ಶಿ ಲೈನ ಡಾಕ್ಟರ್ ಅವಿನ್ ಆಳ್ವ ಮೇರುಲ್ಲೆರು ಮಕ್ಕಳು ಖುದ್ದು ಎರುತೊಟ್ಟಿಗೆ ಇನಿ ಕಾರ್ಯಕ್ರಮಡು ಭಾಗವಹಿಸಿದರು. ಮಾತ್ರ ತಂದೆ ಇನ್ನಿತ ಆರೋಗ್ಯ ತಪಾಸಣೆ ಬೊಕ್ಕ ತುರ್ತು ಸೇವೆದ ಸೇವೆಯನ್ನು ಕೊರ್ಪಿನಕಲು ಭಾರತೀಯ ವೈದ್ಯಕೀಯ ಸಂಘದ ಕೊಲು ಮಕ್ಕಳೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಮೇರನ ಸೇವೆಗೆ ಚಿರಋಣಿಯಾದುಲ್ಲ ಪನ್ಪಿನೇನು ಪನೊಂದು ಮೇರೇನು ಅತಿ ಗೌರವಡು ವೇದಿಕೆಗೆ ಶಾಲ್ ಪಾಡ್ದು ಗೌರವಿಸೋಡು ವಿನಂತಿ ಮಂತೊಂದು ಸಾಲಾಗ್ಲತ್ತೆ. ಒಂದು ನಿಮಿಷ. ಹಲೋ ಓ ಏರ್ ಬರ್ತೀರಿ? ಬಲೆ ಬಲೆ ಮಾಳ ಆನಂದ ನಡೆಯ ಶೇಖರ ಶೆಟ್ಟರ್ನ ವಜನ ನಂಬರ್ದಿರಲು ಅಡ್ಡೂರು ಕರೆಟ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಿರಲು ಮೂಳೂರು ಕರೆಟ್ ಅಣ್ಣ ಮಾರನಾಡು ರಾಜಶೇರಿ ಈ ತರಕ್ಕೆ ಬರೋಡೀರು ಅಣ್ಣ ಪಡು ಪೆಲ ತಡೆದಕಲು ಬಲೆ ಬಲೆ ಕಡತಲು ಬಲೆ ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಮಾಣಿಗುತ್ತು ಸಿ ಪಡು ಪೆಲ ತಡಿ. ಮಾಲಾನಂದ ನಿಲಯ ಶೇಖರ ಶೆಟ್ಟನ ಒಂದಿನ ನಂಬರ್ದಿರಲು ಅಡ್ಡೂರು ಕರೆಟ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಿರಲು ಮೂಳೂರು ಕರೆಟ್ ತಯಾರ ಒಂದುಲೆ. ಅಣ್ಣ ನಾವರದಲ್ಲಿ ಸಾಲ್ದಕಲು ಕಡಂದಲೆ ಕಂಗ್ಲ ಎ ಮಾಣಿಗುತ್ತು ಸಚಿನ್ ರೈಗ್ಲೆ ಅಣ್ಣ ನಿಕಲ್ ನಾವರದಲ್ಲಿ ಸಾಲಕ್ಕೆ ತಯಾರದು ಬರಡು ಆಯ್ತಾ ಬರೀಕ್ ಎಡಪದವು ಒಕ್ಕಾಡಿ ಕೋಳಿದ ಮಹಿಷಮರ್ದಿನಿ ಕಮಲ ಸಮಿತಿದ ರಶ್ಮಿ ಶೆಟ್ಟರ್ ನಮ್ಮ ವೇದಿಕೆ ಉಪಸ್ಥಿತುಳ್ಳರು. ವಾಮಂಜೂರು ತಿರುವೈಲ್ ಗುತ್ತು ಬಿ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದಲ್ಲೆ. ಬೆಲುವಾಯಿ ಮುರ್ಕುತ್ಪಲ್ಕೆ ಇತ್ತ ಬರೀಕ್ ಸಮ ಸಮಯನಕಲ ನಲ್ಲೂರು ಬಜಗೋಳಿ ಬಿ ಪಡುಬಿದ್ರೆ ಕಾತ್ಯಾಯಿನಿ ತಯಾರಾಡೋಣ ನಾವರದಲ್ಲಿ ಸಾಲ ಅಟ್ಯಾರ್ ಗುತ್ತು ಮುಖೇಶ್ ಆಳ್ವ ಕಾರಣ ಧರ್ಮ ಪತ್ನಿ ವೇದಿಕೆ ಉಪಸ್ಥಿತಿಲ್ಲರು ಅರೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ನಾವೆಡ್ದ ಎಲ್ಲಿ ಮಲ್ಲ ವಿಭಾಗದ ನಾನು ಒಂದು ಸಾಲ ಅದು ಬೊಕ್ಕ ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲ್ ಅಂದ್ ನಾಯರ್ದ ಎಲ್ಲಿ ವಿಭಾಗದ ಆಜಿ ಸಾಲದ ಬೆರಿಕು ಕೂಡ ನಾವೆಡ್ದ ಮಲ್ಲ ವಿಭಾಗದ 4 ಸಾಲ್ ನಾಯರ್ದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕು ಬಲ್ಲುದ ಮಲ್ಲ ಒಂಜಿ ಸಾಲ್ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನ ನಂಬರ್ದಲ್ಲ ದೋಣಿಂಜ ಗುತ್ತು ಪದ್ಮನಾಭ ಶೆಟ್ಟನಿರಲು ತಯಾರಾವನು ಆಯ್ತ ಬಿರಿಕೆ ಬಳ್ಳುದಿಲ್ಲಿ ವಿಭಾಗದ ಸಾಲದಾಗಲಿ ತಯಾರವರು. ದಯದಿದ್ದು ಗಮನಿಸಲನ್ನ ನಾವೆಡ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲುಂಡು ಆಯ್ತ ಬೆರಿಕೆ ಬಲ್ಲುದೆ ಇಲ್ಲಿ ವಿಭಾಗದ ಸಾಲದಾಗಲಿ ತಯಾರವರು. ಇನ್ನಿತ ಕೂಟೋಡು ಅಡ್ಯಾರ್ ಗುಟ್ಟು ಪ್ರಸನ್ನ ಚೌಟರ್ಲೇರು ಅರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲೆ. ಹಲೋ ಮಾಳದಾಗಲ ಬೊಳ್ಳೂರು ಮಠ ತಗಲ ಐತೆ ಬರೀ ಸಾಲದಗಳು ಉಳ್ಳಿರತ್ತೆ. ಒಂಜಿ ಪಾಲ್ದಕುಲು ಕರೆಕ್ಟ್ ಉಲ್ಲೆರ್. ಏರ್ ಬರೋಡು ಅಣ್ಣ ಪಡು ಪೆಲತಡೆದಕಲು ಕರೆಕ್ಟ್ ಬಲೆ. ಪಡು ಪೆಲತಡೆ ಬಿ ಎಲ್ ಪಿ ಪದ್ಮನಾಭ ಕೋಟಿ ಅಂದ್ರೆ ನೆರಳು ಕರೆಕ್ಟ್ ಬರೋಡು. ಕೂಡ್ಲೆ ಬರೋಡು, ಕೂಡ್ಲೆ ಬರೋಡು. ಆಯ್ತು, ನಾವರ್ದಲ್ಲಿ ಸಾಲದಕುಲು ತಯಾರದ್ದು ಬರೋಡು. ಓ ಗುರುಪುರಡೆ ಪ್ರಥಮ ವರ್ಷದ ಕಂಬಳಕೂಟ ಸುಧೆಭರಿತ ಜಾಗೆ ತಂದ ಗುರುಪುರದ ಈ ಜಾಗೆ ನೇತ್ರಾವತಿ ಸುಧೆ. ಅಲ್ಪ ಜಯಕರ ಮಡಿವಾಳರು ಬರ್ತೀರಿ ವೇದಿಕೆ ಕೈತಲ್ ಫಲ್ಗುಣಿ ಸುಧಾಕರಿತ ಬರಿಟಿಪ್ಪನ ಚಿನ್ನ ಜಾಗೆ ಬೋ ಬುಡ್ಪೇರ ಬುಟ್ರನೆ ವೇದಿಕೆ ತಕ್ಕಲ್ನ ಗಮನಗೂ ನಕ್ಕರೆ ಜಯಕರ ಮಡಿವಾಳರು ಅಲ್ಪ ಬತ್ತದಿರಿ, ಒಂಚೂರು ಗಮನಿಸಲಿ. ಹಲೋ ಓ ಓ ಪ್ರಕೃತಿ ದತ್ತವೈನಂಚಿನ ಪ್ರದೇಶ ಇಟ್ಲ ಫಸಲು ಕೊರ್ಪುಣಂಚಿನ ಆ ಶೃಂಗಾರ ಭರಿತವಣಿಂಚಿನ ತಾರೆ ಕಂಗದ ಮಧ್ಯಭಾಗಡಿ ಕಂಬಳಕೂಟನು ಒಂಜಿ ಹೊಸ ಕರೆ ನಿರ್ಮಾಣ ಮಲ್ತಿದ್ದು ಕಂಬಳಕೂಟನ ಆಯೋಜನೆ ಮಲ್ತೊಂದುಲೇರಿ. ರಡ್ಡು ಊರ್ದ ಪುದರ್ನಿದೆ ಇದು ಕಂಬಳಕೂಟನ ಆಯೋಜನೆ ಮಲ್ತೊಂದುಲೇರಿ. ಅಡ್ಡೂರು ಬೊಕ್ಕ ಮೂಳೂರು ಪನ್ಪುನಂಚಿನ ರಡ್ಡು ಊರ್ದ ಪುದರ್ಡೆ ಈ ಬುಡ್ಪ ಬುಡ್ಪ ಬುಡ್ಪಲ್ಲಿ ಬುಡ್ಪಲ್ಲಿ ಉಂತಲೆ ಉಂತಾರ ಪನ್ನೆರಡು ಉಂತಲೆ ಅಣ್ಣ ಪಡು ಪೆಲತಾಡಿದಕಲು ಕರತಲ ಬತ್ತಾರ ಆರು ಗೌರವ ಅಧ್ಯಕ್ಷರು ಓ ಪದ್ಮನಾಭ ಕೋಟ್ಯಾನ್ರು. ಉಂತಲೆ ಉಂತಲೆ ಹಲೋ ಏನಾಯಿತು ಬುಟ್ರಾಣೆ ಇಂದ ಇತ್ತೇನಿತ್ತ ಮಾಲಾ ಆನಂದ ನಿಲಯ ಶೇಖರೇ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನೆರಲು ಮೂಳೂರು ಕರೆಕ್ಟ್. ಅಡ ಒಂತ ಗಟ್ಟಿ ಮಲ್ ತುತ್ತಲೆ ಗಂತకు ಬನ್ನಗ ಹಲೋ ಓ ಓ ಓ ನಾನೈತ ತಡಮಲ್ಪರ ಬಲ್ಲಿ ತಡಮಲ್ಪರಜಿ ರಡ್ಡು ಬಲ್ದಗ್ಲ ಜಾಗೃತೆ ಮಲ್ಪಡು ಒಂತೆ ಸಾಕಾರ ಕೊರಡು ಆ ಉಂತಾರ ಬಣ್ಣಗ ಉಂತಾವಡು ಇರ್ಲಿನ ಗಂತ ನಂದು ತಡಮಲ್ಪರಜ್ಜಿ ಎಲ್ಲ ಬೊಲ್ಪನಾಗ ಕಂಬಳ ಬಗ್ಗೋಡು ಎರ್ಲೇನ ಮಾತಾಡ್ಬಿಡ್ತು ಸಹಕಾರ ಕೊರಡು. ನಾ ಕಮ್ಮ ಬುಡ್ದು ಉತ್ತಲೆಗೆ ಓ ಜವನಿ ಒಂತ ಗಟ್ಟಿ ಮಲ್ ತುತ್ತಲೆ ಒಂತ ಗಟ್ಟಿ ಮಲ್ ತುತ್ತಲೆ ಹಲೋ ಓ ಪಾತೆರ ಒಂದಿತ್ತ ಅಂದ್ ಅವಾಗ ಇರು ಬುಡ್ಪೇರು ಎಂದು ಪಂಡರು ಬುಡ್ರನೆ ಬರೊಂದಿತ್ತೇರು ಏಕಡೆ ಬುಡ್ಪೇರ ಬಂತ ನಗಲಿ ಇತ್ತು ತಡದಾನೆ ಇತ್ತ ಉಂತವರ ಪನ್ನಡೆ ಉಂತವ ಜೇರು ಪತ್ತೊಂದೆ ಪೊಂಡ ಎಂಚ ಆಪುಂಡು ಪತ್ತೊಂದು ಬಣ್ಣ ಬುಡ್ರಾಪುಂಡ ಅಣ್ಣ ರಡ್ಡು ಪಾಲಕುಲ ನನ್ನ ದುಮ್ಮ ಪಿರಾಣೆ ಮಲ್ತೊಂದು ಪರಜ್ಜಿ ರಡ್ಡು ಪಾಲಕುಲ ಒಟ್ಟಿಗೆ ಬುಡ್ರನೆ ಬರಡು ಉಂತವರ ಪನ್ನಡೆ ಉಂತದ್ದು ಕೊರಡೆ ಬಲೆ ಬಲೆ ಲೆಪ್ಪಲೆ ಬಲೆ ಬುಡ್ರನೆ ಅಣ್ಣ ಪಲಿಮಾರ್ ದೇವೇಂದ್ರ ಕೋಟೆನ್ಲ ವಿವೇಕ್ ಬೈಂದೂರ್ಲ ವಿವೇಕ್ ಪೂಜಾರ್ಲಿ ಬೈಂದೂರ್ನ ಪರವಾದ ದಯದಿದ್ದು ವೇದಿಕೆಗೆ ಏರಣ್ಣಲ ಬರೋಡಣ್ಣ. ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರು ಅವ್ರನ್ನ ಪರವಾದ ವೇದಿಕೆಗೆ ಬೋರ್ಡು ಒರಿ. ಬೈಂದೂರು ವಿವೇಕ್ ಪೂಜಾರಿನ ಪರವಾದ ಒರಿ ದಯದಿದ್ದು ವೇದಿಕೆಗೆ ಬರೋಡು ಪನ್ಪಂಚಿನ ವಿನಂತಿನ ಸಂಘಟಕರು ಮಲ್ತೊಂದುಲ್ಲೇರಿ. ಒಂಜಿ ಗೌರವ ಸಂದೈತ ಮಲ್ಪರೆ ಸಂಘಟಕರು ತಯಾರಾತೀರ ಅಂಚ ಇಪ್ಪುನಗ ಪಳಿಮಾರು ದೇವೇಂದ್ರ ಕೋಟ್ಯಾನ್ರಿ ಮುಲ್ಪ ಇತ್ತರ ನಂಡ ಈರು ಬರೋಡು ಇಜ್ಜಿಂದಂಡ ಆರ್ನ ಪರವಾದ ಬರಿ ಬರೋಡು. ಬೈಂದೂರು ವಿವೇಕ್ ಪೂಜಾರ್ಲ ಮುಲ್ಪ ಇತ್ತಿರ್ದಂಡ ಆರು ವೇದಿಕೆ ಬರೋಡು ಇಜ್ಜಿಂದ ಆರ್ನ ಪರವಾದ ಬರಿ ವೇದಿಕೆಗೆ ಬರೋಡು ಪನ್ಪಂಚಿನ ವಿನಂತಿನ ಮಲ್ತೊಂದುಲ್ಲೇರಿ. ಅಣ್ಣ ಒಂದು ಬಾರಿ ಪಡ್ತಾನೆ ರಡ್ಡು ಪಾಲ್ತಕಲ ಬಾರಿ ಪಡ್ತಾನೆ ಒಂದು ಬಾರಿ ಸುಮಾರು ಬರ್ತಾನೆ ಏತ್ ಬರ್ತಾನೆ ಯಾರು ಕರೆಗೆ ಬರ್ತದೆ ತಾಯಿ ತಡ ಮಲ್ಪೋರಿ ಪ್ರತಿ ಸಾಲ ಇಂಚನೆ ಒಂದುಂಡು ಎಕಾಡ್ದು ಬಕ್ಕಲ್ಲ ಈತ ಬರ್ತಡು ರಡ್ಡು ಸಾಲು ಮಾತ್ರ ಆಯ್ನಿ ದಾದೆ ಕತೆ ಇಂಚ ಅಂಡಾವ. ಮಾಲಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜನೇ ನಂಬರ್ದರ್ಲು ಅಡ್ಡೂರು ಕರೆಕ್ಟ್. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆರ್ಲು ಮೂಲೂರು ಕರೆಕ್ಟ್. ನಿಕಲು ಪಿರವಂತಲೆ ಅಂತ ಜೋಗುಲು ಪಿರವಂತಲೆ ದಾಯ ದುಮ್ಮ ದುಮ್ಮ ಬರ್ಪಾರಲ್ಪ ಬಲೆ ಬಲೆ ಲೆಪ್ಪಲೆ ಬಲೆ ಬುಡ್ರಾನೆ ರಡ್ಡು ಬಾಲ್ ಬುಡ್ರಾನೆ ಬಾರಿ ಪಡ್ತಾನೆ ನನ್ನ ತಡ ಮಲ್ಪರ್ಜಿ ರಡ್ಡು ಬಾಲ್ ಬುಡ್ರಾನೆ ಕುರ್ಪಿನಂಚಿನ ಗಟ್ಟಿ ಮಲ್ತುಂತಾರು ಅಹಮದ್ ಬಾವ್ ಆರ್ನ ಮಗಲು ಅಸಕ್ತರಾದಿತ್ತದು ನಡಪೆರ ಸಮಸ್ಯೆ ಎತ್ತಿನ ಆ ವೀಲ್ ಚೇರ್ನ ಅರೆಗೆ ಹಸ್ತಾಂತರ ಮನ್ಪಡೊಂದು ಗಫೂರ್ ಬಕ್ಕ ನಮ್ಮ ಇನೇತಲ್ ಸರ್ಡ ವಿನಂತಿ ಮಂತೊಂದುಲ್ಲೆ. ಅಬ್ದುಲ್ ಸತ್ತಾರ್ ಕೃಷ್ಣಾಪುರದ ಇದು ಮಾಳಾನದಲ್ಲಿ ಶೇಖರ ಶೆಟ್ಟನ ಒಂದಿನ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಲ್ಲೂ ಮೂಳೂರು ಕರೆಕ್ಟ್. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದಿನ ನಂಬರ್ದ 11.80 12.01 ಮೂಳೂರು ಕರೆತ್ತ. ಮಾನೆಗೊತ್ತು ಪ್ರಸನ್ನ ರಘುನಾಮನಾಗಿರ್ನ ಮೂಜನೇ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್. ಪಡುಪೆಲತಡಿ ಬಿ ಎಲ್ ಪಿ ಪದ್ಮನಾಭ ಕೋಟಿ ಅಂಟರ್ನೆರ್ಲು ಅಡ್ಡೂರು ಕರೆಕ್ಟ್. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ ಮೂಜನ ನಂಬರ್ದಲ್ಲಿ ಮೂಲೂರು ಕರೆಕ್ಟ್ ಪಡುಪೆಲತ್ತಡಿ ಬಿ ಎಲ್ ಪಿ ಪದ್ಮನಾಭ ಕೋಟಿ ಅಂಡ್ರನೆರ್ಲು ಅಡ್ಡೂರು ಕರೆಕ್ಟ್ ತಯಾರ ಹೊಂದಿಲ್ಲ. ಅಡ್ಡೂರು ಕರೆಕ್ಟ್ ಗೌರವ ಅಧ್ಯಕ್ಷರನೆರ್ಲು. ಈ ಕಂಬಳ ಸಂಘಟನೆ ಹೊಡೆದಂಡ ಗೌರವ ಅಧ್ಯಕ್ಷರು ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಾತ್ರ ಸರ್ವ ಸದಸ್ಯರ ಜೊತೆಯಾದ ಈ ಸಂಘಟನೆ ಈ ಕಂಬಳ ಕೂಟನ ಆಯೋಜನೆ ಮಲ್ತೊಂದುಲೇರಿ. ಗುರುಪುರದ ಭಾಗ ಪಂಡಕುಡ್ಲದ ಕೈತಲ್ದ ಭಾಗ ಈ ಗುರುಪುರೊಡ್ಡು ಈ ಕಂಬಳ ಕೂಟನ ಆಯೋಜನೆ ಮಲ್ತೊಂದುಲೇರಿ. ಒಂಜಿ ಪೊರ್ಲುದ ಕರೆ ನಿರ್ಮಾಣ ಮಲ್ದಿರಿ. ಆ ಕರೆಕ್ಕೆ ರಡ್ಡ ಊರ್ದ ಪುದರ್ ನಿಂದಿತ್ತೀರಿ. ಸುಸಜ್ಜಿತವಾಗಿ ನಿಂಚಿನ ವ್ಯವಸ್ಥೆ ನಡುಟು ಈ ಕಂಬಳ ಕೂಟನ ಸಂಘಟನೆ ಮಲ್ತೊಂದುಲೇರಿ. ಖಂಡಿತ ಮಾತೆ ಇರ್ಲಿಕ್ಕೆ ಲೆಪ್ಪು ಕೊಡ್ತೀರಿ. ಈ ವರ್ಷದ ಅಕೇರಿದ ಕೂಟ ಅದು ಇನ್ನೇ ಮುಲ್ಪ ಮೂಡ್ದು ಬರೋದುಂಡು. ಅಡ್ಡೂರುಡು ಆ ಗುರುಪುರತ ಸುರೂತ ವರ್ಷದ ಕಂಬಳ ಅಂಡ ಈ ವರ್ಷದ ಸೀಸನ್ದ ಜಿಲ್ಲಾ ಕಂಬಳ ಸಮಿತಿದ ಅಕೇರಿದ ಕಂಬಳ. ಅಕೇರಿದ ಕಂಬಳ ಈ ಕಂಬಳ ಬಾರಿ ಪೊರ್ಲುಡು ಇನ್ನು ನೆಗೆತು ಬೈದಿಂಡೆ. ಪುಲ್ಯನ ಉದ್ಘಾಟನೆ ನಡೆದ ಬೊಕ್ಕ ಎರ್ಲು ಕರೆಕ್ ಜಪ್ಪುನಂಚಿನ ಮುಖಾಂತರ ಕಂಬಳ ಕೂಟ ಪ್ರಾರಂಭ ಆದ ಇತ್ತೆ ನಾವಿಡದ ಮಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಒಂದುಂಡು. ಮತ್ತೆ ಬರೀಕಿ ನಾವಿಡದಲ್ಲಿ ವಿಭಾಗದ ಸಾಲದಾಗಲೇ ತಯಾರಾದಿಪ್ಪಡೋನು. ಅಣ್ಣ ನಾವಿಡದಲ್ಲಿ ಸಾಲದಾಗಲ ಕಡಂದಲೆ ಕಾಂಗ್ಲೈ ದಾಮೋದರ ಪೂಜಾರಣ ವಂಜನ ಪಡೆದಿರಲ್ಲ ಮಾಣಿಗುತ್ತು ಸಚಿನ್ ರೈಕ್ಲಿನರ್ಲು. ಅಣ್ಣ ಬಲೆ ನಿಕಲು ಬರಡು ಕರೆತಲ ಬಲೆ. ಮನುಷ್ಯನ ಬೇನೆ ಬೇಜಾರಣ ಮಾತ್ರ ದೂರ ಮಲ್ಪ ನಿಂಚ ಅಂದಕ್ಕೆ ಮನೋರಂಜನೆಗೆ ಖಂಡಿತ ಒಂದು ಮನೋರಂಜನಾ ಕಾರ್ಯಕ್ರಮ ನಮ್ಮ ಭಾಗವಹಿಸ ಅಂದ ನಮ್ಮಡ ಇಪ್ಪುನಂಚಿನ ಮನಸ್ಸು ದಾದಂಡಲ ಒತ್ತಡ ಇತ್ತಂದ್ರೆ ಆ ಒತ್ತಡಲು ಮಾತ್ರ ದೂರ ಆಗುಂಡು. ಐಕೆ ಇನ್ನು ಮನೋರಂಜನಾ ಕಾರ್ಯಕ್ರಮ ಮಾತಿರಲ್ಲ ಪಾಲ್ಪಡೆಯವರು. ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದಿಪ್ಪು ಕ್ರೀಡಾ ಕಾರ್ಯಕ್ರಮ ಮಾತ್ರ ಆದಿಪ್ಪು. ಈ ಚಟುವಟಿಕೆ ನಮ್ಮ ಭಾಗವಹಿಸ ಅಂದ ನಮ್ಮಡ ಏತ ಮನಸ್ಸಿನ ಒತ್ತಡಲು ಮಾತ್ರವಲ್ಲ ನಾವು ಮಾತ್ರ ದೂರ ಆಗುಂಡು. ವಿದ್ಯೆ ಕಲ್ತೊಂದಿಪ್ಪುನಂಚಿನ ಜೋಕುಲು ಆಜಿ ದಿನ ಶಾಲೆ ಪೋದಿ ವಿದ್ಯೆ ಕಲ್ತೊಂದಿಪ್ಪೇರು. ಒಂಜಿ ದಿನ ಶಾಲೆಗೆ ರಜೆ ಇಪ್ಪುಂಡು. ಆ ರಜೆತ ದಿನ ತಾನಿ ಒಂಜಿ ದಿನತ ಈ ಮನೋರಂಜನಾ ಕಾರ್ಯಕ್ರಮದ ಭಾಗವಹಿಸ ಅಗಲ್ನ ಆಜಿ ದಿನತ ವಿದ್ಯೆದ ಒತ್ತಡಲು ದಾದವುಲ್ಲ ನಾವು ಮಾತ್ರ ದೂರಾವರ ಸಾಧ್ಯತೆ ಉಂಡು. ಉದ್ಯೋಗ ಮಲ್ತೊಂದಿಪ್ಪನಗಲ ಅಂಚನೆ ವಾರೋಡು 7 ದಿನ ಐಟ್ ಆಜಿ ದಿನ ಉದ್ಯೋಗ ಆತನ ಉದ್ಯಮದ ಸಾನುಡಿಪ್ಪನಗಲಿ ಅಗಲಿ ಇಂಚಿತನ ರಜೆತ ದಿನ ತಾನೇ ಒಂಜಿ ದಿನ ಈ ಕಾರ್ಯಕ್ರಮದ ಮತ್ತು ಭಾಗವಹಿಸ ಇರಂದ ಅಗಲ ಉದ್ಯಮದ ಅತ್ತನ ಉದ್ಯೋಗದ ಇಂಚಿನ ಒತ್ತಡ ಉಲ್ಲನ ಅವು ಮೂತ ಅವು ಮಾತ ದೂರ ಆಗುಂಡು. ಐಕೆ ಮನೋರಂಜನಾ ಕಾರ್ಯಕ್ರಮ ನಮ್ಮ ಭಾಗವಹಿಸೋಡು. ಇನ್ನು ತುಳುನಾಡದ ಕಡಂದಲ ಕಂಗ್ಲಾಯ ತಕಲು ಮಾಣಿ ಗೊತ್ತು ತಕಲು ಅಣ್ಣ ಬಲೆ ನೆತ್ತ ಬೆರಕ್ ನಿಗ್ಲಿಕ್ಕೆ ಸಾಲು ಒಂಜಿ ಪಾಲ್ ತಕಲು ತೋಜಾರ ನಿಗ್ಲು ಕರೆತಲ ಬಲೆ. ಹಲೋ ಓ ಈ ಕಂಬಳ ಪನ್ಪಣ ಒಂಜಿ ಜಾನಪದ ಕ್ರೀಡೆ ಆದ ಆರಾಧನೆದ ಕ್ರೀಡೆ ಆದ ಮನೋರಂಜನೆದ ಕ್ರೀಡೆ ಆದ ಉಂಡು. ಇನಿ ಲಕ್ಷಾಂತರ ಕೋಟಿ ಕಟ್ಟಲ ಜನಲ್ಲ ಈ ಕಮಲನ್ನು ವೀಕ್ಷಣೆ ಮಲ್ತೊಂದಿಪ್ಪೇರು. ಬೇತೆ ಬೇತೆ ಕಡೆಟುಕೊಳ್ಳೊಂದು ಮಾತ್ರ ಕಮಲನ್ನು ವೀಕ್ಷಣೆ ಮಲ್ಪೇರು. ಅಗ್ಲೆಗ್ಲ ಖುಷಿ ಆಬುಂಡು. ಅಗ್ಲೆಗ್ಲ ನಮ್ಮ ನನಾತ ಖುಷಿ ಕೊರೋಡು ನಂದ ಬತ್ತ ನೀರ್ಲಿನ ತಡ ಮಲ್ಪಂದೆ ಬಿಡೋಡು. ಆಯ್ತು ಉಂದಾದ ಇನಿ ಪತ್ಲೆ ಪತ್ಲೆ ಇನ್ನಿತ ಕೂಟಗು ಉದ್ಯಮಿಲೇನ ಆಶೀಶ್ ಪಿರರ ವೈದ್ಯರು ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತಂದಲ್ಲೇ. ಹಲೋ ಓ ಗುರುಪುರಡ್ ಕಂಬಳ ಬಾರಿ ಪೊರ್ಲುದ ಕರೆ ನಿರ್ಮಾಣ ಆತನು. ಪಾರೊಂದು ಬರ್ನಾಗ ಮಾತಿರ್ಲ ಪನ್ಪೇರು ಬಾರಿ ಪೊರ್ಲುದ ಕರೆ ಅಂದು ಒಂಜಿ ವ್ಯವಸ್ಥಿತವಾಗಿ ನೆಟ್ಟಿನೆಲೆಟ್ಟು ತಯಾರು ಮಲ್ದಿರು. ಸರಪಾಡಿ ಅಪ್ಪನ್ನೆ ಸರಪಾಡಿ ಅಪ್ಪು ಯಾನಿ ಸಿರಿಲ್ ಡಿಸೋಜರ್ನ ಮುಂದಾಳತ್ಪಡು ಆರ್ನ ಒಂಜಿ ವಿಶೇಷವಾಗಿ ಜ್ಞಾನ ಭಂಡಾರಡು ಐತ ಆಯಾ ಅಳತೆ ಮಾತ್ರ ಗೊತ್ತಿತ್ತಿದ್ದು ಕರೆ ನಿರ್ಮಾಣ ಮಲ್ದನಾರು. ಇನ್ನಿಗೆ ಒಂದು ಮಾತ್ರ ಆತು ಬೆಂಗಳೂರದ ಕಮಲದ ಕರೆತಲ ಆ ಜವಾಬ್ದಾರಿ ತಂದು ಆ ಕರೆ ನಿರ್ಮಾಣಕ್ಕೆ ಕೈ ಜೋಡಿస్తున్నారు. ಹಲವಾರು ಕಂಬಳದ ಕರೆ ನಿರ್ಮಾಣ ಮಲ್ತನಂಚಿನ ಒರಿ ಅನುಭವಿ ಸರಪಾಡಿ ಅಪ್ಪು ಯಾನೆ ಸಿರಿಲ್ ಡಿಸೋಜರ್. ಹೊಕ್ಕಾಡಿಗೋಳಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಧ್ಯಕ್ಷರು ನೋನಾಲ್ಗುತ್ತು ರಶ್ಮಿ ಶೆಟ್ರಿ ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಸೇರ್ತಾನೆ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಸರಿ ಮಲ್ತು ಸರಿ ಮಲ್ತುತ್ತಲೆ ಸರಿ ಮಲ್ತುತ್ತಲೆ. ಬಜಿಪೆ ಬಂಟರ ಸಂಘದ ಕಾರ್ಯದರ್ಶಿ ಲೈನ ಹರೀಶ್ ಶೆಟ್ಟಿ ಬಜ್ಪೆ ಮೇರು ನಮ್ಮ ವೇದಿಕೆ ಉಪಸ್ಥಿತುಳ್ಳರು ಅರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಅರೆ ಗೌರವಿಸೋಡನ್ನು ವಿನಂತಿ ಮಂತೊಂದುಲ್ಲೆ. ಅಂಚನೆ ಬಳ್ಳಿಬೆಟ್ಟು ಗುತ್ತು ಸತೀಶ್ ಕಾವ ಮೇರ್ಲ ಈ ವೇದಿಕೆ ಉಪಸ್ಥಿತುಳ್ಳರು ಆರೆಣ್ಣ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಅಜಿತ್ ಕುಮಾರ್ ಶೆಟ್ರು ಬಜ್ಪೆ ಬನ್ ಸಂಘದ ಮೇರ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯುಳ್ಳರು ಆರೆನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಕಡಂದಲೆ ಕಂಗ್ಲಾಯ್ ತಗಲು ಅಣ್ಣ ಬರೋಡು ನಿಕಲು ಕರೆತೊಲ ಬರಡು ಕಡಂದಲೆ ಕಂಗ್ಲಾಯ್ ಮಾಣಿಗುತ್ತಗಳು ಕರೆಟುಲ್ಲೇರು ಕಡಂದಲೆ ಕಂಗ್ಲಾಯ್ ತಕಲು ಕೂಡ್ಲೆ ಬರಡು ಆಯ್ತು ಬೆರಿಕ್ ಎಡಪದವು ಕಣ್ಣೂರಿ ಬೊಮ್ಮರಬೆಟ್ಟು ಯುವ ಬಂಧುವೆರ್ ಬಿ ಮಿಜಾರು ಹರಿಮೀನಾಕ್ಷಿ ದೋಟ ಬೆಳುವಾಯಿ ಬಂಗ್ಲೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ವಾಮಂಜೂರು ತಿರುವೈಲ್ ಗೊತ್ತು ಬಲೆ ಬಲೆ ಬಿಡ್ರಣ್ಣ ಬಲೆ. ಬುಡುಮನ ಅಂತಕ್ಕೆ ಬರ್ತಾರೆ ಒಂದು ಬುಡ್ಪುಣ ಅಂತಾನ ನಾನೇನು ಓಡೆ ಪತ್ತೊಂದು ಪೋಪರಿ ಬಲೆ ತಿರ್ಗದುಂತಲೆ ಸರ್ತ ಮಲ್ತದೆ. ಗುರುಪುರ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಈ ವಾರ್ಡ್ದ ಸದಸ್ಯರಲ್ಲಂದು ಸುನೀಲ್ ಬಲೆ ಬಲೆ ಈ ಕಮಲ ಕೂಟದಲ್ಲಿ ವೇದಿಕೆ ಬರಡುಂದಾಟ ವಿನಂತಿ ಮಂತಂದುಲ್ಲ. ಹಲೋ ಓ ಓ ನೆತ್ತೆ ಬ್ರೇಕ್ ನಾವಿರದಲ್ಲಿ ಸಾಲಾಗ್ಲಿ ತಯಾರಾದ ಉಳ್ಳೇರ ಬತ್ತೇರ್ ಒಂಜಿ ಪಾಲ್ದಕಲು ಕರೆತೊಲ ಬತ್ತಾಂಡು ಅಂದ ಅಣ್ಣ ಕಡಂದಲೆ ಕಾಂಗ್ಲಾಯ್ ದಕಲು ಅತ್ತ ಅಗ್ಲ ಬತ್ತಾಡ ಮೊಗಲ್ ನನ್ನ ತಡಮಲ್ಪರ ಬಲ್ಲಿ ಮೊಗಲ್ ತಡಮಲ್ಪರ ಬಲ್ಲಿ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಮೂಜನೇ ನಂಬರ್ದಲ್ಲಿ Moluru correct Padupelathadi B L P Padmanabha Koti ಅಂಡ್ರನೆರ್ಲು ಅಡ್ಡೂರು correct ತಯಾರಾവുಂದಿಲ್ಲ. ನಮ್ಮ ಇನ್ನಿತ ಕೂಟೋಡು ಅಂಡಲಬೀಡು ಆಶೀಶ್ ಶೆಟ್ಟಿ ಉಪಸ್ಥಿತಿಯಲ್ಲಿರ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೇ. ಅಂಚನೆ ಮಿಜಾರು ಶಕ್ತಿ ಪ್ರಸಾದ್ ಶೆಟ್ಲ ಇನ್ನಿತ ವೇದಿಕೆಡು ಉಪಸ್ಥಿತಿಯಲ್ಲಿರು ಆರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೇ. ಓ ಗಂತದಡೆಗೆ ಪರ್ಪುಣ ನೀಡಿದ ವ್ಯವಸ್ಥೆ ಅವಡಿಗೆ ಅಂದ ಇರೆಗೆ ಎಂಕ್ ಜಂಗಮವ ನೀಡಿ ತೆರಿಪಾದೊಲ್ಯೆ ಜಂಗಮವ ಏರೆಗಂತ ಪನ್ಪುಂಡು ಅತ್ತ ಎಂಕ್ ಮಲ್ದೊಲ್ಯೆ ಇರೆಗೆ ಪನೋಡ ಓಕೆ ರೀ ಇತ್ತ ಎರಡು ಎನ್ನಡನೆ ಮನ್ಯ ತೀರಿ ಮೈಕ್ ಅವು ಅಂದೆ ಅಣ್ಣ ಮುಲ್ಪ ವ್ಯವಸ್ಥೆ ತಕ್ಕಲೆ ಇರಲಿಜ್ಜೆ ಪನ್ಪುಣಂಡ ಇನ್ನು ಗುಟ್ಟುಡು ತೆರಿಪಾవుಲು. ಅಣ್ಣ ಉಂತಲಣ್ಣ ರಡ್ಡು ಕರ್ತಕಲ್ಲ ಉಂತಲೆ ಉಂತಲೆ ಬುಡ್ರಾಣೆ ಬುಡ್ರಾಣೆ ಬುಡ್ರಾಣೆ. ನಮ್ಮ ಸರಪಾಡಿ ಅಪ್ಪನ್ನೆ ದಯದಿದ್ದು ವೇದಿಕೆ ಬರೋಡು ಈ ಕರೆ ಓಡಂಡ ಇರ್ನ ಪರಿಶ್ರಮ ಮಲ್ಲೊಂಡು ಎಂಕಲ್ನೊಟ್ಟಿಗೆ ರಾತ್ರಿ ಬಗ್ಗೆಲು ಜೊತೆ ಸೇರ್ತಾರೆ. ಕೆಲವು ದಿನ ಮೂಲೆ ಇತ್ತದು ಇರ್ನ ಮಾರ್ಗದರ್ಶನ ಮಂತಿದ್ದಾರೆ. ಕರೆಕ್ಟ್ ದಾದಾಂಡಲ ಹೆಚ್ಚು ಕಮ್ಮಿ ತಿನ್ನ ಪೂರ ಅಪ್ಪನ್ನಾಡ್ದು ಎಡ್ಡೆ ಅದಿ ತಿನ್ನಲ್ಲ ಅವು ಅವಲ ಆರೆಗೆ ಆರೆಡ್ದಾತ್ರ ಈತ ಪೊರ್ಲುದ ಕೂಟ ಇನಿ ಆತನು ಪಂಡ್ರಲ ಖುಷಿ ಒಂದುಂಡು ಅಂಜಿನ ಅಪ್ಪನ್ನೆ ದಯದೀದು ವೇದಿಕೆ ಬತ್ತು ಎಂಕಲ್ನ ಗೌರವ ಸ್ವೀಕಾರ ಮನ್ಪಡೊಂದು ಆಡ ವಿನಂತಿ ಮಂತೊಂದುಲ್ಲ. ಅಣ್ಣ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಅಂಡ್ರಿ ಈ ತರಕ್ಕೆ ಬರೋಡಿರಿ ಅಣ್ಣ ಬಲೆ ಅಣ್ಣ ಬಲೆ ಗಂತಕ್ಕೆ ಬಂದಾಗ ಒಂತ ಗಟ್ಟಿ ಮಲ್ತ ನೋಡು ಪ್ರತಿ ಸರ್ತಿ ದುಮ್ಮು ಪಿರಾಣೆ ಮಲ್ತ ನಾಪಜಿ ಬಲೆ ಬಲೆ. ಹಲೋ ಓ ದಾನೇಂಡು ಒಂಜಿ ಎರು ಉಂತರಕ್ಕೆ ಒಂದಿಜ್ಜಿ ಅಂದ ಐನಿ ಎಂಚ ಪ್ರಯತ್ನ ಮಲ್ತಾಂಡಲ್ಲ ಉಂತವು ಪ್ರಯತ್ನ ನೋಡು ಉಂತಾವಡು. ಹಾ ತೋಜುನತ ಅಡೆ ಒಂತ ಒಂಜಿ ಸರಿ ಮಲ್ತು ಉತ್ತಲ್ಲ ಅಡೇಗೆ ಸರಿ ಮಲ್ತದ ನೀರು ಪಡೆದು ಉಂತಲೆ. ಸುರತ್ಕಲ್ ಬ್ಲಾಕ್ದ ಮಾಜಿ ಅಧ್ಯಕ್ಷರೇನ ಸದಾಶಿವ ಶೆಟ್ಟರ್ ನಮ್ಮ ವೇದಿಕೆಗೆ ಬೈದೇರ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಸರಪಾಡಿ ಅಪ್ಪನ್ನೆ ದಯದೀದು ವೇದಿಕೆ ಬರುಡು. ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ಮೂಲೂರು ಅಡ್ಡು ಜೋಡುಕರೆ ಕಮಲ ನಡಪಡುಂದಾಂಡ ಆಯ್ತಾ ಕರೆ ನಿರ್ಮಾಣ ಮನ್ಪುನ ಸುರೂರ್ದು ಇನಿಮುಟ್ಟಲ ರಾತ್ರ ಪಗೆಲು ನಮ್ಮೊಟ್ಟಿಗೆ ಸಾಕಾರ ಕೊರ್ನಾರು ಸರಪಾಡಿ ಅಪ್ಪನ್ನೆ ಆಯ್ತಾ ಪ್ರತಿ ನ್ಯೂನ್ಯತೆನು ಸರಿ ಮಂತದು ಎಡ್ಡೆ ಕರೆ ನಿರ್ಮಾಣ ಆಡೊಂದಂಡ ಆ ನಮ್ಮೆಲ್ಲ ಸಾಕಾರ ಉಂಡು ಅಂಚಿನ ಅಪ್ಪನ್ನೆ ನಂಗೆ ಕೊರ್ನ ಸಾಕಾರಗು ಚಿರಋಣಿ ಪನ್ಪಿನ ಪಾತೆರದೊಟ್ಟಿಗೆ ಅರೆ ಗೌರವಿಸೋಡೊಂದು ಸಮಿತಿದ ಮಾತ ಪದಾಧಿಕಾರಿಗಳ ವಿನಂತಿ ಬಂತೊಂದಿಲ್ಲ. ಹಲೋ ಓ ದುಂಪಿರಾಣೆ ಪೋಮನತ್ತು ಒಂಜೆಗ್ಲೇನ ಒಂಚೂರು ಜಾಗ್ರತೆ ಮಲ್ತದ್ದು ಉಂತಾವಡು ಉಂತಾರನಕ್ಕೇನು ಜುಂದು ಅಡ ಒಂಜಿ ಉಂತಲ್ಲ ಏನು ಉಂತಾರಕ್ಕೆ ಏನು ಜನ ಏತ್ತು ಬರ್ತನಲ್ಲ ಬುಡುಮನ ಬುಡೋಡೆ ಅತ್ತ ಬುಡೋಡೆ ಅತ್ತ ಅಣ್ಣ ಒಂಚೂರು ಇತ್ತ ಬೇಗ ಮಲ್ತು ಬಿಡಿಯಣ್ಣ ಎಡ್ಡತ್ತ ಅವೇ ಅಡ ಒಂಜಿ ಉಂತಲೆ ಪತ್ತಲೆ ಒಂತ ಗಟ್ಟಿ ಮಲ್ತೊಲ್ಲ ಗಂತಕ್ಕೆ ಬನ್ನಾಗ ಒಂತ ಗಟ್ಟಿ ಮಲ್ತು ಜಾಗ್ರತೆ ಮಲ್ಪಲೆ ಬುಡ್ರಾಣೆ ಬಲೆ ಬಲೆ. ಅಡೆ ಉಂತಲೆ ತುಕ ಅಡೆ ಉಂತಲೆ ಅಡೆಗೆ ಆ ಇನಿತ ಕೂಟೋಡು ಪ್ರೇಮನಾಥ್ ಶೆಟ್ಟಿ ಪಿಲಿಕೂರು ಬಕ್ಕ ಚಂದ್ರರಾಜ್ ಶೆಟ್ಟಿ ಪಿಲಿಕೂರು ತಲಪಾಡಿ ಮಕ್ಕಳುಲ್ಲೇರು ಮಕ್ಕಳನ್ನ ಮಕ್ಕಳನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂದೊಂದಲ್ಲ. ಹಲೋ ಓ ಪ್ರತಿ ಸಾಲ ಇಚ್ಚನೆ ಪೊರ್ತಾವು ಒಂದಿತ್ತಂದ ಈ ಸಾಲ ಮುಗ್ಗಿನಾಗ ಒಟ್ಟು ಟೋಟಲ್ ಸಾಲ ಮುಗ್ಗಿನಾಗ ಏತ್ ಪೊರ್ತಾವು ಒಂದೇ ಒಂದೊಂದು ಎರುವೆ ಉಂತಾರನಕ್ಕೆ ಏನೋ ಜಿಂದ ಬಂಡನಕ್ಕೆ ದಾದ ಅಂತ ಅನ್ಕೊಂಡು ಬಲೆ ಬಲೆ ಪುಡ್ರನೆ ಬಲೆ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ ಮುಜನ ನಂಬರ್ದಲ್ಲಿ ಮೂರು ಕರೆಕ್ಟ್. ಪಡುಬೆಲತ್ತಡಿ ಬಿ ಎಲ್ ಬಿ ಪದ್ಮನಾಭ ಕೋಟೆ ಅಂಡ್ರನೆಲ್ಲು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಪಡುಬೆಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟೆ ಅಂಡ್ರಡ ಪಡುಪೆಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟೆ ಅಂಡ್ರಡ 11.71 11.89 ಮೂಳೂರು ಕರೆತ್ತ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ತೆರಲು ಮೂಳೂರು ಕರೆಟ್. ಅಣ್ಣ ನಾವಡದಲ್ಲಿ ಸಾಲದಕಲು ಬಲೆ. ಅಣ್ಣ ಕರೆ ರಿಪೇರ್ ದಾಗಲಿ ಬಲೆಗೆ ಕರೆ ರಿಪೇರ್ ದಾಗಲಿ. ಅಣ್ಣ ಎಡಪದವು ಕಣ್ಣೂರು ಬೊಮ್ಮರಬೆಟ್ಟು ಯೋ ಬಾಂಧವೇರು. ಕರೆ ರಿಪೇರ್ ರಘು. ಎಡಪದವು ಕಣ್ಣೂರಿ ಬೊಮ್ಮರಬೆಟ್ಟು ಯೋ ಬಾಂಧವೇರು. ಅಣ್ಣ ಕರೆ ರಿಪೇರ್ the Raghu ಬರೋಡು ಏರ್ ಬರ್ತೀರಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಸೇರಲು ಮೂಳೂರು ಕರೆಟ್. ಹೊರ ಆಜರೆ ಕೋಲ್ದ ನಿಶಾನೆಗೆ ನೀರು ಪಾಡ್ದು ಏಳರ ಕೋಲ್ದ ನಿಶಾನೆಗೆ ನೀರು ಪಾಡ್ನ ಸ್ಪರ್ಧೆಡೆ ಕರೆಟ್ ತಯಾರ ಒಂದೊಳಿರೆ ಮೂಳೂರು ಕರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಸೇರಲಿಲ್ಲ. ಅಡ್ಡೂರು ಕರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಒತ್ತೇರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಭಾಗದ ಒತ್ತೇರ್ಲು. ಅಡ್ಡೂರು ಕರೆಟ್ ಬರೋದು ಪಡ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ. ಕರೆ ರಿಪೇರ್ದ ರಘು ಬೆದ್ದರ ರಘು ಇರು ಬರೋಡು ಮಂಜಾಡ್ತಾಡೆ. ಹಲೋ ಓ ಏರುಳ್ಳರಿ ಕರೆಕ್ಟ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಇರಲಿಲ್ಲ. Mulur correct. Addur correct. Addur correct ಸಾಲದಕ್ಕಲು ಬರ್ತಾ ಇರಲಿ. ನಾಬಿಡದಿಲ್ಲ ಸಾಲಾಗ್ಲೆ ತಯಾರಾವಡೋಣ. ನಾಬಿಡದಿಲ್ಲ ಸಾಲ ಬಿರಿಕ ನಾಬಿಡದ ಮಲ್ಲ 4 ಸಾಲಾಗ್ಲೆ ತಯಾರಾವಡು. ಐತ ಬಿರಿಕ ಬಲದ ಮಲ್ಲ ವಿಭಾಗದ 1 ಸಾಲಾಗ್ಲೆ ತಯಾರಾವಡು. ಅಣ್ಣ ಚೆಂಡೆ ಚೆಂಡೆದಾಗ್ಲಿ. ಅಣ್ಣ ಎಡಪದವು ಕಣ್ಣೂರು ತಕ್ಕಲ್ಲ ಬೊಮ್ಮರ ಬೆಟ್ಟು ಯೋ ಬಾಂಧವ ಬಲೆ ಅಣ್ಣ ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬಲೆ. ಪಲ್ಲಣ ಪಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಗಣಪಲದರ್ಲೋ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಕಣಪಲದಿರ್ಲು ಬಲೆ ಸಾಲಕ ಬಲೆ ಕಡಂದಲ ಕಂಗ್ಲೈ ದಾಮೋದರ್ ಪೂಜಾರನ ಒಂಜಿನ ನಂಬರ್ದರ್ಲೋ ಮೋಡ ಕರೆಟುಲ ಚೆಂಡೆ ತಗಲನ ಚೆಂಡೆ ಚೆಂಡೆ ವಾದಕರು ಸಚಿನ್ ರೈ ಕ್ಲೀನರ್ಲೋ ಅಡ್ಡೂರು ಕರೆಟುಲ ಚೆಂಡೆ ಚೆಂಡೆ ಅಣ್ಣ ಚೆಂಡೆ ತಗಲು ಓ ಚೆಂಡೆ ತಗಲು ಚೆಂಡೆ ತಗಲು ಹೊರವಂತಲೆ ಅವ್ಳು ಬಾಲೆ ಕಂಜೂರು ಪಾರು ಬರ್ಪುಣ ಅಪಗ ಇಂಚಿತ್ತನ ಸ್ವರ ಲಕ್ಕಂದಂಡ ಎರ್ಲೆ ಗುಂಚೂರು ಅಣ್ಣ ಅಂಜುವ ದಂಡೆ ಪೊಡಿಗೆ ಪೂರ ಪಿರ ಬರಣ ಒಂಜಿ ನಿಕ್ಲ ವಿನಂತಿ ನಕ್ರ ಹರೀಶರ ತೇರುಲ್ಲರಿ ಪೂರ ಪಿರ ಮಲ್ಪಲೆ ಪಿದಬಲೆ ಪಿದಬಲೆ ನಮ್ಮ ಇನ್ನಿತ ಕಮಲದ ಕೂಟದ ಸುಧೀರ್ ಪಕಲ ಪೆರ್ಮಂಕಿ ಗುತ್ತು ಮೇರು ಬೈದರು ಅರೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ದಾಮೋದರ ಪೂಜಾರನ ಒಂಜಿನ ನಂಬರ್ದರ್ಲೋ ಮೋಳೂರು ಅಂಚನೆ ಒಂಜಿ ನಿಮಿಷ. ಒಂದು ಗುರುಪುರ ಹಲೋ. ಮೇರೆನ ಕರ್ರೇರಿ ಪೇರಿ ಮಲ್ತುಣ ಮಲ್ತೊಲ್ ವಾಲೆ. ಸ್ವಾಗತ ಮಂತೊಂದುಲ್ಲ ನಂಜಿ ಬಿಡೊಂದಲೆ ಅಂದು ಅಂಚನೆ ತಿರುವಲ್ಗುತ್ತು ಧೀರಾಜ್ ಶೆಟ್ರು ಬುರ್ಬಲೆ. ನಮ್ಮ ಕೂಟೋಡು ಭಾಗವಹಿಸಿದರು ಅರೆನ್ನ ಪ್ರೀತಿಪೂರ್ವಕವಾದ ಒಂಚೂರು ಎದುರು ಸ್ವಾಗತ ಬರೋಡು. ಮಂತೊಂದುಲ್ಲ ದಂಡದ ಬರಿಯ ನಡತೊಂಬರಂದಿಪ್ಪನಾಗಲೆ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜಿನ ನಂಬರ್ದರ್ಲು ಮೂಳೂರು ಕರೆಕ್ಟ್ ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರ್ಲು ಅಡ್ಡೂರು ಕರೆಕ್ಟ್ ಮೇರ್ಲೆಲ್ಲರೂ ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಸತೀಶ್ ಶೆಟ್ಟಿ ಕುರ್ಕಿಲ ಗುತ್ತು ಮೇರ್ಲ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಅರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಸಾಂತೂರು ಗಣೇಶ್ ಶೆಟ್ಟಿಲ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಇಲ್ಲೇರು ಪ್ರಕಾಶ್ ಶೆಟ್ಟಿ ನಡತೊಂಬರಂದಿಪ್ಪನಾಗಲ್ಲ ಅಣ್ಣ ಒಂಚೂರು ಬೀಸ ಪಕ್ಕ ಪ್ರಕಾಶ್ ಶೆಟ್ಟಿ ರಡ್ಜನಲ ನಿಖಲು ವೇದಿಕೆ ಬರಡು ನಿಖಲಡ ವಿನಂತಿ ಮನ್ಪುಂಡು ಅಣ್ಣ ಸಾಲ್ತಿರಲು ಬರ್ನ ಒಂಚೂರು ಬರಿ ಕೂತೊಡವೆ ಅಲ್ಪ ಅಣ್ಣ ಎಡಪದವು ಕಣ್ಣುಡ ತಕಲು ಬೊಮ್ಮರ ಬಿಟ್ಟು ಯೋ ಬಂದ ಬೇರೆ ಅಣ್ಣ ನೆತ್ತ ಬೇರೆ ನಿಗಲಿಗೆ ಸಾಲು ಒಂಜಿ ಪಾಲ್ ತಕಲು ತೋಜಾರ್ ನಿಗಲು ಬಲೆ ಕರತೋಲ ಬಲೆ ಅಣ್ಣ ನಾವರ್ದ ಇಲ್ಲಿ ವಿಭಾಗದ ಸಾಲದ ಬೇರೆಕೆ ನಾವರ್ದ ಮಲ್ಲ ವಿಭಾಗದ ಸಾಲು ಅಣ್ಣ ನಾವರ್ದ ಮಲ್ಲ ಸಾಲ ತಕಲು ತಯಾರಾವಡು ಅಣ್ಣ ಕ್ಯಾಮರಾದಾರ ಅಣ್ಣ ಓ ಇರೇ ಪಿರ ಉಂತಲೇ ಹಲೋ ಓ ಗಂತರ್ದಿದ್ದೂರು ಯಾರಲ್ಲ ಬತ್ತೀರಾ ಓ ಗಂತರ್ದಿದ್ದೂರು ಬತ್ತೀರಾ ಹೆಚ್ಚು ಅಕ್ಲು ಅಲ್ಪ ಒಳ್ಳೆ ಇರ್ತಿ ಅಂದಾಗ್ಲಿ ಒಂಚೂರು ಪಿರ ಬತ್ತಾರೆ ಗಂಡದ ಬಲಿ ಅಣ್ಣ ಚೂರು ನಿಗಲು ಎದುರು ಬಲೆ ಎದುರು ಬಲೆ ಎದುರು ಎದುರು ಬಲೆ ಎದುರು ಬಲೆ ಸೆನ್ಸರ್ ಪಾಸ್ ಆದ ಬಲೆ ಎದುರು ಬಲೆ ಎದುರು ಬಲೆ ಎದುರು ಬಲೆ ನಲ್ಲ ಎದುರು ಬಲೆ ನಮ್ಮ ಗುರುಪುರ ತಾರಿಕರಿಯ ಮಸೀದಿದ ಧರ್ಮಗುರುಕುಲು ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರು ಆರ್ಯನ ಆಧಾರಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲ ಪುಡ್ರಣೆ ಬಲೆ ಪುಡ್ರಣೆ ಬಲೆ ಕಡಂದಲೆ ಕಾಂಗ್ಲ ಇದಗಲಿ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ಮಾಣಿಗುತ್ತು ಸಚಿನ್ ರೈಕಲ್ನರ್ಲು ಅಡ್ಡೂರು ಕರೆಕ್ಟ್. ಅಣ್ಣ ಮಂಜೋಟಿ ಹಿಡಿತಿನಕುಲು ಜಯದೀದ್ ಬಿರವಲ್ಲಿ ಚೂರು. ಮುಳೂರು ಕರೆತ್ತ ಮುಳೂರು ಕರೆತ್ತ ಮುಳೂರು ಕರೆತ್ತ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನೇ ನಂಬರ್ದರ್ಲು. ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನೇ ನಂಬರ್ದ 12.03 12.94 ಅಡ್ಡೂರು ಕರೆತ. ಹಲೋ ಓ ಕರೆ ರಿಪೇರಿ ಮಲ್ಪಾವೆ ಅವು ಕಣಪಲೆ ತಗ್ಲ ನನ್ನ ಏತ್ ಪಾಸ್ ಉಂಡು ಕಣಪಲೆ ತಗ್ಲುಲ್ಲೇರು ಒಂಜಿ ಅಂದ ಒಂಜಿ ಕಣಪಲೆ ತಗ್ಲುಲ್ಲೇರು ಅಕ್ರಮ ಬುಡನು ಅಂದ ಏತ್ ಪಾಸ್ ಉಂಡು ನನ್ನ ಪಾಸ್ ಮುಗಿದ ಕಣಪಲೆ ತಗ್ಲ ಒಂಜಿ ಮಾತ್ರ ಓ ಮೊಕಲ ಒಂಜಿ ಮಾತ್ರ ಇಪ್ಪುಂಡು ಆಂಡ ತಡೆಗೆ ಮೂಲ್ಕಿ ಮುಲ್ಕಿ ಅರಸು ಕಮಲದ ಕಾರ್ಯಾಧ್ಯಕ್ಷರು ಬಲ್ಕುಂಜೆ ಕಮಲದ ಕಾರ್ಯಾಧ್ಯಕ್ಷರು ಅಡ್ಡೂರು ಕರೆಟುಲ್ಲ ಕಿರಣ್ ಶೆಟ್ಟರು ಕೊಲ್ನಾಡು ಗೊತ್ತು ಕಿರಣ್ ಶೆಟ್ಟರು ನಮ್ಮ ವೇದಿಕೆ ಉಳ್ಳೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದನ್ನುಲ್ಲ. ರಡ್ಡು ಕಮಲೋಡು ಕಾರ್ಯಾಧ್ಯಕ್ಷದ ಜವಾಬ್ದಾರಿ ತಂದು ಅಚ್ಚುಕಟ್ಟಾದ ಕಮಲನು ನಿರ್ವಹಣೆ ಮಂತಿನಂಚಿನ ಕೊಲ್ನಾಡು ಗೊತ್ತು ಕಿರಣ್ ಶೆಟ್ಟರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಎಡಪದವು ಕಣ್ಣೂರಿ ಮಾಧವ ಗೌಡರ್ನೆರ್ಲು ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ರಡ ನಂಬರ್ದೆಲ್ಲೋ ಅಣ್ಣ ಬರೋಡ್ ನೆಗಲ ಬೊಕ್ಕ ಬಲ್ಲು ಬಾಡೋಡವೆ ಹಲೋ ಓ ಕಣಪಲೆ ತಗ್ಲಿ ಬಿಡಾಡು ಕಣಪಲ ದಕುಲು ತಡಮಲ್ಪರ ಜನ ನಾವರ್ದೆಲ್ಲ ಸಾಲ್ ದಕುಲು ಕರೆ ತೊಲೆ ಬಲೆ ಬತ್ತಿಜ್ಜಾರ ಬೊಮ್ಮರ ಬೆಟ್ಟು ಬೈ ಎಡಪದವು ಕಣ್ಣೂರಿ ಹಾ ಬಲೆ ಕರೆ ತೊಲೆ ಬಲೆ ಒಂದು ಎಡ್ಡೆ ಬೇಲೆ ಆಯ್ತಾ ಬರೀಕ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಬೆಳುವಾಯಿ ಬಂಗ್ಲೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ವಾಮಂಜೂರ ತಿರುವೈಲ್ ಗೊತ್ತು ಬೈ ಲೊರೆಟ್ಟೊ ಕುರಿಯಾಳ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಆಯ್ತು ಬರೀಕ್ ಸಮ ಸಮಯನಕಲ ಪಡುಬಿದ್ರಿ ಕಾತ್ಯಾಯಿನಿ ನಲ್ಲೂರು ಪಜಗೋಳಿ ಬಿ ಅಣ್ಣ ನಿಕುಲ ಬರಡು ಅಣ್ಣ ಒಂತ ಗಟ್ಟಿ ಮಲ್ದು ಉತ್ತಲ್ಲ ನಿಕಲು ಕಣಪಲ ತಕಲು ಬಾರಿ ಪೊರ್ತಾಂಡು ತಡ ಮಲ್ಪರಜ್ಜಿ ಅಡೆಗೆ ಸರಿ ಮಲ್ತೊಂದು ಪನೋಡು ಹಲೋ ಓ ಕನಪಲ್ಯದಲ್ಲಿ ತಡಮಲ್ಪನ ಬುಡ್ಚಿ ಕೊಡ್ತಾರೆ ಏರ್ ಮೂಲ್ಕಿ ಕೊಳಚ ಕಂಬಳ ಇನಾಯತ್ ಅಲಿಯರ್ನ ಕಣಪಲ ಇದೆರಲು ಮೂಲ್ಕಿ ಕೊಲ್ಲಾಡಿ ಕಂಬಳ ಇನಾಯತ್ ಆಲಿಯರ್ನ ಸಲ್ಲಗ್ಲ ಬತ್ತೀರಾ ಬತ್ತೀರಿ ಬತ್ತೀರಿ ಬಲೆ ಏರ್ ಬತ್ತೀರಿ ನಲ್ಲೂರ ಪಡಬಿದ್ರಲ್ಲ ಅತ್ತೆ ಆತತ್ ಬೊಕು ಎಡಪದವು ಕಣ್ಣೂರಿ ಬೊಮ್ಮರಬಿಟ್ಟು ಯುವ ಬಂದವರು ಬೈ ಸಮ ಸಮ ಏನಾಗ್ಲ ಬತ್ತೀರಾ ಅಕ್ಕಲು ಈ ಸಾಲದ ಕೇರಿದ ಸಾಲಕ್ಕೆ ತಯಾರದ್ದು ಬರಡು ಹಾ ಇತ್ತೆ ಕರೆ ರಿಪೇರಿ ಮಲ್ತನು ಅವೇ ಆವು ಮಲ್ತೊಂದುಲ್ಲೇರಿ ಆ ಅಣ್ಣ ನೆತ್ತ ಬೆಳಿತ ಸಾಲದಕಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಕಲ್ಲ ಬೆಳವಾಯಿ ಬಂಗ್ಲೆದಕಲ್ಲ ಅಣ್ಣ ನಿಕೊಲ ಬರಡು ಆಯ್ತು ಬರೀಕ್ ಪಡುಸಾಂತೂರು ಕಲ್ಯಾಣ ನಿವಾಸ ಓಮಂಜೂರು ತಿರುವೈಲ್ ಗುತ್ತು ಬೈ ಅಣ್ಣ ನಾವರ್ದಲ್ಲಿ ಸಾಲದಕಲವು ಸಾಲಕ್ಕೆ ಬನ್ನಕ ತಡಮಲ್ಪರಜ್ಜಿ ಕೂಡ್ಲೆ ಬರೋಡ್ ನಿಕಲು ನಾವರ್ದಲ್ಲಿ ವಿಭಾಗದ ಸಾಲದ ಬೇರೆಕ ನಾವರ್ದ ಮಲ ಸಾಲದ ಅಣ್ಣ ನಿಕಲ ತಯಾರಾವಡು ನಾವರ್ದ ಮಲ ವಿಭಾಗದ ನಾಲ್ ಸಾಲದ ಬೇರೆಕ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಕಲು ಅಣ್ಣ ನಿಕುಲ ತಯಾರಾವಡು ಆಯ್ತು ಬೇರೆಕ ಬಲ್ಲುದ ಇಲ್ಲಿ ಸಾಲದ ಕಲು ತಯಾರಾವಡು ಇನ್ನಿತ ಕಾರ್ಯಕ್ರಮಡು ಪೂರ್ಣಿಮಾ ರಮೇಶ್ ಮೇರು ಉಪಸ್ಥಿತಿಲ್ಲೇರು ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದು ತಾಲೂಕು ಪಂಚಾಯತ್ನ ಮಾಜಿ ಸದಸ್ಯರೇನ ಕವಿತಾ ಮೂಡುಶೆಡ್ಡೆ ಮೇರ್ಲಲ್ಲೇರು ಮೇರೆನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮ ಸ್ವಾಗತ ಮಂತಂದು. ಓ ಆನಂದಿಗಳ ಎಂಕುಲ್ ತಯಾರ್. ಹಲೋ ಅವ್ ರೆಡಿ ಎಂಗ್ಲರ್ ತಯಾರ್ ತಯಾರಾ? ಹಲೋ ಎಕಡೆ ಪನ್ನೆ ಬತ್ತಿ ಜತೆ ಬೈಜ ಯಾನ್ ಪಂಡೆತ್ತೆ ಮುಲ್ಪ ಇತ್ತೆ ಒಂಜಿ ನಿಮಿಷ ಕಡಪಡುಗ ಕೂಡ. ಹಲೋ ಓ ಕಂಬೆರ್ಲು ಉಳ್ಳಾಲ್ದಿ ಸನ್ನಿಧಿ ಶ್ರೀ ಕೋರ್ದಬ್ಬು ಬೊಕ್ಕ ಪರಿವಾರ ದೈವಲಿನ ದೇವಸ್ಥಾನ ಮಾಣಿಬೆಟ್ಟು ಗುರುಪುರಡೆ 18 ಬೊಕ್ಕ 19ನೇ ತಾರೀಕದ 18/5/2024 ಶನಿವಾರ ಬೊಕ್ಕ 19/5/2024 ರವಿವಾರದ ನೈತಾರದಾನಿ ಕಾಲಾದಿದ ನೇಮೋತ್ಸವ ನಡಪರವುಂಡು. ಮಾತೆಲ್ಲ ಈ ಕಾರ್ಯಕ್ರಮದ ಭಾಗವಹಿಸವರು ದೈವಲಿನ ಅಭಯಕ್ಕೆ ತರೆ ತಗ್ಗಾದಿ ಸಾಯದ ಗಂಧನು ಸ್ವೀಕಾರ ಮಲ್ಪಡು ಬನ್ನದ ನಿಗಲ ವಿನಂತಿಯನ್ನು ಮಲ್ತೊಂದುಲ್ಲ. ಎಡಪದವ್ ಕಣ್ಣೂರಿ ಮಾಧವ ಗೌಡೇರ್ನೆರಲು ಮೂಳೂರು ಕರೆಕ್ಟ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಅಣ್ಣ ಮೆಜಾರು ಹರಿಮೀನಾಕ್ಷಿ ದೋಟದಕಲ್ಲ ಬೆಳವಾಯಿ ಬಂಗ್ಲೆ ತಗಲು ಬಲೆ ನೆತ್ತ ಬೆರೆಗೆ ನೆಗಲಿಗೆ ಸಾಲು ಬಲನ ಬಲೆ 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 ಮೆಜಾರು ಹರಿಮೀನಾಕ್ಷಿ ದೋಟ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರಿ. ಅಣ್ಣ ಬರಡು ಬರಡು ಬರಡು. ಬರ್ತಾರೆ ಎಡಪದ ಕಣ್ಣೂರಿ ಮಾಧವ ಗೌಡೇರ್ನೆರಲು ಮೂಳೂರು ಕರೆಕ್ಟ್. ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಎಡಪದ ಕಣ್ಣೂರಿ ಮಾಧವ ಗೌಡೇರ್ನ ಎಡಪದ ಕಣ್ಣೂರಿ ಮಾಧವ ಗೌಡೇರ್ನ 12.18 12.21 ಅಡ್ಡೂರು ಕರೆತ್ತ. ಇನ್ನಿತ ಕಾರ್ಯಕ್ರಮಕ್ಕೂ ಈ ಕಾರ್ಯಕ್ರಮ ಬೈದೇರು ಬಲೆ ಕರೆತೊಲ ಬಲೆ ಅಣ್ಣ ಬೆಳವಾಯಿ ಬಂಗ್ಲೆ ತಗಲು ಮೆಜಾರು ಹರಿಮೀನಾಕ್ಷಿ ದೋಟ. ಹಲೋ ಓ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್ನೆರಲು ಕರೆಟೋಲ. ನಮ್ಮ ಕಾರ್ಯಕ್ರಮ ಮುತ್ತೂರು ಗ್ರಾಮ ಪಂಚಾಯತ್ ವ್ಯವಸ್ಥಾಪಕರ 2 ನಿಮಿಷ ಕಾಪುವ ವೇದಿಕೆ ಬರಡು ಪ್ರವೀಣ್ ಆಳ್ವ ಗುಂಡ್ಯ ಗುರುಪುರ ಬಂಟರ ಸಂಘ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದಲ್ಲ ನನ್ನಿಂಗ್ಲಿ ಕೂಡಲೇ ಕರೆಕ್ ಬರಡು. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್ನೆರಲು ಕರೆಟೋಲ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗ್ಲೇ ಬರಡು. ಬಾರಿ ಆತ ಸಮಯ ಆಯ್ತು ನಕ್ಲೆ ಎಕಾಡದ ಬಕ್ಕ ಅಂಚೆ ಸಂದೀಪ್ ಕುಳವೂರು ಮೇರ್ಲಲ್ಲೇರು ಮೇರ್ಲ ವೇದಿಕೆ ಬರಡು ವಿನಂತಿ. ಅಣ್ಣ ಆಯ್ತು ಬೆರಿತ ಸಾಲದಕಲ ಪಡು ಶಾಂತೂರು ಕಲ್ಯಾಣ ನಿವಾಸ ತಕಲ ವಾಮಂಜೂರು ತಿರುವಾಯಲು ಗೊತ್ತಕಲ ಬರಡು. ಆಯ್ತು ಬೆರಕೆ ಲೊರೆಟ್ಟ ಕುರಿಯಾಳ ತಕಲ ಬೆಳವಾಯಿ ಮುರ್ಕತ್ ಪಲ್ಕೆ ತಕಲ ಬರಡು. ಆಯ್ತು ಬೆರಕೆ ಸಮ ಸಮಯನ ಸಾಲದಕಲಣ ಪಡುಬಿದ್ರಿ ಕಾತ್ಯಾಯನ ತಕಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದೆಲವು ಅಣ್ಣ ನಾವರ್ದಲ್ಲಿ ಸಾಲ್ಗೆ ನಿಗಲು ತಯಾರದ ಬರಡು. ಆಯ್ತು ಬೆರಕೆ ನಾವರ್ದ ಮಲ ಸಾಲದಕಲ ಬಲೆ ಬಲೆ ಕರತೊಲ ಬಲೆ ಅಣ್ಣ ನಾವರ್ದ ಮಲ ಸಾಲದಕಲವು ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಗೇರ್ನ ರಡ ನಂಬರ್ದೆಲ್ಲೋಳ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ವಂಜಿನ ನಂಬರ್ದೆಲ್ಲವು ಅಣ್ಣ ನಿಕುಲ್ ತಯಾರದ ಬರಡು. ಆಯ್ತು ಬರೀಕ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದೆಲ್ಲ ಕಕ್ಕಬದ ಭರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ನಿಕೋಲ ತಯಾರಾವಡು. ಆಯ್ತು ಬರೀಕ ಬೋಡದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜಿನ ನಂಬರ್ದೆಲ್ಲೋಳ ವರಪಾಡಿ ಬಡಗುಮನೆ ದಿವಾಕರ್ ಚೌಟೇರ್ನೆರ್ಲು ನಿಕೋಲ ತಯಾರಾವಡು. ಆಯ್ತು ಬರೀಕ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮಣೆತಕಲ್ಲ ಮಾಣಿಗುತ್ತದಕ್ಕೆಲ್ಲ ತಯಾರದು ಬರಡು. ಅಣ್ಣ ಕಣಪಾಲ ಇದಕ್ಕಲ್ಲ ಪಾಸ್ ಆತಂಡಿ ನಿಗಲ್ ದೂರ ಕೂಡ ಪಾಸ್ ಆಯ್ಬೇಕಲ್ಲ ಬರೋಣ ಕೂಡ. ಹಲೋ ಆತಂಡಿ ವೇರ್ ಬನ್ನಿ. ಹಲೋ ಓ ಸಾಲ್ದಿರ್ಲು ಬತ್ತೀರಾ? ಸಾಲ್ದಿರ್ಲು ಒಂಜಿ ಪಾಲದಕ್ಕಲು ಕರೆಕ್ಟ್ ಉಳ್ಳೇರು ಒಂಜಿ ಪಾಲಕಲು ಕರೆಕ್ಟ್ ಅಲ್ಲ ಬತ್ತಿಜೇರು. ಇತ್ತ ಕಣಪಾಲ ಇದಕ್ಕೆಲ್ಲ ಪಾಸ್ ಮುಗಿದ್ದೀನಿ. ಸರಿ ಕೂಡ ಹೊರ ಗಿಡ ಹೊರ ಬೈದೀರು ಮಗಳು. ಅಲ್ಲಿ ಗೇಟ್ ಇಡೀರ್ಲ ಇಜ್ಜಾರಾ? ಗೇಟ್ ದಲ್ಪ ಅಣ್ಣ ಗೇಟ್ದ ಜವಾಬ್ದಾರಿ ತಕಲು ಇಜ್ಜಾರಾ? ಕಣಪಾಲ ಇದಕ್ಕೆಲ್ಲ ಪಾಸ್ ಮುಗಿದ್ದೀನಿ. ಪಾಸ್ ಮುಗಿದ ಇವಾಗ ಗಿಡ ಪರ ಇಜ್ಜತೆ ಅಣ್ಣ ನಿಕಲ ಆತನತಿ ಪಾಸ್ ಏತ್ ಗಿಡದಿರಂದ ನಮ್ಮ ಲೆಕ್ಕದಿಯೋಡು ಮುಗಿದ ಈ ಬೊಕ್ಕ ಗಿಡಪರಂಚಿನ ಅವಕಾಶ ಇದ್ದಿ. ಇಂಚೆನಿ ಗಿಡ ಪುನಂಡ ಗಿಡವಲಿ ಹೂ ಇರ್ಲು ಮುಲ್ಕಿ ಕೊಳಚ ಕಂಬಳ ಇನಯತ್ತಲಿಯರ್ನ ಆ ಕಂಬಳದ ಗೌರವ ಅಧ್ಯಕ್ಷರು ನಾವು ಗಿಡವಾಡ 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 ನಮ್ಮನ್ನ ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರನ್ನ ಪಾಸ್ ಇದ್ದಂದೆ ಇಂಚಿನವರು ಗಿಡ ಬುನಕ್ಕೆ ಅವಕಾಶ ಉಂಡು ಅಂಡಲ ಸ್ಪರ್ಧೆಗೆ ಅವು ಪರಿಗಣನೆಗೆ ಬರ್ಪುಜಿ ಗೌರವ ಅಧ್ಯಕ್ಷರನ್ನ ಎರ್ಲೊಂದು ಬಂದಾಗ ಒಂದು ಸುತ್ತು ಗಿಡವರ ಅವಕಾಶ ಕೊಡ್ರತ ಅಂದ ಏನ ಬೆರಿಕ ಸಾಲದಾಗಲಿ ಬರಡು ಮಿಜಾರ್ ಹರಿಮೀನಾಕ್ಷಿ ದೊಟ್ಟ ಹರಿಯಪ್ಪ ಶೆಟ್ಟರ್ನ ವಜನ ಬರ್ದಿರಲಿಲ್ಲ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ಲ ಬೆಳವಾಯಿ ಬಂಗ್ಲೆದಾಗಲೂ ಉಳ್ಳೇರು ಹಲೋ ಓ ಏರುಳ್ಳೇರು ಬೆಳವಾಯಿದಾಗಲಿ ಬತ್ತಿರ್ ಬತ್ತಿರ್ ಸಾಲದಾಗಲು ಬತ್ತಾಣ್ ಕಣಪಲದಾಗಲು ಗಿಡವಜರಿಗೆ ಅಂದ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ವಂಜನ ಬರ್ದಿರಲು ಮೂಳೂರು ಕರಟಿ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ ನಿರ್ಲು ಅಡ್ಡೂರು ಕರಟಿ ಆಯ್ತಾ ಬರೀಕೆ ಪಡುಸ್ತಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರ ನೆರಳು ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೀರ್ನ ರಡ ನಂಬರ್ದಿಲು ಹಲೋ ಓ ಅಡೂರು ಕರೆತ ಬರೀಟ್ ಬಾರ್ಯಾತ್ ಜನನಿಗೆ ಉತ್ತೊಂದರಣ್ಣ ಆನಂದ್ ಸುರು ತೋರ್ಸದ ಕಂಬಳ ಸುರೂಕಾದ ನಿಗಿಲಿ ಕಂಬಳಗೆ ಬರ್ನ ಅಣ್ಣ ನಿಗಿಲಿ ಒಂಜಿ ವಿನಂತಿ ಸ್ಪರ್ಧೆದ ಇರ್ಲಿ ಪುನಗ ನಿಗಿಲ್ನ ಕ್ಯಾಮರಾ ಬತ್ತೊಂದು ಗೇಟ್ದ ಲೇಬರ್ ರೆಜ್ಜಿ ಎಂಚಿನ ಇತ್ತನ್ಲ ಬರೀತ ಬ್ಯಾರಿಕೇಡ್ದ ಬರೀಟ್ ಉತ್ತರ ನಿಗಿಲಿ ಹಲೋ ಅಣ್ಣ ಅಕುಲು ಈ ತರ ಹಿಡ್ದು ಆ ತರಕ್ಕೆ ಬರೋದಿಲ್ಲ ಬರಡ ಬರಡ ಒಂತ ಮೆಲಾನೆ ಬರೋದಿಲ್ಲ ರಾತಿ ಒಂಚೂರು ಬೀಸ ಅಂತ ಪಿರಬೋಲಿ ಸ್ಪರ್ಧೆದ ಇರ್ಲೇನೆ ಹಲೋ ಸ್ಪರ್ಧೆದ ಇರ್ಲೇನ ಅಗ್ಲಿ ಈ ತಾರೀಕು ಬತ್ತಿ ಬೊಕ್ಕ ಬಿಡೋಡು ಅವೇ ಗೇಟ್ದ ಪಿದೆ ಉಂಟೋಡು ಗೇಟ್ದ ಉಲಾಯ ಬರ್ರೆ ಜಿನಿಕಲು ಪಿರಬೋಲಿ ಕಂಬಳ ವೀಕ್ಷಣಕ್ಕೆ ಬಲ್ದನ ಪದಾಧಿಕಾರಿ ಪಿರಬೋಡು ಪಿರಬೋಡು ಕಂಬಳಗ ಧನ ಸಹಾಯ ಮಲ್ತನಂಚಿನ ದಾನಿಲ್ ನಗಲುಲ್ಲೇರೆ ಕಂಬಳ ವೀಕ್ಷಣೆಗೆ ಅವಕಾಶ ಉಂಡು ಸ್ಪರ್ಧೆದ ಪುರ್ತುಡು ಅಗ್ಲಿ ಸುರುಕಾದ ಕಂಬಳ ತೂಬನಾದಿ ಪರೆಯಾವು ಇರ್ಲೆ ನಗಲು ಆ ಇರ್ಲು ಸಂಚಡ ಇನಿತ್ತ ದಿನದ ಸ್ಪರ್ಧೆ ಮುಗಿಯುಂಡು ಈ ವರ್ಷದನಿ ಸ್ಪರ್ಧೆ ಮುಗಿಯುಂಡು ಪ್ರತಿ ಇಲ್ಲಲ್ದು ಬರ್ನಗಲ ಇತ್ತನ ದೈವ ದೇವರೇ ಕೈ ಮುಗಿದೆ ನಮ್ಮನೇರ್ಲು ಬಾರಿ ಪೊರ್ಲುಡು ಪಾರಡು ಎಡ್ಡೆ ಬಲ್ತಂಡ ನಂಗೆ ಬಹುಮಾನ ತಿಕ್ಕೊಡು ಬಹುಮಾನ ತಿಕ್ಕಿ ಜಿಂಡಲ ನಮನ ಇರ್ಲು ಏತ್ ಮ್ಯಾಕ್ಸಿಮಮ್ ಪಾರ್ವನ ಅದು ಪಾರೋಡು ಸ್ಪರ್ಧೆಗೆ ಅಡಚಣೆ ಅವರ ಬಲ್ಲಿ ಅಣ್ಣ ಪಡುಸಾಂತೂರು ತಕಲು ಪಡುಸಾಂತೂರು ಕಲ್ಯಾಣ ನಿವಾಸ ಬಲೆ ಕರತಲ ಬಲೆ ಆಯ್ತು ಬರೀಕ್ ಲೊರೆಟ್ಟೊ ಕುರಿಯಾಳ ತಕಲ ಬೆಳವಾಯಿ ಮುರುಕುತ್ ಪಲ್ಕೆ ತಕಲು ಆಯ್ತು ಬರೀಕ್ ಅಣ್ಣ ಸಮ ಸಮ ಏನಕಲು ಪಡುಬಿದ್ರೆ ಕಾತ್ಯಾಯಿನಿ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ್ಣ ರಡ್ಡನೆ ನಂಬರ್ದಲ್ಲು ಸಾಲ್ದೇರ್ಲು ಬುಡ್ರ ಪನ್ಪ ಹೆಂಗ್ಲೋ ಓ ಸಾಲ್ದೇರ್ಲಿನ ಬುಡ್ರ ಪನ್ಪ ಹಿಡಿದು ಬೊಕ್ಕ ಬಿಡ್ಲೆ ಆ ನಡೂಟ್ ಒಂತೆ ಜವಣಿ ರುಲ್ಲೇರು ಅಂದ ಸುರತ್ತು ವರ್ಷದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳೋತ್ಸವ ನಮ್ಮ ಪಾಲ್ ಪಡೆಯೋದಿಲ್ಲ ಪ್ರತಿ ಗ್ರಾಮಡ್ಲ ಕಂಬಳ ಹೊಡೆದು ಅಪೇಕ್ಷೆಗಳು ಮಸ್ತ್ ಜನ ಉಳ್ಳೇರು ಖಂಡಿತ ಬರ್ಯಾತ್ ಜನ ದುಡ್ಡಿತ್ತಂಡಲ್ಲ ಬರ್ಯಾತ್ ಜನ ಕಂಬಳ ಮಲ್ಪೇರು ನನ್ನದಲ್ಲ ಇಜ್ಜಿ ಕಂಬಳದ ಮಿತ್ತ ಪ್ರೀತಿ ಇದು ನಮ್ಮ ಊರುಡೊಂಜಿ ಪೊರ್ಲುದ ವಿಜೃಂಭಣೆದ ಕಂಬಳೋತ್ಸವ ಅವಡು ಜಿಲ್ಲೆದ ಪ್ರತಿಷ್ಠಿತ ಇರಲು ಪಾಲ್ಪಡೆಯೋಡು ನಮ್ಮ ಊರ್ದಗಲ್ನ ಜೊತೆ ಪರ ಊರ್ದಗಲ್ಲ ಕಂಬಳನ ಬತ್ತು ತೂಡು ನನ್ನ ಅಪೇಕ್ಷೆ ಕಂಬಳನ ಆಯೋಜನೆ ನಮ್ಮಲ್ಪುವ ಅಂದ ನಾವಿರ್ದ ಎಲ್ಲಿನ ಸಾಲದ ಬೇರಿಕೆ ನಾವಿರ್ದ ಮಲ್ಲೇರನ ಸಾಲ ನಾವಿರ್ದ ಮಲ್ಲೇರನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲೇರನ ಒಂಜಿ ಸಾಲ ಒಂಜಿ ಸಾಲ್ ಇದು ಬೇರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಮಾತ ಇರ್ಲನಗಲ್ಲ ಕರೆಕ್ ಬರ್ನಾಗ ತಡೆ ಮಲ್ಪರ ಇಜ್ಜಿ ಇಜ್ಜಿ ಅಲ್ಪ ಏರುಳ್ಳೇರು ನಮ್ಮನ್ನ ಸಮಿತಿದಲ್ಲ ಕಡೆ ಸಮಿತಿದಲ್ಲ ಕೊಡು ರಡ್ಡು ಜನ ಉಳ್ಳೇರು ರಡ್ಡು ಮಿನಿಟ್ ಹೆಚ್ಚಿ ಏರಿಲ್ಲ ಕಾಪು ಜನ ಅಂದು ನಮ್ಮ ಜಿಲ್ಲೆಡು 70-80 ದಶಕಡು 4 5 ಕಂಬಳ ಹೊಂದಿತ್ತು. ಮೂಜಿ ಕಂಬಳ ಸಾಂಪ್ರದಾಯಿಕ ಕಂಬಳ ಇತ್ತಂದ, 4 ಕಂಬಳ ಇತರ ಕಂಬಳ ಹೊಂದಿತ್ತ. 80-90 ಬರ್ನಾಗ 16 ಕಂಬಳ ಹೊಂದಿತ್ತ. ಇನಿ 23 24ನೇ ಇಸ್ವಿಗೆ ಬರ್ನಾಗ 24 ಕಂಬಳ ಆಧುನಿಕ ಕಂಬಳ ಒಂದುಂಡು. ಕಂಬಳ ಅವಡು ಉಮೇದುಂಡು. 270 ಎಡಮ್ಮ ಜತಿಯರ್ಲು ಪಾಲ್ಪಡೆಯಿನ ಮೂಡಬಿದ್ರಿದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳ ಈ ವರ್ಷದ ದಾಖಲೆ ಸಂಖ್ಯೆದ ಭಾಗವಹಿಸಿಕೆದ ಕಂಬಳ. ಅತ್ಯಂತ ಕನಿಷ್ಠ ಸಮಯ 23 ಗಂಟೆ ಕಂಬಳ ಮುಗಿತನಂಚಿನ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ ನೇತೃತ್ವದ ಕಂಬಳ 126 ಜತಿಯರ್ನ ಪಾಲ್ಪಡುವಿಕೆಡು 23 ಗಂಟೆಲ್ಲ ಕಂಬಳ ಮುಗಿತಂಡು. ಕಂಬಳ ಬೇಗ ಮುಗಿಯೋಡು ನಂಡ ಮಾತ ಎರ್ಲನಗಲ್ನ ಪೊರ್ಲುದ ಸಾಕಾರ ಇತ್ತಿನ ಮಾತ್ರ ಸಾಧ್ಯ ಖಂಡಿತ ಅದೇ ಎರ್ಲನಗಲಿ ಕರೆಕ್ ಬರ್ನ ತಡೆ ಮಲ್ಪರ ಬಲ್ಯಣ್ಣ ಇಜ್ಜಿ ಇತ್ತ ಬುಡ್ಪಾವ್ಲ ಕರಾವಳಿ ಜೋಡಕರ ಈ ಕೂಟಗು ಮೇರೆ ಬೈದರು ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ಅಂಚನೆ ಭೂ ನ್ಯಾಯಮಂಡಳಿದ ಸದಸ್ಯರೇನ ಸೌಮ್ಯ ಮೇರ್ ಬೈದರು ಮೇರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತ. ತಯಾರಾವಡನ ಮಾಣಿಗುತ್ತು ಬಿ ಇರುವೈಲು ಪಾಣಿಲ ಎ ಅಣ್ಣ ನಾವರ್ದ ಎಲ್ಲಿ ವಿಭಾಗದ ಸಾಲದ ಬೇರೆ ನಿಗ್ಲಿಕ್ಕೆ ಸಾಲು ನಾವರ್ದ ಮಲ್ಲ ಸಾಲಗೆ ನಿಕಲ್ ಸುರುತ ಸಾಲಗೆ ತಯಾರದ್ದು ಬರಡು ಮಾಣಿಗುತ್ತು ಇರುವೈಲು ಪಾಣಿಲ. ಹಲೋ ವಿಜಯಣ್ಣ. ಹಲೋ ಬಿಡ್ಪಾವ್ಲ್ಯಾ ಓ ಬಿಡ್ಪಾವ್ಲ್ಯಾ ಒಂದೇ ನಿಮಿಷ. ಬಲೆ ಬಲೆ ಗಂಧಲ್ಲೇತಾನೆ ಗಂಧಲ್ಲೇತಾನೆ ನನ್ನ ಬಲೆ ಬಲೆ ಬಿಡ್ರಣ್ಣ ಬಲೆ ನನ್ನ ಬಿಡಲಿ ನನ್ನ ಬಿಡಲಿ. ವಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ ದಿರಲು ಮೂಳೂರು ಕರೆಕ್ಟ್, ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಚಾವಿದರ್ನೆರಲು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನೆರ್ಲಿಗೆ ಮೂಳೂರು ಕರೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ ದಿರಲಿ. ಇನ್ನಿತ ಕೂಟೋಡು ಪಾರ್ಕಿಂಗ್ ವ್ಯವಸ್ಥೆಡು ಸಹಕಾರ ಕೊರನಂಚನ ರಫೀಕ್ ಅರೆನ್ ಅಂಡ್ರಡ್ ರಫೀಕ್ ಇಂದೆ ಪನ್ಪಿನಿ ಅರೆನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ನಾಬಿರ್ದ ಎಲ್ಲೇನು ಸಾಲದ ಬೇರೆ ನಾಬಿರ್ದ ಮಲ್ಲೇರನ ಸಾಲು ನಾಬಿರ್ದ ಮಲ್ಲೇರನ ಸಾಲ ಬೇರೆ ಬಲ್ಲುದ ಮಲ್ಲೇರನ ಒಂಜಿ ಸಾಲು ಅಂದೆ ಬಲ್ಲುದ ಮಲ್ಲ ಒಂಜಿ ಸಾಲದ ಬೇರೆ ಬಲ್ಲುದ ಎಲ್ಲಿ ಸಾಲು ಬಲ್ಲುದ ಎಲ್ಲಿ ಸಾಲದ ಕುಲ್ ತಯಾರಾವಡು. ಸುರು ತೋರ್ಷದ ಕಂಬಳಡು ಹಾಜರ ನಿಶಾನಿಗೆ ಗೋಳರ ತ್ರಿಶಾಲ್ ಕೆ ಪೂಜಾರಲ್ಲ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಲ್ವೇರ್ ನೆರಳುಲ ಕನಪ್ಪಲ ಇದಿರಲು ಕರೆಕ್ಟ್ ಆಜರ ಕೂಲ್ದ ನಿಶಾನಿಗೆ ನೀರು ಪಾಡ್ದೇರು. ಇಲಿಯಾಸ್ ನವಭಾರತ್ ಫ್ರೆಂಡ್ ಸರ್ಕಲ್ದ ಇಲಿಯಾಸ್ ಬಕ್ಕಾರ್ನ ಮಿತ್ರರು ಏನಿತ್ತು ಕೂಟ ಒಬ್ಬ ಇದ್ದಾರೆ ದಯದಿದ್ದು ವೇದಿಕೆ ಬರಡು ಪಂಡದಾಟ ವಿನಂತಿ ಮತ್ತೊಂದಲ್ಲ. ನಮ್ಮ ಗೌರವ ಅಧ್ಯಕ್ಷರೇನ ಇನಾತಾಲಿನ ಆತ್ಮೀಯ ಮಿತ್ರರು ಆಪ್ತರು ಇಲಿಯಾಸ್ ವೇದಿಕೆ ಬರಡು ವಿನಂತಿ ಮತ್ತೊಂದಲ್ಲ. ಸರಿ ಮಲ್ತು ಉತ್ತಲೆ ಬಿಡ್ರ ಬರ್ತೀರಾ ಬಿಡ್ರ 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 ಸಮ ಸಮ ಹೊತ್ನಾಗ್ಲಿ ಬರ್ತಾರೆ ಹಿಡಿದು ಬೇರಿಕೆ ಅಕ್ಕಲು ಈ ಸಾಲದ ಕೇರಿ ಸಾಲಕ್ಕೆ ಬರ್ರ ಬರಡು ಅಲ್ಲೇ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ಒಂಜಿನ ನಂಬರ್ ದಿರಲು ಮೂಳೂರು ಕರೆಕ್ಟ್, ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾಬಿದರ್ ನೆರಲು ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ ಮೂರು ಕರೆತ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರನ ಒಂಜಿನ ನಂಬರ್ ದಿರಲು 12 18 12 88. ನಮ್ಮ ಇನ್ನಿತ ಕೂಟಗೂ ಭೂ ನ್ಯಾಯ ಮಂಡಲದ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಶೆಟ್ಟಿ ಬೈದರು ಅರೆನ ವೇದಿಕೆ ಬರಡು ವಿನಂತಿ ಬಂತಂದಲ್ಲ. ಬಡಸಾಂತೂರು ಕಲ್ಯಾಣ ನಿವಾಸ ರಾಮಜೇಜಿ ಅಡ್ಡೂರು ಕರೆಕ್ಟ್. ವಾಮಂಜೂರು ಮೇರ್ಲ ವೇದಿಕೆ ಬರಡು ವಿನಂತಿ ಬಂತಂದಲ್ಲ. ಹಲೋ ಓ ಏರ್ ಬರ್ತೀರಿ ಲೊರಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋದಿರಲ್ಲ ಬೆಳವಾಯಿ ಮುರ್ಕುತ್ ಬಲ್ಕೆ ರಿಯಾನಾ ರಿಫಾಯ್ಸರ್ಲ ಅತ್ತತ್ ಬೊಕ ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನೆರ್ಲು ಅಡ್ಡೂರು ಕರೆಕ್ಟ್. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದಿಲ್ಲು ಮೋಳೂರು ಕರೆಕ್ಟ್. ಸರಿ. ಆಯ್ತಾ ಬ್ರೇಕ್ ಲೊರೆಟೊ ಕುರಿಯಾಳದಕಲ್ಲ ಬೆಳುವಾಯಿ ಮುರುಕತ್ ಪಲ್ಕೆದಕಲ್ಲ ಬರಡು. ಸರಿ. ಆಯ್ತಾ ಬ್ರೇಕ್ ಸಮ ಸಮಾಯನಕಲ್ಲ ಬರಡು. ಅಡ್ಡೂರು ಕರೆಕ್ಟ್ ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಶ್ ಪೂಜಾರಿ. ಪಂಚಮುಗಿಯರ್ದ ಮೋಳೂರು ಕರೆ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಎರಡನೇ ನಂಬರ್ದಲ್ಲಿ ಇದು ವೇದಿಕೆ ಬರಡು ಅಡ ವಿನಂತಿ ಮಂತಂದಲ್ಲ. ಅಣ್ಣ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ್ಣ ರಡ ನಂಬರ್ದಲ್ಲ ಪಡುಬೈದ್ರೆ ಕಾತ್ಯಾಯನ ತಕಲು ಅಣ್ಣ ನಿಕಲು ತಯಾರಾದ ಬರಡು. ಆಯ್ತು ಬರೀಕ ನಾವರ್ದ ಮಲ ಸಾಲದಕಲು ಇರುವೈಲು ಪಾಣಿಲ ಮಾಣಿ ಗೊತ್ತು ತಯಾರಾದ ಬರಡು. ಪುಡ್ರಾಣೆ ಪುಡ್ರಾಣೆ ಹಲೋ ಹಲೋ ಈ ವರ್ಷದ ನೂತನ ಕಂಬ್ಲಡೊಂಜಿ ದಾಖಲೆಯನ ಪೊಂಜೋ ಕಮಲ ಮನ್ಪೊಲಿ ಪನ್ಪಿನೆಯನ್ನು ಸಾಧಿಸೈನ ಬಲ್ಕುಂಜ ಕಮಲದ ಅಧ್ಯಕ್ಷರೇನ ಮಲ್ಲಿಕಾ ಶೆಟ್ರು ಈ ಕೂಟೋಡು ಭಾಗವಹಿಸಿದರು. ಆರೇನ ಅತಿ ಗೌರವಪೂರ್ವಕವಾದ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ. ಇಡೀ ಬಲ್ಕುಂಜ ಕಮಲದ ಮಾತ ಸಮಿತಿದ ಸದಸ್ಯರು ಈ ಕೂಟೋಡು ಭಾಗವಹಿಸಿದರು. ಅಕ್ಲೆ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲ. ಆಧುನಿಕ ಕಂಬಳ ಪ್ರಾರಂಭ ಆಯ್ಬೊಕ್ಕ ಈ 5 ದಶಕಡ್ ಪ್ರಪ್ರಥಮ ಅದು ಮಹಿಳೆ ಅಧ್ಯಕ್ಷೆಯಾದ ಕಂಬಳ ಮಲ್ತನಂಚಿನ ಮುರಣಿದ ಬಳಕುಂಜದ ಕಂಬಳದ ಅಧ್ಯಕ್ಷರು ಮಲ್ಲಿಕಾ ಯಶವಂತ ಶೆಟ್ಟರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ನಮ್ಮ ಜಿಲ್ಲೆದ ರಾಣಿ ಹಬ್ಬಕ್ಕ ಮಹಾರಾಣಿಯಾದ ಆಡಳಿತ ಮಲ್ತ ನಮ್ಮ ತೂತ ನಮ್ಮ ಜಿಲ್ಲೆದ ವಂದನಾ ರಾವ್ ಕ್ರೀಡಾಪಟುವಾದ ಏಷ್ಯಾಡ್ ಸೆಮಿಫೈನಲ್ ಹಂತ ಮುಟ್ಟ ಪೋತನ ನಮ್ಮ ಕೇಂದ್ರ. ಓ ಸರಿ ಮಲ್ತಲ್ಲ ಅಡಗಿ ಕಂಬಳ ಕ್ಷೇತ್ರಗಳ ಆಧುನಿಕ ಕಂಬಳದ ಪ್ರಥಮ ಮಹಿಳಾ ಅಧ್ಯಕ್ಷ ಕರೀನೆಮಾರ ಬಳಕುಂಜದ ಕಂಬಳ. ಅಣ್ಣ ನಿಗುಲ್ ಅವಲಿ ಉಂತಲೆ ನಿಗುಲ್ ಎತ್ತಲ್. ಮಾದ ಬುಡ್ಪುನ ಮಧು ಎಣ್ಣೆ ಅತನಲ್ಲವೇ ಹೊರ ಈ ವೇದಿಕೆ ದಡೆ ಬರುಡುಗೆಣ್ಣ ಮಧು ಅತನಲ್ಲವೇ ವೇದಿಕೆಗೆ ಬರುಡು ನೀರಿನೇ ವೇದಿಕೆ ತಲುಪಿ ನನಗೇನುಂಡಲಿರಿಗೆ. ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಉತ್ತರ ಕನ್ನಡ ಜಿಲ್ಲೆಗೆ ಸೀಮಿತವಾಯಿನ ಕಂಬಳ ಈ ವರ್ಷ ರಾಜ್ಯ ರಾಜಧಾನಿ ಬೆಂಗಳೂರಲ್ಲಿ ಕಂಬಳ ಆಯೋಜನೆ ಆಗ್ತದೆ. ನಮ್ಮ ಇನ್ನು ಕೂಟೋಗು ರಾಘವೇಂದ್ರ ರಾವ್ ಸುರತ್ಕಲ್ದ ಉದ್ಯಮಿಲು ಬೈದೆರಾರಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಅಣ್ಣ ನಿಗುಲ್ ನಡಪ ಒಂದೆ ಪೋಪಣ ಒಂತಲ ಅಡಿಗೆ ಅಣ್ಣ ನಾವರ್ದ ಮಲ ಸಾಲದಕಲ ಇರುವೈಲು ಪಾಣಿಲ ಮಾಣಿ ಗೊತ್ತೋ ಅಣ್ಣ ತಯಾರಾದ ಬರೋಡ್ ನಿಕಲ ನಾವರ್ದ ಇಲ್ಲಿ ಈ ಸಾಲ ಬಿಡ್ತು ಅಡ್ಡ ಸಾಲ ಮಾತ್ರ ಬಾಕಿ ಬನೋ ನಾವರ್ದ ಮಲ ಸಾಲದಕಲಣ್ಣ ತಯಾರಾದ ಬರಡು. ಕಾರ್ಮಿಕ ಘಟಕದ ಅಧ್ಯಕ್ಷರಾದ ಲಾರೆನ್ಸ್ ಡಿಸೋಜಾ ವೇದಿಕೆ ಬರಡು ವಿನಂತಿ ಮಂತೊಂದುಲ್ಲ. ನ್ಯಾಯಮಂಡಲದ ಅನಿಲ್ ಶೆಟ್ಟರ್ ಮೇರೆ ಸ್ವಾಗತ ಮಂತೊಂದುಲ್ಲ. ಆಯ್ತು ಬರೀಕ್ ಒರಿದಿನ ಬಲ್ಲದ ಮಲ್ಲ ವಿಭಾಗದ ಅಡ್ಡ ಸಾಲ್. ಉಂತವರ 12 ಉಂತವಡು ಪ್ರತಿ ಸರ್ತಿ ಪದೊಂದು ಪೊಡ್ಡ ಆಪುಜಿ ಉಂತಲೆ. ನಮ್ಮ ಇನ್ನಿತ ಕೂಟಗೂ ಖ್ಯಾತ ನ್ಯಾಯವಾದಿಲನ ನೋಟರಿ ಉಮೇಶ್ ಶೆಟ್ಟಿ ಪೊಸಲಕ್ಕೆ ಮೂರು ಶೆಟ್ಟಿ ಮೇರ್ಬೈದರು. ಅಂಚನೆ ಕಿರಣ್ ಶೆಟ್ರು ಗ್ರಾಮ ಪಂಚಾಯತ್ ಸದಸ್ಯರು ಮೂರು ಶೆಟ್ಟಿ ಮೇರ್ಲ ಬೈದರು. ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಗುರುಪುರ ಕಂಬ್ಲದ ಸಂಚಾಲಕ ಕಾರ್ಯದರ್ಶಿಯನ್ನ ಯುವ ಉದ್ಯಮಿಯನ್ನ ಕೊಡುಗೈ ದಾನಿಯನ್ನ ಪ್ರೇಮನಾಥ್ ಮಾರ್ಲ ಬೈದರು. ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಇನ್ನಿತ ಕಾರ್ಯಕ್ರಮಕ್ಕೂ ಪುನೀತ್ ಕಟ್ಟೆಮಾರ್ ಬೈದರು. ಆರ್ಯನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತಂದಲ್ಲ. ಅಣ್ಣ ಪಿರಾಣೆ ಉಂತಲೆ ಮೂಲೆ ಉಂತಲೆ ತುಕ ರಡ್ಡು ಪಾಲ್ ಗಂತಡೆ ಮೂಲೆ ಉಂತಲೆ ನಿಕಲು ಪಿರಬಲೆ ಅಣ್ಣ ನಿಕಲು ಅಂತ ಪಿರಬಲೆ ಪಿರಬಲೆ ಹಾ ಅಡೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಅವರಜ್ಜಿ ರಡ್ಡು ಕಡತ ದಾಯ ತಡ ಮಲ್ಪೋರೆ ಬಾಲೆ ಕಂಜಿಲೆಂಡು. ಅಣ್ಣ ಮೊಗಲು ಎಡೆಗೆ ಉಂತಾವ ನಿಕಲ್ ಅಡೆ ಬಲೆ ಎದುರು ಬಲೆ ಅಡೆಗೆ ಉಂತಾವಡು ನಿಕಲು ಎದುರಲೆ ಪರಜಿ ಅಣ್ಣ ನಿಕಲ್ ಅಡೆಗೆ ಉಂತಾವಡು ಬರ್ತದೆ ತಾಯಿ ಹಠ ಕಟ್ಟುವರೆ ಹಾ ಉಂತಲೆ ಲೆತ್ತುಂತಲೆ ಒಂಜೆಜ್ಜೆ ಉಂತಲೆ ಒಂಜೆಜ್ಜೆ ಲೆತ್ತುಂತಲೆ ಉಂತಲೆ ಅಡೆಗೆ ಉಂತಲೆ. ಉಂತಲೆ ಉಂತಲೆ ನಮ್ಮ ಈ ಕೂಟವು ವಿಘ್ನೇಶ್ವರ ಸೇವಾ ಗ್ರಾಮಾಭಿವೃದ್ಧಿ ಯೋಜನೆದ ಅಧ್ಯಕ್ಷರು ಬೈದರು ಅರುಣ್ ಕುಮಾರ್ ಅಂಚನೆ ಜಯಂತ್ ಕೋರಟು ಆರ್ಲ ಬೈದರು ಅರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲೇ. ಪಡುಸಾಂತೂರ್ ಕಲ್ಯಾಣಿ ನೇಮಸ ರಾಮದೇಜ ಪೂಜಾರ ಅಡ್ಡರ್ಕರೆ ಪಡುಸಾಂತೂರ್ ದಗಲಿಗೆ ಮೂಳರ್ಕರೆ ವಾಮಂಜೂರ್ ತಿರುವಲ್ ಗೊತ್ತದಗಲಿಗೆ ಅಡೋರ್ ಕರೆತ್ತ ಅಡೋರ್ ಕರೆತ್ತ ಪಡುಸಾಂತೂರ್ ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ 11:76 11:97. ಬಲೆ ಲೊರಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋಸರ್ನೆರ್ಲು ಅಡೂರು ಕರಟುಲ ಬೆಳವಾಯಿ ಮುರುಕತ್ ಪಲ್ಕೆ ರಿಯಾನ ರೇವ್ ಫಾಯ್ಸರ್ನೆರ್ಲು ಮೋಳೂರು ಕರಟುಲ ಅಣ್ಣ ಸಮ ಸಮಯನಕಲ ನಲ್ಲೂರು ಭಜಗೋಳಿ ಪಡುಬಿದ್ರೆ ಕಾತ್ಯಾಯಿನಿ ಬಲಣ ಬಲೆ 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 ಕರತಲ ಬಲೆ ಅಣ್ಣ ನಾವರ್ದ ಎಲ್ಲಿ ವಿಭಾಗ ಸಮ ಸಮಯನಕಲ ನಲ್ಲೂರು ಭಜಗೋಳಿ ಬಿ ಪಡುಬಿದ್ರೆ ಕಾತ್ಯಾಯಿನಿ ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರಗೆ ನೆಗಲಿಗೆ ಸಾಲು ಅಣ್ಣ ಸಮ ಸಮಯನಕಲು ಕರತಲ ಬೆಲೆ ಪಡುಬಿದ್ರೆ ಕಾತ್ಯಾಯಿನಿ ನಲ್ಲೂರು ಭಜಗೋಳಿ ಬಲೆ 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 ಕರತಲ ಬೆಲೆ ನೆತ್ತ ಬೆರಗೆ ನೆಗಲಿಗೆ ಸಾಲು ಆಯ್ತಾ ಬೆರಗೆ ನಾವರ್ದು ಮಲ್ಲ ಸಾಲದಕಲು ಬುಡ್ರಾನೆ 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 ಅಡೆಗೆ ಉಂತಾವಡು ಅಡೆಗೆ ಸರಿ ಮಲ್ತು ಲೊರಟ್ಟೋ ಕೂರಿಯಾಳ ಸಂತೋಷ್ ಪ್ರಭು ಸರಿಗೆ ಅಡ್ಡೂರು ಕರೆ ಬೆಳವಾಯಿ ಮುರ್ಕೊತ್ತು ಪಲ್ಕೆ ರಿಯಾನ ರಿಫ್ ಫಾಯ್ ಸರಿಗೆ ಮೂಳೂರು ಕರೆ ಉಂತಲೆ ದಾಯ ನಡಪವರು ಉಂತಲೆ ಅಡಗಿ ಅಣ್ಣ ನಾವರದಲ್ಲಿ ಸಾಲದಕಲು ಬಲೆ ಎದುರು ಬಲೆ ಪಡುಬಿದ್ರೆ ಕಾತ್ಯಾಯಿನಿ ಎದುರು ಬಲೆ ಕಂಬಳದ ಸೀಸನ್ದಲ್ಲಿ ಕೂಡ ಕಡಿತ ಕಂಬಳ ತುಳುನಾಡದ ವರ್ಷದ ಕೆಂಡ ಸುರುತ ಕಂಬಳ ಯುಗಾದಿ ಕಡಿತಬೇಕ ನಂಗೆ ಹೊಸ ವರ್ಷ ಹೊಸ ವರ್ಷದ ಸುರುತ ಕಂಬಳ ಸುಗ್ಗಿದ ಪಾಡ್ಯ ಅನ್ಪಂಡ ತುಳುನಾಡದ ಜನಗಳಿಗೆ ಹೊಸ ವರ್ಷದ ಲೆಕ್ಕ ಬಹುಶಃ ಮಾರ್ಚಿ ಸುರುತ ವಾರ ಮುಟ್ಟ ಕಂಬಳ ಆಯೋಜನೆ ಹೊಂದಿತ್ತಂದೆ ಇನ್ನು ಏಪ್ರಿಲ್ ಎರಡನೇ ವಾರದ ಮುಟ್ಟಲ ಕಂಬಳ ಆಯೋಜನೆ ಆಪುಂಡು ಅಂದು ಕಂಬಳ ಮಲ್ಪುನ ಉಮೇದುಂಡು ಎರ್ಲೆನಗಲ್ನ ಪಾಲ್ ಪಡೆಯುವಿಕೆದ ಸಂಖ್ಯೆ ಕಮ್ಮಿ ಇತ್ತುಂಡಲ್ಲ ಆಯ್ದ ಎಡೆಡ್ಡೆ ಎರ್ಲೆನಗಲ್ ಪೂರ ಪಾಲ್ ಪಡೆಯೊಂದುಲ್ಲೇರು ಅಣ್ಣ ಒಂಜಿ ರಡ್ಡು ಪಾಲ್ ತಗೊಳ್ಳು ಒಂದು ದುಂಬು ಬಿರಣ್ಣೆ ಮಲ್ತೋ ನಿಪ್ಪಣ ಜಾಬಣ ಒಂದು ದುಂಬು ಬಿರಣ್ಣೆ ಬಾಲ್ತ ನಾವು ಎಂಚ ಆಪುಂಡು ಒಂಜಿ ಉಂತವರ ಬನ್ನಡೆ ಉಂತಲ್ಲಿ ರಡ್ಡು ಗಾರ ತಗೊಲ್ಲ ತಾಯಿ ತಡ ಮಲ್ಪುವಾರು ಈ ವರ್ಷದ ರಾಜ್ಯ ರಾಜಧಾನಿ ಬೆಂಗಳೂರು ರಾಜ ಮಹಾರಾಜ ಜೋಡುಕರೆ ಕಂಬಳಕೂಟ ಆಯೋಜನೆ ಅಂಡ್ ಶ್ರೀ ಚಾಮುಂಡೇಶ್ವರಿ ದೇವರನ್ನ ಆಶೀರ್ವಾದಡ್ ಮೈಸೂರು ಮಹಾರಾಜರನಗಲ್ನ ಅರಮನೆದ ಮೈದಾನಡ್ ರಾಜ ಮಹಾರಾಜ ಜೋಡುಕರೆ ಕಂಬಳಕೂಟ 157 ಜತೆಯರ್ಲಿನ ಪಾಲ್ಪಡುವಿಕೆದ ಕೂಟ ಆದಿತ್ತದೆ. ಬಹುಶಃ ನಮ್ಮ ಜಿಲ್ಲೆದ ಮಾತ ಹೆಚ್ಚಿನ ಇರಲಿಲ್ಲ ಇಟ್ಟು ಭಾಗವಹಿಸದಿತ್ತರೆ. ಲೊರಟ್ಟ ಕೋರಿಯಾಳ ಸಂತೋಷ್ ಬರ್ಬೋದೇರ ಡೋರ್ ಕರೆಕ್ಟ್ ಬಿಳುವಾಯಿ ಮುರ್ಕೊತ್ ಬಲ್ಗೆ ರಿಯಾನಾ ರಿವ್ ಫೈಸರ್ ಮೂಳೂರು ಕರೆಕ್ಟ್. ಮೂರು ಕರೆತ ಮೂಳೂರು ಕರೆತ ಬೆಳವಾಯಿ ಮುರ್ಕೊತ್ ಬಲ್ಕೆ ರಿಯಾನಾ ರಿವ್ ಫೈಸರ್ನ 12 14 12 29. ಪಡುಬಿದ್ರೆ ಖಾತೆ ಎಣ್ಣದಕ್ಕಲು ಅಡ್ಡೂರು ಕರೆಕ್ಟ್. ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಲು ಒತ್ತೆ ಇರಲು ಒತ್ತರ ಅಣ್ಣ ನಿಕಲ್ ಸಾಲದ ನಡುಟು ದಾದಿ ಹೋಗೋಣ ಒತ್ತೇರ್ಲು. ಕಡಂದಲ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದಲ್ಲಿ ಒತ್ತೇರ್ಲು. ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದಲ್ಲಿ ಒತ್ತೇರ್ಲು. ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಿರ್ಲು ಮೂಳೂರು ಕರಟುಲ. ಪಡುಬೆದ್ರಿ ಕಾತ್ಯಾಯಿನಿ ದಕ್ಕಲಿರ್ಲು ಅಡ್ಡೂರು ಕರಟುಲ. ವರ ಸಮಾಸಮವಾದದ ಪಿರವರ ಸ್ಪರ್ಧೆ ಕರೆಟ್ ತಯಾರಾವೊಂದುಲ್ಲೆರ್. ನಲ್ಲೂರು ಭಜಗೋಳಿ ಪಿ ಮೂಳೂರು ಕರೆಟ್, ಪಡುಬಿದ್ರಿ ಕಾತ್ಯಾಯಿನಿ ದಕ್ಕಲು ಅಡ್ಡೂರು ಕರೆಟ್. ಅಣ್ಣ ಭಜಗೋಳಿ ಶಂಕರ್, ಭಜಗೋಳಿ ಶಂಕರನ ಗಂತದಡೆ ಬರುಡೀರು. ಕೈಕಂಬ ಉಪತಹಶೀಲ್ದಾರ್ ಶ್ರೀಯುತ ಶಿವಪ್ರಸಾದ್ ಈ ಪುರ್ತುಡ್ ನಮ್ಮಡಪ್ಪ ಈ ಕಂಬಳೋತ್ಸವಡು ಪಾಲ್ಪಡೆಯೊಂದುಲ್ಲೆರ್. ಶ್ರೀಯುತ ಶಿವಪ್ರಸಾದ್ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಣ್ಣ ನಾವರ್ದ ಮಲ್ಲ ಸಾಲದ ಕೆಲವು ನೆತ್ತ ಬೆರಕೆ ನಾವರ್ದ ಮಲ್ಲ ಸಾಲು. ಒಂಜಿ ದಪ್ಪುನ ಕಂಡೋಡು ಕಂಬಳ ಆಯುಷನ ಒಂದೈತದೆ. ಕೆಸರದ ಕಂಡಡು ಒಂಜಿ ಮೋಜಿ ಸಾಲ್ ದತ್ತದು ರಡ್ಡು ಸಾಲ್ ಪಲಾಯಿ ಮುಟ್ಟುದು ಐದು ಬೊಕ್ಕ ಆ ಬಾವೆ ಮಣ್ಣದ ಮೇಲ್ಪಾತರಡು ಇರ್ಲಿನ ಗಿಡ ಒಂದಿತ್ತನ ಕಂಬಳೋತ್ಸವ ಇನಿ ಮೈದಾನ ಪ್ರದೇಶಕ್ಕೆ ಬರ್ತದೆ. ಜೋಡುಕರೆ ಕಂಬಳ ಅದು ಪೊಯ್ಯ ಮಿಶ್ರಿತ ಮಣ್ಣಡು ಕಂಬಳ ಆಯೋಜನೆ ಒಂದುಂಡು. ಈ ವರ್ಷದ ದಾಖಲೆ ಸಂಖ್ಯೆ 278 ಜೊತೆ ಪಾಲ್ಪಡೆಯಿನ ಕಂಬಳ ಮೂಡುಬಿದಿರದ ಕಂಬಳ, 232 ಜೊತೆ ಪಾಲ್ಪಡೆಯಿನ ಕಂಬಳ ಮಿಯಾರದ ಲವಕುಶ ಜೋಡುಕರೆ ಕಂಬಳ. ಈ ವರ್ಷ ಅತ್ಯಂತ ಕನಿಷ್ಠ ಸಮಯ ಮುಗಿನ ಕಂಬಳ ವಾಮಂಜೂರು ತಿರುವೈಲ್ ಗುತ್ತದ ಶಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಪಾಲ್ಪಡೆಯುವಿಕೆ. ಶಿವಪ್ರಸಾದ್ ವೈದ್ಯರು ಆರು ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲ. ಡೆಪ್ಯೂಟಿ ತಹಶೀಲ್ದಾರ್ ರಾಯನ ಶಿವಪ್ರಸಾದ್ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲರಣ್ಣ. ಅಣ್ಣ ಮಾಣಿಗುತ್ತಗಲು ಬಲೆ ಕರತಲ ಬಲೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ ನಂಬರ್ದಲ್ಲು. ಅಡ ಬಲಣ ನೆತ್ತ ಬರೆಗೆ ನಿಗ್ಲಿಕ್ಕೆ ಸಾಲು ಇರುವೈಲು ಪಾಣಿದಕ್ಕಲು ಕರೆಟೊಲ್ಲೇರು ನಿಕ್ಕಲು ಬರಡು. ನೀರ್ದ ಬಾಟ್ಲಿಡು ನೀರು ಪರ್ಪನಾಗ್ಲು, ಪ್ಲಾಸ್ಟಿಕ್ ತೊಟ್ಟಿಡು ಕುರುಳು ಪಚ್ಚಡಿ ತಿನ್ನಾಗ್ಲು, ತಿಂದ ನಂಚಿನ ಕುರುಳು ಪಚ್ಚಡಿ ಬಂಜಿದಲಾಯಿ ಪೋಯ್ಲೆಕ್ಕನೆ ಆ ಪ್ಲಾಸ್ಟಿಕ್ the ತೊಟ್ಟೆನು ಬೊಕ್ಕ ಪ್ಲಾಸ್ಟಿಕ್ the ಬಾಟ್ಲಿನ ಅಲ್ಪ ಅಲ್ಪ ವೇಸ್ಟ್ ಬಾಕ್ಸ್ ಲೆಂದು ಐತೇ ಕೊಣದು ಪಾಡೋಡು. ಪ್ಲಾಸ್ಟಿಕ್ ತಿನ್ರ ಅವು ನಮಕ್ ಗೊತ್ತುಂಡು ಅಂಡ ಒಲ್ಪಾಂಡ ಅಲ್ಪ ದಕ್ಕರ ಬಲ್ಲಿ ಗಾಳಿಗೂ ಕೂಡ ಕರೆಕ್ ಬರ್ಬುಂಡು. ಮುರಣಿ ಒರಿಗೆ ಇಡುಪುನಾಗ ಆ ಪ್ಲಾಸ್ಟಿಕ್ the ತೊಟ್ಟೆ ಕಾರ್ಗ ತಿಕ್ಕದು ಒಂಚೂರು ಅನಾಹುತ ಆತನಲ್ಲ ಉಂಡು. ಅಂಚಾದ ಸಮಾಜಡು ನಮ್ಮ ಬಾರ್ಯಾತು ಉಪಕಾರ ಮಲ್ಪರಾಯ್ಜಿಂಡಲ್ಲ ಬೊಕ್ಕೊರಿಯಾಗ ತೊಂದರೆ ಒಂದಲೆಕ್ಕ ಬದುಕರ್ ನಂಗೆ ಅವಕಾಶ ಉಂಡು. ಖಂಡಿತ. ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ರಡ್ನೇ ನಂಬರ್ ದಿರ್ಲು ಮೂಳೂರು ಕರೆಕ್ಟ್, ಪಡುಬಿದ್ರಿ ಕಾತ್ಯಾಯಿನಿ ದಗಲಿನರ್ಲು ಅಡ್ಡೂರು ಕರೆಕ್ಟ್. ಬೆರಿಕೆ ನಾವಿರದ ಮಲ್ಲರನ ಸಾಲೆ, ನಾವಿರದ ಮಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಸುರುತ ಸಾಲು ಇದು ಬೆರಿಕೆ ಬಲ್ಲುದ ಇಲ್ಲಿ ನೈನ್ ಸಾಲು ಅಂದು. ಅರೆ ಬಂದ ಅಡೆ ಸರಿ ಮಲ್ಪ್ಲೆ ಅಡೆ ಲೆತ್ತ ಸರಿ ಮಲ್ಪ್ಲೆ. ನಮ್ಮ ಈ ಕಂಬಳಕೂಟದ ವೇದಿಕೆಗೆ ಕಲ್ಲಾಡಿ ದೇವಪ್ರಸಾದ್ ಶೆಟ್ಟರನ ಮಗೆ ಕಲ್ಲಾಡಿ ಚರಣ್ ದಾಸ್. ಪಿರಬಲೆ ಪಿರಬಲೆ ನಿಗಲ ಪಿರಬಲೆ ನೆ ಮೂಲ ಗಂತಡೆ ಉಂತಲೆ ತುಕ ದಾಯ ಅವಲ್ಕೊಂಡು ಉಂತವನು ಬಲೆ ಕಲ್ಲಾಡಿ ದೇವಚರಣ್ ಆರ್ ವೈದ್ಯರು ಅರೆಗೆ ಆತ್ಮೀಯ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲೆ. ಬಲೆ ಮೂಲೆ ಉಂತಲೆ ದುಮ್ಮ ದುಂಪತ ಬಡಿಸುಕ ನಲ್ಲೂರು ಪಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲೂ ಮೂಳೂರು ಕರೆಟ್ ಸರಿ. ಪಡಬಿದ್ರಿ ಕಾತ್ಯಾಯಿನಿ ದಕ್ಕಲು ಅಡ್ಡೂರು ಕರೆಟ್ ವರ ಸಮ ಸಮವರ್ತನ ಸ್ಪರ್ಧೆ ಇರವರ ಸ್ಪರ್ಧೆ ಅಂದೆ ನನ್ನ ತಡ ಅವರಜ್ಜಿ ಬುಡ್ರನೆ ಎರಡು ಬಾಲ್ತಲ ಬುಡ್ರನೆ. ಅಡೆಗೆ ಉಂತವಡ ಬಲೆ. ನಲ್ಲೂರು ಪಶುಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೆರ್ಲು ಮೂಳೂರು ಕರೆಕ್ಟ್, ಪಡುಬಿದ್ರಿ ಕಾತ್ಯಾಯಿನಿ ಅಡೂರು ಕರೆಕ್ಟ್. ಲೆತ್ತು ಉಂತವಡು ಲೆತ್ತು ಉಂತವಡೆ ದುಂಬು ದುಂಪದ ಬೊರಜಿ. ಅಲ್ಲೇ ನಲ್ಲೂರು ಭುಜವಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೆರ್ಲು ಮೂಳೂರು ಕರೆಕ್ಟ್, ಪಡುಬಿದ್ರಿ ಕಾತ್ಯಾಯಿಂದಾಗಲ ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರುತ್ತ ಮೂಳೂರು ಕರುತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಿನ ಎರಡನೇ ನಂಬರ್ ದಿರ್ಲು 11 80 12 34. ಹೂವಣ್ಣಂದು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ ನಂಬರ್ದಿಲ್ಲೋ ಅಡ್ಡೂರು ಕರೆಟುಲ. ಇರುವೈಲು ಪಾಣಿಲ ಬಾಡಪೂಜಾರನ ಒಂಜಿನ ನಂಬರ್ದಿಲ್ಲೋ ಮೋಳೂರು ಕರೆಟುಲ. ಈ ಸಾಲದ ಬೆರಕೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ರಡನೇ ನಂಬರ್ದಿಲ್ಲಗ್ಲ ಕಕ್ಕೆಪದ ಪೆರಂಗಾಲು ತನಿಯ ಬಾಬು ತನಿಯಪ್ಪ ಗೌಡಿರಗ್ಲ. ಆಯ್ತ ಬೆರಕೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿಲ್ಲಗ್ಲ ಹೊರಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟಿರಗ್ಲ. ಆಯ್ತ ಬೆರಕೆ ಬೆಳವಾಯಿ ಖಂಡಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ಟರ್ಗ್ಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಒಂಜಿನ ನಂಬರ್ದಿಲ್ಲಗ್ಲ. ಆಯ್ತಾ ಬರೀಕಣ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲದಗಲ ಮಿಜಾರು ಪ್ರಸಾದ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಲ ದೇಣಿಂಜ ಗುತ್ತು ಪದ್ಮನಾಭ ಶೆಟ್ಟರ್ನೆರ್ಲು ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ನಮ್ಮ ಈ ಕಮ್ಮಲ ಸಮಿತಿಯ ಕೂಟಗೂ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ ಮೋಹನ್ದಾಸ್ ಬಂಗೇರ್ ಸ್ವಾಗತ ವಿಭಾಗದ 5 ಸಾಲ್ ಅಣ್ಣ. ಬಲ್ಲುದ ಎಲ್ಲಿ ಸಾಲದಕ್ಕಲಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮಾತ್ರ. ನಾವರ್ದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲ್. ಆಯ್ತ ಬೆರಿಕೆ ಬಲ್ಲುದೆಲೆ ಸಾಲದಕ್ಕಲಣ್ಣ ನಿಕಲು ತಯಾರಾವಡು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಎರಡನೇ ನಂಬರ್ ದಿರ್ಲಿಗೆ ಅಡ್ಡೂರು ಕರೆ, ಇರುವೈಲ್ ಪಾಣಿಲ ಬಾಡಪೂಜಾರನ ಒಂದನೇ ನಂಬರ್ ದಿರ್ಲಿಗೆ ಮೂಳೂರು ಕರೆ. ಮೂಳೂರು ಕರೆಟುಲ್ಲೇರೆ ಇರುವೈಲ್ ಪಾಣಿಲ ಬಾಡಪೂಜಾರನ ಒಂದನೇ ನಂಬರ್ದ ನಾಬರದ ಮಲ್ಲೆರ್ಲು ಅಡ್ಡೂರು ಕರೆಟುಲ್ಲೇರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಎರಡನೇ ನಂಬರ್ದ ನಾಬರದ ಮಲ್ಲೆರ್ಲು. ಹಲೋ ಸುರೂತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕುಟ್ಟಡೆ ನಾಗರದಲ್ಲಿ ವಿಭಾಗದ 55 ಜೊತೆರ್ಲು ಪಾಲ್ ಪಡೆದಿತ್ತಾರಣ, 14 ಜೊತೆರ್ಲು ಕೂಟೋಡೋರಿದ್ದಾರೆ. Pre quarter final the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಎ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಬಿ ಎಲ್ ಅನ್ನ ಪರವಾದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಎ, ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಬಿ ಎಲ್ ಅನ್ನ ಪರವಾದ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರೆ. ಬೊಮ್ಮರಬೆಟ್ಟು ಯೋಬಾಂಧವೇರ್ನ ಎ ಎಲ್ ಅನ್ನ ಪರವಾದ ಬೊಮ್ಮರಬೆಟ್ಟು ಯೋಬಾಂಧವೇರ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಬಿ ಎಲ್ ಅನ್ನ ಪರವಾದ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರೆ. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಬಿ. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಎಲ್ ಅನ್ನ ಪರವಾದ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರೆ. ಕಡನಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲಪಾನಾರ್ರೆ. ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ. 80 ಬಡಗ ಬಿಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ರೆ. ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ರೆ. ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ರೆ ಕಡಂದಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಏರ್ಲನ ಪರ್ವತ ಕಡಂದಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರ್ರೆ ಎಡಬದ ಕಣ್ಣೂರಿ ಮಾಧವ ಗೌಡ್ರೆ ಬೆಳವಾಯಿ ಮುರ್ಕೊತ್ತು ಬಲ್ಕೆ ರಿಯಾನ ರಿಯು ಫಾಯ್ಸರ್ ನಾವೆರ್ದ ಇಲ್ಲಿ ಎಲ್ಲನ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಅಡ್ಡೂರ್ಕರ ಮಾಣಿಗುತ್ತು ಪ್ರಸನ್ನ ರಘುನಾಮನಾಗಿರನ ಬಿಯರ್ಲಿಗ್ ಮುಳೂರ್ಕರ ಇರುವೇಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದೇರ್ಲಿಗ್. ಈ ವರ್ಷದ ಬೆಂಗಳೂರದ ಕಂಬಳಡು ನಾವರದ ಮಲ್ಲ ವಿಭಾಗಡೆ ಒಂಜನೇ ಬಹುಮಾನ ಪಡೆಯಿನಾಗಲು ಬಂಗಾಡಿ ನಾರಾಯಣ ಮಲಕೊಡಿಯರ್ ನೆರ್ಲು ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನೆರ್ಲು ಬಲ್ಲಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನ ಪಡೆಯಿನಾಗಲು ನಂದಲಿಕೆ ಶ್ರೀಕಾಂತ ಭಟ್ರನೆರ್ಲು ಎರಡನೇ ಬಹುಮಾನ ಪಡೆಯಿನಾಗಲು ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನೆರ್ಲು ಅಡ್ಡಪಲಾಯ್ದ ವಿಭಾಗಡೆ ಚೂರು ಪುಟ್ರೆ ಬರಂದುಲ್ಲೇರು ಉಂತಲ್ ಉಂತಲ್ ಅಡಿಗೆ ಉಂತಲ್ ಸರಿ ಮಲ್ಪಡಿ ಅಡಿಗೆ ಸರಿ ಮಲ್ಪಡಿ. ಅಡ್ಡಫಲಾದಿ ವಿಭಾಗಡೆ ಒಂಜನೇ ಬಹುಮಾನ ತೀರ್ಪಡೆನಾಗಲಿ ಎಸ್ ಎಂ ಎಸ್ ಗ್ರೂಪ್ ಬ್ಯಾಂಗ್ಳೂರ್ದಾಗಲಿ ಎರಡನೇ ಬಹುಮಾನದ ತೀರ್ಪಡೆನಾಗಲಿ ಬೋಳಾರ ತ್ರಿಶಾಲ್ ಕೆ ಭೂಷಾರನೆರ್ಲು ನಾವಿರ್ದ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರೆ ಒಟ್ಟಾಡಿ ಕಿಶೋರ್ ಭಂಡಾರನೆರ್ಲು ಎರಡನೇ ಬಹುಮಾನದ ತೀರ್ಪಡೆಯಿನೇರ್ಲು ಎರ್ಮಾಳ್ ಪಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಬಲ್ದ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನೆರ್ಲು ಎರಡನೇ ಬಹುಮಾನದ ತೀರ್ಪಡೆಯಿನಾಗಲಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನೆರ್ಲು ಕನಪ್ಪಲಾದಿ ವಿಭಾಗದ ಆಜರೆ ಕೋಲ್ದ ನಿಶಾನ್ಗೆ ನೀರ್ಪಾಡ್ನ್ಯಾರು ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪ್ಪಲಾಯ್ದಿರ್ಲು. ಪರ ಜಿಲ್ಲೆಡು ನಮ್ಮ ರಾಜ್ಯ ರಾಜಧಾನಿಡೆ ನಡತನಂಚಿನ ನವೆಂಬರ್ ತಿಂಗಳದ 25ನೇ ತಾರೀಕಿಡು ನಡತನ ಕಂಬಳಡು ನಮ್ಮ ಜಿಲ್ಲೆದ ಇದು ಮಾತ ಜನ ಬಹುಮಾನ ಪಡೆಯನಾಗಲಿ. ಅಡ್ಡೂರ್ಕರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ರೆಡ್ಡಿ ನಂಬರ್ದಲ್ಲಿಗೆ ಮುಡೂರ್ಕರೆ ಇರುವೈಲ್ ಪಾಣಿಲ ಬಾಡ ಪೂಚರನ ಒಂಜನೇ ನಂಬರ್ದ ನಾವಿರದ ಮಲ್ಲೆರ್ಲೆ. ಬುಡಿ ಬುಡ ಅಡಿಗೆ ಪತ್ತೊಂಬಲ್ಲಿ ಪ್ರತಿ ಸರ್ತಿ ನಡುಕನ್ ಬರಿ ಕಾಣ್ಪಂಡ ಆಪಂಡ ಪೊರ್ತಾಜೆ ಅಡೆಗೆ ಉಂತವ್ರ ಬಲಿ ಬಲಿ ಲಿತ್ತು ನಿಮ್ಮ ಮಗಳು ಉಂತದಿರ್ತಿ ಬಿಡ್ರಿ ಬಿಡ್ರಿ ರಡ್ ಬಲ್ದಾಗಲ್ಲ ಪೊರ್ತಾನ ಬಲಿ ಬಲಿ ಲಿತ್ತು ನೀ ನಡುದಂಡ ರೀತಿನಾಗಲು ಒಂಚೂರು ಪೇರು ಅಂತಲೇನ ನೆತ್ತ ಬಿರಿಕ್ ಮಾಳಾನಂದ ನಿಲಯ ಶೇಖರ್ ಶೆಟ್ರಲ್ಲ ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಪ್ಪ ಗೌಡ್ರಲ್ಲ ತಯಾರಾವಡು. ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ತು ಗಂತಿರಂತ ರಡ್ ಬಾಲ್ದಾಗ ಗಂತಿರಂತಲೆ ಉಂತಲೆ ಉಂತಲೆ ಈರಬಿಟ್ಟು ಆಕಾಶ್ ಈ ಕರೆಕ್ಟ್ ಬಿಡೋಣ. ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ. ಅಡೂರ್ ಕರೆ ಮಾಣಿಗೊತ್ತ ಪ್ರಸನ್ನ ರಘುರಾಮ ನಾಯಕರ್ನ ಬಿಯರ್ಲೆಗೆ ಮೂಳೂರ್ ಕರೆ ಇರುವೇಲ್ ಪಾಣಿಲ ಬಾಡ ಪೂಜಾರನ ಏರ್ಲೆಗೆ ಮೂಳೂರ್ ಕರೆತ್ತ ಮೂಳೂರ್ ಕರೆತ್ತ ಇರುವೇಲ್ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ ದಿರ್ಲು 10.98 11.93. ಅಣ್ಣ ಮಾಳಾದಾಗಲ ಕಕ್ಕೆಬಲ ಪರಂಗಲ್ದಾಗಲ ಬಲೆ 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 ಗಂಟು ಬಲೆ ಗಂಟು ಬಲೆ. ಹೀರೆಬೆಟ್ಟು ಆಕಾಶ್ ಈ ಕರೆಕ್ ಬರೋಣ ಅಣ್ಣ ಬಲೆ ಸಾಲದಾಗಲ ಬಲೆ ಗಂಟು ಬಲೆ. ಆ ಅಣ್ಣ ಮಾಳದಾಗಲು ಆ ಅಣ್ಣ ಅಣ್ಣ ಇದು ಬೆಳೆಸಾದಾಗಲು ಬೋಳು ಗೊತ್ತದಾಗಲ್ಲ ಹೊರಪಾಡಿ ಬಡಗು ಬಣ್ಣತ್ತಾಗಲ್ಲ ಬಿಡುವಾಯಿ ಕಂಡಿಗೆದಾಗಲ್ಲ ಮಾಣಿ ಗೊತ್ತು ಗೊತ್ತದಾಗಲ್ಲ ಅಣ್ಣ ತಯಾರದುಪ್ಪಡು. ಮಾಳ ಅನಂತ ನಿಲಯ ಶೇಖರ್ ಶೆಟ್ಟರ್ ರೆಡ್ಡ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆ ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳಿಗೆ ಮೂಳೂರು ಕರೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ 15 ನಂಬರ್ದಲ್ಲಿ. ಬಿಡ್ತಾರೆ ಕಡಂದಲ ಮೊರೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪನ್ನರ ಬಲದಲ್ಲಿ ಒತ್ತಿರಲು ಅಂದ ತಿಂಗಳಿಗೆ ಸಾಲದ ಐದು ಬೇಗ ಕುಡಿಯೋದೇನೇನೆ ಅಂದ ಕಡಂದಲೆ ಮೊಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರೇನ ಬಲದಲ್ಲಿ ಒತ್ತಿರಲು. ನಾರು ಪಗಲ ನಾರು ಪಗಲೆ ಅನ್ನ ಬೆಳೆಸಾಲ್ದಾಗಲು ಬೋಳದು ಗೊತ್ತದಾಗಲ ಹೊರಪಡಿ ಬಡಗು ಮನೆ ತಗಲ ಕರ್ತೊಲೆ ಬಲೆ. ಹಲೋ ಓ ಓ ಒತ್ತೇರ್ಲಿಗೆ ಮತ್ತೆ ಒರೋರನ್ ಗಿಡಾರ ಅವಕಾಶ ಆತ ಅಂದ ಪೊಕೆಂಚನಿಲ್ ಪುಣ್ಯವಲು ಅಗ್ಲು ಭತ್ತ ಆತನು ಭತ್ತ ಬಲ್ಲು ಬಿಚ್ಚ ಕೊಡ್ದ ಆತನು ಅಲ್ಲ ಸಾಲದ ನಡುಟು ಬರ್ಪೇರು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲು ಮೂಳೂರು ಕರೆಕ್ಟ್. ಅಡ್ಡೂರು ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೇರ್ಲೋಲ್ಲ. ಅಡ್ಡೂರು ಕರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರಿಗೆ ಮೂಳೂರು ಕರೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ. ನಾರು ಪಗರ್ಲೆ ನಾರು ಪಗರ್ಲೆ. ನಮ್ಮ ಕುಪ್ಪೆವದವದ ಹರಿಯಪ್ಪ ಮಾಜಿ ಪಂಚಾಯತ್ ಸದಸ್ಯರು ಮೇರೆ ನಮ್ಮ ಈ ಅರೆಗೆ ನಮ್ಮ ಕಂಬಳಿ ಮೇರು ಮಾನಾದಿಗೆ ಮಲ್ತು ಗೌರವಿಸುವುದು ವಿನಂತಿ. ಬಕ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಕೂಡ ಆರು ಪೊಸತ್ತಾದೈತೆ ಆದುಲ್ಲೇರು ಅರೆಗಲ ಐಕ್ಲ ಅಭಿನಂದನೆ. ಕಾರ್ಮಗರ ಗೊತ್ತು ಅಂಚನೆ ಕಾರ್ಮಗರ ಗೊತ್ತುದ ಸರಿ ಕಾರ್ಮಗರ ಗೊತ್ತದ ಸುಧೀರ್ ಭಂಡಾರಿ ಮೇಲ ನಮ್ಮ ವೇದಿಕೆಯಲ್ಲೂ ಅರೆಗಲ ನಮ್ಮ ಕಂಬಳದ ಸಮಿತಿದ ಬರೋದು ಸ್ವಾಗತ. ಅಂಚನೆ ಕಾರ್ಮಗರ ಗೊತ್ತದ ಶೋಭಾ ಭಂಡಾರಿ ಮೇಲ ನಮ್ಮ ಈ ವೇದಿಕೆಗೆ ಉಪಸ್ಥಿತರುಳ್ಳರು ಅರೆಗಲ ಗೌರವಿಸೋಣ. ಪೆರುಮಲ್ ಪ್ಲೇ ಪೆರುಮಲ್ ಪ್ಲೇ ಚೂರು ಪೆರುವಂತಲೆ ಅಣ್ಣಲ್ಪ ಒಂತೆ ಪೆರುವಂತಲೆ ಪೆರುಮಲ್ ಪ್ಲೇ ಪೆರುಮಲ್ ಪ್ಲೇ ಪೆರುಮಲ್ ರೆಡ್ ಬಾಲ್ ಒಟ್ಟು ಬಲೆ ತಗ ಬುಡ್ರಿನಿ ಪತ್ಲೆ ಪತ್ಲೆ ಪೆರುಮಲ್ ಪೆರುಮಲ್ ಒಟ್ಟು ಬಲೆ ರೆಡ್ ಬಾಲ್ ಒಟ್ಟು ಬಲೆ ತಗ ಬುಡ್ರಿನಿ ರೆಡ್ ಬಾಲ್ ತಗಲ್ಲ. ಹೆಜಮಾಡಿ ಗೊತ್ತದ ಕಿಶೋರ್ ಶೆಟ್ಟಿ ಮೇರ್ಲ ನಮ್ಮ ವೇದಿಕೆಗೆ ಉಪಸ್ಥಿತರಿಲ್ಲರು ಅರೆಗಳ ಕಂಬಳ ಸಮಿತಿದ ಬರೋದು ಸ್ವಾಗತ ಮಾಡ್ತಾನೆ. ಅಂಚನೆ ವೇದಿಕೆ ಉಪಸ್ಥಿತರ ಅರೆಗಳ ಕಂಬಳ ಸಮಿತಿದ ಬರೋದು ಸ್ವಾಗತ. ಬುಡ್ರಿನಿ ರೆಡ್ ಬಾಲ್ ತಗಲ್ಲ ಲೆತ್ತು ಲೆತ್ತು ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ್ಲ. ಅನ್ನತ್ತೆ ಬೇಸಲ್ದಾಗಲ ಬೋಳೋ ಗೊತ್ತದಾಗಲ ಹೊರಪಾಡಿ ಬಡಗೋ ಬಣ್ಣತ್ತಾಗಲ ಕರೆತಲೆ ಬಲೆ ತಗ ಅಡೆಗುಂತಲೆ ಅಡೆಗುಂತಲೆ ಬುಡ್ರಿನಿ ರೆಡ್ ಬಾಲ್ ತಗಲ್ಲ. ನಮಸ್ಕಾರ. ಅಧ್ಯಕ್ಷರು ಪಕ್ಷದ ಅಧ್ಯಕ್ಷರು ಬೆರಿಕ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜ ನಂಬರ್ ಇರಲಿಲ್ಲ ವರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರಲ್ಲ ತಯಾರಾವಡು. ಪಿರಮಲ್ ಪ್ಲೇ ಪಿರಮಲ್ ಪ್ಲೇ ಅಕ್ಷಯ್ ಶೆಟ್ಟಿ ಮೇರೆ ಬೈದಿರು ಅರೆಗೆ ಸಾಲ್ದ ಸಾಲ್ ಪಾಡ್ದು ಅರೆನ್ ಎದ್ಕೊಂಡು ಬಂದು ಕೇನೊಂದುಲ್ಲ. ನಿಜ ಪನ್ಮುನಂದಾಂಡ ಈ ಸೇಕೆತ್ತ ಪೊರ್ತುಡು ಒಂಜಿ ಪೆಟ್ಟಲ ಹಾಕಂದೆ ಒಂಜಿ ಚೂರ್ಲ ಎರುಕು ತೊಂದರೆ ಅಂದಲೆಕ್ಕ ಎರುಗಿಡವು ಏರಡ ಪನ್ನು ಏರೆಗು ಪನ್ನು ಚಂದ್ರ ಶೆಟ್ರು ಹೊಸರೋಮ ಬರ್ಪಣ ಪೊರ್ತು 7:30 ಎಡಮ ಗಂಟೆ ಪುಡಿಕಿಲ ದಪ್ಪಂದ ನಂಚಿನ ದಿನಕ್ಕುಲು ಪುಲ್ಲಿಕ್ಕಿಲ್ ಬೇಗ ದಪ್ಪರ ಕಟ್ಟದೆ ಪುಡಿಕ್ ದಪ್ಪನ ದಿನಕ್ಕುಲಿತ್ತ ಯುಗಾದಿ ಪಾಡ್ಯ ಅಂದ ಪಂಡ ಏನೆಲ್ಲದ ಬೆನ್ನಿ ಬೆನ್ಮನಾಗಲಿ ಮಾತ ಕೈ ಬಿತ್ತು ಪಂಡ ಅಂಚಿನ ಪೊರ್ತು ಯುಗಾದಿ ದಾನಿ ಜಗನ್ನಾಥ್ ಪುಡ್ಡಿ ಬುತ್ತ ಸಾಲು ಅಂಚನೆ ರಂಗೋಲಿ ಚಂದ್ರ ಶೆಟ್ಟಿ ಬಂಟರ ಸಂಘದ ಬಂಟ್ವಾಳದ ಅಧ್ಯಕ್ಷೆ ಐನಂಚಿನ ಚಂದ್ರಾಸ್ ರಂಗೋಲಿ ಎದುಕೊಂದಲ್ಲ ಪಿರಮಲ್ತಿದ್ದೆ ಒಟ್ಟು ಬಲ್ಲಿ ರಡ್ಡು ಬಲ್ದ ಬಿಡ್ರೆ ನಿತ್ತೆ ಎರ್ಲು ಉಂತುವ ನಾಳೆ ಇರ್ಲು ಬಾರಿ ಪೋರ್ಡು ಉಂತುವ ಬಲೆ ಬಲೆ ಅಣ್ಣ ರಡ್ಡು ಬಲ್ದಾಗಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ ನಡ್ನೆ ನಂಬರ್ ದಿರ್ಲೆಗೆ ಮಾಳೂರು ಕರೆ ಮೂಳೂರು ಕರೆ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನಡ್ಲೆಗೆ ಅಡ್ಡೂರು ಕರೆ. ತುಳುನಾಡು ಸಂಸ್ಕೃತಿ ಜಾನಪದ ಆಚರಣೆ ಕೃಷ್ಣ ಶೆಟ್ಟಿ ಪ್ರತಿ ಊರುಳ್ಳ ದೇವಸ್ಥಾನದ ರಥೋತ್ಸವ ಕಾರ್ಯಕ್ರಮ ಬಂದು ಕೇನಂದಿಲ್ಲ. ಪುಳಲಿ ಜಾತ್ರೆ ಮುಗಿದು ಎಲ್ಲೆ ಬಯ್ಯಾನಗ ಅಮೃತೇಶ್ವರಿ ದೇವರನ್ನ ಜಾತ್ರೆಗೆ ಕುಡಿಯರ್ನಂಚಿನ ಸಮಯ ಕಟ್ಟಿಲ್ಲಲ್ಲ ಎಲ್ಲೇನೆ ತುಳುನಾಡ್ದ ನಮ್ಮ ಮಾತ ಕೃಷಿಕ ಬಂದಲು 99% ನಮ್ಮ ಜಿಲ್ಲೆ ತುಂಬದ ಕೃಷಿ ಬದುಕನ್ನು ಅವಲಂಬಿಸದ ಬದುಕದನಾಗಲೇ ಕೃಷಿ ಚಟುವಟಿಕೆಗೆ ಸಾಂಕಿನ ಇರಲೇನೆ ಪೊರ್ಲುಡು ಸಾಂಕದ ಇಲ್ಲಿ ಗಿಡ್ತದೆ ಆ ಕಂಡುಡು ಖುಷಿ ಪಡೆತನ ದಿನಕಳಿತ ಇನಿ ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆದೆ ಜೋಡುಕರೆ ಕಂಬಳ ಅದು ಸಾವಿರಾರು ಮಂದಿ ನೇರ ಕಂಬಳನ್ನು ತೂಪನಾಗಲಿ ತಂಡ ಲಕ್ಷಾಂತರ ಮಂದಿ ಇಲ್ಲಲೇ ಕುಲೊಂದು ನೇರ ಪ್ರಸಾರದ ಕಾರ್ಯಕ್ರಮ ತೂಪೇರು ಓಲೆ ಇತ್ತಂಡಲ್ಲ ತುಳುನಾಡದ ಕಂಬಳಾಪನ ದಿನ ರಜೆ ಮಲ್ತದ ಕಂಬಳ ತೂಪರಂಚಿನ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಗಲಿ ತುಳುನಾಡ ಬಂದಲೊಲ್ಲೇರು ಅಂಚನೆ ಬೇತಿ ಜಿಲ್ಲೆಡೈನ ಬೆಂಗಳೂರದ ಕಂಬಳನ್ನ ನೇರ ಪ್ರಸಾರ ವಿದೇಶದ ಜನಕಲು ತೂದು ಸಂತೋಷ ಪಡೆತನಗಲೇರು. ಈ ಫೋಟೋಗ್ರಫಿಗೆ ಸಲದೆ ವಿದೇಶದ ಬತ್ತದ ಛಾಯಾಚಿತ್ರದಿತ್ತದೆ ಬಹುಮಾನದ ಸ್ಪರ್ಧೆಗೆ ಪೂಮನಗಲ್ಲ ಒಲ್ಲೇರು ಹೂವೇ ಇತ್ತಂಡಲ್ಲ ನಮ್ಮ ನಂಬುದನ್ನ ದೈವ ದೇವರನ್ನ ಅನುಗ್ರಹ ನಮ್ಮ ತುಳುನಾಡದ ಈ ಮಣ್ಣದ ಕೆಸರದ ಕಮ್ಮೆನ ತುಳುನಾಡ ಬಂಧುಲಿಗೆ ಬಾದ್ಯಾತ್ ಪ್ರೀತಿಪೂರ್ವಕವೈನ ಸಹೋದರ ಕಲ್ಪೈನ ಕೂಟ ಕಂಬಳ ನಂಚಿನ ಪ್ರಕಾಶ್ ಒಳ್ಳೆ ಶಕ್ತಿನಗರ ಅರಬೈದೇರಿ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ. ಮಾಳಾನಂದ ನಿಲಯದಾಗಲಿ ಮೂಳೂರು ಕರೆಕ್ಟ್ ಕಕ್ಕೆ ಬದ ಬ್ರಿಂಗಾಲ ಡೋರ್ ಕರೆಕ್ಟ್ ಹಲೋ ಸಂದರ್ಭಡುಲ್ಲ ಅಂದ ಒಲ್ಲ ಬುಡುಪುನ ಅಂತೋಗ ಬತ್ತಾರ ಅಂದ ಎಂಗ್ಲ ಊದ್ತಾ ಪಿರಮಲ್ ಪ್ಲೇ ಪಿರಮಲ್ ತಿತ್ತೆ ಬಿಟ್ರೆ ರೆಡ್ ಬಾಲ್ ಪುರ್ತಾಂಡು ರೆಡ್ ಬಾಲ್ ಆಪಿನ ಬಲಿ 15 ಸೆನ್ಸ್ ಜಾಗ ಇಲ್ಲಿ ತಿಂಡಲ ರೆಡ್ಡೇರ್ಲಿನ ಕಟ್ಟುನ ಕಂಜಿಲಿನ 19 ಪಾಲ್ಪಡೆ ನಮ್ಮ ತೋಪ ಇತ್ತನಂಚಿನ ಕನಿಷ್ಠ ಆದಾಯ ಇಡ್ಲ ನಮ್ಮ ಉನ್ಮುನ ಹಿಡಿದು ಹೆಚ್ಚಿಲ್ಲ ಇರಲಿ ಕೂಡುಪಾಡ್ದು ಪುರ್ಲುಡು ಸಾಂಕುನ ಯಜಮಾನರಂಗ್ಲಿ ನಮ್ಮ ತೋಪ ನಿಗ್ಲೆತ್ತು ನಿಗ್ಲೆತ್ತು ನಿನ್ನ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲಿ ಮೂಳೂರು ಕರೆ. ಕಕ್ಕೆಪದ ಪೆರಿಂಗಾಲ ಬಾಬು ಥನಿಯಪ್ಪ ಗೌಡರ ನೆರಳಿಗೆ ಅಡ್ಡೂರು ಕರೆ. ಉಂತಲೆ ಅಡಿಗೆ ಉಂತಲೆ. ಕರೆಕ್ಕುಂತ ನೀರು ಬೋಡ ಅಂದಣ್ಣ. ಕರೆತ ನೀರ್ದಾಗ್ಲೆ ನೀರಾವರಿ ವ್ಯವಸ್ಥೆ ಆಗ್ಲಿ ರೀ. ಪ್ರತಿ ಸರ್ತಿಲ ಆತು ಜಾತಿ ಪಂದ ಆಪುಜಿ ರಡ್ಡ ಬಲ್ದಾಗಲ್ಲ ಆಪಿನ ಕೆನೆ ಸರಿ ಮಲ್ತೊಂಬಲಿ. ಗಂತಡಿ ಅಂತಲ್ಲ ರಡ್ಡ ಬಲ್ದಾಗಲ್ಲ ಗಂತಡಿ ಅಂತಲೆ. ಓ ದುಮ್ ಪತ್ತೊಂದು ಬೋಂಡ ಆಪುಜಿ. ಪುಲಿಯ ಕಾಂಡೆ ಸುರು ಅದು ಬಯ್ಯಾಗ ಕಂಬಳ ಮುಗಿಯೊಂದು ದಿನ ಬತ್ತಂಡೆ. ಪಿರ ರಡ್ಡು ರಾತ್ರಿ ರಡ್ಡು ಪಗೇಲು ಕಂಬಳ ಆಪುರಂಚಿನ ದಿನಕ್ಕುಲ ನಮ್ಮ ಬತ್ತ. ಕರಿನ ಮೋಜಿ ಕಂಬಳೆಲ್ಲ 120 ಜತೆ ಇರಲಿನ ಪಾಲ್ ಪಡಿಕೆದ ಕಂಬಳ ರಡ್ಡು ಪಗೇಲು ಒಂಜಿ ರಾತ್ರಿ ಹೆಚ್ಚು ಕಮ್ಮಿ 30-32 ಗಂಟೆದ ಕಂಬಳ ಆಯೋಜನೆ ಆಗ್ತದೆ. ಕಂಬಳ ಬೇಗ ಮುಗಿಯೋಡು ನನ್ನ ಮಾತಿರನ ಭಾವನೆ ಎಲ್ಲ ಉಂಡು. ನಮ್ಮ ಮುಗಿಪುನ ಎಂಚ ಅಂದಕೆಂಡ ಮೂಳೂರ್ಕರೆ ಮಾಳಾನಂದ ನಿಲಯದಗಲಿಗೆ ಅಡೂರ್ಕರೆ ಕಕ್ಕೆಪದ ಪೆರಂಗಾಲ್ದಗಲಿಗೆ ಅಡೂರ್ಕರೆತ್ತ ಅಡೂರ್ಕರೆತ್ತ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರಲ್ಲೋ 10 79 11 0 0. ಶೆಟ್ಟರ್ ಬೈದೇರು ಅರೆಲ್ಲ ಆತ್ಮೀಯ ಸ್ವಾಗತ ಮಲ್ತಂದಲ್ಲ. ಅಣ್ಣ ಬೋಳಗೊತ್ತು ತಗಲ ಹೊರಪಾಡಿ ಬಡಗೋಣ ತಗಲ ಬೆಲೆ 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 ಗಂಟು ಬೆಲೆ. ಬೋಳದ ಗುತ್ತಲ ಬರಪಾಡಿಲ್ಲನ ಬೋಳೂರ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಭುಜನ ನಂಬರ್ದ ನಾವಿರದ ಮಲ್ಲರ್ಲೆಗೆ. ಅಡ್ಡೂರ್ಕರೆ ವರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರನ್ನ ನಾವಿರದ ಮಲ್ಲ ಇರ್ಲೆಗೆ. ಅಡ್ಡೂರ್ಕರೆ ವರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರಿಗೆ ಓ ಗಂತಡಿ ಎರ್ಲಾಕರೆಜಿ ಏರಣ್ಣವು ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ. ಮುರಣಿ ಪಿಯುಸಿದ ಫಲಿತಾಂಶಗಳು ದಕ್ಷಿಣ ಕನ್ನಡ ಜಿಲ್ಲೆ ಪ್ರಥಮ. ಅದೇ ಪೆನ್ನಡ ಬರೆಬುನ ಇಟ್ಟು ನಮ್ಮ ಜೋಕುಲು ಬಾರ್ಯಾತು ಪೊರ್ಲು ಬರೆದೆ ಎಡ್ಡೆ ಮಾರ್ಕ್ಸ್ ತಂದು ರಾಜ್ಯಡೆ ಪ್ರಥಮ ಸ್ಥಾನ ಪಡೆತ. ಆತ ಶಿಸ್ತದ ಜೋಕುಲಿಪ್ಪು ನಮ್ಮನ ಜಿಲ್ಲೆ ಈ ಗಂತಡು ಬರ್ನಗ ಮಾತ ಬೋಡಾವು ನಮ್ಮ ಬುದ್ಧಿವಂತರತ್ತ. ನಮ್ಮ ಬುದ್ಧಿವಂತರಿಂದ ಬೇತೆ ಜಿಲ್ಲೆದಾಗಲಿ ಪನ್ಪಿರು. ನಮ್ಮ ಬುದ್ಧಿವಂತರ ಆ ದಿಪ್ಪುಡು ನಂಡ ಕೆಲವು ನಿಯಮ ಪಾಲಿಸ ಪಾಲಿಸವಳು ಅನ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಭುಜ ನಂಬರ್ದಿರಲು ಮೂಳೂರು ಕರೆಟುಲ್ಲ ಅಡ್ಡೂರು ಕರೆಟು ಹೊರಪಾಡಿ ಬಡಗು ಮನೆ ದಿವಕರ್ ಚೌಟ್ರನೇ ಇರಲಿಲ್ಲ. ಬೆಳುವ ಕಂಡಿಗದಾಗಲ್ಲ ಮಾನಿ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಬಲೆ ಕರೆತ್ತಲೆ ಬಲೆ ಅಣ್ಣ ಆಯ್ತು ಬೇರೆ ಬಲದ ಮಲೆ ಇರಲ್ಲ ಸಾಲು ಮಿಜಾರ ಪ್ರಸಾದ ಹೇಳಿದಾಗಲ್ಲ ದೋಣಂಜಿ ಗೊತ್ತದಾಗಲ್ಲ ಬಲ್ಲದ ಮಲ್ಲ ಒಂಜಿ ಸಾಲ ಬರಿಗೆ ಬಲ್ಲುದ ಎಲ್ಲರನ ಇನ್ ಸಾಲ ನಿಗಲ ತಯಾರದ ಪುಡನ ಬಲ್ಲುದ ಎಲ್ಲರನ ಇನ್ ಸಾಲ ಬರಿಗೆ ನಾಬೆರ್ದ ಎಲ್ಲರನ ಸಾಲ. ಬಲ್ಲದ ಮಲ್ಲ ಒರಿದಿನ ಬೊಕ್ಕನೆ ಬಲ್ಲದ ಮಲ್ಲ ಒಂಜಿ ಸಾಲ ಬೆರಕು ನಾಬೆ ಬಲ್ಲುದ ಎಲ್ಲರನ ಸಾಲ ಐತ ಬೆರಿಕ ಬಲ್ಲದ ಮಲ್ಲರನ ಒರಿದಿನ ಸಾಲ ಐತ ಬೆರಿಕ ನಾಬೆರ್ದ ಎಲ್ಲರನ ಸಾಲ. ಸರಿ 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 ನಾರ್ಪಗಲ ನಾರ್ಪಗಲ ನಡ್ ಬಲ್ದಾಗಲ ನಾರ್ಪಗಲ್ ನಾರ್ಪಗಲ್ಲಿ ನಾರ್ಪಗರಿರೆ ಒಂಜಿ ಪಾಲ್ದಗಲ ಸಂದರ್ಭ ಈ ವರ್ಷದ ವಾಣಿಜ್ಯ ವಿಭಾಗದ 97% ಅಂಕ ಪಡೆಯಿನ ಗುಲ್ಬರ್ಗದ ಶಿವಾನಂದ ಪಾಟೀಲ್ ಪನ್ಪುನ ಹುಡುಗಗ ಇಲ್ಲಾಗ ಫೋನ್ ಮಲ್ತ್ ಪನ್ನಡು ಮೊಬೈಲ್ ಸಮೇತ ಇಲ್ಲ ಇಜ್ಜಿಗೆ ಅಂದ ಅಂದ ಬದಿತ ಫೋನ್ ಮಲ್ತ್ ಪನ್ನಿ ಆತ ಅಂಚ ಇನಿ ಮೊಬೈಲ್ ಯುಗ ಬರ್ತದೆ ಅದೇ ಮೊಬೈಲ್ ಯುಗ ಬತ್ತನೆ ಬೊಕ್ಕ ಏತ್ ಅಂತ ಕೈಟ್ ಮೊಬೈಲ್ ಉಂಡು ಆತ ಜನಲ್ಲ ಕಂಬಳದ ಫೋಟೋ ದೆಪ್ಪರೆ ಅದೇ ಓಲ್ ಉಲ್ಲ ಅಂತ ಉಣ್ದಂಡ ಅಲ್ಪನಿ ಫೋನ್ ರಿಂಗ್ ಆಬನ ದಿನಕ್ಕೂ ನಮ್ಮ ಬತ್ತದ ಅದೇ ಇದು ಮಾತ ಬುದ್ಧಿವಂತಿಕೆ ಆಯ್ನ ನಮ್ಮ ಎರ್ಲೇನೊಂಜಿ ಬೇಗ ಬುಡುಬನಂಚಿನ ಬುದ್ಧಿವಂತಿಕೆ ಬರೋಡ್ಚ ಬರೋಡತ್ತ ಆತ ಬರ್ಪಿನ ವರ್ಷ ಮಾತ ಪ್ರಯೋಗ ಯಶಸ್ವಿ ಅಂಡ ಅದೇ ಗೇಟ್ದ ವ್ಯವಸ್ಥೆ ಎಲ್ಲ ಒಂಜಿ ಪ್ರಯೋಗಡುಂಡು ಅವು ಅನುಷ್ಠಾನ ಹಾಕೊಂಡತ್ತಂಡ ಏತ್ ಮಿನಿಟ್ ಕಂಬಳ ಮುಗ್ಗಿಡು ಏತ್ ಗಂಟೆ ಮುಗ್ಗಿಡು ಅಂತ ಪಂಡದು ಆ ಭಾಗವಹಿಸಬನ ಇರ್ಲಿನ ಸಂಖ್ಯೆ ಗೊತ್ತಾ ಅಣ್ಣ ಅದೇ ಆ ವರ್ಷ ಆ ದಿನತ್ತ ಕಂಬಳ ಈತ ಪೊರ್ತುಗೆ ಮುಗ್ಗಿಡು ಅದೇ ವಾ ಸಾಲದ ಬೆರಿಕೆ ಏರ್ ಸಾಲಿಗೆ ತಯಾರಿಪ್ಪೋಡು ಈ ಮಾತ ವ್ಯವಸ್ಥೆ ಬರ್ಪುಂಡು ಅದೇ ಇನಿ ಸೆನ್ಸಾರ್ದ ವ್ಯವಸ್ಥೆ ಬತ್ತಂಡು ಇನಿ ಫಿನಿಶಿಂಗ್ ದೈಟ್ ಫೋಟೋ ಫಿನಿಶಿಂಗ್ ಬತ್ತದು ಕುದುರೆ ರೇಸದ ಫಿನಿಶಿಂಗ್ ಪಾಯಿಂಟ್ಗಳ ನಮ್ಮ ಪ್ರಯತ್ನ ಮಲ್ತೊಂದುಲ್ಲ ಖಂಡಿತ ಅದ ದುಂಬುದ ದಿನ ಒಂಟಿ ಕರೆ ಇಪ್ಪುನಗ ಆಯನ ದೋಸ್ತಿರ್ಲಿಗೆ ಬಹುಮಾನ ಕೊರ್ಪೇರಂದ್ ಮನ್ನ ಬೇಜಾರು ಇತ್ತಂಡೆ ಐಕ ಜೋಡು ಕರೆ ಅದು ಕಂಬಳ ಬತ್ತಂಡೆ ಜೋಡು ಕರೆ ಕಂಬಳ ಅದು ಬಂದಾಗಲ್ಲ ಕೆಲವು ಸಂದರ್ಭ ಜಡ್ಜ್ಮೆಂಟ್ ಕೊರ್ನಾಗ ದುಂಬಾಂಡಲ ಸಮ ಸಮ ಕೊರಿಯರು ಅಪೆದೆ ಇರುವರೆಗೆ ಬೋಡಿತಿನಾರ್ನ ಇರ್ಲು ಅಂಚ ರಡಡ್ ಸತಿ ಸಮ ಸಮ ಬತ್ತದು ಇರ್ಲಿನ ಗಿಡ್ಪಂದೆ ಇರ್ಲಿನೇ ಕೈದು ಮಲ್ದನಂಚಿನ ಕುಟುಂಬದಾಗಲ ಉಲ್ಲೇರು ನೆಕ್ ಮಾತ ಪೂರಕವಾದ ಪರಿಹಾರ ಅದೇನಿ ಲೇಸರ್ ಬೀಮದ ವ್ಯವಸ್ಥೆ ಬರ್ತದಂದ್ರೆ ಫೋಟೋ ಫಿನಿಶ್ ವ್ಯವಸ್ಥೆ ಈ ಸರ್ತಿ ಅನುಷ್ಠಾನ ಆತಂದ್ರೆ ಬರ್ಪಿನ ವರ್ಷ ಗೇಟದಲ್ಲ ವ್ಯವಸ್ಥೆ ಅನುಷ್ಠಾನದ ಆಪುಂಡು ಅದೇ ಕಂಬಳಲ ವಿಶ್ವ ಪ್ರಸಿದ್ಧಿ ಪಡಿನ ಕ್ರೀಡೆ ಒಂಜಿ ಆಪುಂಡು ಈತ ಪೊರ್ಲುದ ಕ್ರೀಡೆಗೆ ಇದು ಮಾತ ವ್ಯವಸ್ಥೆ ಮಲ್ಪನಂಚಿನ ಪ್ರಯತ್ನ ಉಲ್ಲೇರು ಮುಗುಳಿತಗಂತ ಬರ್ತಾರೆ ಇತ್ತ ಸಂದರ್ಭ ಮುಗಿನಾತೆ ಒಂಜಿ ಪಾಲ್ದಾಗಲ ನಾರು ಪಗರ್ದ ಆತನ ಇನಿ ನೇರ ಪ್ರಸಾರಡ್ ವಿದೇಶ ಕಂಬಳ ತೂಪನ ಅಂತ ಬರ್ತಾರೆ ದುಂಬುದ ದಿನ ಒಂಜಿ ಊರುಡು ಏರನ್ಲ ಕಂಬಳಗ್ ಪೋಂಡ ಏರೆಗ್ ಬಹುಮಾನ ಬತ್ತನ ಪಂಡದು ಆಡ ಕೇಂದ್ರ ತಿರಿಯೊಂದಿತ್ತೇರು ಅಪರೂಪಕ್ಕೆ ಪೇಪರ್ ಡೋರ್ ಬರೊಂದಿತ್ತಂಡೆ ಗಿಡ್ಪುನ ಏರಂದ ಕೇಂದ್ರ ಮಾತ್ರ ಗೊತ್ತಾವೊಂದಿತ್ತಂಡೆ ಅತಾ ಇನಿ ಅಂಚಾತ್ ಇಲ್ಲಲ್ಲ ಇತ್ತನ ಮೊಬೈಲ್ ಇತ್ತನ ಟಿವಿಡ್ ನೇರ ಪ್ರಸಾರ ಕಂಬಳನ ತೂದು ಜನಕ್ಲೇನು ಗುರುತು ಮಲ್ಪನ ಹಂತಗು ನಮ್ಮ ಬತ್ತ ಬತ್ತ ಇಂದು ಮಾತ ಕಂಬಳದ ಪೂರಕ ಬೆಳವಣಿಗೆ ಎಡ್ಡೆ ಭಾಗವಹಿಸಮ್ನ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂಡೆ ಕಂಜಿಲ್ನ ಸಂಖ್ಯೆ ಆತ ಜಾಸ್ತಿ ಆತಂಡೆ ಜವಣರಿಗೆ ಕಂಬಳ ತೋಡು ನನ್ನ ಉಮೇದು ಜಾಸ್ತಿ ಆತಂಡೆ ಎಲ್ಲಿಯ ಜೋಕುಲ್ಲ ಕಂಬಳದಡೆ ಬರ್ಪ ಅಂದೊಂದು ಹಟೊಟ್ಟು ಕಂಬಳ ಬರ್ತದೆ ತೂಪುನ ದಿನ ಕೊಡು ನಮ್ಮಲ್ಲ ಮಹಿಳೆಯರ್ಲ ಬತ್ತ ಕಂಬಳನ ತೂಪನ ಅಂತ ಬರ್ತಿದ್ದಾರೆ ಇಂದು ಮಾತ ಎಡ್ಡೆ ಬೆಳವಣಿಗೆ ಬಲಿ ಬಲಿ ಒಟ್ಟು ಪ್ರೇಮಲ್ತು ಒಟ್ಟು ಬಲಿ ಎರಡು ಬಲ್ದಾಗಲ ಬಿಟ್ಟೇನೆ ಬೋಳದ ಗೊತ್ತು ಸತೀಶ್ ನಂಬರ್ ಮೂಳೂರು ಕರೆಕ್ಟ್ ಬರಪಾಡಿ ಬಡಗಮನ ದಿವಾಕರ್ ಚೌಟ್ರನರ್ಲು ಅಡ್ಡೂರ್ ಕರೆಕ್ಟ್ ಬಲಿ ಬಲಿ ಒಟ್ಟು ಬಲಿ ಎರಡು ಬಲ್ದಾಗಲ ಬಿಟ್ಟೇನೆ ಆಪಿನ ಕರೆ ಬಲನ ಅಣ್ಣ ಬಿಡುವಾಯಿ ಕಂಡ ಇದಾಗಲ್ಲ ಮಾಣಿ ಗುತ್ತದಾಗಲ್ಲ ನೆತ್ತ ಬೆರಿಕಾಗಲ್ಲ ಅಂದ್ ಕರೆತಲೆ ಬಲಿ ಐತ ಬೆರಿಕೇರಿ ಬಲದ ಬಲ ಒಂಜಿ ಸಾಲು ಮಿಜಾರ ಪ್ರಸಾದ ಇದಾಗಲ್ಲ ದೋನಂಜೆ ಗೊತ್ತದಾಗಲ್ಲ ಕಾಮದ ಗೊತ್ತು ನಿತಿನ್ ಶೆಟ್ರ್ ಈ ಕರೆಕ್ಟ್ ಬರೋಣ ಅಡೆಗೊಂತಲ್ಲ ಅಡೆಗೊಂತಲ್ಲೇನ ಬುಟ್ಟನೆ ರಟ್ಟು ಪಲ್ದಾಗಲ ಉಂತಲೆ ಉಂತಲೆ ಬಣ್ಣ ಉಂತೋಡು ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ ಕ್ವಶನ್ ನಂಬರ್ ಇರಲು ಮೂಲೂರು ಕಿರೆಟುಲ್ಲ ಅಡ್ಡೂರು ಕಿರೆಟು ಹೊರಪಡಿ ಬಡಗು ಮನೆ ದಿವಕರ್ ಚೌಟ್ರನ್ನ ಇರಲಿಲ್ಲ. ಉಂತವರ ಅಡೆಗೆ ಉಂತವರ ಪಿರಮಲ್ಪಲಿ ಪಿರಮಲ್ಪಲಿ ಉಂತವರ ಪಿರಮಲ್ತಿದ್ದೆ ಬಿಟ್ಟು ರೆಡ್ ಬಲ್ದಾಗಲ್ಲ. ಈ ಪುರ್ತೂರು ನಮ್ಮಡಪ್ಪ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿಲು ಸ್ವತಃ ಇರುತ್ತೆ ಯಜಮಾನರು ಮೂಜಿ ತಲೆ ಮಾರದ ಬುಕ್ ಇರ್ಲೇನು ಕಟ್ಟದನಾರು ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರ ಸನಿಲ್ ಈ ಪುರ್ತೂರು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು ಶ್ರೀಯುತ ಚಂದ್ರ ಸನಿಲರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪ. ಬುಡ್ರನೆ ರೆಡ್ ಬಲ್ದಾಗಲ್ಲ ಒಟ್ಟು ಬಲೆ ಒಟ್ಟು ಬಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಮುಂಜಾನೆ ಬರ್ತಿರಲು ಮೂಳೂರು ಕರೆಕ್ಟ್. ವರಪಾಡಿ ಪಡುಗು ಮನೆ ದಿವಾಕರ್ ಚೌಟರ್ನೆಲ್ಲ ಅಡ್ಡೂರು ಕರೆಕ್ಟ್. ಉಂತಲೆ ಉಂತಲೆ ಬನ್ನ ಉಂತೋಡು ಅಂಚ ಪತೊಂದು ಪೋಂಡ ಆಪಂಡ ಉಂತಲೆ. ಪಿರಮಲ್ ಪ್ಲೇ ಪಿರಮಲ್ ಪ್ಲೇ ಆಪೋಸಿಟ್ ಅಡಿಗೆ ಪಿರಮಲ್ ಪ್ಲೇ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ಮೂಳೂರು ಕರೆ ಬರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ನಲ್ಲಿ ಅಡ್ಡೂರ್ದ ಕರೆ. ಉಂತಲೆ ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ. ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ ಆತ ಜಾತಿ ಜಪಂಡ ಆಪಂಡ ಗಂತು ಬನ್ನನೆ ಕೈ ಮಿತ್ತಿರ್ತ ಬರ್ತ ಬರ್ರಿಗಲ್ ಅಡೆಗೊಂತವರ ಗಂಟೆ ಅಂತಲೆ ಗರಡ್ ಬಾದಾಗಲ ಗಂಟೆ ಅಂತಲೆ ಪಿರಮಲ್ಪ್ಲೆ ಒಂಜೆ ಅಜ್ಜ ಪಿರಮಲ್ಪ್ಲೆ ಬಗ ದುಮ್ ದುಮ್ ಪೋಪರ್ ಅಡೆಗೊಂತವರ ಅಡೆಗೊಂತವರ ಲೆಪ್ಲೆ ಲೆಪ್ಲೆ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ಬುಡ್ರೆಜ್ಜ ಎರಡು ಪಲ್ದಾಗಲಿಲ್ಲ ಗಂಟೆ ಗಂಟೆ ಅಂತಲೇನ ಬುಡ್ರಿನ ಬುಡ್ರಿನ ಪೊರ್ತಾನ್ ರಡ್ಡ್ ಬಾಲ್ ತಗಲ. ಉಂತಲೆ ಉಂತಲೆ ಲೆತ್ತು ನಿಗ್ಲು. దా దుంబి బిర ఫోన్ తెప్పున రెడ్డు పల్ తగల బుడ్రెజ్జ సరి మల్తుంది ఒడి బుడు అడిగ పత్తం బల్లి బుడుడెత్త ಒಂಜಿ ಸೆಕೆಂಡ್ ಉಂತ ಕೊರ್ಲಿ ರೆಡ್ ಬಾಲ್ ತಗಲ ಬೊಕ್ಕಂಡಲ ಬುಡ್ಪಿನ ಬುಡುಡಿ ನಿಗಲೆ ಬಣ್ಣಗ ಒಡೆ ಬರೋಡು ಅಡೆ ಬರೋಡು ಗೊತ್ತುಜ ಉಂತಲೆ ಅಡಿಗೆ ಉಂತಲೆ ಫ್ಲಾಗ್ ದಾರ್ ಲೆಪ್ಪನ ಒಡೆ ಬುಡಾಡೆ ಲೆಪ್ಲೆ ನಿಗಲುಂತವರಾ ನಿಗಲುಂತಲೆ ಮೂಳೂರ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಮುಂಜಿನ ನಂಬರ್ ದಿರ್ಲಿ ಅಡೂರ್ಕರೆ ವರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನೆರ್ಲೆಗ್ ನಾವಿರದ ಮಲ್ಲಲ್ಲೇನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕಡೆಯತ ಸಾಲ್ ಬೆರಿತಗ್ಲು ಉಳ್ಳೇರೆ ಗಂದಡೆ ಉಳ್ಳೇರು ಉಳ್ಳೇರು ಬಲ್ಲದ ಮಲ್ಲೇರು ಉಳ್ಳೇರು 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 ಬರ್ತಾರ ಅಣ್ಣ ರಡ್ಡು ಪಾಲ್ದಾಗಲ ಪ್ರತಿ ಸರ್ತಿಲ ದುಮ್ಮ ಬೇರೆ ಫೋನ್ ದೆಪ್ಪನದ ಬಿಡ್ರಜ್ಜ ಹಲೋ ಓ ಸುರೂತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡ್ಕರ ಕಂಬಳಿ ಗುಟ್ಟಾಡು ನಾಬಿರ್ದಲ್ಲಿ ವಿಭಾಗದ 55 ಜೊತೆರ್ಲು ಪಾಲ್ಪಾದರಿತಾರನ 14 ಜೊತೆರ್ಲು ಕೂಟಡೋರು ಇದ್ದಾರೆ ಲೆಪ್ಪೋಲ್ಯಾ ಪನ್ಲೆ ಪನ್ಲೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ವಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದಿನ ನಂಬರ್ ದಿರ್ಲಿಲ್ಲ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟರ್ನ ಒಂದಿನ ನಂಬರ್ ದಿರ್ಲಿಲ್ಲ ಅಡ್ಡೂರು ಕರೆ ಬೆಳ್ಳೂರು ದಗಲಿಗೆ ಮೂಳೂರು ಕರೆ ಮಿಜಾರ್ ದಗಲಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ ದಿರ್ಲಿಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರ 15 ನಂಬರ್ ದಿರ್ಲಿಲ್ಲ ಮೂಳೂರು ಕರೆ ನಿಟ್ಟೆ ದಗಲಿಗೆ ಅಡ್ಡೂರು ಕರೆ ನಲ್ಲೂರು ದಗಲಿಗೆ ಬಿಡ್ಲಿ ಬೊಕ್ಕವನ್ ಅಣ್ಣ ಬ್ಯಾಂಡ್ ತಗಲು ನಿಗ್ಲು ಬಲೆ ಬ್ಯಾಂಡ್ ತಗಲೆ ಒಲ್ಪ ಉಲ್ಲರ ಅಲ್ತೆ ಒಂಜಿ ಶಬ್ದ ಬೊಟ್ಟುಂಡು ನಿಗ್ಲು ಇಜ್ಜಿನ ಬ್ಯಾಂಡ್ ಇತ್ತು ಅಲ್ಪ ಬರಿ ತಗಲು ಬೊಟ್ಟುಂಡಲ್ಲ ಅವು ಶಬ್ದ ಅಂತಕೇನುಂಡು ನಂಗೆ ಅಣ್ಣ ರಡ್ಡು ಪಾಲ್ ತಗಲಿದ್ದ ಪನ್ಪಿನಿ ರಡ್ಡು ಪಾಲ್ ತಗಲ ದುಮ್ಮ ಪಿರ ಪೋನ್ ದೇತ ಪೋನ್ ದೆಪ್ಪುಲೆ ದಾದಾ ಬಿಡ್ರಜ್ಜ ಫ್ಲಾಗ್ ದಾರ್ ಒಂಜಿ ಅಜ್ಜಲ್ ಲೆತ್ತರೋಡು ನಿಗಲು ಉತ್ತೊಂಡು ಆಪುಡ ನಿಗಲ ಆತಗೆ ಪೋತು ಬರ್ಪಿನ ಪೋತು ಬಲೆ ಓ ಅಂತ ಮಾತ ಆಪುಂಡ ಕೆಲವು ಸ್ಪರ್ಧೆ ಹಲೋ ಕೆಲವು ಅಂತ ಸ್ಪರ್ಧೆ ನಮ್ಮನ ಜಿಲ್ಲೆ ಇಲ್ಲ ಐಕ್ ಏರ್ ರೆಫ್ರಿಲ್ಲ ಬುಡ್ಚಿ ಅದೇ ರಡ್ಡು ಜನ ಪದ ನಾನು ಬುಡ್ಕನ ಅಂದ್ಕೊಂಡ ರಪ್ಪ ಬುಡ್ಪೇರು ಅತ ಒಂಚೆ ಪೆಟ್ಟಡಿ ಇಲ್ಲ ವ್ಯಾಪುಂಡು ಅದೇ ಒಂದು ಬುಡ್ಪವನೇ ಇತ್ತದು 4 ಜನ ಮಾದ ಬುಡ್ನಾಗ್ಲಿತ್ತದು ಪಿರಾಡ್ದ್ರೆ ಒರಿ ಗಿಡಪನಾಗ್ಲು ಹಿಡ್ದು ಬಕ್ಕೋರಿ ತರಬೇತುದಾರರು ಬೋಳದ ಗೊತ್ತದಾಗ್ಲಿಗೆ ಮೂಳೂರು ಕರೆ ವರಪಾಡಿ ಬಡಗುಮನ ತಗ್ಲಿಗೆ ಅಡ್ಡೋರ್ದ ಕರೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಇದ ದುಂಬು ಪಿರಪೋರೆ ಜಿ ಬತ್ತಿನಕ್ಕನೆ ಬುಡೋಡು ಆ ಬತ್ತನಡಿಗೆ ಉತ್ತಲಕನಿ ಪನ್ಪುನೆ ಅಂದು ಅದಾ ಆ ಇದ ಪಿರ ಬರ್ರೆ ಜಿ ಇತ್ತೆ ಬುಡ್ರನೆ ರಡ್ಡು ಬಾಲ್ದಾಗಲ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ಮೂಳೂರು ಕರೆ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲಿಗೆ ಅಡ್ಡೂರು ಕರೆ ಬರಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರಲ್ಲಿ ಅಡಿಗುಂತವರ ಅಡಿಗೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಒಂಜಿ ಕೀ ತಿಗದನಣ್ಣ ಲಾಕರ್ the key ಅಂದ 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 ಒಂಜಿ ವೇಳೆ ಕೀಬೋರ್ಡ್ ಅಣ್ಣ ನಿಗಿಲ್ ಪತ್ತೊಂಬೋಲೆ ಇಜಿನ ಲಾಕರ್ ಒಲ್ಪ ನಿಗಿಲ್ ಪಂಡಾರಟ್ಲ ಅವು ಅದೇ ಅಂದ ಐಕ್ ವ್ಯವಸ್ಥೆ ಮಲ್ಪುವ ಅಂದ ಏನು ಮಾತಾಡೋಣ ನೈಟ್ ತೂಕ ಬೋರ್ಡ್ ಎಂದ ಮುಲ್ ಪಂಡದ ಗುರುತು ಪಂಡದ ಕೊಣೋಲಿ ಮೂಳೂರು ಕರೆ ಬೋಳದ ಗುತ್ತು ಎ ಬೇಗ ಬೋಳದ ಗುತ್ತು ಹೇಗೆ ಅಡ್ಡೂರ್ ಕರೆ ಬರಪಾಡಿ ಬಡಗು ಮನೆ ದಿವಾಕರ್ ಚೋಟನರ್ಲೆಗೆ ಅಣ್ಣ ರಡ್ಡು ಪಾಲ್ದಗಳ ಬುಡ್ರೆಜ್ಜೆ ಆಕುರ್ಚು ಆಕುರ್ಚು ಪೆರುಮಲ್ ಪೆರುಮಲ್ ಪ್ಲೇ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಹಲೋ ಓ ಓ ಬಿಡ್ಪಾರ ఇక్కడ సాలెಗಳು రెండు సార్లు తూత్తాద ಮೂಳೂರು ಕರೆ ಬೋಡದ ಗುತ್ತುಗು ಅಡ್ಡೂರು ಕರೆ ಬರಪಾಡಿ ಬಡಗು ಮನೆಕ್ಕೆ ಉಂತಲೆ ಅಡಿಗುಂತಲೆ ಅಡಿಗುಂತಲೆ ನಿಗಲ್ ನಿಗಲಾತಿಗೆ ದುಂಬ ಪೆರ ಪೋಂದುಪ್ಪುನ ದಯಮಲ್ತ್ ಸಮಯ ಹಾಲ್ ಮಲ್ಪೊಡ್ಚಿ ಎಲ್ಲೆ ವಾಮಂಜೂರು ಅಮೃತೇಶ್ವರ ದೇವಸ್ಥಾನದ ಕೊಡಿ ಅಂಚಾದ ಐನಾತ್ ಬೇಗ ನಂಗೆ ಕಂಬಳ ಮುಗ್ಯರಂಡು ದಯಮಲ್ತ್ ಸಮಯ ಹಾಲ್ ಮಲ್ಪೊಡ್ಚಿ ಸಮಿತಿದ ಪರವಾದ ವಿನಂತಿ ಮಲ್ತೊಂದಿಲ್ಲ. ಮೂರ್ಕರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮಾಡಿದರ್ಲೆಗೆ ಅಡ್ಡೂರ್ಕರ ವರ್ಪಾಡಿ ಬಡಗ ಮನೆ ದಿವಾಕರ್ ಚೌಟರ್ ನೆರ್ಲೆಗೆ ಅಡೂರ್ ಕರತ್ತ ಅಡೂರ್ ಕರತ್ತ ಹೊರಪಾಡಿ ಬಡಗಮನೆ ದಿವಾಕರ ಚೌಟ್ರನ 11:29 11:63. ಅಣ್ಣ ಬೆಳುವ ಇದ್ದಾಗಲ ಮಾನಿ ಗುತ್ತದಾಗಲ ಬಲೆ ಬಲೆ ಬಲೆ. ಹಲೋ ಭಾಗವಹಿಸಾಯಿನ 55 ಜೊತೆ ನಾಬಿರದಲ್ಲಿ 14 ಜೊತೆ ಇರಲು ಕೂಟುಡು ಇದ್ದಾರಣ್ಣ. ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ವಿಜಾರ ಹರಿಮೀನಾಕ್ಷಿ ಹರಿಯಪ್ಪ ಶೆಟ್ಟರ್ ಭುಜನ ನಂಬರ್ ಇರಲಿಲ್ಲ. ಬಳ್ಳೂರು ಗೋಳದಡಿ ಗುಣಪಾಲ್ ಶೆಟ್ಟರ್ ಭುಜನ ನಂಬರ್ ಇರಲಿಲ್ಲ. ಬೆಳ್ಳೂರು ಏಗ ಅಡ್ಡೂರು ಕರೆ ಮೂಳೂರು ಕರೆ ಮಿಜಾರು ಏಗ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಭುಜನ ನಂಬರ್ ಇರಲಿಲ್ಲ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ರಡ್ಡನೇ ನಂಬರ್ ಇರಲಿಲ್ಲ. ಅಡ್ಡೂರು ಕರೆ ನಲ್ಲೂರು ಏಗ್ ಮೂಳೂರು ಕಲೆ ನಿಟ್ಟಪರಪಾಡಿ ಬೀಗ್ ಬೊಮ್ಮರಬೆಟ್ಟು ಯಮಾಂತವರನ್ನ ಭುಜನ ನಂಬರ್ ಇರಲಿಲ್ಲ. ಕಡನೆಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ್ನ ಭುಜನ ನಂಬರ್ ಇರಲಿಲ್ಲ. ಮೂಳೂರು ಕರೆ ಬೊಮ್ಮರಬೆಟ್ಟು ಏಗ್ ಅಡ್ಡೂರು ಕರೆ ಕಡಂದಲೆ ಕಾಂಗ್ಲಾಯಿ ದಗ್ಲಿಗ ಕಡಂದಲೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ರೆಗ್ಲ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ ರೆಗ್ಲ ಕಡಂದಲೆ ಮುಡಾಯಿ ಬಿಟ್ಟು ತಗ್ಲಿ ಅಡ್ಡೂರು ಕರೆ ಕಾಂತಾವರ ಬಾಂದೊಟ್ಟು ತಗ್ಲಿಗೆ ಮೂಳೂರು ಕರೆ ಎಡಬದ ಕಣ್ಣೂರಿ ಮಾಧವ ಗೌಡರಿಗ್ಲ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರ್ ರೆಗ್ಲ ಅಡ್ಡೂರು ಕರೆ ಪಡುಸಾಂತೂರು ದಗ್ಲಿಗೆ ಮೂಳೂರು ಕರೆ ಎಡಪದವ್ ಕಣ್ಣೂರಿಗೆ ಬೆಳವಾಯಿ ಮುರ್ಕೊತ್ ಬಲ್ಕೆ ರಿಯಾನಾ ರಿವ್ ಫಾಯ್ಸರಿಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ. ಮೂಳೂರು ಕರೆ ಮಿಜಾರು ಬೀಗ್ ಅಡ್ಡೂರು ಕರೆ ಬೆಳವಾಯಿ ಮುರ್ಕೊತ್ ಫಲ್ಕೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಿನ 2ನೇ ನಂಬರ್ ಇರಲಿಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗ್ಲ ಅಡ್ಡೂರು ಕರೆ 80 ಬಡಗಬೆಟ್ಟು ಮೂಳೂರು ಕರೆ ನಲ್ಲೂರು ಬಜಗುಳಿ ಬೀಗ್ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯನ 2ನೇ ನಂಬರ್ ಇರಲಿಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ. ಮೂಳೂರು ಕರೆ ಬೆಳ್ಳೂರು ಗೋಳಿದಡಿക്ക് ಅಡ್ಡೂರು ಕರೆ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿದ ಬಿ ಇರ್ಲಿಗ ಬಲ್ಲುದ ಎಲ್ಲಿರ್ಲಿನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲರಿನ ಒರಿದಿನ ಸಾಲ ಬಲ್ಲುದ ಮಲ್ಲರಿನ ಸಾಲದ ಬೆರಿಕ್ ನಾಬಿರ್ದ ಎಲ್ಲಿರ್ಲಿನ ಸಾಲ್ ನಾರ್ ಪಗರ್ಲೆ ನಾರ್ ಪಗರ್ಲೆ ಬೆಳುವೆ ಕಂಡಿಗ ಬಾಲಿಕಮನೆ ರತ್ನಾಕರ್ ಶೆಟ್ಟರ್ನ ಇರಲು ಅಡ್ಡೂರು ಕೆರೆಟುಲ್ಲ ಮೂಳೂರು ಕೆರೆಟು ಮಾನಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರನ್ನ ಉಜ್ಜನ ಬರ್ತಿರ್ಲಿಲ್ಲ. ಬೊಮ್ಮರನ ಬೈಲು ವಂದಿತ್ ಶೆಟ್ರು ಈ ಕಡೆ ಬರೋಣ. ಸಾದತ್ ಕಾಟಿಪಳ್ಳ ದಯದಿದು ಮಿತ್ತ ವೇದಿಕೆ ಬತ್ತದ ಆಸಿನ ರೋಡ್ ಪಂಡದ ವಿನಂತಿ ಮಂತೊಂದುಲ್ಲ. ಸೂರತ್ಕಲ್ದ ಉದ್ಯಮಿ ಬೊಮ್ಮರನ ಬೈಲು ಬರಡು ಎರಡು ಕರೆಕ್ಟ್ ದಯದಿದು ವೇದಿಕೆ ಉಪಸ್ಥಿತಿ ಪಡೋದು ವಿನಂತಿ. ಅಣ್ಣ ನಿಗಲೊಂಚೂರು ಪಿರಂತ ತೊಡಲ್ಪ ಪಿರಂತ್ಲೆ ಪಿರಂತ್ಲೆ ಕೈಗಡೆ ನನ್ನಲ್ಲ ವಂದಿತ್ ಶೆಟ್ರು ಬಂಬ್ರನ ಬೈಲು ವಂದಿತ್ ಶೆಟ್ರು ಈ ಕಡೆ ಬರೋಣ. ಏನು ಬರ್ತೀರಾ? ಒಂದಿತ್ತು ಒಂದಿತ್ತು ಬರೋಡ. ಹಲೋ ಓ ಓ ಏರು ಬರೋಡು? ಬರ್ತೀರ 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 ಬರ್ತೀರಾ? ನೆತ್ತ ಬೆರಿಕೆ ಬಲದ ಮಲ್ಲ ಒಂದು ಸಾಲಾಗ್ಲಿ ಬರ್ತಾರೆ ಆಗಲು ಉಳ್ಳೇರು ಆಗಲು ರೆಡಿ ಉಳ್ಳೇರು ತಯಾರು ಉಳ್ಳೇರತ್ತ ಅಂದ ಅಂದ ಐತೆ ಬೆರಿಕೆ ಬಲದಲ್ಲಿ ಎರಡು ಸಾಲು ಅಗಲ ತಯಾರದಿಪ್ಪಡು ಅಂದ್ ತಡಮಲ್ ಪರಿಜ್ಜಿ ಇಜ್ಜಪ್ಪ ನಾರ್ಪಗಲ್ಲ ನಾರ್ಪಗಲ್ಲಿ ನಾರ್ಪಗಲ್ ನಾರ್ಪಗಲ್ಲಿ ನಮ್ಮ ಈ ಲೇಸಿಗೆ ಜಿಲ್ಲಾ ಕಮಲದ ಪ್ರಧಾನ ಕೋಶಾಧಿಕಾರಿ ಅನಂಚಿನ ಚಂದ್ರಸ್ಸ ನಿಲ್ಬೈದಿರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ. ಪೆರುಮಲ್ ಬಲೆ ಒಟ್ಟು ಬಲೆ. ಹಲೋ ಓ ಓ ಗಂತಕ್ಕೆ ಬರ್ತಿರತ್ತೆ ಆಯ್ತು ಪರಿ ಬೋದು ಬಿಡ್ರಿ ಬಿಡ್ರನೇನಾ ಅಂದ ಶಾಬಾಸ್. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ. ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನೆರ್ಲು ಅಡ್ಡೂರು ಕರೆಕ್ಟ್. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರನ ಒಂದನೇ ನಂಬರ್ ದಿರ್ಲು ಮೂಳೂರು ಕರೆಕ್ಟ್. ಬುಡ್ರನೆ ಬುಡ್ರನೆ ಎರಡು ಬಲ್ದಾಗಲ್ಲ. ನೆತ್ತ ಬೆರಿಕೆ ಬಲದ ಮಲ್ಲ ಒಂದು ಸಾಲಾಗಲಿ ತಯಾರಾವಡನ್ನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ ದಿಲ್ಲಲ್ಲ ದೋಣಿಂಜ ಗೊತ್ತು ಪದ್ಮನಾಭ ಶೆಟ್ಟನೆರ್ಲು ತಯಾರಾವಡು. ಈ ನಮ್ಮ ಲೇಸಿಗೆ ಮುಲ್ಕಿ ಕಮಲ ಕ್ಷೇತ್ರದ ಉಪಾಧ್ಯಕ್ಷರಂಚಿನ ದಿನೇಶ್ ದುವಾರ್ನವರಲ್ಲಿ ಅವರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲೇ. ಅಣ್ಣ ಬಲ್ಲದೆ ಎಲ್ಲಿ ಇರಲ್ಲ ನಿಜ ಮಾಡ್ರಾಗಲೇ ಅನಂತಾಡಿ ಅನಂತಾಡಿದಾಗಲ ಕೌಡೂರು ಕೋಡಿಪಟ್ಟದಾಗಲ ಹಳೆಂಗಡಿ ಕೊಪ್ಪಳ ವೇಣೂರು ಪೆರುಮಡ ಅಡ್ಯಾರು ಕೊಂಡಾನ ಉಡುಪಿ ಕೊರಂಕರಪಾಡಿ ಗುರುಪುರ ಕಾರಮಗರು ಗೊತ್ತು ಹಳದಂಗಡಿ ಬೆಳುವಾಯಿ ಪೌಡಿ ಪತ್ತಿ ಗೊತ್ತು. ಅಣ್ಣ ಬಲದೆ ಎಲ್ಲೇ ಇರಲ್ಲ ನಿಜ ಯಜಮಾನರಾಗಲು ತಯಾರ್ದಪ್ಪಡೋಣ. ಗಂತಕ್ಕೆ ಬರ್ತಾರೆ ಬಿಡ್ರಿಗೆ ಬರಂದುಲ್ಲ ಅಂದ ಹಾ. ಬೆಳವಾಯಿ ಖಂಡಿಕ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನೆರ್ಲು ಅಡ್ಡೂರು ಕರೆಕ್ಟ್. ಮಾಣಿಕುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರನ ಒಂದನೇ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್. ಅಡೆಗುಂತವರ ನಿಗಲೆತ್ತು ನಿನ್ನ ಲೆತ್ತು ಲೆತ್ತು ನೀ Perumal play Perumal play. ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲೆ ನಿಗ್ಲೆ. ನಿಗಲುಂತಲೆ ನಿಗಲುಂತಲೆ ಹಲೋ ಓ ಓ ಈತ ಬುಡ್ಪೇರೆಂದು ಪಂಡಾರು ವರ ಆತುಜಿನ ಪಂಡೇರು ಹೌದಾ ನಿಗೆ ಅಗಲೆ ಸರಿ ಆತುಜಿಗೆ ಅಂಚ ಪತ್ತೊಂದೇ ಪೋಂಡು ಆಪುಂಡ ಚೂರು ಜಾಗ್ರತೆ ಮಲ್ಪಲೆ ಗಂತ ಬನ್ನಗ ಧನ್ಯಂಡು ಹಲೋ ಓ ಧನ್ಯಂಡು ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ ಅಪಗ ಬುಡ್ರಜ್ಜಿ ಪೆರುಮಲ್ಪುಳಿ ಪೆರುಮಲ್ಪುಳಿ ಗಂತಿಡುತ್ತಿಲ್ಲ ರಡ್ಡು ಬಲ್ದಗಳ ಗಂತಿಡುತ್ತಿಲ್ಲ ಅಣ್ಣ ಚೂರು ಪಿರಂತಲ್ಲ ಏನಪ್ಪ ದಂಡದ ಮಿತ್ತಿತ್ತಿನಾಗಲಿ ಬೆಳವಾಯಿ ಖಂಡಿಕ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟಿ ನೆಲ್ಲು ಅಡ್ಡೂರು ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ಒಂಜನ ಬರೆದಿರಲು ಮೂಳೂರು ಕರೆಕ್ಟ್ ಹಲೋ ಓ ಓ ತಡ 16 ಗಂಟೆ ಒಂದು ಇಂಚಿನ 16 ಗಂಟೆ ಬೊಕ್ಕನ ಸರಿ ಎಲೆಕ್ಟ್ರಿಷಿಯನ್ ಓಲರ್ hello hello hall hall hello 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 hello. ಕೇನುಂಡೆ ಸತೀಶರ ಕೇನುಂಡೆ ಹಲೋ ಓ ಕೇನುಂಡದೆ ಕೆಂಡು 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 ಏತು ಪೊರ್ತುಗು ಅರಬೈ the ಮುಂದ್ ರಾಬುಜಿ ಅದೇ ಓ ನಿಖಿಲ್ ಲೈಟ್ ಅಂಚನೆ ಅರಬೈ ಬರ್ಬೋದು ಓ ಇತ್ತೊರ ಚೆಕ್ ನಂದು. ಹಲೋ ಯಶವಂತರೇ ಇಂಚ ಅವರ ಬಲ್ಲಿ ಇರೋರು ಪಾತಿರ್ಲಿಗೆ ಅದು ಕರೀತ ಬುಧರ್ ಬಲ್ಲಿ ಇರ್ಲೇನು ಬುಧರ್ ಬಲ್ಲಿ ಅಣ್ಣ ಗಂತದಲ್ಪದ ಮೈಕಕ್ಕೆ ಒಂದಿಜ್ಜಿ ಒಂಜಿ ಕರೆಕ್ಟ್ ಮಲ್ಪಡೈನ್ ಪಿರಮಲ್ಪ್ಲೆ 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 ನೀವು ಉತ್ತೊಂಡ ಆಪುಂಡ ಬೆಳವಾಯಿ ಕಂಡಿಗೆ ಬಾಳಿಗೆ ಮನೆ ತಗ್ಲ ಅಡ್ಡೂರು ಕರೆಕ್ಟ್, ಮಾಣಿಗುತ್ತು ತಗ್ಲೆ ಮೂಳೂರು ಕರೆಕ್ಟ್. ಹಲೋ ಓ ಬಾರಿ ತಡನ್ ತಡನ್ ತಡ ಮಲ್ತೇರು ಮಗಳು. ಬುಡ್ತೇರೆ ಬಿಳುವಾಯಿ ಕಂಡಿಗೆ ಬಾಳಿಗೆ ಬಣ್ಣ ರತ್ನಾಕರ್ ಶೆಟ್ಟಿನಲ್ಲೂ ಅಡ್ಡೂರು ಕರೆಕ್ಟ್, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ ಒಂಜನ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್, ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ ಒಂಜನ ನಂಬರ್ದಲ್ಲೂ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ ಒಂಜನೇ ನಂಬರ್ದ 11.80 12.53 ಅಡ್ಡೂರು ಕರೆತ್ತ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ ಉಜ ನಂಬರ್ದಲ್ಲೂ ಮೂಲೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ದೋನಿಂಜೆ ಗೊತ್ತು ಪದ್ಮನಾಭ ಶೆಟ್ಟನ ಇರಲಿಲ್ಲ. ಹಲೋ ಓ ಶ್ರೋತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೊಟ್ಟಾಡು ನಾವರ್ದಮಲ್ಲ ವಿಭಾಗದ ಪದ್ದೆರ್ಮ ಜೊತೆ ಕೂಟೋಡು ಭಾಗವಹಿಸಿದರೆ ಎಡಮ ಜೊತೆ ಕೂಟೋಡು ಬರಿದ ನಾವರ್ದಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಕ್ಕ ಕರಣಿನ್ಯ ಮಲ್ಪರ ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಏರ್ಲೆನ ಪರವಾದ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿಎಲ್ ಪರವಾದೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ ಎ ಪರವಾದೆ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ ಪಡುಪಿಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟ್ಯಾನ್ರು ಕಕ್ಕೆಮದ ಪೆರಂಗಾಳು ಬಾಬು ತನಿಯಪ್ಪ ಗೌಡರು ಇರುವೈಲ್ ಪಾನಿಲ ಬಾಡ ಪೂಜಾರಿನ ಏರ್ಲಿನ ಪರವಾದೆ ಇರುವೈಲ್ ಪಾನಿಲ ಬಾಡ ಪೂಜಾರರು ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟೇರು ಎಡಮ ಜೊತೆ ಇರಲಿ ನಿಜಮಾನ್ರಂಗ್ ಬೌಡರ್ನ ನಾವುಂದ Maniguttu A Boladagutthu B Mala A Padupilathadi Kakkepadavu Peringalu Iruvail A Horapadi Badagumane ಬರ್ಪಾರೆ. Hello ಬಲದಮಲ್ಲ ಸಾಲದಾಗ್ಲಿ ಬರ್ತೀರಿ? ಬಲದಮಲ್ಲ ಸಾಲದ ಬೇರಿಕ ಬಲದಲ್ಲಿಯ ಸಾಲದಾಗ್ಲಿ ತಯಾರಾದ ಉಳ್ಳೇರ ಅಣ್ಣ ಬರೋಡತ್ತ ಅಣ್ಣ ಬಲ್ಲದ ಎಲ್ಲಿ ಯಜಮಾನ್ರಾಗಲು ಬಲ್ಲದ ಒಂಜೆ ಸಾಲದ ಬೇರೆ ನಿಕಲೆ ಸಾಲು ತಯಾರದೊಪ್ಪಡಣ್ಣ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ ಮೋಳೂರು ಕರೆಕ್ಟ್. ಲೊರೊಟ್ಟೋ ಮಾಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ನ ಬಲದಲ್ಲಿ ಒತ್ತಿರಲು. ಲೊರೊಟ್ಟೋ ಮಹಾಲ್ ತೋಟ ಆನಿಯ ಅವಿಲ್ ಮ್ಯಾನೇಜರ್ಸ್ ಲೊರೊಟ್ಟೋ ಮಹಾಲ್ ತೋಟ ಬಲದಲ್ಲಿ ಭಾಗದ ಒತ್ತೇ ಇರಲು. ಹಲೋ ಸಾಲದಾಗ್ಲೂ ಇಲ್ಲ ಇರತ್ತೆ. ಕಾಮದ ಗೊತ್ತು ನಿತಿನ್ ಶೆಟ್ರ್ ಈ ಕರೆಕ್ ಬರೋಡಣ ಇರನ್ ಮುಲ್ಪಕ್ಕೆ ಏನೊಂದುಲ್ಲೇರು. ಅಣ್ಣ ಬಲ್ಲದೆ ಎಲ್ಲಿ ಯಜಮಾನ್ರಾಗ್ಲು ಅನಂತಾಡ್ದಾಗ್ಲ ಕೌಡೂರ್ದಾಗ್ಲ ಹಳೆ ಅಂಗಡಿ ಕೊಪ್ಪಳ ಬೇನೂರು ಪೆರುಮಡ ಅಡ್ಯಾರ್ ಕೆಂಚೂರು ಕೊಂಡಾಣ ಉಡುಪಿ ಕೊರಂಕರಪಾಡಿ ಗುರುಪುರ ಕಾರಮಗುರು ಗೊತ್ತು ಹಳದಂಗಡಿ ಬಿಳುವಾಯಿ ಪೊರಡಿ ಪುತ್ತಿ ಗೊತ್ತು ತಯಾರದೊಪ್ಪಡಣ ಪುಟ್ಟ ಇನ್ನ ಕಟ್ಟು ನೈನ್ ತೂಪುನ ಮಿಜಾರು ಪ್ರಸಾದ ನಿಲಯದಗಲಿ ಮುಳೂರು ಕರೆಕ್ಟ್, ದೋಣಿಂಜೆ ಗುತ್ತುದಗಲಿ ಅಡ್ಡೂರು ಕರೆಕ್ಟ್. ಹಲೋ ಬಳ್ಳುಗಿಚ್ಚದ ಕೊರಿಯರಿ ಬಲ್ಬಿಚ್ಚದ ಕೊರ್ದಾಂಡು ಗಂಧಕ್ಕೆ ಬತ್ತೀರಾ? ಹೊರ ಬತ್ತೀರಿ ಅಂದ ಹೆಚ್ಚು ಪಡ್ತು ಮಲ್ಪ ಇರುತ್ತೆ. ಜಿ ಜಿಪ್ಪ ಯಶವಂತರೆ ಗುರುಪುರದ ಕಮಲ ತೂಬರಂದೆ ಈ ಗುರುಪುರದ ಈ ಭಾಗದಾಗಲಿ ಬತ್ತದ ನಗಲು ಉಳ್ಳೇರು ಬೇತ ಹೂವೆ ಇಂಜಿ ಕಮಲಪ್ಪ ಅಂದೆ ಈ ಒಂದೇ ಕಮಲನ್ ತೂಕನ್ ಪನ್ಪನಂಚಿನ ಉಮೇದದ ಮಿತ್ತ ಬತ್ತದ ನಗಲು ಉಳ್ಳೇರು ಅಗಲಿ ಬೆಕ್ಕಸ ಅವರ ಬಲ್ಲಿ ಅಗಲಿ ಕಂಬಳ ಮುಗಿನ ಮುಟ್ಟ ಇಪ್ಪೋಡು ಕಮಲನ್ ತುಬೋಡು ತುವೋಡು ನಮ್ಮ ದಾದ ಮಲ್ಪೋಡು ಮೊಗಲು ಗಂತ ಬತ್ತದ ಬೇಗ ಬೇಗ ಬುಡೋಡು ಬುಡೋಡು ಕರೆಕ್ ಬರ್ನಕ ತಡ ಮಲ್ಪರ ಬಲ್ಲಿ ಬತ್ತಿನಡ್ ಬೊಕ್ಕಲ ತಡ ಮಲ್ಪರ ಬಲ್ಲಿ ಐನತ್ ಬೇಗ ಇರ್ಲಿನ ಬುಡ್ಪಿ ಲೆಕ್ಕ ಒಂಜಿ ವ್ಯವಸ್ಥೆಗೆ ಸಹಕಾರ ಕೊರಡು ಕೊರಡು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಶೆಟ್ಟರ್ನ ವಿಜಯ ನಂಬರ್ ಇರಲು ಮೂಲೂರು ಕೆರೆಟುಲ್ಲ. ಅಡ್ಡೂರು ಕೆರೆಟ್ ದೋನಿಂಜ ಗೊತ್ತು ಪದ್ಮನಾಭ ಶೆಟ್ಟರ್ನ ಇರಲಿಲ್ಲ. ಹಲೋ, ಈ ಕಂಬಳದ ರಡ್ಡು ಭಾಗಡ್ಲ ಬಾರಿ ಎದುರು ಕಂಬಳದ ಕರೆತ ಕೈತಲ್ ಬರಬಲ್ಲಿ ಪಣದ ಬ್ಯಾರಿಕೇಡ್ ಪಾರ್ದಿರ್. ಆ ಬ್ಯಾರಿಕೇಡ್ ಅವೇತು ಜನ ನೇಲೊಂದುಲ್ಲೇರಿಗೆ ಅಂದ ಐಟ್ ಜನ ಐತ ಮಿತ್ತು ಕುಲ್ಲೊಂದೇರಿ, ಐಟ್ ಹೊರಗದೇರಿ, ಐಟ್ ನೇಲೊಂದುಲ್ಲೇರಿ ಮನ್ಪುರಂಚಿನ ಸೂಚನೆ ಬೈದೇನೆ. ದಯದಿದ್ದು ನಿಗಲೊಂಜಿ ವಿನಂತಿ, ನಾನಾತ ಕಾರ್ಯಕ್ರಮದ ಇನ್ನು ಬಳಕೆ ಮಲ್ಪರ ಉಂಡು ಅಂಚಾದಿ ಪುನಕ ಇನ್ನು ಶುಚಿತ್ವವಾದಾಗ್ಲಿ ಪತ್ತೊಂದು ಪವರೆಲ್ಲ ಉಂಡು ನಿಗ್ಲ ಇನ್ನು ಬುಡ್ದು ಉತ್ತಿಯರ್ನ ಎಡ್ಡೆ ಬಲಿ ಬಲಿ ರಡ್ಡು ಬಾಲ್ದಾಗಲ ಬುಡ್ರನೆ. ಬುಡ್ರನೆ ಬುಡ್ರನೆ ರಡ್ಡು ಬಾಲ್ದಾಗಲ ಬಲಿ ಬಲಿ. ಅಣ್ಣ ಬಲ್ಲದೆಯಲ್ಲಿ ಯಜಮಾನರಾಗಲು ಅಣ್ಣ ಬರಡು ಅಣ್ಣ ಮಾಣಿ ಗುತ್ತುದಾರ ಬರಡಣ್ಣ. ಉಂತಲೆ ಉಂತಲೆ ನಿಗಿಲಿ ಅಡೆ ಉಂತವರ ಬುಡ್ರನೆ ಬುಡ್ರನೆ. ಗಂತಿನ ಅಂತ ಹೇಳ್ತೋ ರಡ್ಡು ಬಾಲ್ದಾಗಲ್ಲ. ಅಣ್ಣ ಬಲ್ಲದೆಯಲ್ಲಿ ಯಜಮಾನರಾಗಲು ಒಂಜೆ ಒಂಜೆ ಪಾಲ್ದಾಗಲಿ ಗೇಟ್ ದಲ್ಪ ಇಜ್ಜಾರಣ್ಣ ಬರಡು. ಅಣ್ಣ ನಾವರದ ಮಲ ವಿಭಾಗದ ಕರೆ ಬೊಕ್ಕ ಸಾಲ ನಿನ್ನ ಮಲ್ಪರ ಮಾಣಿ ಗೊತ್ತುದಾರ ಬರಡು ಬೊಕ್ಕದಾಗಲು ಮಾತಿರಲ್ಲ ಬತ್ತೇರಿ. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ನಿಗಲಲ್ಲಿತ್ತು ನಿನ್ನ ಉಂತಲೆ. ನಿಗಲೆತ್ತು ನನ್ನ ಬಲಿ ಬಲಿ ಲೆತ್ತು ನೀ. ಮಿಜಾರು ಪ್ರಸಾದ ನಿಲಯದಾಗಲಿ ಮೂಳೂರು ಕರೆಕ್ಟ್, ದೋಣಿಂಜಿ ಗುತ್ತದಾಗಲಿ ಅಡ್ಡೂರು ಕರೆಕ್ಟ್. ಲೆತ್ತು ನೀ ಬೋಟ್ ಲೆತ್ತು ನೋಡು. ಗಂತಿಡ ಗರಡ ಬಾಲ್ದಾಗಲ ಗಂತಿಡ ಅಂತಲೇ. ಅಣ್ಣ ಅನಂತ ಆಡ್ದಾಗಲ ಕಡೂರ್ದಾಗಲ ಸುರುತು ಸಾಲ್ದಾಗಲ ಬರಡು. ಅಡೆಗೆ ಒಂತಲೆ ಅಣ್ಣ ಅಡೆಗೆ ಒಂತಲೆ ಬಿಡ್ರೆ ಬಿಡ್ರೆ ರೆಡ್ ಬಾಲ್ದಾಗಲ. ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಬುಡ್ಡಿನಿ ನೆಟ್ ಬಂದಾಗಲ ಬುಡ್ಡಿನಿ ಸರಿ ಮಲ್ಪನೆ ತಿತ್ತೆ ಬುಡೋಡಿ ಬಿಡ ಮಲ್ಪಲೆ ಜಾಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಲೆತ್ತು ಲೆತ್ತು ಉಂತಲೆ ಬಣ್ಣ ಉಂತೋಡು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಣ್ಣ ಅಲ್ಪ ಬಾಕ್ಸ್ ಅಲ್ಪ ಲಕ್ಲೆ ಅಲ್ಪ ಪಿರೋಂತ್ಲೆ ಪಿರೋಂತ್ಲೆ ಓ ಬಾಕ್ಸ್ ಮುಲ್ಪ ಬಾಕ್ಸ್ ದೀತೀರ್ ಆ ಜನ್ನಾಪುರ ಉಂಟು ಮಾರೆ ಇದು ಸಮಸ್ಯೆ ಅವಲ ಅಲ್ಪ ಅಂದ ನಿಗಲಿ ಒಡೆ ಬೋಡು ಅರೆ ಪತ್ತೊಂಬರ ರಾಪಜ ಪ್ರತಿ ಸರ್ತಿ ದುಮ್ಮೆ ಬೇರೆ ಫೋನ್ ದೆಪ್ಪಣ ಒಂದು ಎಂಚಿನ ಅದೇ ರಾಗ ಅದೇ ಹಾಡುವ ಪನ್ನೇನೆ ಪನ್ಪುನು ಕೇರ್ನೈನೆ ಕೇರ್ನು ಅಗಲಿಗೆ ಅರ್ಥ ಆಪುಜತೆ ಈತ ಪಂಡಲ ಅರ್ಥ ಆತಂಡ ಇಂಚನ ಆತ ಯಾಪನೆ ಆತು ಮಿಜಾವರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್ ದೋನಿಂಜ ಗೊತ್ತು ಪದ್ಮನಾಭರ ಶೆಟ್ಟನೆರ್ಲು ಅಡ್ಡೂರು ಕರೆಕ್ಟ್ ಹಲೋ ನಾನೈತು ದುಮ್ಮುಪಿರಪ್ಪ ಆರೋಗ್ಯ ಯಶವಂತರೆ ಎರ್ಲೇನ್ ಗಂತರು ಉಂತಾದ ಅಡೆಗೆ ಇತ್ತು ಬುಡುಪಿನ ವ್ಯವಸ್ಥೆಗೆ ಬರೋಡು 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 ಆಗಲು ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆಲೆತ್ತು ನೋಡು ಅಣ್ಣ ನಿಗಲ ಅಡಿಗೆ ಸರಿ ಮಲ್ಪರೆ ತೂಲೆ ಪ್ರತಿ ಸರ್ತಿಲ ದುಂಪಿರ ಎಂಚಿನ ಅಡೆಗೆ ಉಂತವರಾ ಅಡೆಗೆ ಉಂತ. ಬೋ ಬುಡ್ಪೇರ ಬುಟ್ರೆ ಬರಂದುಲ್ಲೇರಿ. ಕೂಟಗು ಅಜೀಜ್ ಶರ್ಫಾತ್ ಸಾಬಾಸ್ ಮಕ್ಕಳು ಬೈದರು ದಯದೀದು ವೇದಿಕೆ ಬತ್ತದ ನಮ್ಮ ಮಾನಾದಿಗೇನು ಸ್ವೀಕಾರ ಮನ್ಪಡೋದು ವಿನಂತಿ ಮಂತೊಂದಿಲ್ಲ. ವಿಜಯ ಪ್ರಸಾದ್ ನೆಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದಿನ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ದೋಣಿಂಜಗುತ್ತು ಪದ್ಮನಾಭ ಶೆಟ್ಟನಲ್ಲೂ ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದಿನ ನಂಬರ್ದರು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದಿನ ನಂಬರ್ದ 11.48 11.70 ಅಡ್ಡೂರು ಕರೆತ. ಅಡ ಬಲದಲ್ಲೇ ಸಾಲ್ ಬೆಲೆ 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 ಯಾರು ಬಲದಲ್ಲೇ ಸಾಲ್ದೆಲ್ಲೋ. ಹಾ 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 ಅಣ್ಣ ಅನಂತಾಡಿಯಾ ಅನಂತಾಡಿ ಬಲೆ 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 ಕೌಡೂರು ಬಲೆ. ಅನಂತಾಡಿ ವೈಶ್ಯಕ್ ವೈಭವ ಮಡಿವಾಳ್ರ ನೆರಳು ಮೂಳೂರು ಕರೆಕ್ಟ್. ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿ ನೆರಳು ಅಡ್ಡೂರು ಕರೆಕ್ಟ್. ಹಲೋ ಹಲೋ ಸುರೂತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಮ್ಮಳ ಕೊಟ್ಟಾನೆ. ನಾವರದಮಲ್ಲ ವಿಭಾಗದ ಪದ್ದರ್ಮ ಜತೆರು ಕೂಟೋಡು ಭಾಗ ವಹಿಸಿದರೆ ಎಡಮ ಜತೆರು ಕೂಟೋಡು ಬರಿದ. ನಾವರದಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ the ಸಾಲ್ ಎಂಚ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ಒಂದೇ ನಂಬರ್ದಲ್ಲಿಗಳ ನಾವೊಂದ ಆಶ್ರಿತ ಐಶಾಣಿ ವಿಶ್ವನಾಥ ಪೂಜಾರಿಗಳ. ಅಡ್ಡೂರು ಕರೆ ಮಾಣಿಗುತ್ತದ ಏರ್ಲೆಗೆ ಮೂಳೂರು ಕರೆ ನಾವೊಂದದಗಳಿಗೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲಿಗಳ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ. ಮೂಳೂರು ಕರೆ ಮಾಳದ ಏರ್ಲೆಗೆ ಅಡ್ಡೂರು ಕರೆ ಬೋಳದ ಗುತ್ತದ ಬಿ ಏರ್ಲೆಗೆ. ಇರುವೈಲುಪ್ಪಾನಿಲ ಬಾಡಪೂಜಾರನ ಒಂದೇ ನಂಬರ್ದಲ್ಲಿಗಳ ಪಡುಪೆಲತ್ತಡಿ ಬಿ ಎಲ್ ಪಿ ಪದ್ಮನಾಭ ಕೋಟಿ ಆಂಡ್ರೆಗಳ. ಅಡ್ಡೂರು ಕರೆ ಇರುವೆಲ್ದ ಏರ್ಲೆಗೆ ಮೂಳೂರು ಕರೆ ಪಡುಪೆಲತ್ತಡದಗಳಿಗೆ. ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟೆರೆಗಳ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರೆಗಳ. ಮೂಳೂರು ಕರೆ ಹೊರಪಾಡಿ ಬಡಗುಮನೆ ತಗಲಿಗೆ ಅಡ್ಡೂರು ಕರೆ ಕಕ್ಕೆಪದ ಪೆರಂಗಾಲ್ ತಗಲಿಗೆ. ಹಲೋ ಬಲ್ಲುದೆಲ್ಲಿಯ ಸಾಲದ ಬೆರಿಕ್ ಬಲ್ಲದಮಲ ವಿಭಾಗದ ರಡ್ಡು ಸಾಲ್. ಬಲ್ಲದಮಲ ವಿಭಾಗದ ರಡ್ಡು ಸಾಲದ ಬೆರಿಕ್ ನಾಯರ್ದಲ್ಲಿ ವಿಭಾಗದ ಎಡಮ ಸಾಲ್. ನಾವರದಲ್ಲಿ ವಿಭಾಗದ ಎಡಮ ಸಾಲದ ಬೆರಿಕ್ ನಾವರದಮಲ ವಿಭಾಗದ 4 ಸಾಲ್. ಸರಿ ಅಣ್ಣ ಹಳೆಯಂಗಡದವ್ರು ಬೈ ವೇಣೂರು ಪೆರ್ಮಡ ವಿನಿತ ಕೂಟಗಳು ಫಯಾಜ್ ಮೇರೆ ಬೈದರು ದಯದೀದು ವೇದಿಕೆ ಕರ್ತಲ್ಲ ಬೈ. ಅಣ್ಣ ಅಡ್ಡಾರ್ ಕೆಂಚದಗಳು ಕರೆತೊಲೆ ಬಲಿ ಇತ್ತ ಕರಿತೊಲೆ ಬರಲ್ಲ ಪಿರಜಾರ್ ಬೇರ ಬರೋಡೆ ಗೇಟ್ ತಲ್ಪ ಬತ್ತಂತೋನು. ಅನಂತಾಳಿ ವೈಶ್ಯಕ್ ವೈಭವ ಮಡಿವಾಳ್ರ ನೆರಳು ಮೂಳೂರು ಕರೆಕ್ಟ್. ಕೌಡೂರು ಕೋರಿ ಪಡಪು ಮಂಡಪ ಪೂಜಾರಿ ನೆರಳು ಅಡ್ಡೂರು ಕರೆಕ್ಟ್. ಅಣ್ಣ ಹಳೆಯಂಗಡಿ ಕೊಪ್ಪಳದಾಗುಲ್ಲ ವೇಣೂರು ಪೆರುಮಡದಾಗುಲ್ಲ. Hello ಓ ಬಲದ ಮಲ್ಲ ಒಂಜಿ ಸಾಲದ ಬೇರಿಕೆ ಬಲದಲ್ಲಿ ಸಾಲೊಂದು ಪಂತ ಅಂದು ಸುರೂತ ಸಾಲದವಳು ಕರಿತಲ್ಲ ಒಳ್ಳೇರು ಎರಡನೇ ಸಾಲದಾಗ್ಲು ಒಳ್ಳೇರು ಅಣ್ಣ ಹಳೆಯಂಗಡಿ ಕೊಪ್ಪಳದಗುಲ್ಲ ಬೇಳೂರು ಪೆರುಮಡದಗುಲ್ಲ ಅಡ್ಡಾರ್ ಕೆಂಚೂರದಗುಲ್ಲ ಕೊಂಡಾಣ ನಮ್ಮ ಜವನೇರು ಅಗ್ಲು ಬರೋಡತ್ತೆ ಉಡುಪು ಕನಕರಪಾಡಿ ಗುರುಪುರ ಕಾರಮಕರ ಗೊತ್ತು ಅಗ್ಲು ತಯಾರಾದಿಪ್ಪಡು ಹಳದಂಗಡಿ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಹಾ ಅಣ್ಣ ಬಲೆ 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 ನಮ್ಮ ಇನ್ನಿತ ಕೂಟಗೂ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರ ನೆರಳು ಮೂಡೂರು ಕರೆ ಮೂಳೂರು ಕರೆಟ್ ಪೂರಕವಾದ ಈ ಕಾರ್ಯಕ್ರಮ ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರಿ ನೆರಳು ಅಡ್ಡೂರು ಕರೆಟ್ ಅಣ್ಣ ಗುಂತಾರ ಅನಂತಾರ್ದಾಗ್ಲ ಮೂಳೂರು ಕರೆಕ್ಟ್ ಕೌಡೂರು ಕೋರಿ ಪಡ್ಪುರದಾಗ್ಲ ಅಡ್ಡೂರು ಕರೆಕ್ಟ್. ಹಲೋ ಓ ಬಲುಗಿ ಚಾರ್ಜ್ ಕೊರಿಯರಿ ಕೊಡ್ತೆ ಕೊಡ್ತೇನೆ ಗಂತಕ್ಕೆ ಬತ್ತೇರಿ ಬತ್ತೇರಿ ಈತ ಬುಡ್ಪೇರಿ ಬಿಡ್ರಿ. ಹಾ ಹಲೋ ಓ ಈ ಸಾಲದವಳು ಕರ್ತಲ ಉಳ್ಳೇರಿ ನೆತ್ತ ಬಿರಿ ಬೆತ್ತಗುಲು ಇಜ್ಜೇರಿ ದಾನ ಬತ್ತಿಜೇರಿ ಅಣ್ಣ ಹಳೆಯಂಗಡಿ ಕೊಪ್ಪಳದಗುಲ ಬೇಳೂರು ಪೆರುಮಡದಗುಲ ಅಗಲೆಗಿಲ್ ಪಂತನತ್ತೆ ಪಂತನೆ ಬೊಕ್ಕ ಮೊಗಲು ತಯಾರಾದ ಬತ್ತೇರ ನನ್ನ ಅಗಲ್ ದಾನೆ ತಯಾರಾದ ಬರ್ಬುಜೇರಿ ಬರೋಡತ್ತೆ ಕ್ರಮ ಮಾತಾಡಗಳ ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಸಮಯ ಮಾತಾಡಗಳ ಒಂಜೇ ಲೆಕ್ಕ ಒಂಜೇ ಒಂಜಿ ಸಾಲದ ಬೆರಿಕ್ ಬೊಕ್ಕೊಂಜಿ ಸಾಲದಾಗ್ಲ ಸಮಯಕ್ಕೆ ತಯಾರಾದ ಬರೋಡು. ಅಣ್ಣ ಗಂತ್ರೆ ಉಂತಲೇ ರೆಡ್ ಬಾಲ್ದಾಗುಲ್ಲ ಅಣ್ಣ ರೆಡ್ ಬಾಲ್ದಾಗುಲ್ಲ ಜಾಗ್ರತೆ ಮಾಡಿ ಪ್ಲೇ ಗಂತ್ರೆ ಉಂತಲೆ. ಕರಾವಳಿ ಜೋಡ್ ಕರಕಂಬ್ಲ ಟ್ರಸ್ಟ್ ಗುರುಪುರ ನೆತ್ತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಕ್ಕೂ ಖ್ಯಾತ ನ್ಯಾಯವಾದಿ ಲೈನ ಮಯೂರ್ ಕೀರ್ತಿ ಜೈನ್ ಮೇರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಅಂತಂದಿಲ್ಲ. ಕೂರ್ತಾರೆ ಅನಂತಾರಿ ವೈಶಕ್ ವೈಭವ್ ಮಡಿವಾಳ್ರ ನೆರಳು ಮೂಳೂರು ಕರೆಕ್ಟ್ ಕೌಡೂರು ಕೋರಿ ಪಡಪು ಮುನ್ನಪ್ಪ ಪೂಜಾರಿ ನೆರಳು ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ 11.83 13.69 ಅಡ್ಡೂರು ಕರೆತ. ಅಣ್ಣ ವೇಣು ಬೇಡ ಬಲೆ ಕರ್ತಲ ಬಲೆ ಅಣ್ಣ ವೇಣೂರು ಪೆರುಮಡದಗಳು ಅಡ್ಯಾರ್ ಕೆಂಚೂರು ತಗಲು ಕೊಂಡಾಣ ನಮ್ಮ ಜವನೇರು ಉಡುಪಿ ಕಂಕರಬಾಡಿ ಗುರುಪುರ ಕಾರಮ್ಮಕರ ಗೊತ್ತು ಹಳದಂಗಡಿ ಬೆಳವಾಯಿ ಪೆರಡು ಬಿತ್ತಿಗತ್ತು ಅಣ್ಣ ಸಾಲದಲ್ಲೂ ಕರ್ತಲ ಬಲೆ ವೇಣೂರು ಪೆರುಮಡದಗಳು ನಲ್ಲ ತಯಾರಾದ ಬೈಜರ ಒಂಜಿ ಪಾಲ್ದಾಗುಲ್ಲೇರು ಹಳೆಂಗಡಿ ಕೊಪ್ಪಳದಾಗಲು ವೇಣೂರು ಪೆರುಮಡದಾಗಲು ಬರಡು ಆ ಮೊಗಲೆ ಬಲುಗಿಚ್ಚದು ಕೊರ್ರ ಪಲ್ನೆ ಒಂಜಿ 2 ನಿಮಿಷ ಕಾಪಲೆ ಬತ್ತಿ ಜನ ಮಗಲೆ ಮುಡುಪಲೆ ಅಥವಾ ಒಂಜಿ ಸಾಲದರ್ಲು ಸಾಲದ ಬರ್ತಕ್ಕೆ ಬರಬ ಅಂತ ಬಂದ ಕರ್ತೊಂಡೆ ಅವಳು ಇತ್ತ ಬಂತಿನ ಎದ ಬಂತ. ಅಡ್ಯಾರ್ ಕೆಂಚೂರು ಕೊಂಡಾಣ ನಮ್ಮ ಜವನರು ದಾದ ಕ್ರಮ ಒಂದೊಂದು ವಿಭಾಗದಾಗಲೇ ಒಂದೊಂದು ಕ್ರಮಣ ಅಣ್ಣಿಗೆ ಬಲಗಿ ತಗೊಳ್ಳೆ ಅಣ್ಣ ವೇಣೂರು ಪೆರ್ಮೋಡದಾಗಲಿ ನಿಂಗೆ ಕರೆಕ್ಟ್ ಬೈಜಾರು ನಿಗಲೆ ಕೊನೆಯ ಸಮಯದಲ್ಲೇ ನಿಗಲೆ ಕರೆಕ್ಟ್ ಬತ್ತಿದ್ದ ಅಂದ ಕರೆಕ್ಟ್ ತಿನ್ನೇನು ಬಿಡ್ಪಾವಿರು ಬತ್ತೇರಿ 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 ಬತ್ತೇರ ಅಣ್ಣ ಅಡ್ಡಿಯಾರ್ ಕೆಂಚೂರು ಕೊಂಡಾಣ ನಮ್ಮ ಜವನರು ಉಡುಪಿ ಕೊರಕರವಾಡಿ ಗುರುಪ್ರಕಾರ ಮಗರು ಗೊತ್ತು ಹಳದಂಗಡಿ ಬೆಳುವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಅಡ್ಯಾರ್ ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ ನೆರ್ಲುಲ್ಲ ಕೊಂಡಾಣ ನಮ್ಮ ಜವನರ್ ನೆತ ಬಿರಿತ ಸಾಲಿಗೆ ತಯಾರಾಡೋಣ ಆಯ್ತು ಬರೀಕೆ ಉಡುಪಿ ಕೊನಕರಪಾಡಿ ದೀಪಕ್ ಮಡಿವಾಳ್ರಲ್ಲ ಗುರುಪುರ ಕಾರಮ್ಮಗರ ಗುತ್ತು ಶೋಭಾ ಸುರೇಶ್ ಭಂಡಾರಲ ತಯಾರಾವಡು ಆಯ್ತು ಬರೀ ಸಾಲಿಗೆ ಅಳದಂಗಡಿ ಸಿಂಚನ್ ರವಿಕುಮಾರ್ ನೆರ್ಲುಲ್ಲ ಬೆಳವಾಯಿ ಪೆರುಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೆರ್ಲುಲ್ಲ ತಯಾರಾವಡು ಈ ಸಾಲದ ಆ ಸಾಲದ ಬರೀಕೆ ಬಳದಮಲ ವಿಭಾಗದ ಸಾಲದಲ್ಲಿ ತಯಾರಾಡೋಣ. ಟೀಮ್ ಅವಿನ್ ಆಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರದಾಗಲ್ಲ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ರಡ ನಂಬರದಲ್ಲಿ ತಯಾರಾವಡು. ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆ ನೆಲ್ಲುಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ ನಂಬರದಲ್ಲಿ ಬೇರಿ ಸಾಲಿಗೆ ತಯಾರಾದಿಪ್ಪಡು. ಬಲ್ಲದಮಲೆ ಭಾಗದ ಸಾಲ ಬೇರಿಕೆ ನಾವಿರದಲ್ಲಿ ಭಾಗದ ಸಾಲದಾಗಲಿ ತಯಾರಾವಡು. ಅಣಬಲೆ ಗಂತಬಲೆ ಗಂತಬಲೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಎರಲು ಮೂಡುದ ಕರೆಟ್ ವೇಣೂರು ಪೆರುಮಡ ದಿವಂಗತ ಕಿಸ್ತುಲೋಬರ್ ನಿಲ್ಲದೆರಲು ಅಡ್ಡದು ಕರೆಟ್. ಅಣ್ಣ ಬಲಕೊರ್ಲಿ ಬಲಕಿಚ್ಚೆ ಕೊರ್ಲಿ ಅಣ್ಣ ಅಡ್ಡಾರ ಕೆಂಚೂರು ತಗೊಳ್ಳು ಉಲ್ಲ ಹಿಡ್ದಲ್ಪ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆಲ್ಲು ಮೂಳೂರು ಕರೆಟ್ ವೇಣೂರು ಪೆರುಮುಡ ದಿವಂಗತ ಕಿಸ್ತುಲೋ ಬೇರೆ ನಿಲ್ಲದಿರಲು ಅಡ್ಡೂರು ಕರೆಟ್ ತಯಾರಾವಂದಿಲ್ಲ. ಕೊಂಡಾಣ ನಮ್ಮ ಜವನರು ಉಡುಪಿ ಕೊಕ್ರಬಾಡಿ ಗುರುಪ್ರಕಾರ ಮಗರು ಗೊತ್ತು ಹಳದಂಗಡಿ ಬೆಳುವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತು ಅಣ್ಣ ಬಲೆ ಉಂತಲೆ ಗಂತ್ರೆ ಉಂತಲೆ ಗಂತ್ರೆ ಉಂತಲೆ ಅಡಿಗೆ ಉಂತಲೆ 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 ಅಡಿಗೆ ಉಂತಲೆ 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 ಉಂತಲೆ. ಹಲೋ ಓ ಎಕಡದ ಸಾಲದಾಗಲಿ ತಡ ಮಲ್ಪಂದೆ ಬಿಡ್ತೀರಿ, ಈ ಸಾಲದಾಗಲಿ ತಡ ಮಲ್ಪಂದೆ ಬಿಡೋದು ಬಿಟ್ರೆ ಬಿಟ್ರೆ ಬಲ್ಲುದು ಇಲ್ಲಿಯ ಇರ್ಲಿನ ಸಹಕಾರ ಬಾರಿ ಪೊರ್ಲು ತಿಕ್ಕೋಡು ಸಹಕಾರ ತಿಕ್ಕೋಡೆ ಕರೆಕ್ ಬರೋಡೆ ಕರೆಕ್ ಬರ್ನಕ ತಡ ಮಲ್ಪರ ಬಲ್ಲಿ ಅಣ್ಣ ಚೂರು ಗಂತಲೆ ಉಂತಲೆ ಸರಿ ಮಲ್ಪಲಿ. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಇನಾಯತ್ ಅಲಿ ಮೇರ್ನ ಬೆಂಗಳೂರದ ಪರ್ಸನಲ್ ಪಿ ಎ ಅದುಪ್ನ ಸಮಾಸ್ ಮೇರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸಮಂತ್ ಮೇರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ. ಗೋಪಾಲ್ ಶೆಟ್ಟರ್ ಒಂಜಿಗಳಿಗೆ ಬರೋಡನ್ನ ಗೋಪಾಲ್ ಶೆಟ್ರು ಇರು ಒಂಜಿ ಗಳಿಗೆ ಮಂಜೂರು ದಡೆ ಬರುಡು. ಅಣ್ಣ ಬಲೆ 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 ಪಿರ ಇಪ್ಪಾಡ ಅಡೆ ಗುಂಚಿ ಗಟ್ಟಿ ಮಲ್ಪ್ಲಿ ಗಂತ ಬಲೆ ನಿಗಲು. ಅಣ್ಣ ಮೂಳೂರು ಕರ್ತಕಲು ಆ ಕರ್ತ ಬರದು ಅಂತ ಒಂಚೂರು ಪಿರಬಲೆ ಅಣ್ಣ. ಅಣ್ಣ ನಿಗಲಿಗೆ ಆ ಕಂಬ ವರ್ಗದ ನಗಲು ಬಂತ ಪಿರವಲು ಪಿರವಲು. ಹಲೋ ಓ ಇತ್ತ ಮೊಗ್ಗಲ್ನ ಕತ್ತಿದ್ದಾನೆ ಕತೆ ಒಂಜಿ ಪಾಲ್ದೇರು ಒಂಚೂರು ಉಂತರಕ್ಕೆ ಏನು ಜಿ ಒಂಚೂರು ಅತ್ತ ಚೂರು ಉಂತಾರೆ ಕೇಳಿಂದ ಉಂತಾವಲ್ಲಿ ಜೋರುಡು ಉಂತಾರೆ ಕೇಂಜಿಂದ ಒಂಚೂರು ಬಂಗ. ನಿಜಾಂ ಅಡ್ಡೂರು ದಯದಿದು ವೇದಿಕೆ ಬರಡು ಪಂಡ ಅಡ ವಿನಂತಿ ಮಂತಂದುಲ್ಲ. ಚೂರು ಚೂರು ಗಂಟಿ ಬಲ್ಪ್ಲೆ ಅಣ್ಣ. ಅಂದಣ್ಣ ಜನ್ನಲ್ಲಿ ಉಂತಲೇ ಅಮೀದ್ ಮುತ್ತೂರ್ ಇದಾಯತ್ ಮುತ್ತೂರ್ ಬೈದರು ಅಗ್ಲೆ ಪ್ರೀತಿಪೂರ್ವಕ ಬಯನ ಸ್ವಾಗತ ಮಂತಂದುಲ್ಲ. ಅಣ್ಣ ಅಡಿಗೆ ಉಂತವರ್ಣಿಗಳು ಅಣ್ಣ ಒಂಚೂರು ಅಡಿಗೆ ಸರಿ ಮಲ್ಪ್ಲಿ ಉಂತವರ ಅಡಿಗೆ ಅಡಿಗೆ ಸರಿ ಮಲ್ತು ಉಂತವರ ಅಣ್ಣ ನಿಗಲು ಬಲೆ ನಿಗಲು ಬಲೆ ನಿಗಲು ಬಲೆ. ಅಣ್ಣ ಅಡಿಗೆ ಉಂತಲು ಉಂತು. ರಡ್ಡು ಪಾಲ್ತಗಳು ಒಂಚೂರು ಉಂತಲೆ. ಹಲೋ ಓ ಇತ್ತೆ ಬುಡ್ಪೇರು ಪಂಡಾರು ಬುಡ್ಪೇರು ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಮೂಳೂರು ಕರೆಕ್ಟ್, ವೇಣೂರು ಪೆರುಮಡದಾಗಲಿ ಅಡ್ಡೂರು ಕರೆಕ್ಟ್. ಆ ಪಿಡಿ ಅಡಿಗೆ ಸರಿ ಮಲ್ಪ್ಲಿ. ಆಯ್ಜಾ ಬಲೆ ಫಿರಲೆ ಫಿರಬಲೆ ಫಿರಬಲೆ. ಅಣ್ಣಿಗಳು ಇಡಗೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ. ನಮ್ಮ ಕಮಲಕೂಟಗು ಉಮೇಶ್ ಭಂಡಾರಿ ಖ್ಯಾತ ಉದ್ಯಮಿಲು ಉಮೇಶ್ ಭಂಡಾರ್ಲು ಬೈದರೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ಅಂಚನೆ ಮೂಳೂರು ಕರ್ತಗಳು ಮಹೇಶ್ ಪ್ರಾಂಶುಪಾಲರು ಆರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ಶಿವರಾವ್ ಪ್ರಭು ಹಲೋ ಮೇರನ್ನ ಪ್ರೀತಿಪೂರ್ವಕವಾದ ದುಂಬು ಪಿರ ದುಂಬು ಪಿರ ಪೋಂದಿ ಇಪ್ಪುನತ್ತು ಒಂಜಿ ಬುಡ್ಪಾವಣೆ ವ್ಯವಸ್ಥೆಗೆ ಬರುಡು. ನಲ್ಲ ರಡು ಮೂಜಿ ಸಾಲು ಬಾಕಿಂಡು ಆ ಎರ್ಲೆ ಕರಿಗಟ್ಟುದುಲ್ಲೇರು ಲತ್ತು ಕಂಜಲು ಅಯ್ಯ ಆ ಪರಿಸ್ಥಿತಿ ಒಂಚೂರು ಆಲೋಚನೆ ಮಲ್ಪಗ ಅರ್ಥ ಮಲ್ತೊನಗ నేను ప్రతి సరతులు ఆజాజి పనిపేస్తా ఏరొంచుడు గట్టి మల్త కొరలే ಸರಿ ಮಲ್ಪೆ ಅಂತ ಪಂಪಿನದು ಸರಿ ಮಲ್ಪುಲೆ ಮತ್ತು ವಾಡಮುನಿ ಸರಿ ಮಲ್ಪುನು ಈತ್ ಪೊರ್ತು ಮುಟ್ಟ ಎಂಚಿನ ಸರಿ ಮಲ್ಪುನು ದಾದೆ ಒಂದು ದಾದ ಹಳೆಯಂಗಡ ಕೊಪ್ಪಲ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆಲ್ಲು ಮೂಳೂರು ಕರೆಕ್ಟ್ ವೇಣೂರು ಪೆರುಮಡ ದಿವಂಗತ ಹಿಸ್ತಲೋಬೆ ನಿಲ್ಲದಿರಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ 12.41 13.59 ಅಡ್ಡೂರು ಕರೆತ ಭಲೆ ಬತ್ತನ್ ಬಂದ್ಬಿಡತ್ ಭಲೆ ಅಡ್ಯಾರ ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನೆರ್ಲು ಅಡ್ಡೂರು ಕರೆಕ್ಟ್ ಕೊಂಡಾಣ ನಮ್ಮ ಜವನೇರ್ಲು ಮೂಳೂರು ಕರೆಕ್ಟ್ ಅರೆ ಭಲೆ ನಿಗುಲು ಕೈ ತೋಜವನತ್ತು ಭಲೆ ಏದು ಬರ್ದು ಲೆತ್ತ ಬನ್ನಲ್ಲ ಅಣ್ಣ ಉಡುಪಿ ಕೊರಕ ಬಡಿಲ್ಲ ಗುರುಪುರಾಳ ಕರ್ತಲ ಬಲೆ ನಿಗುಲು ಬಲ್ಲದಲ್ಲಿ ವಿಭಾಗದ ಮೂರು ಸಾಲು ಪುಣು ಆಯ್ತು ಬೇರಿಗೆ ಬಲ್ಲದ ಮಲ್ಲ ಸಾಲು ಅಡ್ಯಾರ್ ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನೆಲ್ಲು ಅಡೂರು ಕರೆಕ್ಟ್ ಕೊಂಡಾಣ ನಮ್ಮ ಜವನೇರ್ನೆಲ್ಲು ಮೂಳೂರು ಕರೆಕ್ಟ್ ಅಣ್ಣ ಬಲಕ್ಕೆ ಚಗರ್ಲಿ ಬಣ್ಣಗನೆ ಪೊರ್ತಾತನೆ ಅಣ್ಣ ಬಲಕ್ಕೆ ಚಗರ್ಲಿ ಅಣ್ಣದ ಬೆರಿತ ಸಾಲ ಉಡುಪಿ ಕೊರಗ್ರಬಾಡಿ ಗುರುಪ್ರಕಾರ ಮಕ್ಕಳು ಗೊತ್ತು ಹಳದಂಗಡಿ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು. Hello ಓ ಕರೆಗೆಪ್ಪನಗನೆ ಪಂತನಮ್ಮ ಅತ್ ಈತ ಪೊರ್ತು ಸಾಲಂದು ಕರೆಗೆಪ್ಪುನ ಅಪಗ ಪಂತಂಡೆ ಅಬುಡ್ಲ ಇದು ఒక ಸಾಲ ಒಂದುಂಡು ಬಂಡೆ ಸಾಲ ಇಪ್ಪುನಗ ನಮ್ಮ ಸಾಲ್ ಪ್ರತಿ ಒಂಜಿ ಸಾಲ ಮುಗಿ ನಗ ಪನ್ಪ ಈತ ಪೊರ್ತು ನಿಗ್ಲೆ ಸಾಲನ ನಿಗ್ಲೆ ತಯಾರಾವರುಂದು ನಮ್ಮ ಅಗ್ಲೆ ಗೇನ ಕೊರೊಂದು ಇಪ್ಪು ಅಂದೆ ಆಂಡಲ ಅಗ್ಲಿ ತಯಾರಾದ ಬರ್ಬುಜರತ್ತಿ ನಮ್ಮಲ್ಲಿ ಎತ್ತು ಬನ್ಪಿನ ಬನೋಡಿ ಅಗಲ್ದಾಯ ಬರ್ಬುಜೇರಿ ಅವೇ ಸಮಸ್ಯೆ ಅವೇ ದಾದ ಸಮಸ್ಯೆ ಅಂಚಿನ ಅದು ಸಮಸ್ಯೆ ಅವೇ ದಾನಿ ಬರ್ಪುಜೇರಿ ಬಂದ್ಮೇಲೆ ಸಮಸ್ಯೆ ಅವು ಆಬುಜತ್ತೆನ್ನ ಆ ಪೂಜೆಯಿಂದ ಹೆಂಗ್ ಗೊತ್ತು ನೀರೇ ಗೊತ್ತು ಅಗಲೇ ಗೊತ್ತುಂಡ ಪತ್ತು ಬಿರಿಲು ಜೋಡಿತದ್ದು ಬೊಟ್ಟು ನನ್ನ ಚಪಾಲಾಯಮ್ನು ಓ ಪತ್ತು ಬಿರಿಲು ಜೋಡಿತದೆ ಒಟ್ಟುಕು ಬೊಟ್ಟು ನನ್ನ ಚಪಾಲಾಯಮ್ನು ಅಂಚ ಅದು ಬಿರಿಲಾಪ ಜಾಸ್ತಲ ಬೋಡತಿ ಬೊಕ ಒಯ್ಟ್ ಬೊಟ್ಟು ಬಿರಿಲು ಒಯ್ಟಿಪ್ಪುನು ಬಿರಿಲ ಅಸ್ತ ಬೊಟ್ಟುನ ಮಾತ್ರ ಶಬ್ದ ಬರ್ಪಿನಿ ಬಿರಿಲು ಬಿರಿಲು ಕಾರ್ಡ್ ಉಂಡು ಅಂಚ ಚಪಾಲೆ ಬೊಟ್ಟ ಕಾರ್ಡ್ ಉಂಡ ಆಪುನು ಕೆಲವರು ಬೊಟ್ಟನಗಳು ಉಲ್ಲೆ ರೈಟ್ಲ ಅವು ಚಪಾಲೆ ಅಂತ ಬನ್ಪೆರ ಐಕ್ ಅತ್ತ ಬೊಟ್ಟನಗಳೆಲ್ಲ ಬನುವೇರಿ ಅತ್ತ ಅವು ಏರಿ ಒಲ್ಪದಾಗಲಿ ನಿಗ್ಲ ಮೈ ತಗ್ಲ ಅಂಚನೆ ಬನ್ನುಂಡ ಅಂದ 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 ಎಂಕಲ್ ಅಂಚೆ ತಗೊಳ ಅಂಚೆ ಅಂಚನೆ ಅನ್ನ ಐನೊಂಚೂರು ಸರಿ ಮಲ್ಪೊಡಾವಿ ಎಂಕಲ್ ಮೂಜೆ ಕಾರ್ ಬನ್ನ ಮೂಜೆ ಕಾರ್ ಅತ್ತ ಐನು ಮಾತ್ರ ಸರಿ ಮಲ್ಪೊಡು ಓ ಐನ್ ಮಾತ್ರ ಸರಿ ಮಲ್ಪೊಡು ಕೈಟ್ ಬೊಟ್ಟುನ ಮಾತ್ರ ಚಪಾಲೆ ಅವಿ ಒಂಚೂರು ಈ ಸಾಲ್ ಬಿಡೋನು ಬೊಕ್ಕ ಚರ್ಚೆ ಮಲ್ಪುಗ ಅಣ್ಣ ಉಡುಪಿ ಕೊಲಕರ ಪಡೆದಾಗಲ ಗುರು ಪ್ರಕಾರ ಮಕ್ಕಳು ಗೊತ್ತೋಗಲು ಅಡ್ಡಾರ್ ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನೆರಲು ಅಡ್ಡೂರು ಕರೆಕ್ಟ್ ಕೊಂಡಾಣ ನಮ್ಮ ಜವಣ್ಣೆರ್ನಲ್ ಎರಲು ಮೂಳೂರು ಕರೆಕ್ಟ್ ಅಣ್ಣ ಉಂತವ್ರುಗಳು ಅಣ್ಣ ಉಂತಲೆ ಬಣ್ಣ ಉಂತಲೆ ಈಗಲೂ ಉಂತವ್ರ ಇಡಗ ಓಲ್ ಉಂತಾರೆ ಬನ್ಪಿಲಿ ಓಲ್ ಉಂತಾವನ್ ನಿಗುಲು ಅಣ್ಣ ಓಲ್ ಉಂತಾರೆ ಬಂಡ ಅಲ್ಲಡಿಗೆ ಉಂತಲೆ ದಾಯಗೆ ಇರಲಿ ಹೋಯ್ತಾ ಒಬ್ಬರು ಅಡ್ಯಾರ್ ಕೆಂಚೂರು ತಗಲೆ ಅಡ್ಡೂರು ಕರೆಕ್ಟ್ ಕೊಂಡಾಣ ತಗಲಿ ಮೂಳೂರು ಕರೆಕ್ಟ್ ಕೊಂಡಾಣ ತಗಲಿಗೆ ಮೂಳೂರು ಕರೆ ಅಡ್ಯಾರ್ ತಗಲಿಗೆ ಅಡ್ಡೂರು ಕರೆ ಅಡ್ಡೂರು ಅಡ್ಡೂರು ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ ನೆರಳು ಅಡ್ಡೂರು ಕರೆಕ್ಟ್ ಕೊಂಡಾಣ ನಮ್ಮ ಜವಣ್ಣರ ನೆರಳು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅರುಣ ಅಡ್ಯಾರು ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ ನೆರಳು ಅಡ್ಯಾರು ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನ 13.73 15.25 ಮೂಳೂರು ಕರೆತ. ಅಡ ಬಲೆ ಗುರುಪುರ ಕಾಲಮಗ ಗೊತ್ತದಾಗಲು ಅಡ ಒಲ್ತು ಬರ್ಪಿನಿ ಎದಗ ಸಾಲೆತ್ತು ಬಂತಾನೆಗಳಿಗೆ ಅಣ್ಣ ಗುರುಪುರ ಕಾರಮಕ್ಕ ಗುರ್ತದಗಳು ಅಂದ್ ಬರೋದಿಲ್ಲ ಒಲ್ಪ ಬರೋದಿಲ್ಲ ಬರೋದೇ ಪುನಃ ಉಡುಪಿ ಕೊರಂಕ್ರಬಾಡಿ ದೀಪಕ್ ಮಡಿವಾಳ್ ನೆರಳು ಅಡ್ಡೂರು ಕರಿ ಗುರುಪುರ ಕಾರಮಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರ ನೆರಳು ಮೂಳೂರು ಕರಿಟ್ ಅಣ್ಣ ಅಳದಂಗಡದಗಳು ಬೆಳೆವ ಪೆರಡು ಪುತ್ತಿಗೆ ಗೊತ್ತದಗಳು ಬಲೆ ಹಲೋ ಓ ಇತೇರು ಬರೋಡ ಕರೆಕ್ಟ್ ಉಡುಪಿ ಕೊರಂಗ್ರ ಪಡೆದಗಳು ಉಳ್ಳೇರು ಗುರುಪುರ ಕಾರಮಗರು ಬರೋಡು ಹಗಲ್ದಾನೆ ಬತ್ತಿಜಾರ ಅಣ್ಣ ಗುರುಪುರ ಕಾರಮೊಗರು ಗೊತ್ತಾಗ್ಲಿ ಕರೆಕ್ಟ್ ಬೈಜಾರ್ ನಿಗಲ್ ಬರೋಡು ಅಣ್ಣ ಗುರುಪುರದಗಳು ಲೆತ್ತ ಬನ್ನಾಗ ಕೈ ನಿಟ್ಟ ಒಂದುಲ್ಲಾರ ಬರಂದುಲ್ಲೇರು ಬರಂದುಲ್ಲೇರು ಒಲ್ಪ ಬರಂದುಲ್ಲೇರು ಅಣ್ಣ ಅಳಂದ ಕಡ್ದಲ್ಲ ಬೆಳುವಾಯ್ದಾಗಲೋ ಕರೆದಲ್ಲ ಬೆಲೆ ಹಲೋ ಸಸ್ಯರೇ ಓ ಗುರುಪುರದಗಳು ಬರ್ತಾರೆ ಐತೆ ನೆಟ ಬತ್ತಿಜೇರಿ ಆ ಮೂಲು ಪತ್ತು ನಗಲು ಮಾತ ಬತ್ತೇರಿ ಏರು ಬತ್ತನ್ಗೆ ಅತ್ತಿ ಬತ್ತನ್ಗೆ ಅಂತ 10 ನಿಮಿಷ ಹೊಡೆದು ಬಂದಿಲ್ಲ ಅಂದಿತ್ತ ಮೂಲು ಬತ್ತದ ಪಂಡೇರಿ ಬರೋದುಲ್ಲೇರಿ ಅಣ್ಣ ಅಳದ ಕರೆದು ಕರೆದಲ್ಲ ಬೆಲೆ ಬೆಳುವೆದವಲ್ಲ ಬೆಲೆ ಅಣ್ಣ ಅಳದಂಗರ್ದಗುಲ್ಲ ಬೆಳುವೆ ಪೇರೋಡಿ ಪುತ್ತಿಗೆ ಕರ್ತಲೆ ಬಲೆ ಮಗಳು ಬತ್ತೇರ ಮಗಳು ಬರೋದಿಲ್ಲ ಮಂಡೇರಿ ಕಾರ ಮಗರು ಗೊತ್ತಾಗ್ಲಿ ಮುಲ್ ಪರ್ದಿತ್ತೆ ಪಿತಾರ್ಥ ಬರೋದು ನಿತ್ತೀರಿ ಅಡಿ ಎತ್ತೀರಾ ಬತ್ತೆ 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 ಬತ್ತೇರಿ ಬತ್ತೇರಿ ಬತ್ತದ ಬಲ್ಲೆ ಗಿಚ್ಚದ ಕೊರಡು ಪಟಕ್ಕ ಬಿಡ್ಪ ಅವ್ರು ಉಡುಪಿ ಕೊರಂಕ್ರಪಾಡಿ ದೀಪಕ್ ಮಡಿವಾಳ್ರನೆರಲು ಅಡೂರು ಕರೇಟ್ ಗುರುಪುರ ಕಾರಮ್ಮಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನೆರಲು ಮೂಳೂರು ಕರೇಟ್ ಅಣ್ಣ ಬಲಿಗೆ ಚೆಕ್ಕೊಲ್ಲ ಅಣ್ಣ ಬಲ್ಲದ ಮಲ್ಲ ಸಾಲದಿರಲು ಉಡುಪಿ ಕೊರಗ್ರಬಾಡಿ ದೀಪಕ್ ಮಡಿವಾಳ್ರೆಲ್ಲ ಅಡ್ಡದ ಕರೆಕ್ಟ್ ಗುರು ಪ್ರಕಾರ ಮಗರ್ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನೆಲ್ಲೂ ಮೂಡೋದ ಕರೆಕ್ಟ್ ಅಣ್ಣ ಬಾ ಬಲೆ ಬಲೆ ಹೆಡ್ ಬಾದಲ್ ಬಿಡ್ರಿ ಅಣ್ಣ ರಡ್ಡ ಬಾಲ್ದ ಜಾಗ್ರತೆ ಮಾಡಿ ಪ್ಲೇ ಬಿಡ್ರಿ ಬಣ್ಣನೆ ಹೊರ್ತಾತ ನೀವು ಉಂತಲೆ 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 ಪೋಡ್ತಾರೆ ಉಡುಪಿ ಕೊರಗ್ರಬಾಡಿ ದೀಪಕ್ ಮಡಿವಾಳ್ರನೆಲ್ಲ ಅಡ್ಡೂರು ಕರೆಕ್ಟ್ ಗುರುಪುರಕಾರ ಮೊಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರನೆಲ್ಲ ಮೂಳೂರು ಕರೆಕ್ಟ್ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಗುರುಪುರ ಕಾರಮೊಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರನೆರ್ಲು ಗುರುಪುರ ಕಾರಮೊಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರನ 12.14 13.32 ಅಡ್ಡೂರು ಕರೆತ ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆರಳು ಮೂಳುವುದು ಕರೆಕ್ಟ್ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ ನೆರಳು ಅಡ್ಡೂರು ಕರೆಕ್ಟ್ ಲೆತ್ತ ಬೆರಿಗೆ ಬಲ್ದ ಬಲ್ಲ ಸಾಲು ಅಣ್ಣ ಟೀಮ್ ಅವಿನ್ ಆಳುವ ಭಾರತೀಯ ವೈದ್ಯಕೀಯ ಸಂಘ ಬೆಂಗಳೂರು ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರೆಡ್ಡಿ ನಂಬರ್ದಲ್ಲೂ ಕೊಳಕಿರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಂಡ್ರಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿಪ್ರಸಾದ್ ಶೆಟ್ನ ರೆಡ್ಡಿ ನಂಬರ್ದಲ್ಲ ಅಣ್ಣ ಬಲ್ಲ ಮಲ್ಲ ಸಾಲದಲ್ಲೂ ಬರಡು ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆರಳು ಮೂಳೂರು ಕರೆಕ್ಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ನೆರಳು ಅಡ್ಡೂರು ಕರೆಕ್ಟ್ ತಯಾರಾವುಂದಿಲ್ಲ ನೆತ್ತ ಬಿರಿಸ್ ಸಾಲಗೆ ಮಂಗಳೂರು ವೈದ್ಯಕೀಯ ಸಂಘದಾಗೆಲ್ಲ ನಂದಲ್ಕೆ ಶ್ರೀಕಾಂತ್ ಭಟ್ರನ ರಡ್ಡ ನಂಬರದಲ್ಲಿ ತಯಾರಾವಡು ಐತೆ ಬೆರಿಕ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ನೆರಳುಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ್ಡ ನಂಬರದಲ್ಲಿ ತಯಾರಾವಡು ಐತೆ ಬೆರಿಕ್ ನಾವಿಡದಲ್ಲಿ ಸಾಲದಾಗಲಿ ತಯಾರಾದಿ ಪಡೋಣ ಅಣ್ಣ ಬಿಡ್ರೇನೆ ಎರಡು ಬಾಲ್ ತಗೊಲ್ಲ ಬಲೆ ಪಿರಲಿ ಪಿರವಲೆ ಉಂತಾಲೆ ಉಂತಾಲೆ ದಾದಾ ಅಣ್ಣ ಬನ್ನಿ ಸರಿ ದಾದಾ ಅಣ್ಣ ಬಲೆ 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 ಬತ್ತೇನೆ ಬಲೆ ಸೀದ ಬಲೆ ಬಲೆ ಸೀದ ಬಲೆ ಆಗ್ಲು ಉಂತಾದಿರತ್ತಾ ಅವರ ಪನ್ನೆಲ್ ಉಂತಾವು ಉಂತಾವಡ ಉಂತಾವಡೆ ಅಳದಂಗಡ ತಗ್ಲು ಮೂಳೂರು ಕರೆಕ್ಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಗ್ಲು ಅಡ್ಡೂರು ಕರೆಕ್ಟ್ ಬುಡ್ಪ ಬುಡ್ಪಲೆ ಏರ್ಲ ಬುಡ್ಚಿಂದಲ್ಲ ಬಂತಿಜರತ್ತೆ ನಿಕ್ಲ ಆಪಜ ಆಪಜ ಮಂಡ್ರಾಜಿ ಸರಿ ಮಲ್ಪೋಣ ಅಡೆಗೆ ಅಡೆಗೆ ಸರಿ ಮಲ್ಪೆ ದುಮ್ಲೆತ್ತ ಸರಿ ಮಲ್ಪ ಅಡೆಗೆ ಸರಿ ಮಲ್ಪೆ ಈಗ ಆಪಜ ಆಪಜ ಏನು ಪ್ರತಿ ಸರ್ತಿ ಆಪಜಿ ತಡೆಯರ್ಲು ಉಂತು ಜನ ದಾದಿ ನಿಕ್ಲ ಪಕ್ಕಡ್ದಿಲ್ಲ ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪೆ ಸರಿ ಮಲ್ಪೆ ಸರಿ ಮಲ್ಪೆ ಸರಿ ಮಲ್ಪೆ ನಿಖಿಲ್ ದಾಯ ಪಾತೆ ಬರ ಮಾವಿರ್ರೆ ನಿಖಿಲ್ ದಾಯ ಪಾತೆ ಬರ ಅರ್ಧ ಲೆಪ್ಪಿರಿ ಉಂತಾರ ಪಣ್ಯ ಮುಂತ ಬೇರೆ ಏರು ಪಾತೆರ್ನು ಮಾವಿರ್ರೆ ಕೆಲವಂತ ಸಮಯ ಮತ್ತೆ ಅಂಚೆ ಪುಣತ್ತೆ ಸಸ್ಯ ಬರ್ತಾರೆ ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆರ್ಲು ಮೂಳೂರು ಕರೆಕ್ಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೆರ್ಲು ಅಡ್ಡೂರು ಕರೆಕ್ಟ್ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೆರ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಣ 11.99 13.90 ಮೂಳೂರು ಕರೆತ ಹಲೋ ಓ ಮಲ್ಲಕ್ಲತಾ ಬಲ್ಲದ ಮಲ್ಲಗಲು ಹಾ ಟೀಮ್ ಅವಿನಾಳುವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ದಕ್ಕಲ ನಂದಲ್ಕೆ ಶ್ರೀಕಾಂತ ಭಟ್ಟನ ರಡ್ಡ ನಂಬರ್ ತೆಲ್ಲುಲ ಅಣ್ಣ ಈ ಬರೋಣಿಕ್ಲ ಕೆರೆತಾಳೆ ಒಂಜಿ ಗಂಟೆ ಮುನಿಕ್ಲ ಸಾಲ್ ಬಂತನತೆ ಈ ಪೊರ್ತೂರಿಗ್ಲಿ ಇರ್ಲೇನು ಪತ್ತೊಂದು ಬರೋಡು ತಡ ಮಲ್ಪರ ವಾ ಒಂಜಿ ಗಂಟೆ ಮಾವಿರ್ರೆ ಓ ಪಂಡದು ಪೊರ್ತಿಯೇ ತಾಂಡು ಆತೆ ಇತ್ತೇನಾ ನಮ್ಮ ಪನ್ನಗ ಒಂಜಿ ಗಂಟೆ ಪನ್ಪುಣ ಕೆಲವು ಸಂದರ್ಭ ಸಹಿತ ಕೆಲ ಮತ್ತೆ ಕೆಲವು ಸರ್ತಿ ಪನ್ರಂಡು ಪೊಕ್ಕಡೆವು ಅವು ಪನ್ ಬಜ್ಜಿ ಪೊಕ್ಕಡೆ ಬನ್ನದು ನಮಗೆ ಅಮ್ಮ ಬಲೆ ಅಣ್ಣ ಏರಣ್ಣ ಅವಳೆತ್ತನ ಕ್ರಮ ಬಲೆ ಅಣ್ಣ ಅಮ್ಮ ಅಮ್ಮ ಜನ್ನ ನಂದಳಿಕೆ ತಗಲು ಬರೋರು ಬರ್ತಾರಾ ಬರ್ಪೇರ ಬರ್ಪೇರು ಬರ್ಬೇರು ಬಲೆ ಅನ್ನ ಪ್ರತಿ ಸಾಲದಕ್ಕಲ್ಲ ನಿಕ್ಲೆ ಸಾಲು ವಾ ಪೂರ್ತಿ ಪಂಡ ಮಾತ ನಿಕ್ಲೆ ಗೊತ್ತುಂಡು ಪಣ್ಣೊಂದು ಇಪ್ಪು ಎಂಕುಲು ಪ್ರತಿ ಸರ್ತಿ ಒಂಜಿ 5 ಸರ್ತಿ 10 ಸರ್ತಿ 16 ಸರ್ತಿ 15 ಸರ್ತಿ ಪಣ್ಣು ಒಂದೇ ಇಪ್ಪುವ ಕರೆಖಾಲಿ ನಿಕ್ಲು ಬರೋಡತ್ತ ಮಾವಿರ್ರ ಓ ಕರೆಖಾಲಿ ಇತ ಗುರುಪುರ ದಗ್ಲು ಬತ್ತದನು ಈ ಕಾಳಿ ಕರೆತು ಬೈದನ ಅದೇ ಅತ್ತ ಅಂದ ಆತಾತ ಅತ್ತತ್ತೆ ಕಮ್ಲಡಿ ಎರ್ಲು ಓ ಪಾರ್ಬಾ ಐನ್ ತುವರ ಬೈದನತ್ತೆ ಎರ್ಲೆ ನಾ ದೇಕಿ ಆ ಪೊರ್ಲುನ್ ತುವರ ಬೈದನ್ ಕಾಲಿ ಕರೆ ತುವರ ಡಗ್ಲೆಂಕ ದುಮ್ಮು ತುಪ್ಪುಜೇರಾ ಎರ್ಲು ಪಾರ್ನ ಪೊರ್ಲು ತುವರ ಬೈದನ್ ಖಂಡಿತ ಗಿಡವನಾಯನ ಶೈಲಿನ ತುವರ ಬೈದನ್ ಅಂದ್ ಇತ ಕರೆ ಕಾಳಿ ದಿಯರ್ನ ಡಗ್ಲು ಪೋವಾಯರ ಪೋವಾಯರ ಅಂದ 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 ಬಲೆ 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 ಪಣಪಿಲ ಪ್ರವೀಣ್ ಕೋಟ್ಯಾಂಡ್ರು ನೀರಿನ ಅಗತ್ಯ ಬರೋಡು. ಟೀಮ್ ಅವಿನಾಳುವ ಭಾರತೀಯ ವೈದ್ಯಕ ಸಂಘ ಮಂಗಳೂರು ಅಡ್ಡೂರು ಕರೆಟುಲ್ಲೇರು ಮುಳ್ಳೂರು ಕರೆತಕ್ಕಲು ಬರಡು. ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್. ಕಂಬಳ ಕ್ಷೇತ್ರದ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ 2019 ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಸಂಘಟನೆ ಅಂಚನೆ ವಿಶೇಷವಾದ ಕನಪಲಯದ ಎರ್ಲೆನ ಯಜಮಾನರಾದ ಕಂಬಳ ಕೂಟಡು ಅರ್ನ ಪುದರ್ ಅರ್ನ ಒಂಜಿ ಕಂಬಳದ ಸೇವೆ ಮಾತೆರೆಗ್ಲ ಚಿರಪರಿಚಿತ. ಇನಿ ಗುರುಪುರ ಕಂಬಳಡು ಶಾಂತಾರಾಮ್ ಶೆಟ್ಟಿಡ ಅರ್ನ ಎರುಕುಲು ಅರ್ನ ಕಂಬಳದ ಒಂಜಿ ಅನುಭವನ ಆ ರೀತಿ ನಮ್ಮೊಟ್ಟಿಗೆ ಯಾನ ಕಂಬಳ ಕ್ಷೇತ್ರಕ್ಕೆ ಪಂಡ ಕಂಬಳ ಕ್ಷೇತ್ರ ನಮ್ಮ ಒಂಜಿ 35 ವರ್ಷ ಒಲ್ಲ ಆಂಡ ಈ ಬಡ ಈ ತೆನಕಾಯ್ದ ಕಂಬಳ ಬತ್ತದ ಒಂಜಿ 25 ವರ್ಷ ಆಂಡ ಆಂಡ ಯಾನ್ ಶುರುಟು ಜೂನಿಯರ್ ಏರು ಕಟ್ಟೊಂದಿತ್ತೆ. ಆ ಜೂನಿಯರ್ ಏರಿಟ್ಟು ನಿಜವಾದ ಏನ ಚೆನ್ನೈ ಏರು ಅವು ಫಸ್ಟ್ ಎರಡನೇ ಇತ್ತೀನಿ ಕಾಳು ಪಾಣಾರಡು ಒಂಜಿ ಕಂಬಳ ಗಿಡದು ಬೊಕ್ಕ ಅವೇನು ಯಾನ್ಗೆ ತಂದಿನಿ ಐದು ಬೊಕ್ಕ 3 ವರ್ಷ ಹೆಂಗೆ ಕಂಟಿನ್ಯೂಸ್ ಮಾಡಿಲ್ಲಾಂಡ ಬೊಕ್ಕ ಎನ್ನಲ ಸುಕುಮಾರ್ ಶೆಟ್ಟರ್ಲ ಒಂಜಿ ಆತ್ಮೀಯ ಏಟಿ ನಾನು ಅವೇನು ಅರೆಕೊರಿ ಅರೆಗ್ಲ ಮಸ್ತ್ ಮೆಡ್ಲ್ ಮಾಡ್ತು ಕೊಡ್ತುಂಡು ಐದು ಬೊಕ್ಕ ಚೆನ್ನೈ ಸಾಧಾರಣ ಇರಿಗೆ ಮೆಡ್ಲ್ ಮಾಡ್ತು ಕೊಡ್ತು ಚೆನ್ನೈ ಎಂಕ್ ಸಾಧಾರಣ ಒಂಜಿ 40 45 ಮೆಡಲ್ ಮಾಡ್ತಾರೆ ಪಂಡ 3 ವರ್ಷ ಒಂದು ಸೀರೀಸ್ ಎಂಕ್ಲೆಗೆ ಬಲ್ಲದ ಮಲ್ಲ ವಿಭಾಗ ಬಲ್ಲದ ಎಲ್ಲಿಯ ವಿಭಾಗ ಎಲ್ಲಿಯ ವಿಭಾಗ ಎಲ್ಲಿಯ ವಿಭಾಗ ಅಂಚಾದ ಉಪ್ಪನಾಗ ಐಟ್ ಒಂಜಿ ವರ್ಷಕ್ಕೆ 15 ಪಂಡಲ್ ಒಂಜಿ 45 ಐಟ್ ಆ್ಯಂಡ್ ಬೊಕ್ಕ ಐಟ್ ಬೊಕ್ಕ ಸೀನಿಯರ್ ಆಯ್ ಬೊಕ್ಕ ಯಾನ್ ಓವೆನ್ಲ ಏರು ನಿಂಕುಲ್ ದಿಯೋನುಜ ಅಂಡ್ ಆ ಟೈಮ್ಡು ಈ ನಮ್ಮ ಕಡಂಬೆರೆ ಒಂದು ಮೈಕ್ ಕಮೆಂಟ್ರಿ ಪಣ್ಣಕ್ಕೆ ಪಣ್ಣೊಂದಿತ್ತಾರೆ ಫೈನಲ್ ಏರು ಜಪ್ಪನಾಗ ಒಂಜಿ ಐನಾಜಿ ಬೇತೆ ಬೇತೆ ಜರಟ್ ಒಂಜೊಂಜಿ ಐನಾಜಿ ಏರು ಬಾರ್ಕೋಡು ಕಿದೇಟ್ ಬೈದಿನ ಏರು ಪಣ್ಣದ ಆರೆ ಕಡಂಬೇರೆ ಪಣ್ಣೊಂದಿತ್ತಾರೆ ಅಂಚ ಪಂಡ ಯಾನು ಜೂನಿಯರ್ ಸೀನಿಯರ್ ಆಯ್ಕೊಳ್ಳಿ ಯಾನು ಬೇತೆಕ್ಲಿ ಕೊರೊಂದಿತ್ತೆ ಅಂಚ ಆ ಟೈಮ್ ಎಡ್ಡೆ ಹೊಂದಿತ್ತು ಅಂಡ ಯಾನು ಬಲ್ಲದ ಬುಡ್ನಿದ ಆಯ್ಕೆ ಪಂಡ ಈ ಕಂಬಳ ರಡ್ಡು ದಿನ 3 ದಿನ ರಡ್ಡರ ದಿನ ಅವರ ಶುರು ಅದಾಗ ನಮ್ಮ ನಮ್ಮ ತೆನ್ಕಾಯ್ಡು 2 ದಿನ ಅಂಡಲ್ಲ 3 ದಿನ ಅಂಡಲ್ಲ ಬೇಜಾರಿಜ್ಜಿ ಅಂಡ ನಮ್ಮ ಬಡಕಾಯ್ಡು ಎಂಚ ಪಂಡ 2 ಗಂಟೆ ಕಂಬಳ ಸ್ಟಾರ್ಟ್ ಅದು ಬೈಯಡ್ 6 7 ಗಂಟೆ ದೊಲೆ ನಮ್ಮ ಇಲ್ಲ ಪಾಪ ಒಂದು ಯಾನೊಂಚೂರು ರಾಜಕೀಯ ಹಿಡಿತೆ ಬೊಕ್ಕ ಇಲ್ಲಡು ಸುಮಾರು ಒಂಜಿ 35 40 ವರ್ಷದ ಇಂಚಿ ಯಾನು ಪಂಚಾಯತ್ ಪ್ರೆಸಿಡೆಂಟ್ ಆದಲ್ಲ ರಿಸರ್ವೇಷನ್ ಬುಡ್ದು ಎನ್ನನೇ ಗ್ರೂಪ್ ಇಜ್ಜಡ ಅಂಚೊಬ್ಬನಾಗ ಏರಾಂಡ ಮನದಾನಿ ಇಲ್ಲಾಗ ಬಂದಾಗ ಯಾನ ಇಜ್ಜಿ ಬಂದಾಗ ಇದು ಎಂಥ ಸಾಹುಕಾರದ್ದು ಎಂಥ ಇದು ಕಂಬಳ ಇಡೀ ದಿವಸ ಕಂಬಳ ಪಣಪಿನ ಒಂಜಿ ಪಾತ್ರ ಇತ್ತಂಡು ಐಕ್ ಯಾನ ಆಯ್ತ ಮಧ್ಯ 2011 ಎಂಕ್ ಫಸ್ಟ್ ರಾಜ್ಯೋತ್ಸವ ತಿಕ್ಕಿದ್ದೇನೆ ಎಂಕ್ ರಾಜ್ಯೋತ್ಸವ ತಿಕ್ಕಿ ಬಕ್ಕ ಕಂಬಳ ಬುಡ್ರೆ ಬಲ್ಲಿ ಅಂಡ ದಾದಾ ಮಲ್ಪುಂಡು ಪಂಡ ಯಾನ್ ಕನಪಲ ಈಗ ಪೋಯೆ ಕನಪಲ ಇಂಚ ಪಂಡೈತೆ ಒಂಜಿ ಒಂಜಿ 4 4:30 5 ಗಂಟೆ ಶುರು ಆಗಿ ಒಂಜಿ 11 ಗಂಟೆದಲ್ಲಿ ಮುಗಿಯುಂಡು 16 ಗಂಟೆದಲ್ಲಿ ಮುಗಿಯುಂಡು ಇಲ್ಲಾಗ ಪೋಲಿ ಅಂತ ಕಂಬಳ ಬುಡ್ರೆ ಮನಸ್ಸಿಜ್ಜಿ ಅಂಡ ಬಲ್ಲದ ಕಟ್ಟಂಡ ಮನದಾನಿ ಮಟ್ಟ ಕುಲ್ರೆಲ್ಲ ಬಂಗಾಪುಂಡು ಆ ದಿಸೆಟ್ ಈ ವರ್ಷ ಮಸ್ತ್ ಹೊಸ ಕಂಬಳ ಆತಂಡು ಮುರಣಿದ ಕಂಬಳಲ್ಲ ಎಡ್ಡೆ ಅರೇಂಜ್ಮೆಂಟ್ ಜೊತೆ ಎರಲು ಉಂಡಿರದ ಇತ್ತೆ ಎರಡು ಉಪ್ಪು 4 ಎರಲು ಇಲ್ಲ ಪಂಡ ಯಾನ್ ಗಿಡವನ್ ಕನಪಲ ಒಂಜಿ ಜೊತೆ ಮಾತ್ರ ಅವೇನೆ ಈ ಎರ್ಲದ ಪುದರೆಂಚ ಈ ಒಂದು ಪಾಂಡು ಪಂಡ್ದು ಅವು ಪುಟ್ಟ ಬಣ್ಣದ ಒಂದು ಒಂದೇಕ್ಲ ಈ ವರ್ಷ ಒಂಜಿ ರಡ್ಡ್ ರಡ್ಡ್ ಮೂಜು ಮೆಡ್ಲ್ ಆತಂಡು ಈ ಸರಿ ಈ ಸರಿ ಹೆಚ್ಚು ಮೆಡ್ಲ್ ಆತ ಪಂಡ ಆತ ಸೆಟ್ಟಿಂಗ್ ಇಜ್ಜಿ ಅನ್ನ ಏರು ಮಾತ್ರ ಈ ಸರಿ ಕಂಬಳಲ್ಲ ಭಾರಿ ಬೇಜಾರದ ಸಂಗತಿ ಪಂಡ ಈ ಸರಿ ಕಂಬಳಲ್ಲ ಒಂಜಿ ಮಸ್ತ್ ಲೇಟ್ ಆವೊಂದುಂಡು ಐಕೆ ಎನ್ನಡ ಎನ್ನ ವೈಯಕ್ತಿಕ ಇರಿಕೆಂಡ ಐಕೆ ಇರುತ್ತ ದನಿ ನಕಲೇ ಒಂತೆ ಕಾರಣ ಯಾನ್ ಪಂಡ ದನಿನಕ್ಲಿಗೆ ಬೇಜಾರು ಪಂಡ ದನಿನಕ್ಲು ಮನಸ್ಸು ಮಲ್ತದ ಒಂಜಿ ಬೇಲೆದಾಡ ಪಂಡ ಆಯೆ ಬುಡೋಡೆ ಒಂದು ಆಯೆ ಬುಡ್ಚಿಡ ದನಿನಕ್ಲು ಕೇಣುಚರ್ ಕೇಣುಚರ್ ಪಂಡ ದಾಯಕ ಪಂಡವು ಹೆಂಗೆ ಗೊತ್ತು ಒಟ್ರಾಶಿ ನಮ್ಮ ಮೀಟಿಂಗ್ ಪೂರ ಜನ ಪಾತಿರ್ವೇರು ಅಂಡ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಮೆಡ್ಲ್ ಆವಡೆ ಐಕ್ ಏರುತ ಬುಡ್ಪುನ ಎಂಚ ಮಲ್ತಂಡಲ್ಲ ಅಕ್ಕಲು ಪಾತಿರ ಹೋಜಾರ್ ಇಂಚೆನೆ ಕಂಬಳಂಡ ಇತ್ತೆ ನಿಖಲ್ನ ಮಾಧ್ಯಮದಕ್ಕಲ್ನ ಒಂಜಿ ಮಸ್ತ್ ಪ್ರಚಾರ ಮಸ್ತ್ ಯಂಗ್ಸ್ಟರ್ಸ್ ಈ ಕಂಬಳಕ್ಕೆ ಬರೋದಿಲ್ಲ ಅಂಡ ಇಂಚೆನೆ ಅಂಡ ಈ ಟಿ ವಿ ತೂಪಿನ ತೂಪಿನಕ್ಲೆ ಮಾತ್ರ ಭಾರಿ ಬೇಜಾರಪ್ಪಂಡು ಪಂಡ ಒಂಜಿ ಸಾಲು ತೂತು ಜಪ್ಪುಗ ಪಣದ ಇತ್ತಂಡ ಅಕ್ಲೆಗೆ ಒಂಜಿ ನಿದ್ರೆ ಬತ್ತದ ಲಕ್ಕನಗಲ್ಲ ಅವೇ ಒಪ್ಪುಂಡು ಇಂಚಿನ ಪರಿಸ್ಥಿತಿ ಬೈದಂಡು ಒಂದು ದಾದಾಂಡಲ ಒಂಜಿ ಸುಧಾರಣೆ ಆವಡು ಒಂದು ಏನ್ ಪಂಪಿನಿ ಬೊಕ್ಕ ಎನ್ನ ಗಿಡವನ ಇತ್ತೆ ಭರತ್ ಪಂಡ್ದು ಬೊಕ್ಕ ಭಾಸ್ಕರ್ ದೇವಾಡಿಗೆ ಪಂಡದ ಉಲ್ಲೇರು ಭರತ್ ಪಂಡ ಆರು ಭರತ್ನ ಒಂಜಿ ಒಂದು ಪಂಡ ನಾರಾಯಣ ನಾಯಕ್ ಪಂಡದವರಿ ಇತ್ತೆ ದುಂಬು ವಾಮಂಜದ ಎರುಟು ಜತ್ತಿನ ಎರು ಮೂಜಿ ಫ್ಲಾಗ್ ಎಲ್ಲ ನೀರು ಪಾಡ್ದೀನಿ ಆಯನ ಪಪ್ಪ ಆಯ ಒಂಜಿ ಯಂಗ್ಸ್ಟರ್ ಆಯಗ್ಲ ಒಂಜಿ ಒಂದು ಆವಡು ಪಂಡ ಯಾನ್ ಪೋಯ್ ವರ್ಷ ಆಯಗೆ ಮಸ್ತ್ ಕಂಪ್ಲೇಂಟ್ ಯಾನ್ ಆಯ್ಕೆ ಚಾನ್ಸ್ ಕೊಡ್ತೆ ಈ ವರ್ಷದ ಒಂಜಿ ಎರಡು ಕಂಪ್ಲೇಂಟ್ ಚಾನ್ಸ್ ಕೊಡ್ತೆ ಪಂಡ ಯಂಗ್ಸ್ಟರ್ಸ್ ತಯಾರು ಆವಡು ಪಂಡದ ಬೊಕ್ಕ ಇತ್ತೆ ಒಂಜಿ ಎಂಕೊಂಜಿ ಖುಷಿ ಪಂಡ ನಮ್ಮ ಬಡಕಾಯಿ ತಕ್ಕಲು ಈ ಪರೈಡ್ ಅಡ್ಡ ಪಲ ಪೂರ ಹೆಚ್ಚು ಜನ ಭಟ್ಕಳ ಬೈಂದೂರು ಆಮೆ ತಕ್ಕಲು ಈ ಆಮೈ ತಕ್ಕಲು ಬೊಕ್ಕ ನಮ್ಮ ಅಂಚಿಡ್ದು ಮಸ್ತ್ ಏರ್ಲಿತ್ತೆ ಬರೋದಿಲ್ಲ ಪಂಡ ಎನ ಇಲ್ಲಡ್ಲ ಒಂಜಿ ಕರೆ ಉಂಡು ಏರು ಬತ್ತಂಡ ಅಕ್ಲೆ ಒಂಜಿ ಸಪೋರ್ಟ್ ಮಲ್ತದೆ ಇಂಚ ಅಂಚಿಡ್ಲ ಮಸ್ತ್ ಏರು ಬರೋದುಂಡು ಆ ದೃಷ್ಟಿಡ್ ಒಟ್ರಾಶಿ ಅನ್ಪಂಡು ಪಂಡ ಕಂಬಳ ಅಂತೆ ಬೇಗ ಮುಗಿಯೋಡು ಅವು ಮಾಧ್ಯಮದಕ್ಕೆಲ್ಲ ಒಂಚೂರು ರೈತ ಬಗ್ಗೆ ಹೆಚ್ಚು ಕಮೆಂಟ್ಸ್ ಮಲ್ತದೆ ಒಂಚೂರು ಏರುತ್ತ ದನಿನಕ್ಲೆಲ್ಲ ಒಂಚೂರು ಒಂತೆ ಅಲರ್ಟ್ ಮಲ್ಪೋಡ್ ಪಂಡ್ ಎನ್ನ ರಿಕ್ವೆಸ್ಟ್ ಬಂದಲೆ ನಮ್ಮ ಕಂಬಳ ಕಾರ್ಯಕ್ರಮ ಸ್ಟುಡಿಯೋಗೂ ಬರ್ತದೆ ಇರ್ನ ಒಂಜಿ ಕಂಬಳ ಯಾನದ ಒಂಜಿ ಪೂರ್ಣ ಮಾಹಿತಿನ ಎಂಕ್ಲು ನಿರೀಕ್ಷೆ ಮಲ್ತೊಂದುಲ್ಲ ಸೊಲ್ಬೆ thank you. ಕಾರ್ಯಕ್ರಮಕ್ಕೆ ಸಂಬಂಧಪಡನ್ನ ಎಂಕ್ ಪ್ರಾರ್ಥನೆ ಮಲ್ಪುನ ತಾಕತ್ತು ಏಪ ಬರ್ಪುಣ ಬರ್ಪುಣ ಆಯ ನಿಜವಾಯಿನ ಭಕ್ತಿ ಖಂಡಿತ ಭಕ್ತಿಯಿಂದ ಪಣ್ಪುಣ ದಾದ ಪಣ್ಲಿ ನಮ್ಮ ಬದುಕುನ ನಿಯತ್ತದೊಂಜಿ ಔಟ್ಲೈನ್ ಅದೇ ಕಾಪಿದ ಗೆರೆ ಇತ್ತು ಲೆಕ್ಕ ಯಾನೆಂಚ ಬದುಕೊಡೊಂದು ಯಾನ್ ನಿಗಂಟು ಮಲ್ಪೋಡು ಈರೆಂಚ ಬದುಕೊಡೊಂದು ಪಂಡ್ರೆ ಯಾನ್ ಜನ ಅತ್ತು ಬೊಕ್ಕರನ ವಿಷಯ ನಂಗೆ ಆಗತ್ತೆ ನಮ್ಮ ಇಂಚ ಅಂದ ಅತ್ತ ಅದೇ ನಮ್ಮ ಇಂಚ ಇಪ್ಪೊಡು ಕೆಲದಕ್ಲೆ ಇಪ್ಪುಂಡು ಎನ್ನ ಬಟ್ಟಳು ಕತ್ತೆ ಸಹಿತ ಮಲ್ಲತ್ತೆ ಬೊಕ್ಕರನ ನೆಟ್ಟು ಒಂಜಿ ನೊಣ್ಣ ಬೂರ್ದನ ತಾಯಿನ ಆಕ್ಷೇಪ ಮಲ್ಪೆ they ಐನೇ ತೇರಿನೋಕ್ಲು ಪಣ್ತೀನಿ ಲೋಕೋ ಭಿನ್ನ ರುಚಿಯಿಂದ ಪಣ್ತೀನಿ ದಾದ ಬೇತೆ ಬೇತೆ ಅಭಿಪ್ರಾಯದಕ್ಲು ಉಳ್ಳೇರು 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 ಇರಗೈತೆ ಮೀನ್ದ ಗಜ್ಪು ತಿನ್ಪರ ಇರು ಇಜ್ಜಿ ಯಾನ್ ತಿನ್ಪೇತೆ ತಿನ್ನುವಾರೆ ಕೋರಿ ತಿನ್ಪರ ಇರು ಇಜ್ಜಿ ಯಾನ್ ತಿನ್ಪೇತೆ ತಿನ್ಪಾರೆ ಎನ್ನ ರುಚಿ ಅವು ಆತೆ ಈರ್ನ ರುಚಿ ಅವು ಬೇತೆ ಅಂಡ ಇರ್ ತಿನ್ಪುನೆಟ್ಲ ಐನೊಂಜಿ ಪೊರ್ಲು ಮಲ್ತು ತಿನ್ನೋಡ ಬೊಡ್ಚ ತಿನ್ನೋಡು ಮನಸ್ಸಿಗೆ ಖುಷಿ ಅವಡೇನು ತಿನ್ನಾಗ ಅತ್ತ ಮಣ್ಣು ತಿನ್ಪುಣ ಅಂಡ್ಲ ಅಂದೆ ಅವು ಮಣ್ಣಂದು ಎನ್ನಂದೆ ತಿನ್ನೋಡು ಇದು ದಾದ ಲಿಖಲ್ನ ಕತೆ ದಾಯ್ತೈತೆ ಏರ್ನ ಮುಕ್ಕಲ್ಲ ಗಂತೆ ಕರೆಕ್ಟ್ ಎತ್ತನಾಗಲ ಅವು ಏರ್ ಪನೋಡು ಅವೇ ಏನು ಪನ್ಯ ಐತೆ ಪಣ್ಣೊಂದು ಇಪ್ಪನ ಮಕ್ಕಳು ಎಂಜಿ ವಿಷಯ ಪನೋಡತ್ತ ಮಣಿಪಂದೆ ಗುಲ್ಲರ ಬಲ್ಲಿ ಅತ್ತ ಅತ್ತ ಮಣಿಪಂದೆ ಏರು ಬಾತೇರ್ ನೋಕಲು ಏರು ಬಿಡುಪೇರ ಒಕ they ಲೆತ್ತೆ ಲೆತ್ತೆ ಇತ್ತೆ ಅಕಲಿನ ಲೆಪ್ಪೊಡು ಅಕಲಿನ ಪಾತೇರೋಡು ಬಾತೇರ ಬಲ್ಲಿನ ಪಣ್ಣತ್ತೆ ಯಾನು ಅಂದ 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 ಯಾನು ಸುರು ಮಲ್ತಿನ ದಾಯಕನ್ ಪಂಡ ಹೊಸತ್ತು ನೀ ಕರೆ ಮಲ್ತದ ಕಂಬಳ ಮಲ್ತೇರು ಅಂದ ಅಂದ ಸಂದಿಗ್ಧ ಪರಿಸ್ಥಿತಿ ಊರ್ದ ಜಾತ್ರೆ ಕುಡಿಯರ್ನ ಜಾತ್ರೆನ ಕಂಬಳ ಟೈಮ್ ಉಡ್ದು ಮುಗಿಯೋಡು ಅಂದ ಖಂಡಿತ ಒಂದು ಇದು ಯಾನ್ ದಾಯ ಪಡೊಂದುಲ್ಲ ಪಂಡ ಜನಕುಲಿಗೆ ಮಾತ ಎರುತ ಯಜಮಾನರಕ್ಲು ಏರು ಉಲ್ಲೇರ ಎರು ಮಾದಾ ಬುಡ್ಪನಕ್ಲು ಏರು ಉಲ್ಲೇರ ಒಂಜಿ ವೇಳೆ ಕಂಬಳ ತಡ ಅದು ಒಂಜಿ ನಿಘಂಟು ಮಲ್ತ ನಮ್ಮ ಮುರಾಣಿ ಅಂದು ಕಂಬಳ ತಡ ಅಂಡ ಲಾಸ್ಟ್ ಸ್ಪರ್ಧೆ ಏರು ಮಾತ ಓರಿದಿರ ಅಕಲಿಗೆ ಲಾಟ್ಸ್ ಮುಖಾಂತರನೇ ಬಹುಮಾನ ಘೋಷಣೆ ಮಲ್ಪುನ ಒಂದು ದಾಯಿ ಒಂಜಿ ಜಾತ್ರೆ ಒಂಜಿ ಕೊಡಿಯರ್ ಪಂಡ ಊರು ಒಂಜಿ ಬಾರಿ ಮಲ್ಲ ಸಂಗತಿ ದಾಯನ್ ಪಂಡ ವರ್ಷಕ್ಕೊರ ಜಾತ್ರೆ ಹಾಪಿನಿ ಜಾತ್ರೆಗೆ ಜನ ಜಾಸ್ತಿ ಬರ್ಪಿರ್ ಬೇದಿನ ಜನ ಬರ್ಪುಜೇರಿ ದೇವಸ್ಥಾನಕ್ಕೆ ದಾಯ ಪಂಡ್ಲಿ ದಾಯಿ ಆ ಸಂದರ್ಭ ಮಾತ್ರ ಭತ್ತದ ಒಂಜಿ ದೇವರಡ ಅಂಚ ಅತ್ತವು ಭಕ್ತಿ ಪೂರ್ವಕವಾದ ದೇವರನ್ನ ಬಲಿಪಿದಂಡು ದೇವರನ್ನ ಬಲಿ ಪಂಡ ನಮ್ಮ ಇಂಚನ ಜಾತ್ರೆಗೆ ಬಲಿ ಪಿದಾಡ್ ನುಂದಾಯ್ತು ಅರ್ಥ ಆತ್ ಅತ್ತೆ ಪಿದಾಯ್ದ ಅಂಗಣ ಮಾತ ಬಲಿ ಕಲ್ಲುಲಿ ಪತೂತರ ಇರು ಅಂದ್ ದೇವರು ವರ್ಷಕ್ಕೊರ ಪಿದಾಯಿ ಬತ್ತದು ಆ ಬಲಿ ಕಲ್ಲುಲು ಪಂಡ ದೇವಸ್ಥಾನದ ರಕ್ಷಣೆಗೆ ಇಪ್ಪುನ ಸಂಗತಿಲು ಮಾತ ಅಂದ್ ಅಕಲ್ನ ಯೋಗಕ್ಷೇಮ ವಿಚಾರಣೆ ಮಲ್ಪೆರೆ ಬರೋಂದಿಪ್ಪುನ ದೇವರು ಬಲಿ ಪಿದಾಯಿದ ಅಂಗಣ ಬರ್ಪುನು ನಿಖಿಲ್ ದಾನೆ. ಓ ಹಲೋ, ಒಂದು ನಿಮಿಷ, ಒಂದು ಸೆಕೆಂಡ್. ಹಲೋ ಹಲೋ, ಪಾತ್ರೆ ಬಲ್ಲಿ ಬಂಡೀರ? ಒಂದು ನಿಮಿಷ, ಒಂದು ನಿಮಿಷ. ದಮ್ಮುಗಟ್ಟೋಡು ಬಂಡೀರ? ಓ ಓ ಪ್ರತಿ ಸತ್ಯಗಳಿಗಲೇ ರಡ್ಡು ಪಾಲ್ ದಕ್ಕಲಂತ ಜಾಗ್ರತೆ ಮಲ್ತೋಡು. ಗಂತಡೆ ಗಂತಡೆ ಉಂತಾರು ಪಂಡೆ ಅಲ್ಪ ಉಂತಾವಡು ಲೆತ್ತದ ಸರಿ ಮಲ್ಪನತ್ತ ಅಡೇಗೆ ಸರಿ ಮಲ್ಪೊಡಿರು ಉಂತಾಜಿನ ದಾನೆ ಮಲ್ಪರು ಮತ್ತೊಂದು ಹೋದ ಸರಿ ಮಲ್ಪನತ್ತ ಉಂತಾಜಿನ ದಾನೆ ಮಲ್ಪರು ಉಂತಾಜಿನ ದಾಲ್ ಮಲ್ಪನತ್ತ ಸರಿ ಮಲ್ತು ಉಂತಾವಡು ಪಂಡೆ ಬಕ್ಕ ಉಂತಾವಡಕ್ಲು ಉಂತಾವಡೆ ಅತ್ತ ಉಂತಾವಜಿನ ಮಂಡಾಕ್ಲು ಬಲ್ನಕತ್ತ ಏರು ಉಂತಾವಡು ನೋಡ ಉಂತೋಡೆ ಕಂಬಲ ಏರು ಪಂಡ್ಯಕ್ಕೆ ಉಂತೋಡ ತೇರು ಮೂಲ ಉಸುರು ಕಟ್ಟದುಕೊಂಡು ಪೇರು ಪಾತ್ರೆ ಮಣಿ ಪೋಡ್ಚಿ ಮಣಿ ಪಂಡకులు వైరు పుడపలేదు ತುಕ ಇತ್ತೆ ಪಿರಪದ పోయిందాయి ಅಲ್ಪ ಸಂದರ್ಭ ಇತ್ತು ನಂಜ ಇತ್ತ ರಡ್ಡು ಬಲ್ದಕ್ಕಲ್ಲ ಬಣ್ಣ ಬಣ್ಣ ಏರು ಗಂತಡು ದುಮ್ಮೊಂಜಿ ಕಣವರ ಬನ್ನಿ ತೆಲ್ಪುನ ಬಡ್ಚಿ ಒಗುಲು ಬಡ್ಚಿ ರಡ್ಡು ಬಲ್ದಕ್ಕಲ್ಲ ಜಾಗ್ರತೆ ಮಲ್ತೋರಿ ಪಂಜಲ್ಪ ಉಂತಾವಡು ಮಾತೆರ್ಲ ಕುಸಿಟು ಉಲ್ಲೇರು ಉಲ್ಲೇರ ಒಂಜಿ ಪಾತೆ ಒಂಜಿ ಕೆಲವು ತೆಲ್ತೊಂದು ಉಲ್ಲೇರತ್ತಿ ಅಂದಪ್ಪ ತೆಲ್ತೊಂದು ತೊಂದರೆ ಉಂತಾರು ಪಂಜಲ್ಪ ಉಂತಾವಡು ನರಮಣಿ ತೆಲ್ತೊಂದು ಖುಷಿ ಖುಷಿ ತಿಪ್ಪೋಡು. ಹಲೋ, ನರಮಣಿ ತೆಲ್ತೊಂದು ಇತ್ತನ ಆರೋಗ್ಯ ಖುಷಿ ಖುಷಿ ಇಟ್ಟು ಇತ್ತಂಡ ಆರೋಗ್ಯ ಎಡ್ಡೆ ವೃದ್ಧಾಪನ ಇಪ್ಪುಡು ಆಯುಷ ಗೊತ್ತುಜ್ಜಿ ಇತ್ತನ ದಿನ ಮುಟ್ಟ ಆರೋಗ್ಯ ಇಪ್ಪುಗ. ಹಲೋ ಈತ ಮಣಿಪಂದೆ ಕುಲ್ಲಿದೆ ಬುಡುಪರಂದ ಮಣಿಪಂದೆ ಕುಳ್ಳಿ ಕ್ರಮ ಇತ್ತೇನೆ ಆ ಕ್ರಮ ಇತ್ತೇನೆ ಬಣ್ಣ ಮಣಿಪಂದೆ ಕುಲ್ಲುಜ ಆಪು ನನ್ನ ಬುಡುಪಲಿ ದಾನೆ ಮಲ್ಪಣ ದಾನೆ ಮಲ್ಪಣ ಪಣಿ ದಾಲ ದಾಲ ಮಲ್ಪೆರೆಜ್ಜಿ ಆನೆ ಕುದುರೆ ಮಲ್ಪೆರೆಜ್ಜಿ ದಾಲ ಜಂಗ್ಲು ಬಿತ್ತಿರ್ದು ಪಣದಿಪ್ಪಣ ಅಕ್ಲೈನ್ ಬೋಡ್ತಲಕ ಮುಂತಾವಡು ಲೆಪ್ಪರ ಪಂಡ್ಯರು ಮುರಾಣಿ ಅವಳು ಯಾರ ಮಾದ ಬುಡುಪನಕ್ಲು ಪಣುಂತೆರಿಗೆ ಮೈಕೋಡ್ ಪಾತ್ರ ಉಂತಾರೆ ಪಂಡ್ಲೆ ಎಂದು ಅಕುಲು ಯಾರು ಪಂಡ್ರೆ ಎಂಕ್ಲಿಗೆ ஒரு ಫ್ಲಾಗ್ ರೆಫ್ರಿ ಬಂಡು ಒಪ್ಪುವ ಬೆಲೆ ಮಕ್ಕಳು ಮೈಕಡ್ ಪಾತೇರಿ ಬಲ್ಲಿ ಮೈಕಡ್ ಪಾತೇರನ್ನ ಕುಲ್ಲ ಬಿಡ್ತಾರೆ ಮಕ್ಕಳು ಕಂಬಳ ಸುಧಾರ್ತಂದು ಪೋಯಿ ಪೊರ್ಲುಡು ಪಡ್ಪನ ಇರಾದೆ ಬುಂಡ ಪ್ರಯತ್ನ ನಂಕ್ ದಾದ ಉಂಡು ನಮ್ಮ ಎರಡಲ್ಲಿ ಇಸ್ರೋ ಕಟ್ಟರೆ ಕಂಬಳಕ್ಕೆ ಬತ್ತಿನತ್ತು ಬಲ್ಲಿಯೇ ಬಲ್ಲಿ ಅಂಡ್ ಆದೇಶ ಮಲ್ಪುನಾಗ ಆದೇಶ ಮಲ್ಪುನ ಏರಿಂದ ಆಲೋಚನೆ ಮಲ್ಪಡು ಏರೆಗೆ ಆದೇಶ ಮಲ್ಪುನ ಆಲೋಚನೆ ಮಲ್ಪಡು ಏರ್ಲ ಏರೆಗಳ ತೊಂದರೆ ಮಲ್ಪಡು ಮಂದಿ ಏರ್ಲ ಪಾತೇರು ಬೊಕ ಎಡ್ಡ ರೀತಿ ನಡಪೋಡು ಪಣ್ಯಾಲ್ ಪೊಂತೋಡು ಬೊಕ ಒರಿ ಪಂಡ್ರೆ ಇಂಚಿನ ಉಂಡವಳು ಎಂಕುಲು ಬರ್ಪುಜ ಪಾತೆರ್ನ ಉಂತಾರೆ ಪಂಡ್ಲೆ ಏರಾಯ ಪನ್ಪುನೈ ಒಂಜಿ 10 15 ನಿಮಿಷ ಉಡುಪಾಲೆ ಇರಲೇನು 1.5 ಗಂಟೆ ಮುಟ್ಟಕಲು ಒಂದು ಮೂಲು ಇತ್ತು ಪ್ರೇಕ್ಷಕರು ಮೂರ್ಕೇರ್ ಹಾಕಲು ಎಡ್ಡೆ ವಿಷಯ ಪಾತೆರ್ಗ ಒಂಜಿ ಕುಸಿ ಮಲ್ಪುಗ ಮುಕ್ಕುಲು ಬತ್ತು ಕುಲ್ದಿನ ಮೂಲ ದಾಯ ಇಲ್ಲಲ್ಲಿ ದಾನೆ ಪಿಜಿನ್ ಹಾಕದಂಡ ಇಲ್ಲಲ್ಲಿ ಜಪ್ಪೆರಾಪಿಜ ಮೊಗಲಿಗೆ ಇಲ್ಲಲ್ಲಿ ಟಿವಿ ಇಜ್ಜ ಆತ ಚಾಟ ಆಯ್ತಾನೆ ಟಿವಿ ಬಾಡ್ದು ಕುಲುಣ್ಣಪ್ಪ ಇಕ್ಲೆ ಮಾತ ಬಾರಿ ಮಲ್ಲ ಸಂಗತಿಲು ಪಿರಪೋಯರ ಬಲ್ಲಿ ಬಣ್ಣೆ ಅಪ್ಪಣ್ಣ ರಾಜಣ್ಣ ಬುಡ್ಪೇರು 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 ಅಂದ ದಾಯ ಗಂತಡು ಸರಿ ಇತ್ತ ನಾಲ್ ಎರಲ ದಾಯ ಆತಿಜಿ ಇತ್ತೆ ನಮ್ಮ ಮಂತಿ ಜಾತಿ ನಮ್ಮ ಪಾತೆರ ಜಾತ ದಾಯ ಬುಡ್ಜೇರು ಸೀಪಾರತ್ತಗೆ ಮಣ್ಣು ಕೊಡೋದು ಬಾಡಿಯೇ ಆತ ಪೂರ ಏರೇನ ಕುಸಿ ಬಡೆ ಪೇರ್ ನಿಕುಲ್ ದಾದ ನಿಕಲ್ನ ಇರ್ಲಿಂದ ಪಾರ್ರೆ ಬುಡ್ಲಿ ಒಂಜಿ ಕ್ರಮೋಟು ಉಂತಲೆ ಕೇಳ ಅಪ್ಪ ನನ್ನ ಪಾತೇರ ಹಲೋ ರಾಜವಣ್ಣ ಓ ನಮ್ಮ ಪಾತೆರ್ನ ಬೊಡ್ಚಿ ಮುಕ್ಳು ಬುಡಾರ ಪಾತೆರ್ನ ಬೊಡ್ಚಿ ಅತ್ತಣ್ಣ ಮುಕ್ಳು ಬುಡುಪುನ ಪರಿಸ್ಥಿತಿ ಇಲ್ಲ ಅತ್ತ ಮೂಲೂರಿ ಕಂಬಳದ ವಾಲಂಟಿಯರ್ ಬತ್ತ ಬಂಡೀರು ಅಣ್ಣ ಅವ್ಳು ಚೇರ್ ಮಾತ ಉಂತುದೇರು ಮೂಜಿ ನಾಲ್ ಚೇರ್ ಪೊಲಿತು ಪಾಡ್ದೇರು ಅಕಲೆಗೆ ಒಂಜಿ ಪಂಡ್ಲೆ ಹಿಂದ್ ಮುಕ್ಳು ಈ ನಮ್ಮನೆ ತಡ ಮಲ್ಪುನ ಅತ್ತು ಆ ಚೇರ್ ಉಂತು ನಕುಲು ಅಕಲ್ನ ಇಲ್ಲಡ ಮೀನು ಇಪ್ಪುವೇರ್ನ ಅಕಲ್ನ ಇಲ್ಲಲ್ದ ಹಿರಿಯಾಕಲ್ನ ಪುಗೇಳ್ ಉಂತುದೇರು ಈ ನಮ್ಮನೆ ತಡ ಅಂಡ ಮಕ್ಕಳು ಪೋಂಡ ಪೋಡ ಅಂಚೋರ ಕಂಬಳದ ಓಡು ಹಲೋ ಹಲೋ ಕಂಬಳೋಡು ಇಂಚು ಇಂಚಿನ ಆಸಕ್ತಿ ಉಲ್ಲಿರ ಪಂಡ ಚೇರ್ದ ಮಿತ್ತು ಉಂತುನಕಲೆಗ್ ನಮ್ಮ ನೇರ್ಪತ್ತ ಚೇರ್ದ ಮಿತ್ತು ಉಂತೋಡ್ಚಿಂದು ಸ್ವಂತ ಇಲ್ಲಾಡ್ದು ಚೇರ್ ಕಣತ್ತದ ಐಟು ಉಂತುನಕುಲು ರಘುತುಂಡ ಇರೇಗ್ ಕರ್ಬದ ಸ್ಟ್ಯಾಂಡ್ಗೆ ಐಕ್ ಬೇತೆ ಎನ್ನ ವಿಷಯ ಏರ್ಲ ಪಾತೆರೆ ಬಲ್ಲಿ ಯಾನ್ ಚೇರ್ಡ್ ಉಂತುನ ಎನ್ನ ಸ್ವಂತ ಚೇರ್ ಏರ್ಲ ಕೆಂಡ್ರೆಜ್ಜಿ ಐಟು ರಡ್ಡು ಸರ್ತಿ ಉಂತೋಲಿ ನಮ್ಮ ಆಕ್ಷೇಪ ಅಜ್ಜಿ ಅಂಡ ಬಾಡಿಗೆ ಕಂತನ ಚೇರ್ಡ್ ಉಂತುದು ಐನು ಪೊಲಿತು ಬಾಡ್ದು ನಿಕುಲ್ ದಾನೆ ನಾಲ್ಕು ಕಾಸು ಸಂಪಾದನೆ ಮಲ್ಪೋರಂಡ ನಿಕುಲ್ ಬರ್ಕತ್ತ ಅಪ್ಪಾರ ಬುಡುಪು ಜೇರಿಯೇ ಈರೋರ ಮಣಿಪಂದಗುಳ್ಳೆ ಸಾಧ್ಯನೇ ಅಜ್ಜಿ ಪೊಕ್ಕಡೆವು ಸಂದರ್ಭ ವಾತೆ ಹಲೋ ಹಲೋ ಒಂದು ಬುಡುಪುನ ಕ್ರಮನ ಕ್ರಮ ಅಲ್ಲ ಬುಡೋಡತ್ತ ಮಗಳು ಏಯ್ಯ ಪಂಡ ಬುಡೋಡ ಗಡಿಬಿಡಿಜ್ಜಿ ಹಲೋ ಸುರೂತ ವರ್ಷದ ಗುರುಪರ ಮುಳ್ಳೂರು ಅಡ್ಡೋಡು ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಡು 13 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆ ಇರಲು ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ ಲೊರೆಟ್ಟು ಮಹಲ್ ತೋಟ ಅನಿಯಾ ಅವಿಲ್ ಮಿನೇಜಸ್ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರ್ ಕಡದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ರಿ ಅನಂತಾಡಿ ವೈಶಾಖ್ ವೈಭವ್ ಮುಡಿವಾಳ್ರಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರಿ ಅಡ್ಯಾರ್ ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬೇರಿ ಗುರುಪುರ ಕಾರಮಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರ್ರಿ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್ ದಯದೀದಿ ಬರೋಡಣ್ಣ ಲೊರೆಟ್ಟು ಮಹಲ್ ತೋಟ 80 ಬಡಗಬೆಟ್ಟು ಕಡಂದಲೆ ಮುಡಾಯಿಬೆಟ್ಟು ಅನಂತಾಡಿ ಹಳೆಯಂಗಡಿ ಕೊಪ್ಪಳ ಅಮ್ಟೂರು ಅಡ್ಯಾರ್ ಕೆಂಚೂರು ಗುರುಪುರ ಕಾರಮಗರು ಗೊತ್ತು ಬೆಳುವಾಯಿ ಪಿರೋಡಿ ಪುತ್ತಿ ಗೊತ್ತು ಬರ್ಪರೇ. ಭೀಮ್ ಅವಿನಾವಳ ಭಾರತೀಯ ವೈದ್ಯಕ ಸಂಘ ಮಂಗಳೂರು ದಕ್ಕಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ರಡ್ನೇ ನಂಬರ್ ಇರಲು ಏರೆಗ್ಲ ಮರತ್ರ ಪೋಯರೆ ಬಲ್ಲಿ ಅತ್ತ ವಾ ಕರೆಕ್ಟ್ ವಾ ಎರ್ಲು ಮುಕಲ್ನ ಸುದ್ದಿಯೇ ಇಜ್ಜಿ ಮಾರೆ ಮರತ್ರ ಪೋತುಂದು ಪಂಡ್ರೆ ಬಲ್ಲಿ ಇಂದು ಪಣ್ಣೆಕ್ ಪಣ್ಣೆ ಅರ್ಧ ಗಂಟೆ ಬೊಕ್ಕ ದಂಬು ಕಟ್ಟ ಒಂದು ಉಲ್ಲೇರು ಮೊಕ್ಕಲು ಏರ್ಲೇನು ಬಿಡು ಪೂಜೇರು ಸರಿ ಬುಡಿಯರ ಬಲ್ಲಿಯ ರಡ್ಡು ಬಾಲ್ದ ಕಡೆ ಹಲೋ ಹಲೋ ಒಂಜಿ ಡಾಕ್ಟರ್ ನಕಲ್ನ ಸಂಘ ಒಂಜಿ ಮಲ್ಲ ಕಂಪ್ಲೇಂಟ್ ಇತ್ತು ಒಂಜಿ ಇತೊರ್ತು ಒಂಜಿ ಮೇಜರ್ ಸರ್ಜರಿ ಆದ್ ಬಿಡ್ತು. ಅತ್ತ ಆವಂದೆ ಪಾಪ ಒಂಜಿ ಪಣ್ಪಿನಿ ವೈದ್ಯಕೀಯ ಸಂಘ ವಕೀಲರ ಸಂಘದ ಏರು ಇತ್ತ ವೈದ್ಯಕೀಯ ಸಂಘದ ಇರಲು ಆಯ ಕಂಬಳಕ್ಕೆ ಮಾತ ಹೊಸ ಹೊಸ ಆಯಾಮ ಬರೋದುಂಡು ಒಂದು ಮಾತ ಒಂಜಿ ಖುಷಿ ನನ್ನ ಒಂಜಿ ದುಂಬದ ದಿನಕುಲೇಡು ಪೊಲೀಸ್ ಇಲಾಖೆ ಕುಡ್ಲ ಕಂಬಳ ಪೊಲೀಸ್ ಇಲಾಖೆ ಇತ್ತಲ್ಲ ಪೊಲೀಸ್ ಇಲಾಖೆ ಇತ್ತಲ್ಲ ಪೊಲೀಸ್ ಆತನ ನನ್ನ ಏರು ಆ ಡಿಪಾರ್ಟ್ಮೆಂಟ್ ಬಾಕಿ ಉಂಡು ಅಬಕಾರಿ ಇಲಾಖೆ ದಕ್ಕಲೊಂಜಿ ಆವಡು ಅರಣ್ಯ ಇಲಾಖೆ ದಕ್ಕಲಲ್ಲ ಅವಡು ಅರಣ್ಯ ಇಲಾಖೆ ಒಂಜಿ ತಡ ಆವಡು ಅಬಕಾರಿ ಇಲಾಖೆ ದಕ್ಕಲ ಅರ್ಜೆಂಟ್ ಆವಡು ಉಡುಪುಜಿರಿ ಅಬಕಾರಿ ಇಲಾಖೆ ದಕ್ಕಲ ಎರ್ಲು ಬರಂದೆ ಮೊಕ್ಕುಲು ಬುಡುಪುಜೇರಿ ಅರಣ್ಯ ಇಲಾಖೆದ ಬರೋಡು ಐದು ಬೊಕ್ಕ ಗ್ರಾಮ ಪಂಚಾಯತ್ ತಾಲೂಕ್ ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಫೈರ್ ಸರ್ವಿಸ್ ಒಂಜೊಂಜಿ ಇಲಾಖೆದ ಎರ್ಲಿನ ಪುದರ್ ಬತ್ತಂಡ ನಮಕ್ಕಲೊಂಜಿ ಖುಷಿ ಆಪುಂಡು ಈ ಇಲಾಖೆಯಲ್ಲಿ ಮಾತ್ರ ಉಲ್ಲತ್ತ ಸುಮಾರು ಜನಕ್ಕೊಂಜಿ ಅನುಭವ ತಿಕ್ಕೊಂಡತೆ ಏತು ಇಲಾಖೆಯಲ್ಲಿ ಉಲ್ಲ ಆಯಾ ಇಲಾಖೆಡ್ ಏತು ಕೆಲಸ ಆಪುಂಡು ಆ ಇಲಾಖೆದ ಸಿಸ್ಟಮ್ ಎಂಚ ಒಂದು ಮಾತು ಒಂಜಿ ಗೊತ್ತಾಪುಂಡತೆ ವಿದ್ಯಾ ಇಲಾಖೆ ಉಂಡು ಶಿಕ್ಷಣ ಇಲಾಖೆದ ಇರಲು ಬರೋಡು ಐಕೆ ನಂಕ್ಲು ಒಂಜಿ ಅನುಕೂಲ ಆಪುಂಡು ಶಿಕ್ಷಣ ಇಲಾಖೆ ದಾಲ ಕೊರತೆ ಉಂಡು ಪಣೋಲಿ ಅರಣ್ಯ ಇಲಾಖೆ ದಾದ ಕೊರತೆ ಉಳ್ಳ ಪಣೋಲಿ ಬೆಂಗಳೂರು ವಕೀಲರ ಅವು ಕುಡ್ಲದ ಕಂಪ್ಲೇಂಟ್ ಇತ್ತಂಡ್ರಿ ಕುಡ್ಲದ ಕಂಪ್ಲೇಂಟ್ ವಕೀಲರನ್ನ ಇತ್ತಂಡ್ರಿ ಯಾನು ಒಂಜಿ ಪಂಪಿಂದಾದ ಪಂಡ ಒಂಜೊಂಜಿ ಇಲಾಖೆದ ಸಂಗತಿ ಪಾತೆರೋಡಂಡ ಆಯಾ ಇಲಾಖೆದ ಎರ್ಲು ಇತ್ತಂಡ ಈ ಜನಸ್ಪಂದನ ಕಾರ್ಯಕ್ರಮ ಒಂಜಿ ಆಪುಣತೆ ಅಂಚ ಐತ ಬಗ್ಗೆ ವಿಶ್ಲೇಷಣೆ ಮಲ್ಪೆರೆ ಆಪುಂಡು ಅನುಕೂಲ ಆಪುಂಡು ಅಂತ ಪಂಪಿನ ಇಜ್ಜಪ್ಪ ಇರಿ ಎಕ್ಕಡ ಬೇಕಾ ಐನತೆ ಬನ್ನಿ ಸಂದರ್ಭ ಇತ್ತೆಲ್ಲ ಬುಡುಪುಜೇರು ಟೀಮ್ ಅಮಿನಾಳು ಭಾರತೀಯ ವೈದಿಕ ಸಂಘದ ಕುಲು Addur correct Mulur correct Nandalike B Mulur ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲೂ 11:52 11:92. ಒಂದು ಮುಗಿತು ಜಣ್ಣ ಯಾಕಾಡದ್ ಬೊಕ್ಕ ನನ್ನ ಹುಡುಗನ ಇಪ್ಪಾಡು ಕಮ್ಮಳು ಮುಗಿನೇಟ ಬಹುಮಾನ ವಿತರಣೆ ಕೊರನೇಟ ಬೋಡವು ಅರೆಗೆ ನಿದ್ರೆ ಬಂದಾಗ ಒಲ್ಲ ಸೂತೆ ಬಿಟ್ಟಿಗೆ ವೇತಕಲ್ನ ಕೈಟಿದ್ದಾನೆ ಡೇಂಜರ್. ಅನ್ನೆತ್ತ ಬೆರಿತ ಸಾಲ ಬಲೆ ಉಲೆ ಬಲೆ ಕೊಳಕ್ಕೆ ಇರುವತ್ತು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟರೆ ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಬಿಜಾರು ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಸೆಟ್ರ ಅಡ್ಡ ನಂಬರ್ದರ್ಲು ಬಲೆ ತಡಮಲ್ ಪೋಣಿಜಿ. ಹಲೋ ಓ ಬಲ್ಲದ ಮಲ್ಲೇರ ಸಾಲದ ಬ್ರೇಕ್ ನಾಯರ್ದ ಎಲ್ಲಿರ ಸಾಲತ ಅಂದೆ ತಯಾರಾವಡು ಚಾಕಲು ಲೆಪ್ಪುವಾ ಲೆಪ್ಪಲೆ ಅನ್ನ ಬಲ್ಲದ ಮಲ್ಲ ವಿಭಾಗ ಒಂಜಿ ಸಾಲ ಮಾತ್ರ ಬಾಕಿ ಆಯ್ತ ಬೇರೆ ನಾಯರ್ದ ಎಲ್ಲಿ ಸಾಲ ನಾಯರ್ದ ಎಲ್ಲ ವಿಭಾಗದ ಇರ್ತ ಯಜಮಾನ ದಯದಿದ್ದು ಗಮನ ಸಾಲಣ್ಣ ನಿಖಿಲ್ ಎರಲಿನ ಪತ್ತದ ಕೂಡಲೇ ಕರೆತ್ತೊಲೆ ಬರೋಣ. ನಲ್ಲೂರು ಬಜೆಗೊಳ್ಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನ ಒಂಜನ್ ನಂಬರ್ ತೆರಲಿಲ್ಲ ನೆಟ್ಟ ಪರಪ್ಪಾಡಿ ಸುರೇಶ್ ಕೋಟೆ ರಡ್ಡ ನಂಬರ್ ತೆರಲಿಲ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯನ ಒಂಜನ್ ನಂಬರ್ ತೆರಲಿಲ್ಲ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರಿನ ಒಂಜನ್ ನಂಬರ್ ತೆರಲಿಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ರನ ಒಂಜನ್ ನಂಬರ್ ತೆರಲಿಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಸೆಟ್ರನ ಒಂಜನ್ ನಂಬರ್ ತೆರಲಿಲ್ಲ. ಕಡಂದಲೆ ಮುಡಾಯ್ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಂಡರೆಗಳ ಕಾಂತಾವರ ಬಾಂದೋಡ್ ನಿಖಿಲ್ ಮೋಕ್ಷಿ ಪೂಜಾರ್ರೆಗಳ. ಅನಾರ್ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ರಡ್ಡ ನಂಬರ್ ತೆರಲಿಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಸೆಟ್ರನ ರಡ್ಡ ನಂಬರ್ ತೆರಲಿಲ್ಲ. ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ನ ರಡ್ಡ ನಂಬರ್ ತೆರಲಿಲ್ಲ. 80 ಬಡಗಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಸೆಟ್ರೆಗಳ. ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾಣ ರಿವುಪಾಯ್ ಸೆರೆಗಳ. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ರನ ರಡ್ಡ ನಂಬರ್ ತೆರಲಿಲ್ಲ. ಎಡಪದ ಕಣ್ಣೂರಿ ಮಾಧವಗೌಡರೆಗಳ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರ್ರೆಗಳ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೇರೆ ನಾಯದ ಎಲ್ಲಿ ಸಾಲಣ್ಣ ಬಲ್ಲದ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೇರೆ ನಾಯರ್ದ ನಾಯರ್ದ ಎಲ್ಲಿ ಸಾಲ ನಿಕ್ಲ ವಾ ಪೊರ್ತುಗು ಸಾಲ ಬಂಡದ ಲೆತ್ತ ಬಂಡ. ಹಲೋ ನಿಕ್ಲ ತಯಾರಾದಿ ಪೋಡು ಮೂಲೂರಿ ಬತ್ತು ಪಣ್ಣಾತೆ ಕರೆ ಖಾಲಿ ಉಂಡು ಅತೆ ಆತ ಪಂಡಿ ಸಾತಿಗೆ ಇರ್ಲು ಬತ್ತ ఉందా ಅಣ್ಣ ರಡ್ಡು ಪಾಲ್ ತಕಲಂತ ಸಾಕರ ಕೂಡ ನಮ್ಮ ತಡಮಲ್ ಪರಬಲ್ಲಿ ಸುರುಕೆ ಐನಿ ಪನೋಡ್ಚಿ ಮಾರೆ ಓ ಅಂಚ ಸುರು ಬತ್ತಿ ಕೂಡ್ಲೆ ಪಂಡ್ರೆ ಬಲ್ಲಿ ನಕ್ಕಡ ಹರೀಶ್ ಬರೋಡು ಅಂಚತ್ ಅಕ್ಲ ಸುರುಕೆ ತಯಾರಾದ ಬತ್ತೆ ನನ್ನ ಅಂಕಲ್ ಅಂತ ಎಡ್ಡತ್ತ. ಓ ಇನಿ ಮುಟ್ಟ ಆತನದಲ್ಲ ಒಲ್ಲಣ್ಣ ಸಂಗತಿ ಅಂಚಾತಜಿ ಬೊಕ ಪನ್ನಗಂಜಿ ಮನಸ್ಸು ಗಂಜಿ ನಾನು ಒಂಜಿ ಪನ್ನೋಡ ಇರೇಗ ಎಂಕ್ಲಿನ ಪುಗಾರಿ ಏರಂದು ಬನ್ಪೆರತ್ತ ಅಂದ ಅಂದು ಅವು ಪುಗಾರನು ದಾಯನ್ಲ ಗೊತ್ತುಂಡಾಕಲೆ ಅತೆ ನಿಕುಲ್ ಅಂಚ ಪಂಡಿ ಕೂಡ್ಲಿ ನಿಕುಲ್ ದನ್ನ ಸಮಸ್ಯೆ ಇರುಲಿರಂದ ಅಕುಲೆ ಎಣ್ಣೀರು ಅತೆ ಅವು ಕಾಲ ಪೋತುನು ಪುಗಾರನ ಕಾಲ ಪೋತುನು ಅಂದ ಅಂದ ರಡ್ಡು ಪಲ್ತಕಲ ಬಲೆ ಗದ್ದೆ ಬತ್ತ ಉಂತಾಡು ಬಲ್ಲು ಬೊಕೈ ಪಗಪ್ಲೆ ಬಲ್ಲು ಪಗಪ್ಲೆ ಬೊಕೈ ಜಿನ್ನ ಬೇತೆ ಬಲಂಚ ಕ್ರಮ ಓಹೋ ಬೇತೆ ಬಲ ಉಂತದ ಬಲ್ಲ ಬಗರ್ನತ್ತ ಅವಂಚೇನಿ ಅಂಡ್ ಗಂತಿರ್ ಬತ್ತ ಉಂತದ ಬರ ಉಂತದ ಕೆಲವು ಸಂದರ್ಭ ಮತ್ತೆ ತೂಪೇರೆ ರಡ್ಡು ಪಾಲ್ದಾಗಲ ಅವರ ಕೆಲವು ಪಾಲ್ದಾಗಲ ಇಂತ ದುಂಪು ಪೇರು ಕೆಲವು ದಾಖಲೆ ಪಿರಂತ ಬೇರೆ ಮತ್ತೆ ಕ್ರಮಕ್ಕಲ್ಲ ಕೆಲವು. ಹಲೋ ಓ ಈ ವರ್ಷ ಏತು ಕಂಬಳ ಒಟ್ಟಿಗೆ ಇನಿ ಮುಟ್ಟ 23 ಸರಿಯಾ ಅಂದಾಜಿ ನಂದೆ 23 ಜನ ನಂದೆ ಕರೆಕ್ಟಾ? ಖಂಡಿತ 23 ಆಯ್ತಾ ಅಂದೆ ಒಂದು ಇನ್ನ ಸ್ವಂತ ಯೋಚನೆ ಬಣ್ಣತ್ತ ಸ್ವಂತ ಯೋಚನೆ ಎಲ್ಲ ಪಕ್ಕ ಅಂತೀವಿ. ಹೆಲ್ಪ್ ಲೈನ್ ಕೇಂದ್ರ ಊರ ಟೋಟಲ್ 24 ಮೂರೇ ಎಂಚವು ಇಂದುಲ ಸೇರ್ದು 24ನೇ ಕಂಬಳ ಒಂದು ರಾಜೀವಣ್ಣ. ಓ ಇದು ಮಾತ್ರ ಪ್ರಶ್ನೆలు ಕೇಳಾಗ ಕೇಳುತ್ತಿದ್ದು ಕೇಳಾಗ ಅಂತ ಪೊರ್ತಾಂಡು ಅವೆಂಚ ಮಾವೀರರು ಮಾವೀರರ ಅನುಭವ ಕಂಬಳಡು ಆನಾತ್ ಆರಿಗೆ ಒಂಜಿ రెండు ಕಂಬಳಡು ವೇಣೂರು ಮುಖವಳಿ ಒಕ್ಕಾಡಿ ಮುಖಜು ಮಾತ ಕಂಬಳಡ್ಲ ಜವಾಬ್ದಾರಿ ಯಾರಿಗೆ ಜೈಪುನಾಗ ಗಡಿ ಬಿಟ್ಟು ಸಂಖ್ಯೆ ಬನಿಯರ ವ್ಯತ್ಯಾಸ ಅಂಚ ಕಡೆಗೆ ಸುಳ್ಳೇ ಪಣ್ಯಾರು ಸುಳ್ಳು ಆಗ್ತದೆ ಎಲ್ಲೆಲ್ಲ ಕಂಪ್ಲೇಂಟ್ ಆಗಿದ್ದಾರೆ ಗೊತ್ತಾಗ್ಬಿಡವು ಅಣ್ಣ ಪ್ರಾಮಾಣಿಕ ವಿಷಯ ಪಂಡೇರು ಮಹಾವೀರ್ ಉಂಡತೆ ಮಹಾವೀರ್ ಆರ್ ಕಂಬಳಡು ಮಹಾವೀರ್ ಅಂದು ಕೊಂಚ ಪಿ ಟಿ ಮಾಸ್ಟರ್ ಅದು ಅಧಿಕೃತ ಜಾಬ್ ಹತ್ತವು ಅನಧಿಕೃತ ಜಾಬ್ ಕೆಲವು ಶಾಲೆಯಲ್ಲಿ ಪಿ ಟಿ ಮಾಸ್ಟರ್ ಅದು ಪೋದು ಅವು ಖೋ ಖೋ ಟೀಮ್ ಇಪ್ಪೆರೆಯಾರು ಕಬಡ್ಡಿ ಟೀಮ್ ಇಪ್ಪೆರೆಯಾರು ರಾಜ್ಯ ಮಟ್ಟಗೂ ಆಯ್ಕೆ ಆಪುನಂಚಿನ ತಂಡನು ಗೊಬ್ಬವನಂಚಿತನ ಪರಿಣಿತೀತಿನ ಮಹಾವೀರ್ ಜೈನರು. ಹಾ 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 ಈ ಸಂಗತಿ ಏರೆಗಳ ಗೊತ್ತು ಜಾವ ಹೊರವರ ಅರೇಗಳ ಗೊತ್ತಿ ಪೂಜಿ ಅರ್ನ ಸಮಸ್ಯೆ ಅವು ಕೆಲವು ಲಂಚನೆ ಪುದರ್ಗೆ ಬೋಡೋದು ಮೆನ್ಪುನಕ್ಲತ್ತು ಹನುಮಂತಗೆ ಏತು ಶಕ್ತಿ ಉಂಟು ಗೊತ್ತಿಜ್ಜಾಣಿಗೆ ಐನು ಪಂಡು ಕೊರು ಕೊರು ಕೊರದು ಇರಗೆ ಶರಸೇತು ಬಂದ ನಡು ಒಂಜಿ ವಿಚಾರ ಬರ್ಪುಂಡು. ಅರ್ಜುನೆ ಬಂದಾಗ ಅರ್ಜುನೆ ತೂನಗ ಈ ಹನುಮಂತೆ ಒಂಜಿ ಕೃಷ ಶರೀರ ಅದು ಬಾರಿ ಬಚ್ಚಿದು ಬಚ್ಚಿಡ್ಲಿತ್ತು ಲೆಕ್ಕ ಹನುಮಂತೆ ಐತಿ. ಅರ್ಜುನ ಗೊತ್ತಾಯ್ಜಿ ಅರ್ಜುನ ಏರ್ ಕೇಂಡೆ ಐಟ್ ಮಸ್ತ್ ಚರ್ಚಲ್ ಮಾತ ಆಪ ಈ ಪಾತೆ ರೊಡ್ಚಿ ಪೋ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಪಂಡೆ. ಶರಸೇತು ಪಂಡ ಅವ ಬೊಕ್ಕ ಅರ್ಜುನೆ ಬಾಣೋಡು ಕಟ್ಟುನ ಆ ಸೇತುವೆಗೂ ಶರಸೇತು ಅಂತ ಬರ್ತೇನೆ. ಐಟ್ ದುಂಬು ಈ ರಾಮದೇವರ ಒಟ್ಟಿಗೆ ಹನುಮಂತ ಇತ್ತು ಒಂದು ಕಟ್ಟದನ ಆ ಸೇತುವೆದ ಅವಶೇಷಲ್ ಮಾತ ಇತ್ತ. ಐಟ್ ಕತೆ ಸುಮಾರು ಮತ ಕತೆ ಕುಲ ಆಪ ಇಟ್ಟು ಪಾತೇರು ಒಂದು ಚರ್ಚಲ್ ಮತ ಆಪ ಐಟ್ ಬೊಕ್ಕಂಜನೆ ಪಾತಿರ್ದು ಪಾತಿರ್ದು ಅರ್ಜುನೆ ಪಂಪೆ ಆ ಕಾಲೋಡು ಕಟ್ಟದನ ಸೇತುವೆದ ಅವಶೇಷ ಉಂಡು ಇಜ್ಜತ್ತ ಸರಿಗಟ್ಟು ಆತ ಜನನು ಮತ ಉಪಯೋಗ ಮಲ್ತೊಂದು ರಾಮೆ ಕಟ್ಟಿಯತ್ತ ಆತ ಜನನು ಉಪಯೋಗ ಮಲ್ಪನ ಅಗತ್ಯ ಎಂಚಿನ ಐತನು ರಾಮಗ ಒಂಜಿ ರೆಡ್ಡು ಪಾತ್ರ ನೆರ್ಪೆ. ಹನುಮಂತೆ ರಾಮ ಭಕ್ತಿ ಆಯ್ತ ಹನುಮಂತಗೆ ಬೇಜಾರಾಂಡು ಅಕಲ್ ಒಂದು ಚರ್ಚೆ ಹಾಪಂಡು. ಚರ್ಚೆ ಆದ ಆದ ಅರ್ಜುನೆ ಪಂಪೆ ಯಾನು ಖಾಲಿ ಯಾನು ಕಲ್ತನ ವಿದ್ಯೆ ಉಂಡು ಆ ವಿದ್ಯೆದ ಮುಖಾಂತರ ಯಾನು ಬಜೀ ಬಾಣ ಬಾಣುಡೆ ಸೇತುವೆ ಕಟ್ಟುವೇನು. ಐಟ್ ಸುಮಾರು ಚರ್ಚೆ ವಿಶ್ಲೇಷಣೆ ಮಲ್ಪೆರೆ ಪುರುಸೋತಿಜ್ಜಿ ಸಮಯ ಇಜ್ಜವು ಸರಸೇತು ಬಂಧನ ಬಂಡ ಭಾರಿ ಮಲ್ಲ ಕತೆವು ಅಪ್ಪಗ ಹನುಮಂತೆ ಪಂಪೆ ಎಂಚಿನ ಓ ಹಾಂ ಹಲಸಿನ ಹೋಳಿಗೆ thank you ಪಂಪೆ ಬೊಕ್ಕಾಯ್ತಾ ಅಂಚ ಅಂಚ ಹನುಮಂತಗಲ ಅರ್ಜುನಗಲ ಪಂತಾವನ ಹಾಕೊಂಡು ಈ ಕಟ್ಟಿನ ಸಂಕದಾದ ಉಂಡ ಇತ್ಯದ ಭಾಷೆ ಪನ್ಪುಣಂಡ ಈ ಕಟ್ಟಿನ ಸೇತುವೆ ದಾದ ಉಂಡ ಯಾನ ಎನ್ಪೊಲಿಪುವೆನ್ ಐಕೆ ಅರ್ಜುನೆ ಪಂಪೆ ಒಂಜಿ ವೇಳೆ ಯಾನ್ ಕಟ್ಟದನ ಸಂಕೊ ನೀ ಪೊಲ್ತಂಡೆ ಯಾನ್ ಅಗ್ನಿ ಪ್ರವೇಶ ಮಲ್ಪುವೆಂದು. ಅಂಚ ಅರ್ಜುನ ಸಂಕ ಕಟ್ಟುವೆ ಹನುಮಂತೆ ಪೊಲಿಪುವೆ ಒಂದು ಮೂಜಿ ಸರ್ತಿ ಆಪುಂಡು. ಈತನಗ ಇಂಬೆ ಅಗ್ನಿ ಪ್ರವೇಶ ಮಲ್ಪರೆ ಪಿದಾಡ್ನಗ ಕೃಷ್ಣಗೊಂಜಿ ಆಲೋಚನೆ ಆಪುಂಡು ಇಂಬೆ ಮೂರ್ಖಿರ್ಲೆಕ ಈತಿ ಬಿರ್ಸೆ ಅರ್ಜುನೆ ಇಂಬೆ ಒರೊರ ಮುಂಡುತನ ಮಲ್ತದಿಂಚಿನ ಶಪಥ ಪಾಡುವೆ ಸೋಪು ಎತ್ತ ಅಂದ್ ಪಂಡದು ಕೃಷ್ಣೆ ಒಂಜಿ ಬ್ರಾಹ್ಮಣ ರೂಪೋಡು ಬರ್ಪೆ. ಕೃಷ್ಣೆ ಕೃಷ್ಣೆ ಬ್ರಾಹ್ಮಣ ರೂಪೋಡು ಬತ್ತದು ಎರಡ ಗುರ್ತಜ್ಜನ್ನಕ ಲೆಕ್ಕ ಪಾತಿರ್ದು ಐಟ್ ಒಂಜಿ ಎಲ್ಲೆ ಸಂಧಾನ ಮಲ್ತದು. ನಾಲ್ನೇ ಸರ್ತಿ ಸೇತುವೆ ಅರ್ಜುನೆ ಕಟ್ಟುವೆ ಐತ ಅಡಿಟ್ ಏಮೆದ ರೂಪಡು ಕೃಷ್ಣದೇವಿಯರು ಅಂತುವೇರು. ಹನುಮಂತೆ ಬೋಡ್ತನಾಥ್ ಒಂದೇ ಕಾರಣ ತೋರ್ತನ ಸೇತುವೆ ಪೊಲ್ಲಿದಿಂಡು ಇತ್ತೆ ಸೇತುವೆ ನಲಿತನಲ್ಲ ಸೇತುವೆ ಪೊಲ್ಲಿ ಬಣ್ಣಗ ಹನುಮಂತಗ ಸಂಶಯ ಅಂಡ್ ರಾಮದೇವಿಯರನ್ನ ಭಕ್ತಿ ಏನದಲ್ಲ ಕೊರತೆ ಆತನ ಯಾನ್ನೇಂದಾಯ ಈ ಕಥೆಯನ್ನು ಪಣ್ಣೊಂದುಲ್ಲೆ ಪಂಡ ಹನುಮಂತನ ಸ್ವಾಮಿ ನಿಷ್ಠೆ ರಾಮದೇವಿಯರನ್ನ ಮಿತಿ ಇತ್ತಿನ ಭಕ್ತಿ ಆಯೇ ಸಂಕ ಪೊಲ್ಪರೆ ಆಪುಜಿಂದ ಪಂಡಕ್ಕೆ ಬೇಜಾರಾಯಿಂದ ಆದ ಪಂಡ ಯಾನ್ ದೇವರ ಮಿತ್ತ ದೀತಿನ ನಿಷ್ಠೆ ಒಲ್ ಕಮ್ಮಿ ಆತನ ಅಂತ ಪಂಡ ಹನುಮಂತೆ ಆತ್ಮವಿಮರ್ಶೆ ಮಲ್ತೆ ಎಂದು ಮಹಾವೀರನ ಸಾಧನದ ಬಗ್ಗೆ ಒಂದು ಕತೆ ಕತೆ ದಾದ ಪಂಡ ಮಾವೀರ್ಯಾಗ ಒತ್ತುಜ್ಜಿ ಯಾನೊಂಜಿ ಪಿ ಟಿ ಮಾಸ್ಟರ್ ಯಾನ್ ಇಂಚೆನೆ ಇಪ್ಪೊಡು ಯಾರು ಈತ ಜೋಕ್ಲೆ ತಯಾರು ಮಂತ್ ಕೊರ್ತೆ ತಯಾರು ಯಾರು ಮಲ್ತಿನತ್ತು ಗೊಬ್ಬುಗು ಗೊಬ್ಬುಡು ಗೊಬ್ಬುಗು ಇತ್ತು ಜೋಕ್ಲೆ ಶಾಲೆಗೆ ಬತ್ತಿ ಬೊಕ್ಕ ತಯಾರು ಮಲ್ತು ಕೊರ್ತೇನೆ ಸಾಧನೆ ಸಾಧನೆ ಅಂಚ ಕೆಲವು ಸರ್ತಿ ಏತು ಶಕ್ತಿ ಉಂಡೊಂದು ಗೊತ್ತಿಜ್ಜಂದನ ಈ ಹನುಮಂತನ ಕತೆ ಪಾತೆರೊಡಂಡ ಮಾವೀರರು ಒಂಜೆ ಇಕ್ಕೊಂಜಿ ವಿಷಯ ಯಾವುದು ಬರೋಡಾಣ ಸುಧಣ್ಣ ರಾಜೋಣ ಆತ ಪಕ್ಕ ಸೇತುವೆ ಸೇತುವೆ ಇಪ್ಪಡು ಕೊಲಕೆ ಇರುವ ತುಳುದಕ್ಕಲ ಅಡ್ಡೂರು ಕರೆಟ್ಲ ಬಿಜಾರ್ ಪ್ರಸಾದ್ ದಕ್ಕಲು ಮಾಳೂರು ಕರೆಟ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತನೇರ್ಲು ಅಡ್ಡೂರು ಕರೆಟ್ ಮೂಳೂರು ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನಡ್ಡೆ ನಂಬರ್ ದಿರ್ಲು ನಿನ್ನ ವಿನೀತ ಸಾಲದಕ್ಕಲ ನಾಯರ್ದೆಲ್ಲಿ ವಿಭಾಗದಕ್ಕಲ ನಲ್ಲೂರು ಬಜಗೋಳಿ ದಕ್ಕಲ ನಿಟ್ಟೆ ಬರಪಾಡದಕ್ಕಲ್ಲ ಕರೆತೊಳೆ ಬರಡು ಬಲೆ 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 ಬುಡಿಯನ್ನೇ ಗಂತು ಉಂತಾಕೊಲ್ಲೆ ರಡ್ಡು ಬಾಲ್ದಾಗಲ್ಲ ಬಲೆ ಮೈಕ್ ಉಂತಾಬ ಹಲೋ ಹಲೋ ಉಡುಪೇರ ಉಡುಪಳ್ಳಿ ಇಜ್ಜಪ್ಪ ಇಜ್ಜಿ ಆಹಾ ಸಾಧ್ಯನೇ ಇಜ್ಜಿ ತೂಲೆ ಹ್ಮ್ ಎರಡೇ ನಿಮಿಷ ಬುಡ್ಪಾವ ಇಜ್ಜಪ್ಪ ಬುಡ್ಪ ಬುಡ್ಪ ಇಜ್ಜಿ ಇಜ್ಜಿ ಇಜ್ಜಿ. ಆಪುಜಿ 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 ಆಪುಂಡು ಆಪುಜಿ ಆಪುಂಡು ಆಪುಜಿ చాలా మలుపు బుಡ್ಪ బుಡ್ಪ ಆಪುಜಿ ತೂಕ ಇತ್ತೆ ಆಪುಜಿ ಆಪುಣ ಆಪುಣ ಬುಡ್ಪುಂಡು ಎಂಚವು ಅಂಚ ಮತ್ತೆ ಇಪ್ಪುಂಡು ಸರಿ ಮಲ್ಪೊಡ್ಚಾ ಎಂಚ ಸರಿ ಮಲ್ಪುಣಿ ತೋಲೆ ಇಂಚ ತೋಜು ಈ ಟಿ ವಿ ಉಂಡತ್ತಲ್ಲ ಅಂದು ಇತ್ತೆ ಮಕ್ಕಳು ಇತ್ತು ಮಾತ ಮಲ್ಪುಣ ಕಾಪೆ ಮಿತ್ತಕ್ಲು ತೋಣರು ಮಣಿಪಂದೆ Hello hello jackfruit flat bread ಚೇಂದರ ಇದು ಜಾಕ್ ಫ್ರೂಟ್ ಫ್ಲಾಟ್ ಬ್ರೆಡ್ ಅದ ಎಂಜಿನವು ಹೋಳಿಗೆ ನಮ್ಮ ತಾಣಿ ಪಾತೇಳ್ದು ಇಡೀ ಅಮೇರಿಕದವ್ರಿಗೆ ಫೋನ್ ಬಂತು ಬಣ್ಣ ತಾಯಿನ ಪುದರ್ ಇಂಗ್ಲೀಷ್ ಗುಡ್ ಬಾಯ್ ನೆನಪು ದೀತಾರತ್ತ ಅಂಚೆ ಎಂಕಲಿಗೆ ಬೈದಿನ ಮುಲು ಬತ್ತಡ ಹಲಸಿನ ಹೋಳಿಗೆ ಛೇ ಆ ಚಾಯ್ ಜಿನೆಟ್ಟು ರಡ್ಡ ಮುಜೆ ಪೋಡು ಚೇ ಪಂಡ ಆಜೆ ಅತ್ತ ಊರು ಎಕ್ಕಡೆ ಜನ ಸಿರ್ಲಾರ್ ಸುದೀಪ್ ಹೋಳಿಗೆ ಬಣ್ಣ ಪ್ರಾಣ ಅತ್ತ ಕಟ್ಟುಮಣ್ಣಿಗೆ ಹೋಳಿಗೆ ಸುದೀಪ್ ಎರಡು ಕೇಂಡ್ಲಿ ಮಕ್ಕಳ ಭಾರಿ ಫೇವರೇಟ್ ಸ್ವೀಟ್ ದಾದ ಕಟ್ಟುಮಣ್ಣಿಗೆ ಅವು ಎಲ್ಲೆಲ್ಲ ಇರು ಪಡಿವಾಳ್ಸ ಪೊತ್ತಿ ಕೇಂದ್ರ ತಿಕೊಂಡು ಕಟ್ಮಂಡಿಗೆ ಮುಖ ತಿಡ್ಕ ಬಟ್ಟುಮಂಡಿಗೆ ಪಡಿವಾಳ್ಸಿಗೆ ಪೋಡಿಯೇ ಬುಡ್ಕ ಇಜ್ಜಪ್ಪ ಬುಡ್ಪೇರು ಆಪುಜಿ ಆಪುಡ ಹಲೋ ಹಲೋ ತಾನೆ ಯಾಪ ಎಕಡೆ ಬಂತಾರೆ ಇರು ಎಕಡೆ ಇತ್ತೆಲ್ಲ ಬೊಕ ಸುದ್ದಿ ಇಜ್ಜಿರ್ನ ಎಕಡೆ ಇತ್ತೆ ಸೇರ್ಸವಳು ಆಜಿ ಹೋಳಿಗೆ ಮುಜಿ ಹೋಳಿಗೆ ಖಾಲಿ and flat bread flat cake ಓ ಫ್ಲಾಟ್ ಕೇಕ್ ಸುದೀಪ್ ರೀತಿ ಕುಜಿ ಇದು ಬುಡ್ಪುಣ ಕ್ರಮನ ಓ ಹಲೋ ಓ ಓಡಬೇಡ ಅಡಿಗೆ ಬತ್ ಮೇಲೆ ಮಣಿಪುರ್ಚೀರು ಹಲೋ ಹಲೋ ಮಣಿಪುರ್ಚಿ ಮಣಿ ಬುಡಾಡು ಬೊಕ್ಕ ತೂಕ ಪಾತೆರೆ ಬಲ್ಲಿ ಪಾತೆರೆ ಬೊಚ್ಚಿ ಮೈಕಡಂತ ಪಾತೆರೆ ಬಲ್ಲಿ ನಮ್ಮ ಫೋನ್ ಪಾತೆರಿಗೆ ಬುಡ್ಪೇರ ಬುಡ್ಪೇರ ಇನ್ನೇನ ಒಂಜಿ ಪಾದಕಲು ಉಂತಾದೇನು ಒಂಜಿ ಪಾದಕಲು ಒಂಜಿ ರಡ್ಡೆ ಲೆತ್ತದು ಬುಡ್ಪುಂಡೆ ಹ್ಞೂ ಹ್ಞೂ ಹಲೋ ಹಲೋ ದಾದ ಒಂದು ಕತೆ ದಮ್ಮು ಕಟ್ಟುಕೊಳ್ಳೋದು ಅಲ್ಪ ಬುಡ್ಪರಾಜ ಬುಡ್ಪೇರು ಎಕ್ಕಡ್ದು ಬುಕ್ಕ ಲೈನೇ ಬಂದ್ಬಿಡತ್ತಂದೆ ಬುಡ್ಪನ ಕತೆ ಇಜ್ಜತ್ತ ಮಾರೆ ಮಾತಿನಲ್ಲಿ ಬದಲಾವಣೆ ಇಲ್ಲ ಎರುತ್ತ ಬದಲ ಅಪ್ಪು ಹಾ ಅಪ್ಪನೆಲ್ಲ ಅಪ್ಪು ಹಾ ಒಟ್ಟು ಅಪ್ಪುನ ಅಪ್ಪು ಅಂತಲ ಅನ್ಬಿಡೆ ಹಾ ಅದನ್ನ ಈ ಅಪ್ಪು ಅಂತುಣೆಗಳು ಹ್ಮ್ ಅಕ್ಕಳ ಎರುಂಡು ಮಲ್ಪಡೆ ಹಾ. ಎರುತ್ತ ಬದಲ ಅಪ್ಪು ಓ ಒಂದು ಅಂಚ ಸಮಸ್ಯೆ ಒಂದು ಎಲ್ಲಿಯ ಸಮಸ್ಯೆ ಅವಳ ಉಂಟು ಅಪ್ಪ ಉಂಟು ಹಾ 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 ಈ ಅಪ್ಪು ಅಂತುಣೆ ಕೆಲವುಗಳ ಅಪ್ಪಣ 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 ಅದ ಹಿಡಿದು ಎರುಕುಲ ಅಪ್ಪಣ್ಣೇನು ತಿನ್ನದನೆ ಪಡು ಆ, ಇತ್ತ ಅಪ್ಪಣ ಅಂತ ಇವಳು ಹಾ ಉಡುಪಣೆ ಹಲೋ ಹಾ ರಡ್ಡು ಬಾರಿ. ಬಲ್ಲದ ಇಲ್ಲಿ ವಿಭಾಗದ ಎಡಮ ಜೊತೆ ಇರಲಿ ಕೂಟೂರು ಇದನ್ನ ಕ್ವಾರ್ಟರ್ ಫೈನಲ್ ಸಾಲ್ ಹಾ ಪಡಲೈತಿ ಬನ್ನಿ ಬನ್ನಿ ಉಡುಪಿ ಜರತ್ತ ಇಜ್ಜಿ ಇಜ್ಜಿ ಯಾಕಂದ್ರೆ ಉಡುಪಿ ಅಂತ ಯಾಕರೆ ಬತ್ತೀರಿ ರೀತಿ ಬರ್ತು ಆತಪ್ಪ ಇದು ಗಲ್ತಡೆ ಇಜ್ಜಾತ ಎರಡು ಅನಂತಾಡಿ ವೈಶಾಖ್ ವೈಭವ ಬಳ್ವಾಳ್ರೆಗ್ಲ ಗುರುಪುರ ಕಾರಮುಗರ್ ಗೊತ್ತು ಶೋಭಾ ಸುರೇಶ್ ಭಂಡಾರ್ರೆಗ್ಲ 80 ಬಡಗಬೇಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆಗ್ಲ ಕಡದಲ ಬುಡಾಪೇಟೆ ವಿಶ್ವನಾಥ ನಿವಾಸ ಕಾಳು ಪಾಣಾರೆಗ್ಲ ಅಡ್ಯಾರ್ ಕೆಂಚೂರು ಅಶ್ರಫ್ ಅಪ್ಪುಸಾಹೇಬರೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕಬೇ ಶೆಟ್ರೆಗ್ಲ ಲೊರೆಟೋ ಮಹಲ್ ತೋಟ ಆನಿಯ ಅವಿಲ್ ಮಿನಜ್ ಸೆರೆಗ್ಲ ಅಡ್ಡೂರು ಕರೆ ಅನಂತಾಡಿಗೆ ಮೂಳೂರು ಕರೆ ಗುರುಪುರ ಕಾರಮುಗರು ಗುತ್ತುಗು. ಅಡ್ಡೂರು ಕರೆ 80 ಬಡಗ ಬೆಟ್ಟುಗು ಮೂಳೂರು ಕರೆ ಹಳೆಯಂಗಡಿ ಕೊಪ್ಪಳಗು. ಅಡ್ಡೂರು ಕರೆ ಕಣದಲೆ ಮೂಡಾಯಿ ಬೆಟ್ಟುಗು ಮೂಳೂರು ಕರೆ ಅಡ್ಯಾರ್ ಕೆಂಚೂರುಗು. ಅಡ್ಡೂರು ಕರೆ ಲೊರೆಟೋ ಮಹಲ್ ತೋಟಗು ಮೂಳೂರು ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಗು. ಹಲೋ ಹಲೋ, ನಾನು ಅರ್ಧ ಗಂಟೆ ಎಂಡ್ಲ ಬೇಜಾರಿಜ್ಜಿ. ಹೌದಾ? ಬಲೆ ಬಲೆ ಹೊರ ಬುಡುಕ. ರಡ್ಡು ಬಾಲ್ ತಕಲ ಗಂತಿ ಬಲೆ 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 ಎತ್ತೋಡಿ ಅಡ್ಡೂರು ಗಲ ತಕಲ ಬಲೆ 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 ಗಂತಿ ಬಲೆ. ಬಲೆ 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 ಬಲೆ. ಹಲೋ ಹಲೋ, ದಾದ ಕತೆ ಇಂಜಿನ ಇಂದು ಉಗಳು ಗಂತಕ್ಕೆ ಬರಿಯರ್ನಿ ಕೇಳುಜೆ. ಅದು ಗಂತಗೆ ಯಾಕಡೆ ಬಕ್ಕ ಬಿಡ್ಪೇರು ಬಿಡ್ಪೇರು ಯಾಕಡೆ ಉರ್ತು ಅಂತಾರತೆ. ಉಗಳ ಕತೆ ದಾದ ಅರ್ಥ ಒಂದು ಮೂಲ ಇಸಿಲ್ ಬಾಟ್ರೆ ಸುರ್ಮಲ್ತಾರೆ ಗೊತ್ತುಂಡ ನೀವು. ಅಗಲ ದಾಯಿತೆ ವಿಸಿಲ್ ಪಾಡೋದು ಇಪ್ಪಾಡ ಅಗಲ ಮುಗಳು ಬಿಡೋಣ ಅತ್ತ. ಅದನ್ನು ದಾದ ಕತೆ ಎಂದು ಎಕ್ಕಲ ಬಿಡೋಣ ಅತ್ತ ಮುಕ್ಕಳ ವಿಸಿಲುಗಳ ಅದು ಸಮಸ್ಯೆ ದಾದ. ಅಪ್ಪ ಲೆತ್ತೊ ಲೆತ್ತೊ ಲೆತ್ತೊಡಿ. Hello engine ಹುಡುಗನ ಪುದರ್ದದ ಸಾತ್ವಿಕ್ ಪನ್ಪುನ ಒರ್ಮ ವರ್ಷದ ಬಾಲೆ ಆಯ್ತು ತಪ್ಪದಗೆ ಅಮ್ಮ ನಾಡೊಂದುಲ್ಲಿರಿಗೆ ಸಾತ್ವಿಕ ಈ ಒಲ್ಪಾಂಡ್ಲ ಇತ್ತುಂಡ ಮುಲ್ಪೊಂಜಿ ವೇದಿಕೆ ಅಂತ ಪಂಡ್ ತೋಜು ನಮಗ ಅಡಿಬಲಿ ಬೊಕ್ಕ ತುಕ್ಕ ಇಂಜಿನ ಮತ್ತ ಅಮ್ಮ ದುಡ್ಡು ಕೊರತು ಜೇರಣ ಬೊಕ್ಕ ವಸೂಲ್ ಮನ್ಪುಗ ಇರ್ಬಲಿ ಈ ಜೋಕುಲ್ ಮತ್ತೆ ಕೆಲವು ಎಲ್ಲಿ ಅರ್ಗಂಟೆ ತಪ್ಪ ಅವನೊಂದುಂಡು ಉಮೇಶ್ ಎಂದು ಪುದರಿತ್ತಿನ ಜೋಕುಲು ಸುಮಾರು ಜನ ತಪ್ಪದ ಅಲ್ಲ ಈತ ಪಂಡಿ ಯಾರೋ ಒಂದು ಬಾಲಿನ ಕೈಟ್ ಕೈಟ್ ಬತ್ತೊಂದು ಪೋಂದುಲ್ಲೇರು ತಪ್ಪವನ್ ಬೊಡ್ಚಿನಿ ಅಂಡ ಚರಿತ್ರೆ ಎಂಚವಂಡ ಅಮ್ಮನ ಕೈಡ್ದು ಜೋಕುಲ್ ತಪ್ಪಾದ ಬೋಪ ಅಪ್ಪನ ಕೈಡ್ದು ಜೋಕುಲ್ ತಪ್ಪಾದ ಬೋಪನ್ ಭಾರಿ ಕಮ್ಮಿ ಚರಿತ್ರೆ ಅಂದು ಹ್ಮ್ ರಡ್ಡು ಬಾಲ್ ತಕ್ಕಲ್ಲ ಇತ್ತ ಜಾಗ್ರತೆ ಬಂತು ಗಂತೆ ಮತ್ತು ಉಂಟವಳು ವಾ ಕಾರಣಗಳ ಬಿಡ ಈತನ ಜಾಗ್ರತೆ ಮಲ್ತಿನ ಇಜ್ಜೆ ಮಗಳು ಜಾಗ್ರತೆ ಹೆಚ್ಚಿನ ಕರ್ಮದ ಜಾಗ್ರತೆ ಮಗಳ ಸಾತ್ವಿಕ ದಿಕ್ಕೇನ ಅಲ್ಪ ಹಾ ಸಾತ್ವಿಕ ಬತ್ತಿಜೆ ಒಡಬೆ ಸಾತ್ವಿಕ ಬರುವೆ ಮಕ್ಕಳು ಬುಡ್ನಕ ಅರ್ಧ ಗಂಟೆ ಇಲ್ಲ ಮಲ್ಲೆಜ್ಜಿ ಸಾತ್ವಿಕ ಬೋಡೈತೆ ಸಾತ್ವಿಕ ತಪ್ಪದೆ ಏತು ವರ್ಷ ಎಣ್ಮೆ ಮುಕ್ಕಾಲು ವರ್ಷ ಒರ್ಮ ನಾನು ಪೊಕ್ಕಡೆ ಬಣ್ಣಿ ಹಾ ಹಾ ಎಣ್ಮ ವರ್ಷ ಅಲ್ಲ ಅದೇ ಒರ್ಮ ತಿಂಗಳು ಎಣ್ಮ ತಿಂಗೊಳಿ ಎಣ್ಮಲು ಮುಕ್ಕಾಲು ಬಂಡ ಒಂಜಿ ವರ್ಷ ಪದ್ರಾಡು ತಿಂಗಳತ್ತ ಪದ್ರಾಡು ತಿಂಗಳು ಎಣ್ಮೆ ಮುಕ್ಕಾಲು ವರ್ಷ ಅಲ್ಲ ಪದ್ರಾಡು ದಿನ ಆತನ ಹಾ ಹಾ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಒಂದು ಗಂಟೆ ಇಡ್ಬೇಕಲ್ಲ ಪಣಪುನ ಹೋಗೈತಿ ಹ್ಮ್ ರಾಜವಣ್ಣ ಓ ಒಂಜಿ ಗಂತಕ್ಕೆ ಬತ್ತದ ವ್ಯವಸ್ಥೆಗೆ ಸರಿಯಾದ ಒಪ್ಪಂದನಗಳು ಈತ ಮಾತ ಒಂಜಿ ಕಂಬಳದ ವ್ಯವಸ್ಥಾಪಕರು ವ್ಯವಸ್ಥೆ ಮಲ್ತು ಕೊರ್ದು ಇಡೀ ಕಂಬಳದ ವ್ಯವಸ್ಥಾಪಕರನ್ನ ಒಂಜಿ ನನ ಜನ್ಮ ಕಂಬಳ ಬೊಡ್ಚಿದ್ದು ಮಲ್ಪವನ ರೀತಿಗೆ ಮಲ್ಪಳೆ ಮಗಳು ಯಾನ್ ತೂತೆ ಕಂಬಳ ಬಣ್ಣ ಇಂಚ ಕಂಬಳನು ಹೆಚ್ಚ ಬೇಗ ಮುಗಿಪೊಳಿದ್ದು ಏಳು ದವನ ಕಂಬಳ ತಡ ಆಪುಡೆ ನಿನ್ನ ಕಥೆಗಳು ಪೂರ ಎಂಕ್ಲೆ ಗೊತ್ತುಂಡು ಒಂಜಿ ಬಾಲ್ದಗಳು ಗಂತಡು ಸರಿಯಾದ ಕೊಂತು ಉಂತಾಡ ಬುಕಂಜಿಗೆ ಬಾಲ್ದಗಳೇ ಸರಿಯಾದ ಎಂಜವು ಅಣ್ಣ ಎಕಡೆ ಈತ ಪಾತ್ರ ಬಣ್ಣರತಿ ಬುಡ್ಪ ಬುಡ್ಪ ಬಣ್ಣ ಮುಗಳು ಬುಡ್ಪನ ಏನೇ ನಂಬುದು ಬಂಡೀರು ನಮ್ಮ ಮುಗಳು ನಂಬುದು ಬಲ್ಪುನೆ ಬುಡುಪುನ ಲಕ್ಕನಕ್ಕೆ ತೋಜುನೆ ಮುಕ್ಲಿನ್ ನಂಬುದು ಇಡೀ ನಾಲೈನ್ ಕಂಬಳ ಆಡತೆ 120 ಜೊತೆ ಇರಲಿಲ್ಲ ಪತ್ತೊಂದು ಮನದಾಡಿ ಬಯ್ಯ ಮುಟ್ಟ ಕಂಬಳ ಮಲ್ತನ ಚರಿತ್ರೆ ಮುಕ್ಕಲ್ನ ಪುದರ್ಡು ನಿರ್ಮಾಣ ಆವಡವು ಏರು ಮಾಧವ ಬುಡುಪನಕ್ಲು ಬೇತೆ ಏರೆಲ್ಲ ಪೂಜಾನ ಮುಕಲ್ನ ಮಂಡೇಳು ಉಂಡು ಎಂಕುಲು ಬಾರಿ ಮಲ್ಲ ಬಿರುಸೇರು ಉಂಡು ಪುದರ್ ಲೆಪ್ಪುನು ಎರ್ಲಿನ ಯಜಮಾನ್ರ ನಕಲ್ನ ಕಂಬಳ ತಡಾಂಡ ನಿಕಲ್ನ ಕಂಬಳ ಈತ ಭಂಗ ಬಡ್ದು ಕಂಬಳ ಮಲ್ತೀರು ಎಲ್ಲ ಕಂಬಳ ತಡ ನಿಕ ಆರೋಪಿ ಕಂಬಳ ವ್ಯವಸ್ಥಾಪಕರು ನಾನೊಂಜಿ ನಮ್ಮ ಎಲ್ಲ ಮಲ್ಪುಣಿಯು ಎರ್ಲಿನ ಯಜಮಾನ್ರ ನಕಲ ಪುದರ್ ಮಾದಾ ಬುಡುಪು ನಕಲ್ನ ಆತ್ಮಲ್ಲ ಒಂದು ಗೌರವಾನ್ವಿತ ಇಡೀ ಕಂಬಳಾಡು ಇಡೀ ಕಂಬಳಾಡು ಸುಧಣ್ಣ ಇಡೀ ಕಂಬಳಾಡು ಮಾದಾ ಬುಡುಪುನಕ್ಲನಾಥ್ ಗೌರವದ ಒಂಜಿ ಸಂಗತಿಲ್ ನನ್ನ ಏರ್ಲಜ್ಜಿರ್ ಕಂಬಳ ಮಲ್ಪವನ ಎಲ್ಲ ಪೋಯಿ ಏರುತ್ತ ಯಜಮಾನ ಲೆಕ್ಕೋಗೆ ಇಜ್ಜಿ ಮಾದಾ ಬುಡುಪುನಾಯನಾಥ ಮಲ್ಲೊಂಜಿ ಗೌರವದ ವ್ಯಕ್ತಿ ಇತ್ತಿನ ಕಂಬಳ ಕ್ಷೇತ್ರಡು ಮಾದಾ ಬುಡುಪುನಕ್ಲು ಮುಕುಲ್ನಾಥ್ ಒಂಜಿ ಗೌರವ ಇತ್ತನ ಜನಕುಲು ಕಂಬಳ ಕ್ಷೇತ್ರಡು ನನ್ನ ಏರ್ಲಜ್ಜಿರ್. ಹಲೋ ಹಲೋ ದಾದ ಕತೆ ರಾಜವಣ್ಣ ಓ ಮುಲ್ಪ ಗಂತಲು ಎರು ಉಂಟು ಉಂತಾವು ಜೇನು ಮಲ್ಪ ಒಂದು ಸಮಸ್ಯೆ ಉಂಡು ಅವು ಎಂಕಲ್ನ ಸಮಸ್ಯೆ ಆತು ಎರು ಉಂಟು ಇದು ಸಮಸ್ಯೆ ಐನು ಪಣಿಯರ ಬಲ್ಲಿ ಇದ್ದು ಮಾತಾ ಬುಡ್ಪಣಗಳು ಪಣಿಯರ ಬಲ್ಲಿ ಇದ್ದು ಮಾತಾ ಬುಡ್ಪಣ ಬಣ್ಣದ ಬೊಕ್ಕ ಬರ ಹುಡುಗೆ ಎರಡು ಗಟ್ಟಿ ಬಂತು ಉಂತಾವಣ ಕೆಲಸ ಹಾಕಲ್ಲ ಕಂತಡು ಬಂತು ಉಂತಾವಡು ಅಪ್ಪಣ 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 ಬಿಡು ಬಲೆ ಬಿಡು ಬಲೆ ಬಿಡು ಬಲೆ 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 ಗಂತು ಬಲೆ ಬಲೆ ಬಿಡ್ಬಾರ. ಹಲೋ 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 ಬುಡ್ಪೇರು ಬುಡ್ಪೇರು. ಕೊಳಕೀರು ದಕ್ಲು ಅಡ್ಡೂರು ಕರೆಟ್ ಮೂಳೂರು ಕರೆಟ್ ಬಿಜಾರ್ ಪ್ರಸಾದ್ ನಿಲಯದಕ್ಲು. ಹಲೋ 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 ದಾರ ಕತೆ ನೀನ ಗುಡಿಯಲ್ಲಿ ಬರೋದು ಏತು ಏತು ಬರ್ತುಂಡು ಬೊಕ್ಕ ಏರು ಕೇಳು ಜೀವಗಳೇ ಏರು ಕೇಳು ಜಿನ್ ಬಂಡ ಇನಿ ಈ ಕಂಬಳಗ್ ಮಾತ್ರ ಏರು ಬತ್ತಿ ನಾವು ಅವತ್ತು ಬೊಕ್ಕ ಏರು ಕೇಣಂದ ಒಂದು ಗೊತ್ತಾಪಂಡು ನಮಕ್ ಅಪ್ಪಗ ಏನು ಗಂಧರು ಉಂತಾಯಿರ್ ನಿಜ ಗುಣವತ್ತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಅಡ್ಡೂರು ಕರೆಟುಲ್ಲ ಮೂಳೂರು ಕರೆಟ್ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ದಿರಲಿಲ್ಲ. ಹಲೋ ಹಲೋ ನಮಸ್ಕಾರ ಮಲ್ಕೊಂಡು ಬಿಡ್ಚಿ ಇಜ್ಜೆ ಅವಸರ ಇಜ್ಜೆ ಇಜ್ಜಿ ಹಾ ಅವಸರದ ವಿಷಯ ಆ ಕಡೆ ಉಂತದಲ್ಲಿ ಅತ್ತೆ ನಂಕದಲ್ಲ ಸಮಸ್ಯೆ ಇಜ್ಜಿ ನಂಕದಾಲ ಸಮಸ್ಯೆ ಇಜ್ಜಿ ಹಾ ಈರು ಪಾತ್ರೆಡು ಚಿತ್ತೆ ಬುಡಡುವರ ಹಲೋ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಿನಲ್ಲೂ ಅಡ್ಡೂರು ಕರೆಕ್ಟ್ ತಯಾರ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿಪ್ರಸಾದ್ ಶೆಟ್ಟನ ರಡ್ಡನ್ನ ಬರೆದಲ್ಲೂ ಮೂಡೂರು ಕರೆಕ್ಟ್ ತಯಾರ ಸುಧಣ್ಣ. ಹಲೋ ಹಲೋ ಅಣ್ಣ ರಡ್ಡ ಬಾಲ್ದಾಗ್ಲಿತ್ತ ಜಾಗೃತ ಮತ್ತೊಂದು ಬುಡಣ್ಣ ಬರಡು. ಎಲ್ಲದ ದಿನ ತಾನಿ ವಾಮಂಜೂರುಡು ಅಮೃತೇಶ್ವರ ದೇವರನ ಜಾತ್ರೆದ ಕೊಡಿಯೂರಿನಂಚಿನ ಕಾರ್ಯಕ್ರಮ ನಡಪರವುಂಡು. ಅಂಚ ದಿಪ್ಪನ ನಿಗಲ್ಲವಂತ ಸಹಕಾರ ಕೊರಡು. ಈ ತುಳುನಾಡದ ಮಣ್ಣು ದೈವ ದೇವರ ಆರಾಧನೆದ ಮಣ್ಣು. ಅಂಚ ದಿಪ್ಪನಗ ಭಕ್ತಿ ನಂಬಿಕೆ ಡಿಪ್ಪನಂಚಿನ ಜನಮಾತೆರ್ಲ ನಮ್ಮ ಒಂತ ಸಹಕಾರ ಕೊರಡನ್. ಮುತ್ತೇರು ಕುಲಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೆಲ್ಲ ಅಡ್ಡೂರು ಕರೆಕ್ಟ್. ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಮೂಲೂರು ಕರೆಕ್ಟ್. ಮೂಲೂರು ಕರೆತ್ತ ಮೂಲೂರು ಕರೆತ್ತ ಮೂಲೂರು ಕರೆತ್ತ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನೆ ನಂಬರ್ದರ್ಲು. ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನೆ ನಂಬರ್ದ 11.14 11.62 ಅಡ್ಡೂರು ಕರೆತ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಲ್ಲ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಲ್ಲ ನಾಡಿದ ಎಲ್ಲಿ ವಿಭಾಗದ ನಲ್ಲೂರು ಬಜಗೋಳಿ ದಕ್ಕಲ ನಿಟ್ಟ ಪರಪಾಡಿ ದಕ್ಕಲ ಬರಡು ಐನು ಬೆಳಿಕ ಬೊಬ್ಬನ ಬೆಟ್ಟ ದಕ್ಕಲ್ಲ ಕಡಂದಲೆ ಕಾಗ್ಲಾಯಿ ದಕ್ಕಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜನ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲೂ ಮೂಲೂರು ಕರೆಕ್ಟ್. ಅನಬಲಿ ನಲ್ಲೂರು ನಿಟ್ಟೆ. ಅಣ್ಣಬಲಿ ನಲ್ಲೂರು ಬಜೆಗೋಲ್ ತಕಲ ನಿಟ್ಟ ಬರಬರ ತಕಲ ಬಲಿ. ಅಣ್ಣ ನಿಟ್ಟೆ ದಕ್ಕಲ ಬಲಿ ನಲ್ಲೂರು ದಕ್ಕಲ ಬೈದೇನೆ ಬಲಿ ಬಲಿ. ಹಲೋ ಓ ಬಳುದಮಲ್ ವಿಭಾಗದ ಇಂಥ ಕೂಟಡು ಏಳು ಜೊತೆಗಳು ಭಾಗವಹಿಸಾದ ನಾಲ್ಕು ಜೊತೆಗಳು ಕೂಟಡು ಬರಿದರು. ಸೆಮಿಫೈನಲ್ದ ಸಾಲ್ ಬೊಕ್ಕ ಕರಣಿ ನೇಮಲ್ಪರ ನಂದಲಿಕ ಶ್ರೀಕಾಂತ್ ಭಟ್ರಿನ ಎ ಬೊಕ್ಕ ಬಿ ಇರ್ಲಿನ ಪರವಾದ ನಂದಲಿಕೆ ಶ್ರೀಕಾಂತ್ ಭಟ್ರು. ಮಿಜಾವರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲಿನ ಪರವಾದ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬರೋಡನ್. ನಿಟ್ಟಿದಾಗಲಿ ಬಲಿ ಬೆಳೆಣ್ಣ. ಅಣ್ಣ ಬಲಿ ನಿಟ್ಟೆ ತಕಲಿ ಬಲಿ ಅಣ್ಣ, ನಿಟ್ಟೆ ಬರಪರ ತಕಲಿ ಬಲಿ, ನಲ್ಲೂರು ತಕಲಿ ಕರೆಕ್ಟ್ ಉಳ್ಳೇರು ಬಲಿ ಕರೆತ್ತವಲೇ ಬಲಿ. ಹಲೋ, ಓ ಒಂದು ನಿಮಿಷ ಬುಡಪ ಅವ್ರ ಪನ್ಪಾಗ. ಹಾವು ಹಲೋ ಓ ಎರಡು ಉಡುಪಲ್ಲಿ ಅಣ್ಣ ನಿಖಿಲ್ ಬಲೆ ಮಂಜು ತಾಕಲಿ ಮಿತ್ ಬಲೆ ಮಿತ್ ಬಲೆ ಮಿತ್ ಬಲೆ ಸಾಲದಲ್ಲಿ ತಾರೆ ಬಿಡ್ತಾರೆ ಬಲೆ ನಿಟ್ಟೆ ತಾಕಲಿ ಬಲೆ ಅಣ್ಣ ನಿಖಿಲ್ ಬಿಡ ಬಲೆ ಈರು ಮಿತ್ ಬಲೆ ಹಲೋ ಓ ಓ ಸಾಲ ದಾಖಲೆ ತಯಾರದುಲ್ಲೇರಾ ನಿಟ್ಟೆ ದಾಖಲೆ ಬರೋಡು ವೈದ್ಯರ ನಾಲ್ನೂರು ದಾಖಲೆ ಉಳ್ಳೇರು ನಿಟ್ಟೆ ದಾಖಲೆ ಉಳ್ಳೇರು ಮೂಲೆ ಉಳ್ಳೇರು ಲೆತ್ತೋ ಲೆತ್ತನೆ ಉಳ್ಳೇರು ಉಳ್ಳೇರು ಬತ್ ಲೆತ್ತೋ ಲೆತ್ತೋ ದಾಖಲೆ ನಾನು ಸಾಲದಾಗ ಉಳ್ಳೇರು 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 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜೇ ನಂಬರ್ದಲ್ಲಿ ಅಡ್ಡೂರ್ದ ಕರೆಕ್ಟ್ ನಿಟ್ಟಬರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ ಎರಡನೇ ನಂಬರ್ದಲ್ಲೂ ಮೂಳೂರ್ದ ಕರೆಕ್ಟ್ ಮತ್ತೆ ಬಿರಿಕ್ ಬೊಮ್ಮರ ಬೆಟ್ಟದಕ್ಕೆಲ್ಲ ಕಡಂದಲೆ ಕಂಗ್ಳಾಯ ದಾಮೋದರ ಪೂಜಾರನ ಒಂಜೇ ನಂಬರ್ದೆಲ್ಲ ಬರೋಡು ಹಲೋ ಓ ಅಣ್ಣ ಮುಲ್ಪೈತನಕಲ್ ಪೂರ ಓಲೋಲು ಉಂದೇರು ಉಂಡ ಕಮಲ ತುಯರಣ್ಣ ತುಳಿ ಕಮಲಡ್ ಮಾತ ವಿಷಯ ಲಾಪ ಐನ್ ಮಾತ ಓಲ್ ಪಾತೆರಡ ಓಲ್ ಪಾತೆರ್ಗ ಮೂಲ ಐಕ್ ಮಾತ ಇತ್ತೇರ್ತಗು ಇಂದು ಕಂಬಳತ್ತು ಇಂದು ಗುರುಪುರದ ಕಂಬಳ ಸಮಸ್ಯೆ ಐತನೇನು ಓಲ್ ಪಾತೇರ್ನ ಕೂಟೋಡುವ ಅವ್ಲು ಪಾತೇರ್ಗ ಒಂದು ಗುರುಪುರದಕ್ಕೂ ಬಾರಿ ಕಷ್ಟ ಬಿಡುದು ಈ ತಿಂಗಳು ಕಂಬಳ ಮಲ್ದಿರು ಈ ಕಂಬಳಗೆ ಪೊರ್ಲು ಸಾಕಾರ ಕೊರ್ಕ ಬೆಲೆ ಬೆಲೆ ಅಣ್ಣ ರಟ್ಟು ಬಂದಕ್ಲ ಬೆಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನ ಒಂಜನ ನಂಬರ್ದಿಲ್ಲ ಅಡ್ಡೂರು ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಿರಲು ಮೂಳೂರು ಕರೆಕ್ಟ್ ಮೂಳೂರು ಕರೆ ನಿಟ್ಟಪರಪಾಡಿದ ಬಿ ಲೆಗ್ ಅಡ್ಡೂರು ಕರೆ ನಲ್ಲೂರು ಬಜಗೋಳಿದ ಎ ಲೆಗ್ ನಾನೇನು ಹಲೋ ನಾಯರ್ ಪಗಡ ಉಳ್ಳೇರು ಅಂದು ಅಲ್ಪ ಏರ್ಲ ಸೆನ್ಸಾರ್ ಜೊತೆ ಬರ್ತೀರಿ ಜೊತೆ ಹೆಜ್ಜಿ ನಿಖಿಲ ಪಿದೆ ಬಲೆ ಅಣ್ಣ ನಿಖಿಲ್ ಪಿದೆ ಬಲೆ ನಿಟ್ಟಪರಪಾಡಿದ ಬಿ ಏರ್ಲು ಮೂಳೂರು ಕರೆಕ್ಟ್ ನಲ್ಲೂರು ಬಜಗೋಳಿದ ಎ ಏರ್ಲು ಅಡ್ಡೂರು ಕರೆಕ್ಟ್ ನೆತ್ತ ಬಿರಿಸಾಲಿಗೆ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ ಒಂಜನ ಬರ್ದಲ್ಲ ಕಡಂದಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನ ಬರ್ದಲ್ಲ ತಯಾರವರು ಬಲಿ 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 ನೆತ್ತ ಬೆರಿಕು ಬೊಮ್ಮರ ಬಿಡತಕ್ಕಲ್ಲ ಕಡಂದಲೆ ಕಂಗಳಾಯಿ ದಾಮೋದರ ಪೂಜಾರಿನ ಒಂಜಿ ನಂಬದೆಲ್ಲ ಬರಡು. ಆಯ್ತಾ ಬೆರಿಕೆ ಮಿಜಾರು ಅರಿಮೀನಾಕ್ಷಿ ತೋಟದಕ್ಕೆಲ್ಲ ಬೆಲ್ಲೂರು ಗೋಲ್ದರ್ ತಕ್ಕಲ್ಲ ಬರಡು. ಕಡಂದಲೆ ಮುಡಾಯಿ ಬೆಟ್ಟದಕ್ಕೆಲ್ಲ ಕಾಂತಾವರ ಬಂದೊಡದಕ್ಕಲ್ಲ ಬರಡು. ಅನಾರ ಪಟ್ರಮದಕ್ಕಲು ಬೆಲ್ಲೂರು ಗೋಲಿದಡಿ ಬಿ. ಬೊಮ್ಮರ ಬೆಟ್ಟು ಕಡಂದಲೆ ಬಲೆ ಬಲೆ ಬಲೆ. ಹಲೋ ಓ ನೆತ್ತೆ ಬರೀ ಸಾಲಗಳು ಬರ್ತಾರೆ. ಉಲ್ಲೇರು ಉಲ್ಲೇರು ಉಲ್ಲೇರತ್ತ ಉಲ್ಲೇರು ಗೇರ್ದಲ್ಪ ಉಲ್ಲೇರು. ಬಡ್ಕಲ ಹರೀಶ್ ಬರಡು. ಹಲೋ ಓ ನಾಡ್ದೆಲ್ಲಿಯ ಸಾಲದ ಬೆರಿಕೆ ನಾವೃತಮಲ ವಿಭಾಗದ ಸಾಲದಾಗಲೇ ತಯಾರಾವಡು. ಒಂದು ಐತೆ ಬೆರಿಕೆ ಬಲ್ಲುದೆಲ್ಲಿಯ ಸಾಲದಾಗಲಿ ತಯಾರಾವಡು. ತಯಾರಾವಡು. ಗಂಧಕ್ಕೆ ಬರ್ತೀರಾ? ಬರ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಡ ಮುಂಜಿನ ನಂಬರ್ದಿರಲು ಅಡ್ಡೂರು ಕರೆಕ್ಟ್. ನೆಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ್ನ ರಡ ನಂಬರ್ದಿರಲು ಮೂಳೂರು ಕರೆಕ್ಟ್. ನಲ್ಲೂರು ಬಜಗೋಳಿ ದಗ್ಲಿ ಅಡ್ಡೂರು ಕರೆಕ್ಟ್ ನಿಟ್ಟೆ ಪರಪಾಡದಗ್ಲಿ ಮೂಳೂರು ಕರೆಕ್ಟ್. ಹಲೋ ಓ ಓ ದಾನಂಡ್ ಆಯ್ತು. ಆಪಿಲಕ್ಕನೆ ಪತ್ತೊಂದು ಬರೋಡು ಸಾಕಾರ ಕೊರಡು. ಅಡೆ ಉಂತಲೆ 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 ರಡ್ಡು ಪದಕ್ಲ ನಲ್ಲೂರು ಬಜಗೋಲ್ ದಕ್ಲು ಅಡ್ಡೂರು ದಕ್ರಿಟ್ ನೆಟ್ಟೆ ಬರಪಡ ದಕ್ಲು ಮೂಲೂರು ದಕ್ರಿಟ್. ಹಲೋ ಓ ಎಡಮ ವರ್ಷದ ಸಿಂಚನ್ ಪನ್ಪುನಂಚಿನ ಹುಡುಗೆ ತಪ್ಪದು ಪೋತಿ ಅಂದು ಕೈ ತತ್ತದು ಪೋತಿ I ಓಳಿತ್ತನಲ್ಲ ಮಂಜೊಟ್ಟಿದ್ದಾಡೆ ಬರೋಡಣ್ಣ ಇರು ವೇದಿಕೆದ ಕೈತಲ್ಲಿ ಬರೋಡು. ಎರ್ಮ ವರ್ಷದ ಹುಡುಗೆ ಎರ ಗಂಡಲ ಆ ಹುಡುಗಿ ಮಿನಿ ತಿಕ್ಕಿದಿತ್ತೆ ಅಂದಂಡ ಆಯ್ನ ಲೆತ್ತೊಂದು ಬರೋಡು. ಹ್ಮ್ ಬಲಿ ನಲ್ಲೂರು ಬಜ್ಜೆಗೊಳ್ಳಿ ತಗ್ಲಿ ಅಡ್ಡೂರು ಕರೆಕ್ಟ್, ನಿಟ್ಟೆ ಪರಪಟ್ಟ ತಗ್ಲಿ ಮೂಳೂರು ಕರೆಕ್ಟ್. ಕೂಡ ಆಯ್ಜ ಓ ಕೂಡ ಆಯ್ಜ. ಹ್ಮ್. ನಲ್ಲೂರು ಬಜೆಗೋಳಿದಾಗ್ಲಿ ಅಡ್ಡೂರು ಕರೆಕ್ಟ್, ನಿಟ್ಟೆ ಪರಪಾಡ್ದಾಗ್ಲಿ ಮೂಳೂರು ಕರೆಕ್ಟ್. ಹಲೋ ಓ ಇತ್ತೆ ಸುತ್ತು ಬುಟ್ರನೆ ಬರೋಡು ಏತು ಪೊರ್ತು ಬಿಡ್ಪೇರೆ ಆತ ಪೊರ್ತು ಬಿಡಾಡು ಪಾತೆರೆ ಜಿನಮ ಅಂದ ಬೂರ್ತೆರೆ ನಲ್ಲೂರು ಬಜಗೋಳಿದಾಗಲೇ Addur correct, Nitteparapadi B Mulur correct. Mulur ಕರೆತ್ತ, ಮೂಳೂರು ಕರೆತ್ತ, ಮೂಳೂರು ಕರೆತ್ತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಎರಡನೇ ನಂಬರ್ದರ್ಲು. ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಎರಡನೇ ನಂಬರ್ದ 11.22, 11.28. ಅಡ್ಡೂರು ಕರೆತ 0.06. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜಾ ನಂಬರ್ ದಿರಲು ಮೂಲೂರ್ದ ಕರೆಕ್ಟ್. ಕಡಂದಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರಿನ ಒಂಜಾ ನಂಬರ್ ದಿರಲು ಅಡ್ಡೂರ್ದ ಕರೆಕ್ಟ್. ಮತ್ತೆ ಬೆರಕೆ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ನ ಒಂಜೇ ನಂಬರ್ ದಿಲ್ಲೆಗಳ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ನ ಒಂಜೇ ನಂಬರ್ ದಿಲ್ಲೆಗಳ. ಮತ್ತೆ ಬೆರಕೆ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣವರನ್ನ ಇರಲೆಗಳ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ಲ. ಮತ್ತೆ ಬೆರಕೆ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದ ಆಚರಣ ಎರಡನೇ ನಂಬರ್ ದಿಲ್ಲೆಗಳ ಬೆಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ನ ಎರಡನೇ ನಂಬರ್ ದಿಲ್ಲೆಗಳ. ಬೊಮ್ಮರಬೆಟ್ಟುಲ ಕಡಂದಲೆ ಕಾಂಗ್ಲಾಯತೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೇ ನಂಬರ್ದಿರಲು ಮೂಳೂರು ಕರೆಟ್. ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನೇ ನಂಬರ್ದಿರಲು ಅಡ್ಡೂರು ಕರೆಟ್. ಅಡ್ಡೂರು ಕರೆ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜನೇ ನಂಬರ್ದಿರಲಿಗೆ ಮೂಳೂರು ಕರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೇ ನಂಬರ್ದಿರಲಿಗೆ. ಹಲೋ ಓ ಬುಡ್ಪ ಬುಡ್ಪ ಬುಡ್ಪರ ಬುಡ್ಪ ಒಂದು ಲಕ್ಷ ಉಂಡು ಅಂದ ಬರ್ತಾರೆ. ಬೊಮ್ಮರ ಬೆಟ್ಟದಾಗಲೇ ಮೂಳೂರು ಕರೆಕ್ಟ್, ಕಡಂದಲ ಕಾಂಗ್ಲ ಇದಾಗಲೇ ಅಡೂರು ಕರೆಕ್ಟ್. ಮೂಳೂರು ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೆ ಬರೆದಿರಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೆ ಬರೆದ 11.95 12.10 ಅಡ್ಡೂರು ಕರೆತ. ಅನ್ನಬಲೆ ಮಿಜಾರ ದಕ್ಕಲ್ಲ ಬೆಲ್ಲೂರು ಗೋಲ್ದಾರ್ ತಕ್ಕಲ್ಲ ಮಿಜಾರ ದಕ್ಕಲ ಉಳ್ಳಾರು ಬೆಲ್ಲೂರು ಗೋಳಿದಡಿ ಶ್ರೀನಿವಾಸ್ ಗೌಡ್ರು ಬರುಡು. ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟ ಒಂಜೇ ನಂಬರ್ ದಿರಲು ಮೂಳೂರ್ದ ಕರೆಕ್ಟ್. ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟ ಒಂಜೇ ನಂಬರ್ ದಿರಲು ಅಡ್ಡೂರ್ದ ಕರೆಕ್ಟ್. ನೆತ ಬೆರಕೆ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪಾಣವರ ನೆಲೆಗಳ ಕಾಂತಾವರ ಬಾಂಧವರು ನಿಖಿಲ್ ಮೋಕ್ಷ ಪೂಜಾರ ನೆಲೆಗಳ ಮತ್ತೆ ಬಿರಿಕೆ ಅನಾರಪಟ್ಟಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ಎರಡನೇ ನಂಬರ್ ದಿಲ್ಲೆಗಳ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟನ ಎರಡನೇ ನಂಬರ್ ದಿಲ್ಲೆಗಳ. ಹಲೋ ಓ ಬಳ್ಳದಮಲ ವಿಭಾಗದ ಸೆಮಿಫೈನಲ್ the ಸಾಲ್ ಎಂಚ ನಂದಲ್ಕ ಶ್ರೀಕಾಂತ್ ಭಟ್ಟನ ಒಂಜನೇ ನಂಬರ್ ದಿಲ್ಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ ದಿಲ್ಲೆಗಳ ಅಡ್ಡೂರು ಕರೆ ನಂದಳಿಕೆದ ಏರ್ಲೆಗ್ ಮೂಳೂರು ಕರೆ ಮಿಜಾರು ಪ್ರಸಾದ ನಿಲಯದ ಏರ್ಲೆಗ್ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ರಡ ನಂಬರ್ ದಿಲ್ಲೆಗಳ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನೇ ನಂಬರ್ ದಿಲ್ಲೆಗಳ ಅಡ್ಡೂರು ಕರೆ ನಂದಳಿಕೆದ ಬಿಯರ್ಲೆಗ್ ಮೂಳೂರು ಕರೆ ಮಿಜಾರು ಪ್ರಸಾದ ನಿಲಯದ ಬಿಯರ್ಲಿ. ಅಣ್ಣ ಬಲಿ ಬಲಿ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದಿರಲು ಮೂಳೂರು ಕರೆಟ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ಒಂಜನ ನಂಬರ್ದಿರಲು ಅಡ್ಡೂರು ಕರೆಟ್. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದಿರಲು ಮೂಳೂರು ಕರೆಟ್. ಬೆಳ್ಳೂರು ಗೋಳಿದಡೆ ಗುಣಪಾಲ್ ಶೆಟ್ಟನ ಒಂಜನ ನಂಬರ್ದಿರಲು ಅಡ್ಡೂರು ಕರೆಟ್ ತಯಾರಾವುದಿಲ್ಲ. ಮಿಜಾರು ಅರಿ ಅರಿಮೀನಾಕ್ಷಿ ತೋಟದಕ್ಕಲು ಮುಳೂರು ತಕ್ಕರಿಟ್ಟು ಬೆಲ್ಲೂರು ಗೋಳಿದರ ತಕ್ಕಲು ಅಡ್ಡೂರು ತಕ್ಕರಿಟ್ಟು ದೊಡ್ಡಪ್ಪ ತಕ್ಕಲ ಪುಟ್ಟನ್ ಬರು ಜಾಗೃತ ಮಂತು ಬಳಿ. ಬೂರ್ತೆರೆ ಬೂರ್ತೆರೆ ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ಬೆಳ್ಳೂರು ಗೋಳಿದಡೆ ಗುಣಪಾಲ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಬೆಳ್ಳೂರು ಗೋಳಿದಡೆ ಗುಣಪಾಲ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಬೆಳ್ಳೂರು ಗೋಳಿದಡೆ ಗುಣಪಾಲ್ ಶೆಟ್ಟನ ಒಂಜನ ನಂಬರ್ದ 11.33 11.79 ಮೂಳೂರು ಕರೆತ. ಅಣ್ಣ ಬಲೆ ಕಡಂದಲೆ ಮುಡ ಬಿಡದಕ್ಕಲ್ಲ ಕಾಂತಾವರ ಬಾಂಧವ್ರದಕ್ಕಲ್ಲ ಬೆಳೆ. ಹಲೋ ಓ ರಿಕ್ಷಾದ ಉಜ್ಜಿ ಕೀ ದಕ್ಕದ పోతుంది ತಿಕ್ಕಿನಕಲು ಕೊಣತ್ತು ಕೊರಡು ಮುಲ್ಪೊಂಜಿ ಕೀ ತಿಕ್ಕಿದಿನ ಒಯ್ತಂದು ಗೊತ್ತಾವೊಂದಿಜ್ಜಿ. ಸವನಸ್ತಾಗ್ಲು ದೂರ ಪೋತೇರ ಇಂಚಿನ ಓಲ್ ಉಲ್ಲೇರ ಪಾಪ ಅಕ್ಕಲೇ ಬಚ್ಚಿಜ ಬಚ್ಚಿನ ಮಂಡ ಆನ ಮನೆ ಅರದ್ದು ಒಂದು ನವಲು ಗೊತ್ತಾಬಜ ಅಂದು ಬಲಿ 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 ಆ ಮಂಜುಟ್ಟಿದ ಲೈಟ್ ಆಯ್ತಾ ಕೈನಿ ಕಡಂದಲ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ ನೆರಳು ಅಡ್ಡೂರು ಕರೆಕ್ಟ್. ಕಾಂತವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ ನೆರಳು ಮೂಳೂರು ಕರೆಕ್ಟ್. ಆ ಮಂಜೂರು ತಲುಪದ ಲೈಟ್ ತಕ್ಕಾಯರು. ಕಡಂದಲೆ ಮುಡಿಯಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣವರ ನೆರಳು ಅಡ್ಡೂರ್ದ ಕರೆಕ್ಟ್. ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ನೆರಳು ಮೂಳೂರ್ದ ಕರೆಕ್ಟ್. ನೆದ ಬೆರಕೆ ಅನಾರಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ಎರಡನೇ ನಂಬರ್ ದಿಲ್ಲಗಲ ಬೆಲ್ಲೂರು ಗೋಳದಡಿ ಗುಣಪಾಲ್ ಶೆಟ್ಟನ ಎರಡನೇ ನಂಬರ್ ದಿಲ್ಲಗಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ದಿಲ್ಲಗಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ನಿಲಯಗಲ ಬಿಲುವಾಯಿ ಮುರ್ಕತ ಪಲಿಕೆ ರಿಯಾನಾ ರೇವುಪ್ಪಾಯಿ ನಿಲಯಗಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ ದಿಲ್ಲಗಲ ಎಡಪದವ್ ಕಣ್ಣೂರಿ ಮಾಧವ್ ಗಡ್ರೆಗಳ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿ ನಿಲಯಗಲ ಬಲಿ. ಪೂರ್ತರೆ ಕಡಂದಲ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಡಾರ್ನೆಲ್ಲ ಅಡ್ಡೂರು ಕರೆಕ್ಟ್. ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ನೆರ್ಲು ಮೂಳೂರು ಕರೆಕ್ಟ್. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಣ ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಣ 11.60 11.72 ಅಡ್ಡೂರು ಕರೆತ 11.60 11.72. ಬಲಿ ಈ ಪುರ್ತುಗ್ಲ ಮರ್ದ ಓ ಈ ಪುರ್ತುಗ್ಲ ಪಟಾಕಿ ಬಿಡ್ಪುಣ್ಣ ಪಟಾಕಿ ಬಿಡ್ಪುಣ್ಣ ಒಂಜಿ ಸಾಲು ಬತ್ತಿ ಕೂಡ್ಲೆ ಒಂಜೊಂಜಿ ಪಟಾಕಿ ಬಿಡ್ಪೇರ ಗ್ಲಾತಿ ಒಂಜಿ ಸಾಲು ಇಡೀ ಬತ್ತಿ ಎತ್ತಿ ಎತ್ತಿ ಕೂಡ್ಲೆ ಡಿಶ್ ನಾಯಿ ಕೂಡ್ಲೆ ಒಂಜಿ ಪಟಾಕಿ ಆತಿ ನಾನೆಜ್ಜಿ ತೂಲಿ ಕುಡೊಂದು ಸಾಲು ಬರೋಣ ಅನಾರ್ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಎರಡನೇ ನಂಬರ್ದೆಲ್ಲ ಅಡ್ಡೂರ್ದ ಕರೆಕ್ಟ್. ಬೆಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ಟನ ಎರಡನೇ ನಂಬರ್ದೆಲ್ಲ ಮೂಲೂರ್ದ ಕರೆಕ್ಟ್. ಅನಾರಪಟ್ರ ಮೆಮೋರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ಎರಡನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ತಯಾರಾವುದಿಲ್ಲ. ನೆತ್ತ ಬಿರಿಸಾಲಗೆ ತಯಾರಾವಡು. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲೂ 80 ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರಲು ತಯಾರಾವಡು. ಆಯ್ತು ಬಿರಿಕ್ ಬೆಳವಾಯಿ ಮುರ್ಕುತ್ ಪಲಕೆ ರಿಯಾನ ರೇವ್ ಫಾಯ್ ಸೇರ್ಲ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ತಯಾರೋಡು. ಐತೆ ಬೆರಿಕೆ ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರ್ಲ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನೆಲ್ಲೂ ತಯಾರಾವಡು. ನಾವಿಡದಲ್ಲಿ ಸಾಲದ ಬೆರಿಕೆ ನಾವಿಡದ ಮಲ್ಲ ವಿಭಾಗದ ಸಾಲಕ್ಕೆ ತಯಾರಾವಡನ್ನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರನ ಒಂದನೇ ನಂಬರ್ದಲ್ಲೂ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಮಾಳ ಆನಂದ ನೆಲೆ ಶೇಖರೇಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಇರುವಾಯಿಲ್ ಪಾಂಡೆಲ ಬಾಡ ಪೂಜಾರನ ಒಂದನೇ ನಂಬರ್ದಲ್ಲೂ ಪಡು ಪೆಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟ್ಯಾಂಡ್ರ ನೇರ್ಲುಲ್ಲ ಹೊರಪಾಡಿ ಬಡಗುಮಂಡೆ ದಿವಾಕರ ಚೌಟೆರ್ಲ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ಏರ್ಲುಲ್ಲ ತಯಾರಾವಡು. ಆವರದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಳ್ಳುದ ಎಲ್ಲಿ ವಿಭಾಗದ ಸಾಲದಾಗಲಿ ತಯಾರಾವಡು. ಅನಾರ್ ಪಟ್ರಮೆ ತಕಲು ಅಡ್ಡೂರ್ದ ಕರೆಕ್ಟ್. ಬೆಲ್ಲೂರು ಗೋಳಿದರ ತಕಲು ಮೂಳೂರ್ದ ಕರೆಕ್ಟ್. ಮತ್ತೆ ಬಿರಿಕ್ ನಲ್ಲೂರು ಬಜಗೋಲ್ ದಕಲ್ಲ 80 ಬಡಗಬೆಟ್ಟು ಕಳ್ಳಪಾಪು ದಕಲ್ಲ ಬರುಡು. ಮತ್ತೆ ಬಿರಿಕ್ ಬಿಲ್ವೈ ಮುರ್ಕತ ಬಳಿಕ ದಕಲ್ಲ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕಲ್ಲ ಬರುಡು. ಬಲಿ ಬಲಿ ಬುಡ್ತೇರು ಅನಾರ ಪಟ್ರ ಮೆಮೋರ್ಲಗೊಂಡೆ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ರಡನ್ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್. ಬೆಳ್ಳೂರು ಗೋಳಿತಡಿ ಗುಣಪಾಲ್ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ರಡನೆ ನಂಬರ್ದಿರಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ರಡನೆ ನಂಬರ್ದ 11.29 12.08 ಅಡ್ಡೂರು ಕರೆತ. ಬಲಿ ನಲ್ಲೂರು ತಕ್ಕಲ 80 ಬಡಗೂರು ತಕ್ಕಲ ಬಲಿ ಪ್ರಕಾಶರ ಓ ತುಯರ ತಾನೆ ಅಲ್ಲಿ ಒಂಜಿ ಸಾಲು ಬಚ್ಚಿ ಬೆಟ್ಟಿಗೆ ಒಂಜಿ ಪಟಾಕಿ ಹಾ ಆತೆ ಒಂದು ಎಡ್ಡೆ ಆ ಒಂದು ರಡ್ಡು ಬಿಡಿಯರಿ. ಒಂದೇರೆ ಗೊತ್ತಾವಡೊಂದು ಬುಡ್ನ್ಯ ಪಂಡೆ ಅಂದು ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ರಡ ನಂಬರ್ದಲ್ಲಿ ಮೂಳೂರ್ದ ಕರೆಕ್ಟ್. 80 ಬಡಗ ಬಿಟ್ಟು ಕಳ್ಳಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನೆಲ್ಲ ಅಡ್ಡೂರ್ದ ಕರೆಕ್ಟ್. ಬಲಿ ಬಲಿ ಅಡ್ಡ ಬತ್ತಕ್ಕೆ ಬಲಿ ಮತ್ತು ಬೇರೆಕ್ಕೆ ಬೆಲುವಾಯಿ ಮುರ್ಕತ್ ಬಲ್ಕೆ ರಿಯಾನ ರಿಯುಪ್ಪಾಯಿ ಶೇರ್ನೆರ್ಲೆಗ್ಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ ರಡ ನಂಬರ್ದೆಲ್ಲೆಗ್ಲ ಎಡಪದ ಕಣ್ಣೂರಿ ಮಾಧವ್ ಗಡ್ರೆಗ್ಲ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿಗಳ ನಾಯರ್ದೆಲ್ಯ ರಡ್ಡು ಸಾಲು ಮಾತ್ರ ಬಾಕಿ ಪುಣ ಅನ್ನ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರು ಗಮನಿಸಲಿ. ನಾಯರ್ದಿಲ್ಯ ರಡ್ಡು ಸಾಲು ಮಾತ್ರ ಬಾಕಿ ಪುಣ ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಮಾಣಿಗುತ್ತ ಪ್ರಸನ್ನ ರಘುರಾಮ ನಾಯಕಿಯರ್ನ ಒಂದೇ ನಂಬರ್ದಲ್ಲಿಗಳ ನಾವೊಂದು ಆಶ್ರಿತ ಐಶಾಣಿ ವಿಶ್ವನಾಥ ಪೂಜಾರಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದಲ್ಲಿಗಳ ಮಾಲಾ ಆನಂದನಿಲಯ ಶೇಖರ ಶೆಟ್ನ ಒಂದೇ ನಂಬರ್ದಲ್ಲಿಗಳ ಇರುವೈಲಿಪ್ಪಾನಿಲ ಬಾಳಪ್ಪ ಪೂಜಾರನ ಒಂದೇ ನಂಬರ್ದಲ್ಲಿಗಳ ಪಡುಪಿಳತ್ತಾಡಿ BLP Padmanabha ಕೋಟೆಗಳ ಹೊರಪಾಡಿ ಬಡಗವಾಣೆ ದಿವಾಕರ ಚೌಟೆ ನೆಲೆಗಳ ಕಕ್ಕೆಪದ ಉಪ್ಪಿರಂಗಾಳು ಬಾಬು ತನಿಯಪ್ಪ ಗೌಡರ ನೆಲೆಗಳ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳು ಅಡ್ಡೂರು ಕರೆಕ್ಟ್ ತಯಾರಾವಂದುಲ್ಲ. ಹಲೋ ಓ ಓ ಒರಿಯನ ಬ್ರಾಸ್ಲೈಟ್ ದಕ್ಕದು ಬೋತುನಿಗೆ ಬಂಗಾರದ ಅಂಚ ನನ್ನ ಎರಡನಲ್ಲಿ ತಿಕ್ಕದಿತ್ತನ್ನ ಕೊನತ್ತು ಎತ್ತಲಿ ಕೊನತ್ತು ಕೊರ್ಲಿ ಎಡ್ಡೆ ಜಾಗ ಕಂಬಳ ನಡಪುನ ಜಾಗ ಎಡ್ಡೆ ಜಾಗಿ ತಿಕ್ಕಿನಾಕ್ಲೆ ಪತ್ತೊಂದು ರೂಪಾಯಿ ಕೊರೋಡು. ಕಂಬಳ ನಡಪುನ ಜಾಗಿಂದ ಅತ್ತಿ ಇಡೀ ತುಳುನಾಡ ಮೊನ್ನೆ ಎಡ್ಡೆ ಜಾಗ ಎಡ್ಡೆ ಜಾಗ ದೈವಲೇನ ಅಧೀನದ ಭೂಮಿ ಅಂದು ಬಲಿ ಬಲಿ ಎಡ್ಡೆ ಪದಕ್ಕೆ ಬಲಿ ಪಿರಬಲಿ ಪಿರಬಲಿ ரெண்டு பத்துக்கு ನಲ್ಲೂರು ಪಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಎರಡನೇ ನಂಬರ್ ದಿಲ್ಲು ಮೂಲೂರ್ದ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪ್ಪ ಪುಸ್ತಿಕ ಸಂದೀಪ್ ಶೆಟ್ಟನೆಲ್ಲು ಅಡ್ಡೂರ್ದ ಕರೆಕ್ಟ್ ಸುದೀಪ್ ಇದನ್ನು ಕೂಡ ಲೆಪ್ಪುವೆ ನಲ್ಲೂರು ಬಜಗೋಳಿದಾಗಲೇ ಮೂಳೂರು ಕರೆಕ್ಟ್ 80 ಬಡಗ ಬೆಟ್ಟದಾಗಲೇ ಅಡ್ಡೂರು ಕರೆಕ್ಟ್. ಹಲೋ ಪುಟ್ಟಣ ಪುಟ್ಟಣ ಗಂತಡಿ ಗಂತಡಿ ಬಲಿ ಬೂರ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. 80 ಬಡಕ ಬೆಟ್ಟು ಕಲ್ಲಪಾಪು ಶೇಖ ಸಂದೀಪ್ ಶೆಟ್ಟರ್ನೆರ್ಲು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆತ ಅಡ್ಡೂರು ಕರೆತ ಅಡ್ಡೂರು ಕರೆತ 80 ಬಡಕ ಬೆಟ್ಟು ಕಲ್ಲಪಾಪು ಶೇಖ ಸಂದೀಪ್ ಶೆಟ್ಟಣ. 80 ಬಡಕ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟಣ 11.60 12.39 ಮೂಳೂರು ಕರೆತ. ಹಲೋ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲದ ಬಲ ಒತ್ತೇ ಇರಲು. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲದ ಬಲ ವಿಭಾಗದ ಒತ್ತೇ ಇರಲು. ಅಡ್ಡೂರು ಕರೆಕ್ಟ್ ಬರೋದು ಪಡ ನಂದಲಿಕೆ ನಂದಲಿಕೆ ಎ. ಹಲೋ ಓ ಆ ಸುಡುಮದ್ದು ಪ್ರದರ್ಶನದಾಗಲ ಒಂದು ವಿನಂತಿ ಇಲ್ಲು ಎಂಚ ಇತ್ತ ನನ್ನವರ ಪಟಾಕಿ ಮಾತ್ರ ಬಂದ್ ಮಲ್ಪೊಡು. ಆ ದಕ್ಕರೆ ಜನ ಬಂದ್ ಮಲ್ಪಲಿ ಯಾವ ಅಲ್ಪ ಎರ್ಲೇನ್ ಕಟ್ಟದಿರಿಗೆ ಅಂಚ ಸಮಸ್ಯೆ ಒಂದುಂಡು ಎರ್ಲು ಪೋರ್ತೊನುವ ಅಲ್ಕದ ಬೂರುವ ಬೂರೊಂದುಲ್ಲಾಗೆ ಅಂಚ ಪಟಾಕಿನವರ ಬಂದ್ ಮಲ್ಪೊಡು ನಿಗ್ಲು. ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ರಿಯಾನ ರೇವು ಪಾಯ್ಸರ್ ನೆಲು ಅಡ್ಡೂರು ಕರೆಕ್ಟ್. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಿಲ್ಲು ಮೂಳೂರದ ಕರೆಕ್ಟ್. ಈ ಸಾಲದ ಬೆರಕೆ ಎಡಪದವು ಕಣ್ಣೂರಿದಾಗೆಲ್ಲ ಪಡು ಸಂತೂರು ತಗಲ್ ತಯಾರಾಡು. ಅದೇ ಬೆರಕೆ ನಾವರ್ದ ಮಲ್ಲ ಸಾಲ ತಗಲ್ ತಯಾರಾಡು. ಬೆಳವಾಯಿ ಮುರ್ಕೊತ್ತು ಪಲಕೆ ರಿಯಾನ ರೇವ್ ಫಾಯ್ಸೇರ್ ನೆರಲು ಅಡ್ಡೂರು ಕರೆಕ್ಟ್. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ತಯಾರಾವೊಂದಿಲ್ಲ. ಹಲೋ ಓ ಈ ಸಾಲ ಹತ್ತಂದ ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣು ನಾವೆಡದಲ್ಲಿ ವಿಭಾಗಡಿ ಆಯ್ತು ಬರೀಕ್ ನಾವೆಡದ ಮಲ ವಿಭಾಗದ ಸಾಲದಾಗ್ಲಿ ತಯಾರಾವಡನ್ನ ಮಾಣಿ ಗುತ್ತು ತಗಲ ನಾವೊಂದು ತಗಲ ಸುರುತ್ ಸಾಲಗೆ ಬೋಳದ ಗುತ್ತು ತಗಲ ಮಾಳ ಆನಂದ ನಿಲಯದಗಲ ಎರಡನೇ ಸಾಲಿಗೆ ಐತ ಬರೀಕ್ ಇರುವೈಲ್ ಪಾಣಿಲ್ಲ ತಗಲ ಪಡುಪೆಲ್ಲ ತರ ತಗಲ ತಯಾರಾವಡು. ಐತ ಬರೀಕ್ ವರಪಾಡಿ ಬಡುಗು ಬಣ್ಣ ತಗಲ ಕಕ್ಕೆ ಪದ ಉಪರಂಗಾಲ ತಗಲ ತಯಾರಾವು. ನಾವೆಡದ ಮಲ್ಲ ಸಾಲದ ಬರೀಕ್ ಬಳುದಿಲ್ಲ ಸಾಲದಾಗ್ಲಿ ತಯಾರಾವಡು. ಹಲೋ ಓ ಹಲೋ ಓ ಸುದೀಪರೇ ಓ ನಿಂತ ಬಿಡಿ ಸಾಲಾಗ್ಲಿ ಬತ್ತೀರಾ ನೆತ್ತ ಬೆತ್ತ ಸಾಲಾಗ್ಲಿ ಬರುವೇರಿ ಒಂಜಿ ಬಾಲಾಗ್ಲಿ ಬತ್ತೀರಿ ಮೊಗ್ಲಿತ ಬಿಡ್ಪೇರತ್ತೆ ತೂಕ ಗುರ್ತಾರೆ ಬೆಳಗಾವಿ ಮುರ್ಕುತ್ತು ಪಲಕ ರಿಯಾನ ರೇ ಫಾಯ್ಸೇರ್ ನೆರ್ಲೋ ಅಡ್ಡೂರು ಕರೆಟ್ ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ ದೆರ್ಲೋ ಮೂಳೂರು ಕರೆಟ್ ಮೂಳೂರು ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೆ ನಂಬರ್ದರ್ಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೆ ನಂಬರ್ದ 11.63 11.97 ಅಡ್ಡೂರು ಕರೆತ. ಎಡಬದವು ಕಣ್ಣೂರಿ ಮಾಧವಗೌಡರ ನೆಲ್ಲು ಮೂಳೂರು ಕರೆಟ್. ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ ನೆಲ್ಲು ಅಡ್ಡೂರ್ದ ಕರೆಟ್. ಅನ್ನನತ್ತೆ ಬೆರಿತ ಸಾಲಗ ನಾವರದ ಮಲ ಸಾಲಗಲು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಉಜ್ಜಯಿನಿ ನಂಬರ್ದಲ್ಲ ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರ್ಲ ತಾರವರು. ಐತೆ ಬೆರಿಕ ಬೋಳದ ಗುತ್ತದಗಲ ಮಾಳದಗಲ ತಾರವರು. ಎಡಪದ ಕಣ್ಣೂರಿ ಮಾಧವ ಗೌಡರ ನೆರಳು ಮೂಳೂರು ಕರೆಟ್. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿ ನೆರಳು ಅಡ್ಡೂರು ಕರೆಟ್. ನಾವರ್ತ ಮಲ ಸಾಲದಾಗ್ಲಿ ಮಾಣಿ ಗೊತ್ತದಾಗಲ್ಲ ನಾವೊಂದದಾಗ್ಲಿ ಬಲೆ ಕರಿತಲ್ಲ ಬಲೆ. ಎಡಪದವು ಕಣ್ಣೂರಿ ಮಾಧವ ಗೌಡರ ನೆರಳು ಮೂಳೂರು ಕರೆಟ್. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿ ನೆರಳು ಅಡ್ಡೂರು ಕರೆಟ್. ಬುತ್ತರೆ ಎಡಪದವು ಕಣ್ಣೂರಿ ಮಾಧವ ಗೌಡರ ನೆರಳು ಮೂಳೂರು ಕರೆಕ್ಟ್. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿ ನೆರಳು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ 11.60 12.06 ಮೂಳೂರು ಕರೆತ್ತ. ಮಾಣಿಗುತ್ತು ತಗಲಬಲಿ ಹಲೋ ಓ ನಾಯರ್ದಲ್ಲಿ ಭಾಗಡಿ ಇಂತು ಕುಟ್ಟೋಡು 55 ಜೊತೆಗಳು ಭಾಗವಹಿಸಾದೆ ಎಡಮ ಜೊತೆಗಳು ಕುಟ್ಟೋಡು ಬರಿದ. ನಾವಿರದಲ್ಲಿ ಭಾಗದ ಕ್ವಾರ್ಟರ್ ಫೈನಲ್ ಕರೆ ನಿರ್ಣಯ ಮಲ್ಪರಲ್ಲ ಸಾಲು ನಿರ್ಣಯ ಮಲ್ಪರ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಎರ್ಲಿನ ಪರವಾದೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್. ನಿಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ. ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರನ್ನ ಪರವಾದೆ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರು. ಕಾಂತವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರಿ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಿ. ಎಡಮ ಜೊತೆ ಇರಲಿ ಯಜಮಾನರಾಗಲಿ ಬರೋಣ. Bellur Golidadi A, Nitteparapadi B, Bommarabettu A, Kantavara Bandottu, Padusanthur Kalyani Nivasa, Mijaru B, 80 Badagabettu Bellur Golidadi B. ಬರ್ಪರೆ hello ಓ ನಾವೊಂದು ತಗಲು ಕರೆಕ್ಟ್ ಉಳ್ಳೇರು ಮಾಣಿಗುತ್ತು ತಗಲು ತಾನೇ ಬತ್ತಿಜೇರಿ ಮಾಣಿಗುತ್ತು ತಗಲು ಬರೋಡು. ಅಣ್ಣ ಎರಲು ಕರೆಕ್ಟ್ ಬರಡು. ಬತ್ತಾರಾ ಕರೆಕ್ ಬೈಜೇರಿ ಅಲ್ಲಿ ಕರೆಕ್ಕೆ ಬರೋಡತ್ತೈತೆ. ಬೋಳಾರ ಮಂಗಳೂರು ನಗರದ ಒಂಜಿ ಪ್ರಧಾನ ಜಾಗ. ಆ ಬೋಳಾರದ ಪುದರ್ದ ಎರುಕುಲು ಕಂಬಳ ಕ್ಷೇತ್ರದ ಮಲ್ತಿನ ಸಾಧನೆ ಕಂಬಳಾಭಿಮಾನಿಲೆಗೆ ಮಾತ ಗೊತ್ತುಂಡು. ಬೋಳಾರ ತ್ರಿಶಾಲ್ ಪೂಜಾರ್ಲು ನಮ್ಮೊಟ್ಟಿಗೆ ಉಲ್ಲೇರು. ವಿದ್ಯಾವಂತ ಯುವಕೆ ಎಲ್ಯ ಪ್ರಾಯಡ್ ಗಿರ್ದೆರ್ಲೆನ್ ಕಟ್ಟುಂಡು. ಅವಳ ವಿಶೇಷವಾದ ಕನಪಲೈದ ಎರ್ಲೆನ್ ಕಟ್ಟದು. ಕನಪಲೈ ಅಡ್ಡಪಲೈ ಈ ರಡ್ಡು ವಿಭಾಗಡ್ಲ ಮಲ್ಲ ಸಾಧನೆ ಮಲ್ದಿನ ಎಲ್ಯ ಪ್ರಾಯದ ಜವಣೆ ಬೋಳಾರ ತ್ರಿಶಾಲ್ ಪೂಜಾರ್ಲು ನಮ್ಮೊಟ್ಟಿಗುಲ್ಲೇರು. 2023 24 ಸಾಲದ ಕಂಬಳ ಎಂಚಾಂಡ್ ನಮ್ಮ ಎದುರುಡುಪ್ಪು ನಂಚಿನ ಈ ರಡ್ಡು ಎರ್ಲದ ಸಾಧನೆ ಎಂಚ ತ್ರಿಶಾಲ್ ಪೂಜಾರ್ಲು. ಇನ್ನು ನಮ್ಮ ಕನಪಲ ಎರ್ಲು ಅಕುಲು ಅಡ್ಡಪಲ ಅಕುಲು ಮೊಕುಲು ಇಮೆ ಉಂದು ಕುಟ್ಟಿ ನೆತ್ತ ಪುದಾರ್ ಐತ ಪುದಾರ್ ಕಾಲೆ ಮೊಗಲ ಏತ್ ವರ್ಷದ ಒಂದೊಂದು 5 ವರ್ಷ ಅಂಡ್ ನಮ್ಮ ಕಂತದ ಕುಟ್ಟಿನ ಆಯಲ್ಲ ಒಟ್ಟೊಟ್ಟಿಗೆ ಕಂತೀನಿ 5 ವರ್ಷ ಅಂಡ್ ಉಂದನ್ನು ಸುರತ್ ಕಲರ್ ಪತ್ತೊಂಬೈದಿನ ನಮ್ಮ ಅವೇನು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನೇರು ಕಂತದ ಸುರು ಅಡ್ಡಪಲ ಗಿಡದ ಅಡ್ಡಪಲ ಇಡ್ಲ ನಂಗೆ ಮಸ್ತ್ ಮೇಡ್ಲ ಮಲ್ದೇರು ಸೀರೀಸ್ ಮೇಡ್ಲ ಆತಂಡು ಆಯಲ್ಲ ಒಟ್ಟಿಗೆ ಜೋಡಿಲ ಮಲ್ದೇರು ಬೇತೆಗೆ ಬಾರ್ದಲ ಮಲ್ದೇರು ಐರ್ ಬೊಕ್ಕ ಇಮ್ಯಾಗ ಒಂಚೂರು ದಾದಾಪನ ಬಂಡ ಒಂಜಿ ಸೀನಿಯರ್ ಮಸ್ತ್ ಸೀನಿಯರ್ ಅಂದತ್ತು ಒಂತೆ ಸಾಧಾರಣ ಏಜ್ ಅವನು ಬತ್ತ ನಿಮ್ಯಾಗ ಅಂಚೆ ಇಮ್ಯಾಗ ಅಡ್ಡಪಲ ಇಡ್ ಈ ರಡ್ಡು ದಿನ ಪಾರ ಅಂತ ಕಷ್ಟ ಆಪಣ ಒಂದು ಕುಟ್ಟಿಗೋಸ್ಕರ ಎಂಗುಲ್ ಕನಪಲಾಗಿ ಬತ್ತೀನಿ ಇಜಿನ ಅಡ್ಡಪಲ ಇಡ್ ಆಗ ಮನದಾನಿಗೆ ಅನಗ ಈ ಬೆಚ್ಚ ದುಂಬುಗು ಬರೋ ಒಂಚೂರಾಯಿ ಸೋಪು ರಡ್ಡು ದಿನ ಅನಗ ಅಡ್ಡಪಲ ಇಡ್ ಸಾಧನೆ ಏತ್ ಮೆಡ್ಲು ಮಲ್ದೇವೆ ಈ ಏರು ಅಡ್ಡಪಲ ಇಡ್ ಯಾನ್ ಉನ್ನೇನು ಕನ್ನಾಗ ಸುರತ್ ಕಲ್ ಅಕ್ಲೇಗೆ ಈ ಏರು 95 ಪ್ರೈಸ್ 95 ಮೆಡ್ಲು ಅಕ್ಲೇಗೆ ಕನಪಲ ಇಡ್ಲ ಮಲ್ದನ್ ಅಡ್ಡಪಲ ಇಡ್ಲ ಖಾಲಿ ಸುರತ್ ಕಲ್ ಅಕ್ಲೆ ಮಲ್ದನ್ ಈ ಏರು ಐರ್ದು ಮುಂಜಿ ಮಲ್ಲತ್ತು 5 ಮೆಡ್ಲು ಐರ್ದು ಮಲ್ತು 5 10 ಮೆಡ್ಲು ಐರ್ದು ಮಲ್ತು ಸುರು ಅಜೆ ಕಲ ಸಂಪದ ಏರುಂಡು ಅಲ್ತರ ಪಕ್ಕ ಸುರತ್ ಕಲ್ಗೆ ಪೋದು ಸುರತ್ ಕಲ್ಲರ್ ನಮಕಂತ ಈ ಕುಟ್ಟಿಯಿಂದ ಏರು ಪುದರ್ ದೀತಿನಿ ಒಂದು ಕುಟ್ಟಿಯಿಂದ ಎಲ್ಲಿ ಅಜೆ ಕಲ್ಲ ಉಪ್ಪುನಾಗನೆ ನೆಕ್ ಪುದರ್ ದೀತೇರು ಕುಟ್ಟಿ ಅಪನ ಕೊಮ್ಮುಗು ಕುಟ್ಟಿಯಿಂದ ಒಂಜಿ ಈ ಜಾತಿದ ನೆಕ್ ಕುಟ್ಟಿಯಿಂದ ದೀತೇರು ಬಾರಿ ಒಂಜಿ ಎರುಕು ಬಂಡ ಇರ್ನ ಸಾಧಾರಣ ಮಟ್ಟದ ಗಿಡದೇರು ಎಂಚ ಒಪ್ಪೋಡು ಬಂಡ ಕೂಟೋಡು ಮಸ್ತ್ ಉಲ್ಲ ಕೆಲವು ಅಂಚನೆ ನೆಟ್ಟಲ ಎಡ್ಡೆ ಕ್ವಾಲಿಟಿ ಉಂಡು ಈ ಏರುಟು ಈ ಏರುನು ಕರೆಕ್ಟ್ ತೂಯಿನಾಗ ಒಂಜಿ ಎಡ್ಡೆ ಗಿಡದೇರು ಸೆಲೆಕ್ಟ್ ಮಲ್ಪೊಲಿ ಆತ ಎಡ್ಡೆ ಏರುನು ಕುಟ್ಟಿ ನಮಕ್ಲ ಸಾಧಾರಣ ಒಂಜಿ 25 ಮೆಡ್ಲು ಮಲ್ತನ ಹೇರ್ ಸ್ಟೈಲ್ ಬಾರಿ ಶೋಕುಂಡು ಅವು ಅಂಚೆನೆ ಬೊಕ್ಕ ಅಂತ ಜೋರ್ ಮಲ್ಪುವೆ ಇತ್ತೆಲ್ಲ ಮಸ್ತ್ ಜೋರ್ ಮಲ್ಪುವೆ ಅದಕ್ಕೋಸ್ಕರ ನಮ್ಮ ಒಂಚೂರು ಬೊಕ್ಕ ಬಾರಿ ಬುದ್ಧಿ ಬುದ್ಧಿ ಬಂಡ ಇತ್ತೆ ನಮ್ಮ ಮಕ್ಕಳು ಇರ್ಲಾತ್ ಯಾನ ಹೊಡೈತೆ ಸಾಧಾರಣ ದೂರ ಹೊಡೈತೆ ಇಲ್ಲ ಪೋನಾಗಲ್ಲ ಆಗಿತ್ತೆ ತೋಜಿಂಡ ಗಾಡಿ ಖಾಲಿ ಗೇಟ್ ದಲ್ಪ ನಮ್ಮ ವಾರ್ನ ಹಾಕಣಲ್ಲ ಇಮ್ಮೆನ ಕೈತಲ್ ಪೋಯಿನೇಟ ಇಮ್ಮೆ ಕಿರೇಟ್ ವಾಯ್ ವಾಯ್ ಕಾರದೊಂದು ಉಪ್ಪು ಪೋದವರ ಪಾತಿರೋಡು ಕುಟ್ಟಿ ರಡ್ ಸತಿ ಲಾಗಿವೆ ಎದುರು ಬರ್ತದೆ ಬೊಕ್ಕ ಮನೆ ಪೂಜೆ ಇಮ್ಮೆನ ಇನ್ನೇ ಕಾಲೆ ಅಂದ್ ಅಯ್ಯಂತ ಇಮ್ಮೆರ್ ಮಸ್ತ್ ಎಲ್ಲಿ ಆಯ್ ಜಾಸ್ತಿ ಪ್ರಾಯ ಆತಿಜಿ ಆಯ್ ಅಡ್ಡಪಲ ಹಿಡಿತೆಲ್ಲ ಪಾರೊಲಿ ಕುಟ್ಟಿಗೋಸ್ಕರ ಅವು ಜೋಡಿನೇ ನಮ್ಮ ಅಡ್ಡಪಲ ಇದೇನು ಕನಪಲ ಇದೀನಿ ದೀನ ಕಮ್ಮಲೋಡೆ ಮೇಡ್ಲಾಂಡು ಮಕ್ಳಿಗೆ ಲಾಸ್ಟ್ ಇಯರ್ ವಾಮಂಜೂರು ಕಮ್ಮಲೋಡ್ ದಿಯಾ ವಾಮಂಜೂರು ಕಮ್ಮಲೋಡ್ ದೀದಿ ಎಂಕುಲು 7 ಕಂಬಳ ಗಿಡದ ಪೋಯ ವರ್ಷ ಕನಪಲ ಇಡು 7 ಕಂಬಳ ಆಜಿ ಕಂಬಳ ಪ್ರೈಸ್ ಆಂಡು ಮಕ್ಳಿಗೆ ನರಿಂಗ ಜಟ್ಟಿ ಸುತ್ತುಡೆ ನಿಶಾನೆ ನೀರು ಪಾಡಿಯರು ಮಕ್ಕಳೇ ಅಂಚ ಐರು ಪಕ್ಕ ಕನಪಲೈ ಸುಲಭ ಆಪುನ ಕುಟ್ಟಿಗೆ ಅಂಚ ಕುಟ್ಟಿಗೆ ಕನಪಲೈಡೆ ಗಿಡ ಒಂದಲ್ಲ. ಈ ವರ್ಷ ಏತ್ ಕಂಬಳ ಪೋತಾರೆ? ಈ ವರ್ಷ ಸಿದ್ದಕಟ್ಟೆ ಒಕ್ಕಾಡಿಗಳಿರೋ ಒಂಜಿ ಕಂಬಳ ಬುಡ್ದು ಬಾಕಿದ ಪೂರ ಕಂಬಳಗ್ಲ ಪೋತ ನಮ್ಮ ಸುರು ಕಕ್ಕೆ ಪದವ್ರದ್ದು ಸುರಾಯನ ಇನ್ನಿ ಮುಟ್ಟಲ್ಲ ಪ್ರತಿ ಒಂಜಿ ಕಂಬಳಗ್ಲ ಪೂರ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲ. ಒಕ್ಕಾಡಿಗಳಿರೋ ಒಂಜಿ ಕಂಬಳಗ್ ರಡ್ಡು ಕಂಬಳಗ್ಲ ನಮ್ಮ ಏರು ಕೊಂತಿಜ ನಮ್ಮ ರಡ್ಡೇರು ಅಡ್ಡಪಲೈ ಕನಪಲೈ ಅಂಚ ಕಕ್ಕೆ ಪದವ್ರದ್ದು ಸುರಾದ ಈತ್ ನೆಟಲ್ಲ ಜೋಡಿ ಒಲ್ಲ ಚೇಂಜ್ ಮಲ್ದಿಜ ಮೊಕ್ಲೆ ಮೊಕುಲೆ ಜೋಡಿ ಮೊಕುಲೆ ಜೋಡಿ ಕನಪಲೈಡ್ ಈ ವರ್ಷ ಒಂಜಿ ಐನ ಆಜಿಗಡೆ ಐನ್ ಆಜಿಗಡೆ ನೀರು ಪಾಡಿಯರು ಮೊಕುಲು ಇನ್ನಿತ ನಮ್ಮ ಮುಲ್ತ ಸುರುತ ವರ್ಷದ ಗುರುಪುರ ಕಂಬಳಡ್ಲ ನಿಶಾನೆಗೆ ನೀರು ಪಾಡಿಯರು. ಇತ್ತ ಇನಿ ಗುರುಪುರ ಕಂಬಳದವಲ್ಲ ನಮ್ಮ ಒಲ್ಲ ಗುರುಪುರದ ಸುರುತ್ತ ಕಂಬಳ ನರಿಂಗಾನ ಕಂಬಳಡ್ಲ ಜತ್ತಿ ಸಾತಿಗೆ ಒಂದೇ ಇರ್ಲತ್ತೆ ನೀರು ಪಾಡಿ ಒಂದೇ ಜೋಡಿ ಗಿಡ ಇಲ್ಲ ಆರೆ ಮಹೇಶ್ ಪೂಜಾರಿ ಈ ಸರ್ತಿಲ್ಲ ನಮ್ಮ ಗಿಡ ಆರೆ ನಮ್ಮ ಕನಪಲ ದಿನಾಗ ಸುರೂತ ಕಂಬಳಡು ವಾಮಂಜೂರು ಗಿಡ ಇಲ್ಲ ಆರೆ ಇತ್ತೆಲ್ಲ ಆರೆ ಗಿಡ ಒಂದು ಜೋಡಿನ ಕನಪಲ ಇದೆ ಮಸ್ತ್ ಮೇಡ್ಲಾಂಡ್ ಈ ಸರ್ತಿಲ್ಲ ಒಂಜಿ ಮಕ್ಳಿಗೆ ವಿಶ್ವನಾಥ ಪೂಜಾರಿ ಅದೇ 18 ಪ್ರೈಸ್ ಆಂಡು ಮಕ್ಳಿಗೆ ಕನಪಲ ನೀರು ತೂದು ತೂಪಿನೆಟ್ಟು ಪ್ರಥಮ ಬಹುಮಾನ ಎತ್ತು ಬರ್ತದೆ. ನೀರು ತೂದು ತೂಪಿನ ಕಂಬಳೋಡು ಬಂಟ್ವಾಳ ಒಂಜಿ ಕಂಬಳ ಬುಡ್ದು ಸೆಕೆಂಡ್ ಆಂಡವಳು ಬಾಕಿ ಓಲ್ಪುರ ನೀರು ತೂಪಿನ ಈ ಸರ್ತಿ ಪೂರ ಕಂಬಳೋಡ್ಲ ಮಕ್ಕಳು ಫಸ್ಟ್ ಆಜಿ ಕಟ್ಟಿಟ್ಟು ನಿಶಾನಿಗೆ ನಿಶಾನೆ ನೀರು ಪಾಡಿಯರು ಪುತ್ತೂರುಡು ಪಾಡಿಯರು ಮೂಡಬಿದ್ರಡು ಪಾಡಿಯರು ನರಿಂಗಾನಡು ಪಾಡ್ದೇರು ಮೂಲು ಬಂಗಾಡಿ ನಿಶಾನೆ ನೀರು ಪಾಡ್ದೇರು ಅಂತ ಒಟ್ಟು ಏತ್ ಜೊತೆ ಇರಲು ನಮ್ಮಡ ನಮ್ಮಡ ರಡ್ಡು ಜೊತೆ ಉಂಡು ಅವ್ರ ರಡ್ಡು ರಾಜೆಲ ಕಾಟಿಲ ಅಡ್ಡಪಲ ಇಡ್ ಪಾರ್ವೇರು ಮೊಕುಲು ಕನಪಲ ಇಡ್ ಪಾರ್ವೇರು ಅಡ್ಡಪಲ ಈ ಪಂಡಿ ಸಾತಿಗೆ ಬೋಳಾರ ಅಂದ್ ಇತ್ತುಂಡು. ಕನಪಲಾಯಿಗೆ ಬನ್ನಾಗ ಇರ್ನ ಅನುಭವ ಎಂಚ? ಕನಪಲಾಯಿ ಬಣ್ಣ ನಮ್ಮ ಕನಪಲಾಯಿ ಗಿಡವನ್ನಲ್ಲ ನಮ್ಮ ಐಡಿಯಾ ಇಜ್ಜಂಡ್. ಕನಪಲಾಯಿ ಬತ್ತಿನೇ ನಮ್ಮ ಕುಟ್ಟಿಗೋಸ್ಕರ ಬೈದೀನಿ ಕನಪಲಾಯಿ. ಆ ಕುಟ್ಟಿಗೆ ಅಡ್ಡಪಲಾಯಿ ಆಪುಜಿ ಬಂಗ ಆಪುಣ ಮನ್ಪುನೆಗೋಸ್ಕರ ಮಾತ್ರ ನಮ್ಮ ಕನಪಲಾಯಿ ಗಿಡವನ್ನತ್ತಾನೆ. ನಮಕ್ ಇಜಿನ ನಮ್ಮ ಅಡ್ಡಪಲಾಯಿಡೆ ಎ ಬಿಯವರು ಗಿಡ ಅಂತೀನಿ, ಕಟ್ಟನಗಲ ಎ ಬಿಯವರು ಕಡ್ದೀನಿ, ಅಡ್ಡಪಲಾಯಿಡೆ ಎ ಬಿಯವರು ಗಿಡ ಅಂತ ಮೊಕ್ಲೆಲ್ಲ ಪೋಯ ವರ್ಷ ಒಂಜಿ ಏಳ್ ಕಂಬಳ ಉಪ್ಪು ನಡೆ ಮುಟ್ಟ ಅಡ್ಡಪಲಾಯಿಡೆ ಇತ್ತು. ಬೊಕ್ಕ ಬೊಕ್ಕ ಇಂಬ್ಯಾಗ ತೀರ ಒಂದಿಜ್ಜಾನ್ ಅವ್ರು ಅಡ್ಡಾಡ್ ದಿನ ಮನದಾನಿ ಬಯ್ಯ ಪುರಾನಾಗ ಕುಟ್ಟಿಯವರು ಮಧ್ಯಾಹ್ನ ಬರ್ತು ಮಸ್ತ್ ಸೇಂಕೊಂತೆ. ನನ್ನ ಇಮೇನ್ ದಾದ ಮಲ್ಪುನ ಮಲ್ಪುನ ನನ್ನ ಕನಪಲಾಯಿ ತೂಕಾಯಿ ಓಡೆ ಮುಟ್ಟ ಬಾರ್ವೆ ಕನಪಲಾಯಿ ಗಿಡ ಕನಪಲಾಯಿ ದೀನ್ ದೀನ ಕೂಟೋಡೆ ವಾಮಂಜೋಡು ಮೇಡ್ಲು ಮಲ್ತು ಕೊರಿ ಇನಿ ಮುಟ್ಟಲ ಮೇಡ್ಲು ಒಂಜಿ ಬಿಡ್ತಿಜೆ ನಮ್ಮಡೆ ಬತ್ತಿ ಬೊಕ್ಕಲ ಓಲ್ಲ ಮೇಡ್ಲಿ ಇದ ಮುಟ್ಟ ದೇವರ ರೇಟ್ ಬಿಡ್ತಿಜೆ ಮೇಡ್ಲು ನಂಗೆ ವರ್ಷ ಎಲ್ಲ ಮೇಡ್ಲು ಮಲ್ತೆ ಬೊಕ್ಕ ಬತ್ತಿ ಬೊಕ್ಕ ಸೀರೀಸ್ ಲ ಪೋತಿಜೆ ನಂಗೆ ಅಡ್ಡಪಲ ಇಡ್ಲ ನಮ್ಮ ಆಯ್ ಬತ್ತಿ ಬೊಕ್ಕ ನಂಗೆ 5 ವರ್ಷ ಅಡ್ಡಪಲ ಇಡ್ ಸೀರೀಸ್ ಆನ್ ಕಂಟಿನ್ಯೂ ಅಡ್ಡಪಲಾಯ್ಡ್ 5 ವರ್ಷ ಕಂಟಿನ್ಯೂ ಸೀರೀಸ್ ಆಂಡ್ ಐದು ದುಮ್ಮ ಒಂಜಿ 2 ವರ್ಷ ಆತಂಡೆ ಒಟ್ಟಿಗೆ ಅಡ್ಡಪಲಾಯ್ಡ್ ಇದ ಮುಟ್ಟ ನಂಗೆ 7 ವರ್ಷ ಸೀರೀಸ್ ಆಂಡ್ ಏರು ಕಟ್ಟದು. ಕನಪಲಾಯ್ಡ್ ಈ ವರ್ಷ ಸೀರೀಸ್ ಮಾಡ್ಲಾಂಡ ಅಂದ್ ಅತಿ ಹೆಚ್ಚು ಬಹುಮಾನ ಕನ. ಏರು ಪಗ ಪೂಜಾರಿ ಗಿಡಪುನಾರ್ ಗಿಡಪುನಾರ್ಲ ಆರೆ ಉನ್ನೇನು ಗಿಡಪುನು ಮಹೇಶ್ ಪೂಜಾರಿ ನಮ್ಮ ಅಡ್ಡಪಲಾಯ್ಡ್ ಏರು ಗಿಡಪುನು ಸಾವಿಯ ಗಂಗಯ್ಯ ಪೂಜಾರಿ ಉಂಡು ಮೇರು ಮೊಕ್ಕುಲಿ ರಡ್ಡೆಲ್ಲ ಮೊಕ್ಕುಲಿ ಜನ ಅಂಚಿಂಚಿ ಬದ್ಲಿ ಮಲ್ಪರಜ್ಜಿ ಮೊಕ್ಕುಲ್ ಅಂಚೇನೆ ಮೇರೆ ಅಡ್ಡಪಲೈ ನಮ್ಮ ಏರು ಅತ್ತನೆ ನನ್ನೊಂಜಿ ಓಲ ಗಿಡ ಪೂಜಾರಿ ಕನಪಲ ಎಲ್ಲ ಗಿಡ ಪೂಜಾರಿ ಮಹೇಶ್ ಪೂಜಾರಿ ಅಂಚೇನೆ ನಮ್ಮ ಕನಪಲ ಏರು ಬಿಡ್ದು ನನ್ನೊಂಜಿ ಅಡ್ಡಪಲ ಎಲ್ಲ ಬೇತೆ ಗಿಡ ಪೂಜಾರಿ ಕನಪಲ ಇಲ್ಲ ಇದ ಮುಟ್ಟ ಈ ನನ್ನೊಂಜಿ ಇರ್ತ ಕಾರ್ ಕೊಡ್ದು ಉಪ್ಪ ಪಲಾಯಿಗೆ ನಮ್ಮ ಇರುವೆ. ಕಂಬಳ ಕೂಟಾಡು ಬಜಿ ಕೈಟ್ ಸಾವಿಯ ಗಂಗಯ್ಯ ಪೂಜಾರಿ ಪೀರ ಪೂತಿಜೇರಿ ಒಂಜಿ ಈ ಸರ್ತಿ ಇಜ್ಜಿ ಒಂಜಿ ಜಪ್ಪುದ ಕಂಬಳಾಡು ಬೊಕ್ಕ ಒಂಜಿ ವೇಣೂರು ಕಂಬಳೋಡು ರಡ್ಡು ಕಂಬಳೋಡು ಅಡ್ಡಪಲಾದಿಯವರು ಸೆಮಿಫೈನಲ್ ಸೋತುದ ನಮ್ಮ ಬೊಕ್ಕ ದೇರೇಟ್ ಬೊಕ್ಕ ಸಾಧಾರಣ ಪೂರ ಕಂಬಳೋಡ್ಲ ಮೇಡ್ಲಾತನು ಮೂವೋಡು ಮಾತ್ರ 10 ಕಂಬಳೋಡು ಅಕ್ಲೇನ್ ಜೋಡಿ ದೆತ್ತದ ದೀ ಪಲೈ ದೀ ಬೊಕ್ಕ 10 ಕಂಬಳ ಎತ್ತನ 10 ಕಂಬಳೋಡ್ಲ ಫಸ್ಟ್ ಮಲ್ತೇರು ಅಕುಲು. ಹಾಂ ಈ ವರ್ಷ ಅಲ್ಲ ಪೇರ್ ಅವೇ ಇತ್ತೆ ಸಾಧಾರಣ ಮಟ್ಟದ ಕಂಬಳೋಡು ಒಂಜಿ ಒರಿಜಿನಲ್ ಇನೇ ಪತ್ತೊಂದು ಗಿಡ ದಿನ ಬಾರಿ ಕಡಿಮೆ ಸುರೂರ್ದು ಲಾಸ್ಟ್ ಮುಟ್ಟಲ್ಲ ಇನ್ನೇ ಚೇಂಜ್ ಆಗ್ತಾನೆ ಜೊತೆ ಬೇತೆ ಬೇತೆ ಪಾಡ್ದೇರು ಅಂಚೆ ಚೇಂಜ್ ಮಲ್ತೋನ್ ಗಿಡ ಒಂದು ಉಲ್ಲೇರು ನಮ್ಮ ಗಿಡ ದಿಜ ಮಾತ್ರ ಸುರೂರ್ದು ಈತ್ನೇಟಲ್ಲ ಗಿಡ ದಿಜ ಸೋತುನಲ್ಲ ನಮ್ಮನೆ ಗೆಂದನಲ್ಲ ನಮ್ಮನೆ ನನಗಲ ಅಂಚೆನೆ ದೇವ್ರ ರೇಟ್ ದೇಪಂಡ ಎಂಕಲ ವಿಭಾಗೋಡು ಅಡ್ಡಪಲ ವಿಭಾಗೋಡು ಎರಲು ಮಸ್ತ್ ಕಡಿಮೆ ಅಲ್ಲ ಒಂಜಿ ಲೆಕ್ಕದ 5 ಜೊತೆ 6 ಜೊತೆ ರೂಪುನ್ ಎಂಕುಲು ಈ 5 ಜೊತೆ ರೂಟ್ಲೆ ಎಂಕುಲು ಮಿಕ್ಸ್ ಅಪ್ ಮಲ್ತ್ ಗಿಡ ಸ್ಪರ್ಧೆ ಪೂಜಾನ ಸ್ಪರ್ಧೆ ಅಡೆ ಆಟೋಮೆಟಿಕ್ ಕಡಿಮೆ ಆಪುಂಡು ಸ್ಪರ್ಧೆ ಅದಕ್ಕೋಸ್ಕರ ಬೊರ್ಚಿ ಎರು ನಲ್ಲ ಮಸ್ತ್ ಆವಡು ಅಡ್ಡಪಲ ಇಡು ಎರು ಇಂಚೆನೆ ಪಾರೊಂದು ಪೋಡು ಮೇಡ್ಲು ನಮ್ಮ ನಸೀಬು. ನಾನು ಈ ಎರ್ಲೇನು ಅಂಚಿಂಚಿ ಮಲ್ಪೋರ ಕಟ್ಟನಾಗ ಇಜ್ಜಿ ಮೊಕ್ಲೇನು ಮಲ್ಪರೆ ಕಟ್ಟನಾಗ ಅಂಚಿಂಚಿ ಅವು ಎರು ಇಂಚಿಗ್ಲ ಆಪುಂಡು ಈ ಎರು ಮತ್ತೋಗ್ಲ ಆಪುಂಡು ತಿರ್ಗದ್ದು ಯಾರು ಆಪುಂಡು ಮೊಕ್ಲೆ ನಾನು ನಮ್ಮ ಮಲ್ತಿಜ ನಮ್ಮ ಇಂಚೆನೆ ಗಿಡ ಅವನ ಒಂದುವೇ ಏರು ಒಂದುವೇ ಪೊಸಿಷನ್ ಒಂದುವೇ ಪೊಸಿಷನ್ ಅಡ್ಡಪಲ ಇಡ್ಲ ಮೊಕ್ಕಲು ಇಂಚೆನೆ ಕನಪಲ ಇಡ್ಲ ಮೊಕ್ಕಲು ಇಂಚೆನೆ ಕಿರಿಯಟ್ ಕಟ್ಟುನ್ಲ ಮೊಕ್ಲೇನು ಇಂಚೆನೆ ಕಟ್ಟುನ್ ಕಿರಿಯಟ್ಲ. ಇರ್ನ ಟೀಮದ ಗಂಗೆಯಣ್ಣನ ಬಗ್ಗೆ ರಡ್ಡು ಪಾತ್ರ. ಗಂಗೆಯಣ್ಣೆ ಮಸ್ತ್ ಅನುಭವಿ ಓಟಗಾರೆ ಅಡ್ಡಪಲ ಇಡು ನಮಕ್ ಬತ್ತಿ ಬೊಕ್ಕ ನಂಗೆ ಮಸ್ತ್ ಮೇಡ್ಲಾತನ ಗಂಗೆಯಣ್ಣೆ ಗಿಡದು ಬೊಕ್ಕ ಬಾರ್ ಶೋಕ್ ಎರು ಗಿಡ ಬೇರೆ ಇತ್ತೆ ಉಪ್ಪುನೇಟ್ ಮಸ್ತ್ ಜನ ಉಲ್ಲೇರು ಎಡೆಡ್ ಎರು ಗಿಡವನ್ನ ಹಾಕಲು ಉಲ್ಲೇರು ಅಂಡ ಸೀನಿಯರ್ ಒಂತೆ ಮಸ್ತ್ ಅನುಭವದ ಓಟಗಾರೆ ಗಂಗೆಯಣ್ಣೆ. ವರದ ಮಟ್ಟಿಗೆ ಸಾಧಾರಣ ನಮ್ಮ ಆ ಪಲೈ ಅಡ್ಡ ಪಲೈದ ಎರಲೇನು ಬೇತಾಕಳ್ಳ ಕೊರಂಡ ಸಾಧಾರಣ ಮಂಜುಟಿ ಮುಟ್ಟಲ್ಲ ಬೀಲ ಬಿಟ್ರೆ ಆಪುಜಿ ಒಂತೆ ಕಷ್ಟ. ಗಂಗೆಯಣ್ಣಗ ಒಂಜಿ ಕೈ ಕುಲ್ಲು ಪೋತುಂಡು ಅಂಚಾದಾರವೇನೊಂಜಿ ಟ್ರಿಕ್ಸ್ ಗಿಡವನ್ನು ಪೋಪೇರು ಅನ್ ಮಹೇಶ್ ಮಹೇಶ್ ಇಲ್ಲ ಅಂಚೆನೆ ಮಹೇಶ್ಲ ಕನಪಲ ಇಡ್ ಗಿಡವನ ಬಾರಿ ಪುರ್ಲು ಬಾರಿ ಶೋಕ್ ಗಿಡ ಬೇರೆ ನಂಕಲ ಮಸ್ತ್ ಮೇಡ್ಲು ಮಲ್ತು ಕೊಡ್ತೇರು ಕನಪಲ ಇಡ್ ತೊಂದರೆ ಬಾರಿ ಶೋಕ್ ಉಂತುವೇರು ಸರ್ತ ಇಂಚ ಬೋರ್ಡು ನಮ್ಮ ಇಂಚ ಪನ್ಪ ಅಂಚ ಉಂತುವೇರು ಇಂಚ ಇಂಚ ಉಂತುಗ ಇಂಚ ಇಂಚ ಮಲ್ಪುಗ ಬಣ್ಣ ಸರಿ ಬನ್ಪೇರು ಉಂತುವೇರು ಅಂಚೆ ಉಂತಿನ ರೇಟ್ ಏರ್ಲುಲ್ಲ ಪರ್ಫಾರ್ಮೆನ್ಸ್ ಕೊರ್ದು ನಂಗೆ ಮೇಡ್ಲ ಅಂಟು ರಡ್ಡು ಜಂತಲ್ಲ ಪ್ರಯತ್ನ ನಂಗೆ ಮೇಡ್ಲು ಮಲ್ಪರೆ ಅಂಡ್ ಎರುಲ್ ಅಂಚೆನೆ ಎರು ಐಕ್ ಬೋಡ ಎಲ್ಲ ಪಾರ್ವನ್ ಬತ್ತುಂಡು ಪಾರ್ವನ್ ಬತ್ತು ನಂಗೆ ಡೇರ್ ಮೇಡ್ಲ ಅವನು ಪೋಂಡಣ. 2023 24 ಬೋಳಾರದ ಪಾಲಿಗೆ ಎಂಚ ಈ ವರ್ಷ ಈ ವರ್ಷ ರೇಟ್ ನಮಕ್ ಖುಷಿ ಉಂಡು ದೇಪಂಡ ರಡ್ಡು 4 ಏರುಲ ನಮ್ಮ ಸ್ವಂತ ಏರು ಸ್ವಂತ ನಮ್ಮ ಇಲ್ಲಾರ್ದೆ ಕಂತದ್ದು ನಮ್ಮನೆ ಕಟ್ಟದು ನಮ್ಮನೆ ಸಾಂಕದ ನಮ್ಮನೆ ಗಿಡದ ನಂಗೆ ರಡ್ಡು ಜೊತೆ ಏರ್ಲೆಲ್ಲ ಮಸ್ತ್ ಮೇಡ್ಲು ಮಲ್ತು ಕೊರಿಯ ಈ ವರ್ಷ. ಬೇತಾಕಲ ನಮ್ಮ ಜೋಡಿ ಬೇತೆರು ಪಾರ್ತಿಜ ನಮ್ಮ ಜೋಡಿನೇ ಬೇತೆ ಕಕ್ಕೆ ಪದವಡು ನಮ್ಮ ವಿನ್ಸೆಂಟ್ ಪಿಂಟು ಒಂದು ಉಲ್ಲೇರು ಅಲ್ಲಿ ಪದ ಕೆಳಗಿನ ಮನೆ ಆರ್ ನಂಗೆ ಪೂರ ಪ್ರತಿ ಒಂಜಿ ನಮಕ್ ಡೈರೆಕ್ಷನ್ ಆರ್ ಕನಪಲ ಇಲ್ಲ ಅಡ್ಡಪಲ ಇಲ್ಲ ಎಂಚ ಮಲ್ಪುನು ದಾದ ಮಲ್ಪುನು ಇತ್ತೆ ಕನಪಲ ಈಗಲ ಅಂಚೆನೆ ಪಲೈನ್ ಎಂಚ ಕಟ್ಟುಗ ದಾದ ಚೇಂಜಸ್ ಇತ್ತು ಒಂಜಿ ಯಾರ್ಲ ಬೊಕ್ಕ ಒಂಜಿ ರವಿ ಅಣ್ಣೆ ಉಲ್ಲೇರು ಅಕಲ ಡೈರೆಕ್ಷನ್ ನಮ್ಮ ನಾಲೆಜ್ ಇತ್ತೆ ಏರುತ್ತಲ್ಲ ಮರ ಕಟ್ಟುನ ನಂಗೆ ದಾಲ ಐತ ಆತ ನಾಲೆಜ್ ಇಜ್ಜಿ ಅಕುಲು ಎಂಚ ಪನ್ಪೇರ್ ಅಂಚ ಐಕೆ ಎಂಗಲ ರಿಟರ್ನ್ ಒಂದಿಜ್ಜಿ ಇತ್ತೆ ಅವುಲ ಅಡ್ಡಪಲ ಏರ್ಲ ಅಂಚೆನೆ ಓ ಏರು ನಾರು ತೂದು ಅಕುಲನ್ ಸೆಲೆಕ್ಷನ್ ಅರ್ನ ಸೆಲೆಕ್ಷನ್ ಎಂಕುಲ ರಾಜನ ಓಕೆ ಮಂತೀನಿ ತುಯೇರು ತೂದು ಏರು ಆವು ಒಂದು ಕಾಟಿಗೆ ದೆಪ್ಪುಗ ಬಂಡೇರು ಅಂಚೆ ನಮ್ಮ ಕಂತ ಕಂತದ್ದು ಅವು ಈತ್ನಟಲ್ಲ ನಂಗೆ ಅರ್ನ ಸೆಲೆಕ್ಷನ್ ಡೈರೆಕ್ಷನ್ ನಮ್ಮ ಫೇಲ್ ಆತಿಜ. ನಮ್ಮ ಸಕ್ಸಸ್ ಆತೀನಿ ಸುರೂರ್ ದಿಂಚಿಲ್ಲ ಆರು ಬತ್ತಿನ ಇಡ ಮುಟ್ಟ ಅರ್ನ ಊರ್ದ ಕಂಬಳಡ್ ಅರ್ನ ಅವು ಕಕ್ಕೆ ಬದವಲ ಬಂಟ್ವಾಳಲ್ಲ ಅವು ಅವು ಅರ್ನನೇ ಏರು ನಮ್ಮ ಏರು ನಮ್ಮ ನಿತ್ಯ ಒಂದು ಪೂರ ಉಂಡಾರ ಎಂಕುಲ್ದಾರ ಪಂಡ ಎಂಗ್ಲ ಈತ ಟೀಮ್ ಈತ ಜೋಕುಲು ಪೂರ ಇರಲ್ಲ ಪ್ರತಿ ಒರಿಲ ನಮ್ಮ ಟೀಮ್ ಬುಡ್ದು ನಮ್ಮ ಎರು ಅತ್ತಾನೆ ನನ್ನೊಂಜಿ ಎರು ತೊಟ್ಟು ಪೋಪುಜೇರ್ ನಮ್ಮ ಎರು ಕಮ್ಮಲಾಗ ಪೋಯಿಚಿನ ಒರಿಲ ಕಮ್ಮಲಾಗ ಪೋಪುಜೇರ್ ಇತ್ತೆ ಇನಿ ದಾದಾತನ ಬಣ್ಣ ಕಮ್ಮಲಾಡು ಒಂಜಿ ಇತ್ತೆ ಒರಿ ಒರಿ ರಡಾಡು ಜೊತೆ ಮುಜಿ ಮುಜಿ ಜೊತೆ ಎರು ತೊಟ್ಟು ಪೋಪೆ ಇತ್ತೆ ಎರು ಬುಡ್ಪುನ ಅಕುಲು ಬೇತೆ ಇತ್ತೆ ನಮ್ಮ ಎಟ್ಲ ಉಲ್ಲೇರ್ ನಕ್ ಹರೀಶಣ್ಣೆ ದಿಲೀಪ್ ಮೊಕಲು ರವಿ ಅಣ್ಣನ ಅಕುಲು ಪೂರ ಉಲ್ಲೇರ್ ಮೊಕಲು ಎರು ಬುಡ್ಪುನ ಅಕುಲು ಗಂತರ್ ಮೊಕಲು ಒಂಜಿ ಎರಡು ಮೂಜಿ ಜೊತೆ ಎರು ಬುಡ್ಪೇರು ಅಕುಲು ದಾಪಂಡ ಅಕ್ಲೆಗ್ ಅಂಚ ಮಲ್ಪರೆ ಮೊಕುಲು ಅಂಚಾತ ಮೊಕಲು ನಮ್ಮ ಎರು ಅತ್ತನ ನನ್ನೊಂಜಿ ಎರುಕು ಪೋಪುಜೇರ್ ನಮ್ಮ ಎರು ತೊಟ್ಟಿಗೆನೆ ಬರಪುನು ಇಲ್ಲಾರ್ದು ನಮ್ಮ ಎರು ತೊಟ್ಟಿಗೆನೆ ಪೋಪುನು ಪ್ರತಿ ಒರಿಲ ಅಂಚ ಆ ಟೀಮ್ ವರ್ಕ್ ಇತ್ತಿನೇಟ ನಂಗೆ ಒಂಜಿ ಮೇಡ್ಲು ಮಲ್ಪರೆ ಆಪುಂಡು ಪ್ರತಿ ಒರಿ ಅನ್ನಲ್ಲ ಓಕೆ ಇಜಿನ ನಮಕ್ ಮೇಡ್ಲು ಮಲ್ಪರೆ ಕಮ್ಮಲೋಡು ಬಾರಿ ಕಷ್ಟ ಪೂರ ಎಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಅಂಚನೆ ಇಲ್ಲ ಅಂಚನೆ ನಂಗೆ ಬೋಡ ಇಲಾಖೆ ಸಪೋರ್ಟ್ ಮಲ್ಪೇರು ಪೂರ ಏನ ಮೆಗ್ಗಿ ಎಲ್ಲ ಅಂಚನೆ ಪ್ರತಿ ಒಂಜಿ ಕಮ್ಮಲಾಗ್ಲಿ ನೋಟು ಬತ್ತರು ಪೂರ ಸಪೋರ್ಟ್ ಮಲ್ತೀನಿ ನಮ್ಮ ಮಸ್ತ್ ಸಕ್ಸಸ್ ಅವರೇ ಆಪುಂಡು ಅಂದ ಇಜಿನ ಕಮ್ಮಲೋಡು ಬಾರಿ ಕಷ್ಟ ಅಂದ ಸರಿ ಸೊಲ್ಮೇಲ್ ಮಾತಿರ್ಲಿ ಸೊಲ್ಮೇಲ್. ಇಂಬೆ ರಾಜೆ ಬಲೆ ಧೀರಾಜ್ ಒಂದು ರಾಜೆ ಎಂದು ಇನ್ನೇನು ಪೋಯ ವರ್ಷ ನಮ್ಮ ಮಿಜಾರ್ ಪ್ರಸಾದ್ ನೆಲ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಅರ್ನಕೈರ್ ಕಂತೀನಿ ಇಂಬೆ ಕಾಟಿ ಎಂದು ಒಂದು ಬೋಳರ ಗುತ್ತು ನಮ್ಮ ಸತೀಶ್ ಅಣ್ಣೆ ಜಗ್ಗಣ್ಣನ ಕುಲ್ಕೋರ್ನಿ ದೇತೊಣ್ಣೆ ಅಕಲ್ದ ಅಂಚೆ ಮೊಕ್ಕಲೇನು ಕಂತದ್ದು ಇಮ್ಯಾನ್ ಒಂಜಿ ಕಂತ ರಡ್ಡು ಮೂಜಿ ವರ್ಷ ಅಣ್ಣಮ್ಮ ಅಕಲಗ ಇರ್ದು ರಡ್ಡು ವರ್ಷ ಕರೀನು ಇಮ್ಯಾನ್ ಪಲೈಜಿ ಇಜ್ಜಾಂಡ್ ನಮ್ಮ ಎರು ಕಂತದ್ದು ಪಣ ಮಲ್ಲ ಎರು ನೆಕ್ ಆಪನ ಜೋಡಿ ನಮ್ಮ ಇಜ್ಜಾಂಡ್ ಅಂಚೆ ಅದು ನಮ್ಮ ದೈದಿನಿ ನಮ್ಮ ಒಂಜಿ ತೆಲ್ಲಾರ್ ಮೋಡಿ ಎರು ಇತ್ತಂಡೆ ಸಾಧಾರಣ ಇದೇ ಮಲ್ಲ ಇತ್ತು ನಾವೇರು ಆಂಡ ಒಂಜಿ ಪೋಯ ವರ್ಷ ಕಮಲ ಸುರಾಪ್ನರ ತೀರ್ಪೋಂಡು ಅಂತ ಅನಾರೋಗ್ಯರ್ದು ಹಾಗೆಂದು ಜೋಡಿ ಕಾಟಿಂದ ತಿನ್ನಮ್ಮ ಆಯ್ ತೀರ್ಪೋಯಿನ ಹತ್ರ ಇರ್ಬೇಕು ಎರು ನಾಡು ಅಂತ ಎರು ಉಪ್ಪನ್ನೆರ ಹತ್ರ ಫಲ ಇದೀಜ ಬೊಕ್ಕ ಇಮೆ ತಿಕ್ಕಿ ರಾಜೆ ಇಮೆ ಅಂತದ್ದು ಇಮೆ ಈಗ ಆಪುಣ ಪೋಯ ವರ್ಷ ದೆತ್ತ ದೆತ್ತದ ಈ ಜೋಡಿ ಮಲ್ತದ ಪೋಯ ವರ್ಷ 10 ಗಮಲಾಡ್ 10 ಫಸ್ಟ್ ಮಲ್ತೇರು ಏತ್ ಗಮಲ ಪೋಯ ವರ್ಷ ಮೊಕ್ಲಿಗೆ ಫಲ ಇಡು ಗಿಡದ ಆತ್ ಗಮಲಲ್ಲ ಫಸ್ಟ್ ಮಲ್ತೇರು ಮೊಕಲು ಅಂಚನೆ ನಮ್ಮ ಕುಡ್ಲರ ಗಮಲಾಡ್ ಸುರು ಫಲ ದೀನಾನಿ ಲಕ್ ಲಕ್ಕದ ಒಂದೇ ಸ್ಟೆಪ್ ಗಿಡ ಅವನಾರ ಅಲ್ಪನೆ ಬೀಲ ಒಂಚೂರು ಸ್ಲಿಪ್ ಆದ ಬೂರಿಯರು ಖಾಲಿ ಎರು ಬತ್ತದ ಫಸ್ಟ್ ಮಲ್ದನ್ ಜನದ ಅಂತೆಲ್ಲ ಬಾರಿ ಪಾರ್ದೇರು ಈ ವರ್ಷ ಅಲ್ಲ ಎರು ಪಾರವನ್ನುಂಡು ಮೇಡ್ಲಾನು ಒಂಜಿ ರಡ್ಡು ಗಮಲಾಡು ಮಾತ್ರ ಮೇಡ್ಲು ಬಿಡ್ತೇರು ಮೊಕಲು ಬೊಕ್ಕ ಬಾ ಪೋಯಿನ ಪೂರ ಗಮಲೋಡ್ಲ ಫೈನಲ್ ಬತ್ತದ ಫಸ್ಟ್ ಅವರ್ ಸೆಕೆಂಡ್ ಅವರ್ ಮೇಡ್ಲು ಮಲ್ತೊಂದು ಉಲ್ಲೇರು ರಂದ್ ನಮ್ಮ ಕೆದೇಟ ಒಟ್ಟು ಏತೇರ್ಲು ಒಟ್ಟು ನಾಲೇರ್ಲು ಉಲ್ಲೇರು ರಾಜೆ ಕಾಟಿ ಕಾಲೆಲ್ಲ ಕುಟ್ಟಿಲ್ಲ ಕನಪಲ ಇದ ಮೊಕ್ಕುಲೆ ನಾಲೇರು ಮೊಕ್ಕಲು ಅಡ್ಡ ಪಲ ಇಡೆ ಮೊಕ್ಲೇನು ಗಿಡ ಅವನು ಅಕ್ಲೇನು ಕನಪಲ ಇಡೆ ಗಿಡ ಅವನು ಅಂಚೆ ನಮ್ಮ ಎರು ತಾಂಗುನ ಅಕುಲು ಮೊಕ್ಕಲು ರಡ್ಡು ಜನ ತೂಪುನ ಅಕುಲು ಉಲ್ಲೇರು ಮುಲ್ಪ ಒಂಜಿ ಇಂಬೆ ಬೊಕ್ಕ ಒಂಜಿ ಅಣ್ಣಪ್ಪ ಎಂದೆ ಆರ ಒಂಜಿ ಸುಮಾರು ಒಂಜಿ ಅಜ್ಜೇಳು ವರ್ಷ ಆಂಡ್ ಈ ಎರ್ಲದ ಸ್ಪೆಷಾಲಿಟಿ ದಾದೆ ಒಂದು ಎರು ಮಸ್ತ್ ಪಾಪ ಏರೆಗ್ಲ ಒಂದೇನು ದಾಲ ಏ ದಾಲ ಮಲ್ಪೊಲಿ ಆ ಏರೆಗ್ಲ ಇನಿ ಮುಟ್ಟ ಏರೆಗ್ಲ ದಾಲ ಉಪದ್ರ ಮಲ್ಪುಜೆ ಪೋಕ್ರಿಪುರ ದಾಲೇಜಿ ಮಸ್ತ್ ಪಾಪ ಕಾಟಿಲ್ ಅಂಚೆನೆ ತೊಂದರೆ ನಮ್ಮ ಗುರ್ತದಾಗ್ಲೇ ಮನಿ ಪೂಜೆ ಹೊಸ ಜನ ಬತ್ತನ ಮಾತ್ರ ಒಂಚೂರು ಜೋರು ಮಲ್ಪುವೆ ಬೊಕ್ಕ ಮಸ್ತ್ ದಾಲ ತೊಂದರೆ ಎರ್ಲು ಮಾತ್ರ ಒಂತ ಮಲ್ಲ ಸೈಜ್ ಎರ್ಲು ಮಕ್ಕಳು ಸ್ಪೆಷಾಲಿಟಿ ಬಂಡ ಸಾಧಾರಣ ಕೂಟೋಡು ಇನಿತ ಕೂಟೋಡು ಇತ್ತ ಉಪ್ಪು ನೆಟ್ಟು ಮಲ್ಲ ಸೈಜ್ ಎರ್ಲು ಬಂಡ ಕಾಟಿಲ ರಾಜಲ ಮೊಕ್ಕುಲೆ ಒಂತ ಸೈಜ್ ಒಲ್ತ ಕಾಟಿ ಒಂದು ಕಾಟಿ ಒಂದು ಸುರು ಬಜಗೋಳಿ ಅಲ್ಪ ಭರತಣ್ಣನ ಕಂಜಿ ಪನ್ಪೇರು ಅಲ್ತರ ಬೇಲಾಡಿ ಅಲ್ಪ ಒಲಪೋದು ನಮ್ಮ ಅಂಬೋಡಿ ಮಾರ್ದಾರ್ ರಘುನಾಥ್ ದೇವಡಿಗರ್ ಗಿಡ ಅಂತೀರು ಅಲ್ತರ್ದು ಪದವು ಕರ್ನಾಟಕದ ಕುಲ್ಕೊನೆಯರು ಅಲ್ತರ್ದು ಬೋಳರ ಗುತ್ತಗೋದು ಅಲ್ತರ ನಮಕಂತ ನಮಕಂತದ್ದು ಇಮ್ಯಾಗ್ಲ ಮಸ್ತ್ ಮೇಡ್ಲೈನಿ ನಮ್ಮ ಕೈಟೆ ಮೇಡ್ಲೈನಿ ಪೋಯಿ ವರ್ಷ ಅಲ್ಲ ಈ ವರ್ಷ ಅಲ್ಲ ಅನ್ ಇಂಬೆ ಇಂಬೆ ಎಲ್ಲಿ ಒಪ್ಪುನಾಗ ನಮ್ಮ ಹೊಸಬೆಟ್ಟೇರಿ ಮಾರು ಚಂದ್ರ ನಡೀತಂಡೆ ಆರು ಪೈರ್ದ ಕಂಜಿ ಉಂಡು ಅಲ್ತಿರ್ ಬೊಕ್ಕ ಮಿಜಾರ್ಗೆ ಪೋಂಡು ಮಿಜಾರ್ಡ್ ಜಾಸ್ತಿ ಸಮಯ ಇಜ್ಜಂಡೆ ಅಲ್ತೆ ಬೊಕ್ಕ ಬೇಗ ಇಮ್ಯಾಗ ಬೇಗ ದಿಯ ನಮ್ಮ ಇಂಬೆ ಸೀನಿಯರ್ ಗಾನಾಗ ಆಜಿ ಕೂಲಿ ದೆಪ್ಪುನಾಗ ನಿಮ್ಮೇನ್ ಫಲ ಇದ್ದಿತ್ತ ನಮ್ಮ ಪೋಯ ವರ್ಷ ಫಲ ದಿನಾಗ ಇಮ್ಯಾಗ ಕೂಲಿ ಸರ್ಕಾರಿ ಕೂಲಿ ಬೈಜ್ ಕಂಜಿಡದೀನಿ ಇಮ್ಯಾಗ ಫಲ ಅಂಚ ಅಂಚ ಇತ್ತೆ ಬಲ್ಲು ನಾಯರಡು ಮೀನಿ ಮೆಡ್ಲ್ ಹಾಕಿದನು ಒಂದು ಒಂದು ಬಲ್ಲದ ಎಲ್ಲಿ ಪೂರ ಮಸ್ತ್ ಮೇಡ್ಲು ಮಲ್ದನ್ ಬೊಕ್ಕ ಇಮ್ಯಾಗ ಬಲ್ಲದ ಮಲ್ಲೇಟ ನಾಯರದ ಮಲ್ಲೇಟ ಇಮ್ಯಾಗ ಒಂಜಿ ವರ್ಷ ಎಲ್ಲ ಗಿಡಾರೆ ಮ್ಯಾಗ ತಿಕ್ಕಿರಿಜಿ ಪಂಡ ಬುಡುಪು ನೀರುನು ಒಂತೆ ಒತ್ತುದು ಪಾರ ಒಂತೆ ಅಂಚ ಟ್ಯಾಲಿ ಒಂದ ಇಮೆ ಉರಿ ಉರಿನಾಗ ನಮ್ಮ ಇಮ್ಯಾನ್ ಕೇಂದ್ರ ಅರಡ ಮಸ್ತ್ ರಿಕ್ವೆಸ್ಟ್ ಮಲ್ತದ ಕೇಂದ್ರ ಬಕ್ಕಾರ ಕುರಿ ಅಂದ ಅಂಚ ಕಂತಿ ಬಕ್ಕದ ಎರಡು ಮೊಗ ಮೇಡ್ಲು ಮಲ್ತೇವೆ ಪೋಯ ವರ್ಷ ಎಲ್ಲ ಸೀರಿಯಸ್ ಮೇಡ್ಲು ಮಲ್ತೇವೆ ಈ ವರ್ಷ ಎಲ್ಲ ಸೀರಿಯಸ್ ಮೇಡ್ಲು ಮಲ್ತೇವೆ ಮುಕ್ಕುಲ ಅಂದ ಸ್ವಲ್ಪ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಒಂಜಿನ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಟ್. ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರ್ನೆಲ್ಲು ಮೂಳೂರ್ದ ಕರೆಟ್. ಮರತ್ರ ಬೋಪನಿಕ ಹಲೋ ಓ ಸುಧಾನ ಪಲ್ಲೆ ಮೈಕೋಟ್ ಪಾತ್ರ ರೆಜ್ಜಿ ಪಾತ್ರ ಉಡ್ಚಿ ಕರೆಕ್ ಬತ್ತದ ಅರ್ಧ ಗಂಟೆ ಆಡು ಆವಡು ನಾಳೆ ಇರಲ ಬಾರಿ ಬರ್ಲುತ್ತು ಬಾ ಉಂತಾಡು ಇತ್ತ ಏನ ಸಮಸ್ಯೆ ಅಕಲಕೇನ್ಲಿ ಪೊರ್ತ ಆವಡು ಸುದೀಪರೆ ಇರೆಗದಾನೆ ಇಂಕದಾನೆ ಅವ್ವ ಆತಿ ಇನ್ನು ರಜೆ ಮಾಡ್ದನ್ಗೆ ಎಲ್ಲಂಜಿ ರಜೆ ಮಾಡ್ರೆ ಅಪ್ಜನಂಕ್ ಆತಿ ಎಲ್ಲ ಅತ್ತಂಡ ಎಲ್ಲಂಜಿ ಸೋಮವಾರ ಬುಂಡು ರಜೆ ಮಾಡ್ಕ ನಂಗೆ ತಾನೆ ಬಿಡ್ಪಿರ್ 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 ಬೋರ್ತಾರೆ. ನಾವೊಂದು ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರಿ ನೆರಳು ಮೂಳೂರು ಕರೆಟ್ ಅಡ್ಡೂರು ಕರೆಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಒಂಜಿ ನಂಬರ್ ದೆರ್ಲು. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರ ನೆರಳು 10 98 11 53. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ದಿಲ್ಲು ಅಡ್ಡೂರ್ದ ಕರೆ. ಮಾಳ ಆನಂದ ನೆಲೆಯ ಶೇಖರ ಎ ಶೆಟ್ಟರ್ ಮುಂಜಾನೆ ನಂಬರ್ ದಿಲ್ಲು ಮೂಳೂರ್ದ ಕರೆ. ಈ ಸಾಲ ಬೆರಿಕ ಇರುವೈಲು ಪಾಣೆದಗಲ ಪಡು ಪೆಲೆತ್ತರದಗಲ ತಯಾರಾವಡು. అయితే ಬೆರಿಕ ವರಪಾಟಿ ಬಡಗು ಮನತಗಲ ಕಕ್ಕೆ ಬದವ ಪೆರಂಗಾಲದಗಲಿ. అయితే ಬೆರಿಕ ಬಲ್ಲದಿಲ್ಲಿ ಸಾಲದಗಲ ತಯಾರಾವಡು. ಅಡ್ಡೂರು ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲು. ಮೊಳೂರ್ದು ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂದಿನ ನಂಬರ್ ದರ್ಲು. ಹಲೋ ಓ ನಾವಿರದಲ್ಲಿ ಕ್ವಾರ್ಟರ್ ಫೈನಲ್ the ಸಾಲ ಇಂಚ ಬೊಮ್ಮರಪೇಟೆ ಯೋಬಾಂದವರನ್ನ ಒಂಜನ ನಂಬರ್ ದರ್ಲೆಗ್ಲ ನಿಟ್ಟೆಪುರಪಾಡಿ ಸುರೇಶ್ ಕೋಟೆ ಅಂದ್ರನ್ನ ಎರಡನೇ ನಂಬರ್ ದರ್ಲೆಗ್ಲ. ಅಡ್ಡೂರ್ದ ಕರೆ ಬೊಮ್ಮರಪೇಟೆ ಏಕ ಮೂಳೂರ್ದ ಕರೆ ನಿಟ್ಟೆಪುರಪಾಡಿ ಬೀಗ್. ಕಾಂತಾವರ ಬಾಂಧವಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ರೆಗ್ಲ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜನ ನಂಬರ್ ದರ್ಲೆಗ್ಲ. ಮೂಳೂರು ಕರೆ ಕಾಂತಾವರ ಬಾಂಧವಟ್ಟು ದಕ್ಲೆಗೆ ಅಡ್ಡೂರು ಕರೆ ಬೆಳ್ಳೂರು ಗೋಳಿದಡಿ ಏಗ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲೆಗ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರ್ರೆಗ್ಲ. ಅಡ್ಡೂರ್ದ ಕರೆ ಬೆಳ್ಳೂರು ಗೋಳಿದಡಿ ಬೀಗ್ ಮೂಳೂರ್ದ ಕರೆ ಪಡುಸಾಂತೂರು ದಕ್ಲೆಗೆ. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ಗಳ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲೆಗ್ಲ. ಮೂಳೂರ್ದ ಕರೆ 80 ಬಡಗಬೆಟ್ಟದಲ್ಲಿ ಅಡ್ಡೂರ್ದ ಕರೆ ಮಿಜಾರು ಬೀಗ್. ಸುದೀಪರೆ ಒಂಚೂರು ಸಾಲ ಅಡ್ಜಸ್ಟ್ಮೆಂಟ್ ಉಂಡು. ಬಲ್ಲದ ಮಲ್ಲರ್ಲಿನ ಒಂಜಿ ಸಾಲದ ಬಿರಿಕ್ ನಾವಿರದಲ್ಲಿರ್ಲಿನ ಮೂಜಿನೇ ಸಾಲು. ಬೆಳ್ಳೂರು ಗೋಳಿದಡಿ ಬಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ. ಎರಡನೇ ಸಾಲು 80 ಬಡಗಬೇಟು ಮಿಜಾರು ಹರಿಮೀನಾಕ್ಷಿ ದೋಟ ಬಿ. ಆಯ್ತಾ ಬರೀಕ್ ಬಲ್ಲದ ಮಲ್ಲರ್ಲಿನ ಕೂಡ ಒಂದು ಸಾಲು ಐನ ಬಿರಿಕ್ ನಾವಿರದ ಎಲ್ಲಿರ್ಲಿನ ಒರಿನ ಎರಡು ಸಾಲು. ಸುದೀಪರೆ ಓ ಏರ್ನ ಒಂಜಿ ಬ್ರಾಸ್ಲೆಟ್ ತಗದು ಪೋತುಂಡುಗೆ ತಿಕ್ಕಂಡ ಮೂಲ್ತಿಕಜ್ಜಿ ನಾ ತಿಕ್ಕಂಡ ಏರಾಂಡ್ಲ ಕನತ್ ಕುರೋಡು ದಾನೆ ಮಾತಾಂಡು ನಾರಪುರ ಬಗರ್ದಾಂಡು ಹಾ ನನ್ನ ಬುಡ್ರಾನಿ ಹಾ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡ ನಂಬರ್ ದಿಲ್ವ ಅಡ್ಡೂರ್ದ ಕರೆಟ್ ಮಾಳ ಆನಂದ ನೆಲೆಯ ಶೇಖರ್ ಎ ಶೆಟ್ಟರ್ನ ಒಂದನೇ ನಂಬರ್ ದಿಲ್ವ ಮೂಳೂರ್ದ ಕರೆಟ್ ಅನಂತ ಬಿರಿತ ಸಾಲಾಗಲಿ ಇರುವೈಲು ಪಾಣೆಲದಾಗಲ ಪಡು ಪೆಲೆ ತಡೆದಾಗಲಿ ಬಲೆ ಕರೆತ್ತಲೆ ಬಲೆ ಹಲೋ ಓ ಅಡ್ಡ ಪಲಾಯದ ವಿಭಾಗ ಇಂತ ಕೂಟೋಡು ಮೂಜಿ ಜೊತೆ ಕೂಟೋಡು ಭಾಗವಹಿಸದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ನನ್ನ ಪರವಾದ ಕಾಂತಾವರ ಬೇಲಾಡಿ ಬಾವ ದಕ್ಕಲು ಬರಡು. ಬೋಳದಗೊತ್ತು ಸತೀಶ್ ಶೆಟ್ಟರ್ ನಡ್ಡ ನಂಬರ್ ದಿರ್ಲು ಅಡ್ಡೂರು ಕಿರಿಟುಳ್ಳು ಮೂಳೂರು ಕಿರಿಟು ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನ ವಿಜಯ ನಂಬರ್ ದಿರ್ಲುಳ್ಳು. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲು ಅಡ್ಡೋರುಡು ಮಾಳಾನಂದನ್ಲೇ ಶೇಖರ ಶೆಟ್ಟರ್ನ ಒಂಜಿ ನಂಬರ್ ದರ್ಲು ಮೂಳೂರುಡು ಅಡ್ಡೋರು ದಕ್ಕರೆತ್ತ ಅಡ್ಡೋರು ಕರೆತ್ತ ಅಡ್ಡೋರು ಕರೆತ್ತ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲು ಬೋಳದಗುತ್ತು ಬಿ 11 21 11 82. ಬಲಿ ಇರುವೆಲ್ ಪನ್ನಿಲದಗಲ ಪಡುಪಿಲ ತಿಡದಗಲ ಬಲಿ ಪಡುಪಿಲತ್ತಡಿ ಬಿ ಎಲ್ ಪದ್ಮನಾಭ ಕೋಟಿ ಅಂದ್ರೆ ಸಾಲು ಪತ್ತು ನಡೆದವರ ಇರುವೈಲು ಪನಿಲ ಬಾಡ ಪೂಜಾರನ ಉಜನಂಬರದ ಇರ್ಲಿನೇ ಗೀಡೊಂದು ಬರ್ಪೇರು. ಅನ್ನಿತ ಬೇಯಿಸಲ್ದಾಗ ಹೊರಪಾಡಿ ಬಡ ಬಣತ್ತಗಲ ಕಕ್ಕಬದ ಪರಂಗತ್ತಾಗಲ ಬಲಿ ಕರೆತುಲೆ ಬಲನ ಇರುವೇಲು ಪನಿಲ ಬಾಡ ಪೂಜಾರರ ಹುಷೇನಂಬರದ ಇರಲಿಡ ಪಡುಪಿಲತ್ತಡಿ ಬಿ ಎಲ್ ಪದ್ಮನಾಭ ಕೋಟ್ಯಾಂಡ್ರ ಸಾಲು ಪತ್ತ ನೀಡಿದವರ ಇರುವೇಲು ಪನಿಲ ಬಾಡ ಪೂಜಾರರ ಹುಷೇನಂಬರದ ಇರಲಿನೇ ಗಿಡೊಂದು ಬರ್ಪಿರು. ಬಿಡ್ತೀರಿ ಇರುವೇಲ್ ಪಾಣಿಲ ಬಾಡ ಪೂಜಾರ ಉಜನ ಮಾಡ್ತಾ ಇದ್ಲು ಅಡ್ಡೂರ್ದ ಕರೆಟಪ್ಪನ ಇರುವೇಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ ದೇರ್ಲು ಪಡುಪಲತ್ತಡಿ ಬಿ ಎಲ್ ಪಿ ಪದ್ಮನಾಭ ಕೋಟಿ ಅಂದ್ರೆ ಸಾಲಗ ಪತ್ತೊಂದೆರಡು ಅವರ ಗಿಡ ಒಂದು ಬತ್ತೇರಿ 11-02. ಹೊರಪಡಿ ಬಡುಕು ಬಿಣತ್ತೆಗಳ ಕಕ್ಕಬದ ಪರಂಗಲ್ ತಗಲ ಬಲೇನಾ ಪಡುಪಿಳತ್ತಡಿ ಬಿ ಎಲ್ ಪದ್ಮನಾಭ ಕೋಟೆ ಆಂಡ್ರನೇರು ಪಡುಪಲತ್ತಡಿ ಬಿ ಎಲ್ ಪದ್ಮನಾಭ ಕೋಟೆ ಆಂಡ್ರನೇರ್ಲು 11:45. ಬಲಿ ಹೊರಪಡೆ ಬಡುಕು ಬಣತ್ತಗಲ ಕಕ್ಕಬದ ಪರಂಗಲ್ ತಗಲ ನಂತ ಬರೀಕ್ ಬಲ್ಲದ ಎಲ್ಲಿ ಇರ್ಲು ತಯಾರ ತಯಾರಾಡೋತ್ತ ಅಂತರದಾಗಲ್ಲ ಗುರು ಪ್ರಕಾರ ಮಗುರು ಗೊತ್ತದಾಗಲ್ಲ 80 ಬಡಗು ಬೆಟ್ಟು ಕಲ್ಲ ಪಾಪದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಕಡಂದಲೆ ಮುಡಾಯಿ ಬೆಟ್ಟದಾಗಲ್ಲ ಅಡ್ಡ್ಯಾರಿ ಕೆಂಚೂರ್ದಾಗಲ್ಲ ಬಿಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ ಲುರೊಟ್ಟೊ ಮಾಲ್ ತೋಟದಾಗಲ್ಲ ಅಣ್ಣ ತಾರದ ಬೋರ್ಡಣ್ಣ ಅಣ್ಣ ಬಲಿ ಬಲಿ ಹೊರಪಡಿ ಬಡ್ಕೊಮಣ ತಗಲ ಕಕ್ಕೆಪದ ಪರಂಗಲ್ದಾಗಲ ಕಕ್ಕೆಪದ ಪರಂಗಲ್ದಾಗಲ ಉಲ್ಲೇರ್ ಹೊರಪಡಿ ಬಡ್ಕೊಮಣ ತಗಲ ಬರೋಣ ಅಣ್ಣ ಬಲ್ಲದೆ ಎಲ್ಲಿ ಇರಲಿ ನಿಜ ಮಾಡ್ರಾಗಲೇ ನಾವ್ರದ ಬಲ್ಲ ಈ ಬೋರ್ಡು ಹಾಕಿರೋದು ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬ್ರಿಟನ್ ಸಾಲು. ತಯಾರ್ದುಪ್ಪಡಣ. ಬಲೆ ಬಲೆ ಕರ್ತುಲ ಬಲೆ. ಹಲೋ ಓ ಓ ಕರಕಾಲಿಯ ಕರಕಾಲಿ ಕಕ್ಕಬದ ಪರಂಗಲ್ದಗ್ಲ ಗೇಟ್ ದಾಲ್ ಪೊಲ್ಲೇರ್ ಲೆಪ್ಪರೆಜ್ಜಿ ಓ ಲೆಪ್ಪರೆಜ್ಜಿ ಅಂದ ಬರಡಕುಲು ಆ ನಂತ ಬರೀಕ್ ಬಲ್ಲದ ಎಲ್ಲೇ ಇರ್ಲಿನ ಸಾಲ ಬಲ್ಲದ ಎಲ್ಲೇ ಇರ್ಲಿನ ಸಾಲದ ಬರೀಕ್ ಅಡ್ಡ ಬಲ ಇದಕ್ಕಲು ಮೂಜ್ ಜೊತೆ ಬರ್ಪೇರು ಒತ್ತೆ ಗಿಡಾರೆ ಅಟ್ಲೆ ಕೊಂಚ ಒತ್ತೆ ಕೊರಡು ಅಯ್ಯನ ಬೆರಿಕ್ ಬಲ್ಲದ ಮಲ್ಲ ಸಾಲು ಒಂಜಿ ರಡ್ಡು ನಾವೆರ್ದ ಎಲ್ಲೇ ಸಾಲು ಆಯ್ತ ಬೆರಿಕ್ ಅಡ್ಡ ಬಲ ಇದ್ದ ಸಾಲದಕ್ಕಲು ಬರ್ಪೇರು ಒಂಜಿ ಐದು ಬೊಕ್ಕ ಬಲ್ಲದ ಮಲ್ಲ ಕೂಡ ಒಂಜಿ ಸಾಲು. ಸುದೀಪ್ ಒಂಚಿ ಪೋಯರು ಮುಲ್ಪತ್ತು ಬಿದಾಡಿಯರು ಅಡೆ ಬತ್ತಜರ ಎತ್ತಜಿಯರು ಬರುವರು. ಇಯಾವ್ ಇಯಾವ್ ಹೊರಪಾಡಿ ಬಡಗಮನೆ ದಿವಕರ್ ಚೌಟನೇರ್ಲು ಮೂಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಕಕ್ಕಬದ ಪೆರಂಗಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲುಲ್ಲ. ಅಡ್ಡಪಲ ದೇರ್ಲಿನ ಸೆಮಿಫೈನಲ್ ಸಾಲು ಎಂಚ ಮೂರ್ ಜೊತೆಯಲ್ಲಿ ಕೂಟೋಡ್ ಭಾಗವಹಿಸದ ಒಂದ್ ಜೊತೆ ಇರ್ಲಿಕ್ಕೆ ಒತ್ತೆ ಎರಡು ಜೊತೆ ಇರ್ಲಿ ಒಂದ್ ಸಾಲು ಒತ್ತೆ ಏರಿಗೆ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಒಂಜಿ ನಂಬರ್ ದರ್ಲಿ ಸಾಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ರೆಗ್ಲ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಎರಡನ ನಂಬರ್ ದರ್ಲೆಗ್ಲ ಅಡ್ಡೂರ್ದ ಕರೆ ಬೋಳಾರದಾಗ್ಲೆ ಮೂಳೂರ್ದ ಕರೆ ಕಾಂತಾವರ ಬೇಲಾಡಿ ಬೀಗ್. ಅಣ್ಣ ಬಲ್ಲದ ಇಲ್ಲಿ ಇರ್ಲಿ ನಿಜ ಮಾಡ್ರಾಗ್ಲು ಬ್ರಿಟನಿಗೆಲ್ಲ ಸಾಲು ತಯಾರ್ದು ಪುಡಣ. ಮೂಳೂರು ಕಿರೆಟ್ಟು ಹೊರಪಾಡಿ ಬಡಗು ಮನೆ ದಿವಕರ್ ಚೌಡ್ರನ ನಾವರದ ಮಲ್ಲ ಇರ್ಲುಲ್ಲ ಅಡ್ಡೂರು ಕಿರೆಟ್ಟು ಕಕ್ಕೆಬದ ಪೆರಂಗಲು ಬಾಬು ತನಿಯಪ್ಪ ಗೌಡ್ರನ ನಾವರದ ಮಲ್ಲ ಇರ್ಲುಲ್ಲ. ಅಣ್ಣ ಬಲ್ಲದೆ ಎಲ್ಲಿ ಯಜಮಾನರಾಗಲಿ ಅಣ್ಣ ಬರಡು ಅನಂತರದಾಗಲ್ಲ ಗುರುಪ್ರಕಾರ ಮಗುರು ಗೊತ್ತದಾಗಲ್ಲ ಸುರುತ ಸಾಲುಗ ತಯಾರದ ಪುಡಣ. ಬರಪಾಡಿ ಬಡಗುಮನೆ ದಿವಾಕರ್ ಚೌಟ್ರಿ ನೆರಳು ಮೂಲೂರ್ದ ಕರೆಕ್ಟ್ ಕಕ್ಕೆಬದ ಪೆರಿಂಗಾಲು ಬಾಬು ತನ್ನಿಪ್ಪಗೌಡ ನೆರಳು ಅಡ್ಡೂರ್ದ ಕರೆಕ್ಟ್ ದಾನ ಮತ್ತಾಂಡು ನಾರ್ಪ ಕರೀರಿ. ಹ್ಮ್. ವರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ ನೆಲ್ಲು ಮೂಳೂರು ಕರೆಂಟ್ ಕಕ್ಕೆಬದ ಪರಿಂಗಾರು ಬಾಬು ತನಿಯಪ್ಪಗೌಡರ ನೆಲ್ಲು ಅಡ್ಡೂರ್ದ ಕರೆಂಟ್. ಅಣ್ಣ ಬಲ್ಲದೆ ಇಲ್ಲಿ ಇರಲಿ ಯಜಮಾನರಾಗಲಿ ಸುರುತ ಸಾಲ್ಗು ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಡ್ರಲ್ಲ ಗುರುಪುರ ಕಾರಮುಗುರು ಗುತ್ತು ಶೋಭಾ ಸುರೇಶ್ ಭಂಡಾರ್ಲ ಬರೋಣ. ಮೂಡೂರು ಕಿರೆಟ್ಟು ಹೊರಪಾಡಿ ಬಡುಗಮನೆ ದಿವಕರ್ ಚೌಟ್ರನ್ನ ನಾವರ್ತ ಮಲ್ಲೇರ್ಲುಲ್ಲ. ಅಡ್ಡೂರು ಕಿರೆಟ್ಟು ಕಕ್ಕೆಬದೋ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ ನಾವರ್ತ ಮಲ್ಲೇರ್ಲುಲ್ಲ. ಅಣ್ಣ ಬಲದಲ್ಲಿ ಸಾಲದಾಗ್ಲು ಅಣ್ಣ ಬರೋಡು ಒಂಜೆ ಒಂಜಿ ಪಾಲ್ದಾಗ್ಲು ಗೇಡ್ದಲ್ ಪಜ್ಜಾರಣ. ಹಲೋ. ಓ ಓ. ಎಲ್ಲು ನಾಲೆರ್ಲು ಬಾರಿ ಪೊರ್ಲು ಉತ್ತು ಬತ್ತಿ. ಉಂತುವಾ? ಅಣ್ಣ ಅನಂತರದಾಗಲೇ ಗುರು ಪ್ರಕಾರ ಮುಗುರು ಗೊತ್ತದಾಗಲ ಅಣ್ಣ ಬಲೆ ಅಣ್ಣ ಬಲದಲ್ಲಿ ಸಾಲದಾಗಲು ಅಣ್ಣ ಬರೋಡು ಬತ್ತಿದಾರ ಇಚ್ಚಪ್ಪ ಬರುವೇರು ಒಂದ ಬೋರ್ತಾರೆ ಒಳದಾರಿ ಬಡಗುಮನೆ ದಿವಾಕರ ಚೌಟರ್ ನೆಲ್ಲು ಮುಳೂರು ಕರೆಟ್ ಕಕ್ಕಮಗೌ ಪೆರಂಗಾರು ಬಾಬು ತನಿಯಪ್ಪ ಗೌಡರ್ ನೆಲ್ಲು ಅಡ್ಡೂರ್ದ ಕರೆಟ್ ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಕಕ್ಕಮಗೌ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ ನೆಲ್ಲು 10:94 11:37. ಹಲೋ ಓ ಓ ಸುರೂತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟಾಡು. ನಾವರ್ದ ಮಲ್ಲ ವಿಭಾಗದ 12 ಜೊತೆಯಲ್ಲೂ ಕೂಟೋಡು ಪಾಲ ಪಡೆದಿದ್ದಾರೆ. 4 ಜೊತೆಯಲ್ಲೂ ಕೂಟೋಡು ನಾವರ್ದ ಮಲ್ಲರನ್ನ ಸೆಮಿಫೈನಲ್ the ಕರೆದಪ್ಪರ. ನಾವೊಂದು ಆಶಿಕ ಐಶಾನಿ ವಿಶ್ವನಾಥ ಪೂಜಾರ್ನ ಪರವಾದ, ನಾವೊಂದು ಆಶಿತ ಐಶಾನಿ ವಿಶ್ವನಾಥ ಪೂಜಾರ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಪರವಾದ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್. 20 ಪಾಣಿಲ ಬಾಣ ಪೂಜಾರ್ನ 1 ನಂಬರ್ದಲ್ಲಿ ಪರವಾದ, 20 ಪಾಣಿಲ ಬಾಣ ಪೂಜಾರ್. ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪಗೌಡರನ್ನೆಲ್ಲ ಪರವಾದ, ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪಗೌಡರು. ಸೆಮಿಫೈನಲ್ ಕರೆದ ಪರಬರು. ಸಾಲದಾಗಲಿ ಬರ್ತಾರಾ? ಇಜ್ಜಿತ್ತ ಬರುವಿರಿ. ಯಪ್ಪ ಬರುವೇರು, ಬರ್ತ್ನಾಗ ಬಂದ್ಬುನು. ಬರಾರ ಬರುವೇರಪ್ಪ. ಸಾಲದಗಳು ಬರ್ತೀರಾ? ಇಜ್ಜಿ. ಅನಂತ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರಲ್ಲ, ಗುರುಪುರ ಕಾರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರಲ್ಲ. ಅಣ್ಣ ಕರೆ ಕಾಲಿಂಡು ಅಣ್ಣ ಬರೋಡು. ಹಾ. ಅಣ್ಣ ಅನಂತಾಡದಾಗಲ ಗುರುಪುರ ಕಾರ ಮುಗುರುಗುತ್ತದಾಗಲ ಬರೋಡು. ಅಣ್ಣ ಗುರುಪುರ ಕಾರಮಗುರು ಗೊತ್ತು ಬರೋಡಣ ಅನಂತಾರದಾಗಲು ಉಳ್ಳೇರಿ ನಿತ ಬೆಳೆಸಲು 80 ಬಡಗು ಬೆಟ್ಟು ಕಲ್ಲಪಾಪದಾಗಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ. ಬತ್ತೀರ ಸಾಲದಾಗಲಿ ಬತ್ತೀರ? ಬತ್ತೀರ ಬತ್ತೀರ. ಬಚ್ಚೋ. ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಡ ನಿರ್ಲು ಅಡ್ಡೂರು ಕೆರೆಟುಲ್ಲ. ಮೂಳೂರು ಕೆರೆಟ್ ಗುರುಪುರ ಕಾರಮಗುರು ಗುತ್ತು ಶೋಭಾ ಸುರೇಶ್ ಭಂಡಾರ್ ನೆರ್ಲುಲ್ಲ. ಕರಂದಲ ದಾಮನ್ನಿ ಈ ಕರೆಕ್ಟ್ ಬೋರ್ಡ್. ಕಡಂದಲ ದಾಮನ್ನಿ ಈ ಕಡೆ ಬರೋಣ. ಹಲೋ ಓ ಸುರೂತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಮಲ ಕೋಟಾಡು ನಾವರ್ದಮಲ ವಿಭಾಗಡು 18 ಜೊತೆಯಲ್ಲೂ ಕೂಟೋಡು ಪಾಲ ಪಡೆದಿದ್ದೀರಿ. 4 ಜೊತೆಯಲ್ಲೂ ಕೂಟೋಡು ಬರಿದ್ದೀರಿ. ನಾವರ್ದಮಲ್ಲರಿನ ಸೆಮಿಫೈನಲ್ the ಸಾಲ ಎಂಚ ನಾವೊಂದು ಆಶಿತ ಐಶಾನಿ ವಿಶ್ವನಾಥ ಪೂಜಾರಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಿಗಳ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದಲ್ಲಿಗಳ ಕಕ್ಕೆಪದ ಉಪ್ಪರಿಂಗಾಲು ಬಾಬು ತನಿಯಪ್ಪ ಗೌಡರಿಗಳ ಮೂಳೂರು ಕರೆ ನಾವೊಂದು ದಗಲಿಗೆ ಅಡ್ಡೂರು ಕರೆ ಬೋಳದ ಗೊತ್ತದ ರಡ ನಂಬರ್ದಲ್ಲಿಗೆ ಮೂಳೂರು ಕರೆ ಇರುವೈಲು ಪಾಣಿಲದ ಒಂಜನೇ ನಂಬರ್ದಲ್ಲಿಗೆ ಅಡ್ಡೂರು ಕರೆ ಕಕ್ಕೆಪದ ಉಪ್ಪರಿಂಗಾಲದಗಲಿಗೆ. ಅಣ್ಣ ಕಡಂದಲ ದಾಮನ್ನೆ ಹಲೋ ಓ ಓ ಬಲ್ಲಪುರ ಕೊರಿಯರಾ ಕಡಂದಲ ದಾಮನ್ನೆ ಬರೋಡು ಅಪ್ಪಣಂತ ಕಾಪುಗ. 80 ಬಡಗು ಬೆಟ್ಟದಾಗಲ್ಲ ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಬಲೆ ತುಕ. ಹಲೋ ಓ ಓ ಬಲ್ಲದಿಲ್ಲ ಸಾಲದ ಬಿರಿಕ್ ಬಲ್ಲದ ಮಲ್ಲ ಒಂಜಿ ಸಮೀಪನದ ಸಾಲು ಅತಿ ಬಿರಿಕ್ ನಾವದಿಲ್ಲ ಸಾಲು it ಬರೀತುಂದುಲೆ ಅಂಚಿನ ಸಾಲು ಆವು ಅಡ್ಡೂರು ಕೆರೆಟ್ ಅಡ್ಡೂರು ಕೆರೆಟ್ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರನ್ನ ಬಲದಲ್ಲಿರಲಿಲ್ಲ. ಮೂಳೂರು ಕೆರೆಟ್ ಗುರುಪುರ ಕಾರಮಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರನ ಬಲದಲ್ಲಿರಲಿಲ್ಲ. ಅನ್ಯತೆ ಬೆಳೆಸಲ್ದಾಗಲಿ 80 ಬಡಗು ಬಿಟ್ಟು ಕಲ್ಲಪಾಪದಾಗಲ ಹಳಂಗಡಿ ಕೊಪ್ಪಳದಾಗಲ್ಲ ಬರಡು ಬುಡ್ತೇರೆ ಬುಡ್ತೇರೆ ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳರ ನೆಲ್ಲು ಅಡ್ಡೂರದ ಕರೆಟ್ ಗುರುಪುರ ಕಾರ ಮೊಗರು ಗೊತ್ತು ಶೋಭಾ ಸುರೇಶ್ ಭಂಡಾರ್ ನೆಲ್ಲು ಮೂಳೂರದ ಕರೆಟ್ ಅಡ್ಡೂರದ ಕರೆತ್ತ ಅಡ್ಡೂರದ ಕರೆತ್ತ ಅಡ್ಡೂರದ ಕರೆತ್ತ ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳರ ನೆಲ್ಲು 11:68 12:23. ಬೋಳರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪಲಯದ ಒತ್ತೇರ್ಲು ಮೂಳೂರು ಕೆರೆಟುಲ್ಲೆ. ಹಾಂ ಸಾಲದಾಗಲು ಬರ್ತೀರಾ? ಯಶವಂತರೇ ಓ ಓ ಸಾಲದಾಗಲು ಉಳ್ಳೇರ? ಹಳೆಂಗಡಿ ಕೊಪ್ಪಲ್ದಾಗಲು ಉಳ್ಳಾರಣ್ಣ. ಅಣ್ಣ 80 ಬಡಗು ಬೆಟ್ಟದಾಗಲು ಬರೋಡು. ಅಣ್ಣ ಬಲ್ಲದ ಮಲ್ಲ ಏರ್ಲನೆ ಯಜಮಾನ್ರ ದಯಗಮನಿಸೋಣ. ಬಲ್ಲದ ಎಲ್ಲಿಯ ಏರ್ಲನೆ ರಡ್ಡ ಸಾಲದ ಬೇರೆ ನಿಗಲೇ ಸಾಲು ತಯಾರಾವಡು. ಮಾಳ ದಿನೀಶರ್ ಈ ಕೆರೆಕ್ ಬಿಡೋಣ. ಅನವತ್ತೇರ್ಲು ಚೂರು ಜಲ್ದಿ ಮಲ್ಪಡು. ಚೂರು ಜಲ್ದಿ ಮಲ್ಪಲೇನ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪಲಾಯದ ಒತ್ತೇರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯದ ಒತ್ತೇರ್ಲು ಮುಳೂರ್ದ ಕರೆಕ್ಟ್ ಬರೆದಪ್ಪಣ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯದರು. 80 ಬಡುಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು ಅಡ್ಡೂರು ಕೆರೆಟುಲ್ಲ. ಮೂಳೂರು ಕೆರೆಟು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೇರ್ಲುಲ್ಲ. ಅಣ್ಣ ಬೇಯಿಸಲ್ದಾಗಲ್ಲ ಕಡಂದಲೆ ಮುಡೆ ಬಿಟ್ಟದಾಗಲ್ಲ ಅಡ್ಡಿಯಾರ ಕೆಂಚೂಡ್ದಾಗಲ್ಲ ಬರಡು ಬೆಳುವಾಯಿ ಪರಡಿ ಪುತ್ತಿ ಗುತ್ತುಗುದಾಗಲ್ಲ ಲೋರೋಟ ಮಾಲ್ ತೋಟದಾಗಲ್ಲ ಅದೇ ಬರೀಕ ಬಲದ ಮಲೆ ಇರಲಿಲ್ಲ ಸಾಲು. ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರ ಉಜ್ಜ ನಂಬರ್ದಿರಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಉಜ್ಜ ನಂಬರ್ದಿರಲ್ಲ. ಅತಿ ಬರೀಕ ನಾಮದಲ್ಲಿ ಸಾಲದಾಗಲ್ ತಯಾರವಳು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರುಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ತಯಾರವಳು. అయితే ಬೆರಿಕ ಬಲದ ಮಲಕೊಳಂಜಿ ಸಮೀಪನಂದ ಸಾಲು ಯಶವಂತರೇ. అయితే ಬೆರಿಕ ಬಲದ ಮಲ ಸಮೀಪನಂದ ಸಾಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಿಲ್ಲ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ತಯಾರವಳು. ತಯಾರವಳು. అయితే ಬೆರಿಕ ಅಡ್ಡಪಲ ಇದು ಒಂಜಿ ಸಾಲ ದಗಲ್ ತಯಾರವಳು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆಲ್ಲು ಅಡ್ಡೂರ್ದ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ ನೆಲ್ಲು ಮುಳೂರು ಕರೆಟ್. ಉಂತೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿನೆಲ ಅಡ್ಡೂರು ಕರೇಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ನೆಲು ಮೂಳೂರು ಕರೇಟ್ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆಲ್ಲು 11:83 12:17 ಕಡಂದಲ ದಾಮನಿ ಈ ಕೆರೆಗೆ ಬರೋಣ ಬಲಿ ಬಲಿ ಕಡಂದಲ ಮುಡಿಯ ಬಿಟ್ಟದಾಗಲ್ಲ ಅಡ್ಡಾರ ಕೆಂಚುಡ್ದಾಗಲ್ಲ ಬಲಿ ಕಡಂದಲ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪನಾರ್ ನೀರ್ಲು ಅಡ್ಡೂರು ಕಿರೆಟುಲ್ಲ ಮೂಳೂರು ಕಿರೆಟ್ ಅಡ್ಯಾರು ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ ನೀರ್ಲುಲ್ಲ ಇದು ಬೇಸಲ್ದಾಗಲಿ ಬೆಳುವಾಯಿ ಪೋಡಿ ಪತ್ತಿ ಗುತ್ತದಾಗಲ್ಲ ಲೊರಟೋ ಮಾಲ್ ತೋಟದಾಗಲ್ಲ ತಯಾರಪ್ಪುಡನ ಅಣ್ಣ ಬಲ್ಲದ ಮಲ್ಲ ಎಲ್ಲ ನಿಜ ಮಾಡೋದೇ ಗಮನಿಸೋಣ ಬಲ್ಲದ ಎಲ್ಲಿ ಬೋಡು ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು ಅದೇ ಬೆರಿಟಿ ನಿಗಲೆ ಸಾಲು ತಯಾರದುಪ್ಪುಡು ನಂದಲಿಕ್ಕದಾಗಲ್ಲ ಮಿಜಾರು ಪ್ರಸಾದನೆ ಇದಾಗಲ್ಲ ಅದೇ ಬ್ರೇಕ್ ನಾವಡದಲ್ಲಿ ಇರಲ್ಲ ಸಾಲು ನಾ ಬೆಳುವಾಯಿ ಪುರಡಿ ಪತ್ತಿ ಗೊತ್ತದಾಗಲ್ಲ ಲೊರೊಟ್ಟ ಮಾಲ್ ತೋಟದಾಗಲ್ಲ ತಯಾರದು ಕಡಂದಲ ದಾಮನ್ನಿ ಈ ಕರೆಕ್ ಬೋಡೋಣ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ್ನೆಲ್ಲು ಅಡ್ಡೂರು ಕರೆಟ್ ಅಡ್ಯಾರು ಕೆಂಟೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನೆಲ್ಲು ಮೂಳೂರು ಕರೆಟ್ ಗುರ್ತೆರೆ ಗುರ್ತೆರೆ ಕಡಂದಲೆ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರ್ನೆಲ್ಲು ಅಡ್ಡೂರು ಕರೆಟ್ ಅಡ್ಡಾರು ಕೆಂಚೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನೆಲ್ಲು ಮೂಳೂರು ಕರೆಟ್ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಕಡಂದಲೆ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರ್ನೆಲ್ಲು 12:30 14:82. ನಾ ಬಿಳುವಾಯ್ದಾಗಲ ರೊಟ್ಟ ಮಾಲ್ ತೋಟದಾಗಲ ಬಲೆ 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 ಅಣ್ಣ ಲೊರೊಟ್ಟದಾಗಲು ಬರೋಡು ಹಲೋ ಓ ಓ ಏರ್ ಬರ್ತೀರಿ ಲೊರೊಟ್ಟದಾಗಲು ಬರೋದುಲ್ಲೇರ್ ಬಿಳುವಾಯ್ದಾಗಲು ಕರೆಕ್ಟ್ ಉಲ್ಲೇರ್ ಸೆಮಿಫೈನಲ್ the ಸಾಲದಾಗಲೇ ತಯಾರಾದುಲ್ಲೇರ ಬರೋಡು ಏರ್ ಬಲಿ ಬಿಳುವೈಪೊಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲು ಮೂಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಲೊರೋಟೋ ಮಾಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ಸ್ ನೇರ್ಲುಲ್ಲ. ಹಲೋ ಓ ಓ ಒಂಜಿ ಮೊಬೈಲ್ ತೆಗೆದುಂಡು ಕಳೆ ಒಂದನಾರು ರೆಫ್ರಿ ಕೌಂಟರ್ಗೆ ಬತ್ತಿದ್ದು ಪತ್ತೊಂದು ಪೋಲಿ. ಅಣ್ಣ ಬಲ್ಲದ ಮಲ್ಲ ನಿಜ ಮಾಡ್ರಾಗಲು ಇದು ಬೇಟಿ ನಿಗಲ ಸಾಲು ನಂದಲಿಕೆ ಶ್ರೀಕಾಂತ ಭಟ್ರಲ್ಲ ಮಿಜಾರು ಪ್ರಸಾದ ನೀಡಿದಾಗಲ್ಲ ಬರೋಡಣ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನೆರಳು ಮೂಳೂರು ಕರೆಕ್ಟ್. ಲೊರೊಟ್ಟ ಮಹಾಲ್ ತೋಟ ಆನಿಯ ಅವಿಲ್ ಮ್ಯಾನೇಜರ್ಸ್ ನೆರಳು ಅಡ್ಡೂರು ಕರೆಕ್ಟ್ ತಯಾರಾವೊಂದುಲ್ಲ. ಬಿಳುವೈಪೊಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ ಇರಲು ಮೂಳೂರು ಕೆರೆಟುಲ್ಲ ಅಡ್ಡೂರು ಕೆರೆಟ್ ಲೊರೊಟ್ಟೊ ಮಾಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ಸ್ ನೇರ್ಲುಲ್ಲ. ಬೆಳವಾಯಿ ಪಿರೋಡಿ ಪುತ್ತಿಗುತ್ತದಗಲೇ ಮೂಳೂರು ಕರೆಕ್ಟ್ ಲೊರಟ ಮಹಲ್ ತೋಟದಗಲೇ ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆ ಬೆಳವಾಯಿ ಪೇರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆರ್ಲಿಗೆ ಅಡ್ಡೂರು ಕರೆ ಲೊರೆಟೊ ಮಹಾಲ್ ತೋಟ ಆಣಿಯ ಅವಿಲ್ ಮಿನಜೆಸರ್ನೆರ್ಲಿ. ಬೆಳವಾಯಿ ಪೇರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆರ್ಲು ಮೂಳೂರು ಕರೆಕ್ಟ್. ಲೊರಟ್ ಮಹಾಲ್ ತೋಟ ಆಣಿಯ ಅವಿಲ್ ಮಿನಜೆಸರ್ನೆರ್ಲು ಅಡ್ಡೂರು ಕರೆಕ್ಟ್. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಲೊರಟ್ಟ ಮಹಾಲ್ ತೋಟ ಆಣಿಯ ಅವಿಲ್ ಮಿನಜೆಸರ್ನೆರ್ಲು ಲೊರಟ್ಟ ಮಹಾಲ್ ತೋಟ ಆಣಿಯ ಅವಿಲ್ ಮಿನಜೆಸರ್ನ 11.06 11.30 ಮೂಳೂರು ಕರೆತ. ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜ್ಜಿಶ್ ಶೆಟ್ಟನ ಅಡ್ಡಪಾಳ್ಯದ ಒತ್ತೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಒಂಜಾ ನಂಬರ್ ದಿರ್ಲು. ಅಣ್ಣ ಬಲೆ ನಂದಲಿಕ ದಕಲ್ಲ ಮಿಜಾರ್ ದಕಲ್ಲ. ಹಲೋ ಓ ಬಲ್ಲದಲ್ಲಿ ವಿಭಾಗಡೆ 13 ಜತೆರ್ಲು ಕೂಟೋಡು ಭಾಗವಹಿಸದಿರಿ. 4 ಜತೆರ್ಲು ಕೂಟೋಡು ಬರಿದ್ದ ಸೆಮಿಫೈನಲ್ದ ಕರೆದ ಪರ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರಿ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಕಡಂದಲೆ ಮುರಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರ್ ಲೊರಟ್ಟು ಮಹಲ್ ತೋಟ ಆಣಿಯ ಅವಿಲ್ ಮಿನಜಸೇರ್ 4 ಜತೆ ಇರಲಿ ನಿಜಮಾನ್ರಂಗ್ ಬಾಡೋಣ. ಅನಂತಾಡಿ 80 ಬಡಗ ಬೆಟ್ಟು ಕಡಂದಲೆ ಮುಡಾಯಿ ಬೆಟ್ಟು ಲೊರಟ್ಟು ಮಹಲ್ ತೋಟ ಬರ್ತಾರೆ. ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪಜ್ಜಿತ್ ಶೆಟ್ಟನ ಅಡ್ಡಪಾಳ್ಯದ ಒಂದೇ ನಂಬರ್ದ ಒತ್ತೇರ್ಲು. ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಒಂದನೇ ನಂಬರ್ದರು. ನಂದಲಿಕ ಬರಡು ರಡ್ಡು ಬದಕ್ಲ ಕರಿಕಬಲಿ. ಹಲೋ ಓ ನೆತ್ತ ಬಿರಿಕ್ ನಾಯರ್ದ ಇಲ್ಲಿ ಬೇರೆ ಸಾಲತ್ತಿ ಅಂದು ಬೊಮ್ಮರ ಬೆಟ್ಟು ತಕ್ಕ ಬೊಮ್ಮರ ಬೆಟ್ಟು ಆ ಬೆಳ್ಳೂರು ಗೋಲ್ದರ್ ತಕ್ಕಲ್ಲ ಪಡು ಸಾಂತೂರು ತಕ್ಕಲ್ಲ ಬರಡು ಅಂದು ಐತ ಬಿರಿಕ್ 80 ಬಡಗ ಬೆಟ್ಟು ತಕ್ಕಲ್ಲ ಮಿಜಾರು ಅರಿ ಮೀನಾಕ್ಷಿ ತಕ್ಕಲ್ಲ ಬರಡು ಅಂದು ಬಿರಿಕ್ ಬೊಮ್ಮರ ಬೆಟ್ಟು ಎ ನಿಟ್ಟಬರಪಾಡಿ ಬಿ ಹಾ ಕಾಂತವರ ಬಾಂದೊಟ್ಟು ಬೆಳ್ಳೂರು ಗೋಳಿದಡಿ ಎ ಐತ ಬಿರಿಕ್ ಕೊಡೊಂಜಿ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ the ಸಾಲು Nandalike B Mijaru B hello ಓ ಐತ ಬಿರಿಕ್ ಅಡ್ಡಪಲ್ಲೆ ಸಾಲ್ ಬಲ್ಲದ ಮಲ್ಲ ಸಾಲ್ ಮಲ್ಪ ರಾಬ್ಜಿ ಅಡ್ಡಪಲ್ಲೆದ ಒಂದು ಸಾಲ್ ಸಾಲ್ ದಗಲೇನ್ ಲೆತ್ತ ನೋಡು ಅಡ್ಡಪಳೆದ ಸಾಲ್ ದಕ್ಕಲ ಬರಡು ಬೋಳಾರ ದಕ್ಕಲ ಕಾಂತವರ ಬೇಲಾಡಿ ಬಿ ನಾ ಅಡ್ಡಪಲ್ಲೆದ ಸಾಲದಾಗಲಿ ದಯದಿದ್ದು ಗಮನಿಸಲಿ ಇತ್ತ ಬಲ್ಲದಮಲ್ಲ ವಿಭಾಗದ ಸಾಲ ಒಂದುಂಡು ಐತ ಬೆರಿಕೆ ನಾವಿಡದ ಎಲ್ಲಿ ವಿಭಾಗದ ನಾಲ್ ಸಾಲುಂಡು ಆ ನಾಲ್ ಸಾಲು ಮುಗಿ ಕೂಡ್ಲೆ ಅಡ್ಡಪಲ್ಲೆದ ಒಂಜಿ ಸಾಲದಾಗಲಿ ತಯಾರವ್ರು ಬಳ್ಳದ ಮಲೆ ವಿಭಾಗದ ಏಳು ಜತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ್ದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಒಂಜ ನಂಬರ್ ದೆರ್ಲು ಅಡ್ಡೂರ್ದ ಕರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ ದೆರ್ಲುಳ್ಳ ಮೂಳೂರು ಕರೆಟ್ ಅಡ್ಡೂರ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಒಂಜ ನಂಬರ್ ದೆರ್ಲಿಗೆ ಮೂಳೂರ್ದ ಕರೆ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ ದಿಲ್ಲಿ ಪಂಬ್ರಾಣ ಬಾಯಿಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜ ನಂಬರ್ ದಿಲ್ಲಂಗಿಡ ಬೇರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ ದಿಲ್ಲಂಗಿಡ ಬೇರು ಕರೇರಿ ಪೆರಡಿ ಉಲ್ಲಾವೆ ಸರಿ ಸರಿ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಮಂಜಿನ ನಂಬರ್ ತೆರಲು ಅಡ್ಡೂರು ಕರೆಕ್ಟ್ ಮಿಜಾವರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ತೆರಲು ಮೂಳೂರು ಕರೆಕ್ಟ್ ಬಳ್ಳದಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲ್ದೆರಲು ಕರೆಕ್ಟ್ ತಯಾರಾವಂದುಲ್ಲ ಅಡ್ಡೂರು ಕರೆಟಿಪ್ಪನ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡವನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ ಮೂಳೂರು ಕರೆಟಿಪ್ಪನ ಮಿಜಾರು ಪ್ರಸಾದ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ವಜನ ನಂಬರ್ದಲ್ಲಿ ಗಿಡವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ ಹಲೋ ಆ ನೆತ್ತ ಬೆರೀಕ್ ನಾವಿಡ್ದಿಲ್ಲ ನಾಲ್ ಸಾಲದಾಗ್ಲಿ ತಯಾರವ್ರು ಅಂದಂದು ಪಿರವಲಿ ಹಲೋ ಓ ಬುಡ್ಪಲ್ಲಿ ಪುಟ್ರಾಣಿ ಬಲಿ ಬಲಿ ಮತ್ತು ಬಿರಿಕಿ ನಾಯದಿಲ್ಲ ಸಾಲ ದಾಖಲೆ ಬರೋಡು ಬೆಲ್ಲೂರು ದಾಖಲ ಪಡಸ್ವಾಂತೂರು ದಾಖಲ 80 ಬಡಕಬೆಟ್ಟು ಮಿಜಾರು ಹರಿ ಮೀನಾಕ್ಷಿ ಬಲಿ ನಂದಲ್ಕ ಶ್ರೀಕಾಂತ್ ಭಟ್ಟನ ಮುಂದಿನ ನಂಬರ್ದಲ್ಲೂ ಅಡ್ಡೂರು ಕರೆಕ್ಟ್ ಬಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂದಿನ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ಲೊರೆಟ್ಟೊ ಮಹಲ್ ತೋಟದಾರಲ ಕಡಂದಲ ಮುಡಬೆಟ್ಟುದಾರಲ ಅನ್ನ ಕರೆದ ಪರಬರೋಡು ಸೆಮಿಫೈನಲ್ದ ನಂದಲಿಕೆ ಶ್ರೀಕಾಂತ್ ಭಟ್ಟಡ ಮುಂಜಿನ ನಂಬರ್ದಿರ್ಲು ಅಡ್ಡೂರು ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಿನ ನಂಬರ್ದಿರ್ಲು ಮೂಳೂರು ಕರೆಕ್ಟ್. ನಂದಲಿಕ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬದಿರ್ಲು ಅಡ್ಡೂರ್ದ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿ ನಂಬದಿರ್ಲು ಮೂಳೂರ್ದ ಕರೆಕ್ಟ್. ಬೆಳದಮಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್. ಅನ್ನ ಸುರತ್ಕಲ್ ಪಾಂಚಜನ್ಯ ದರ್ಬಲ್ಲಿಗೆ ಲೊರೆಟ್ಟೊ ಮಹಲ್ ತೋಟದಾರ್ ಬಲ್ಲಿಗೆನ ಹಲೋ ಓ ಓ ಬಿಲ್ ಬಲ್ಲುದಿಲ್ಲಿ ಭಾಗದ ಸೆಮಿಫೈನಲ್ the ಸಾಲ್ ಎಂಚ ಅಂತ ಪನ್ನೆಗೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರೆಗಳ 80 ಬಡಕ ಬೆಟ್ಟು ಕಲ್ಲಪಾಪು ಶೇಖಾ ಸಂದೀಪ್ ಶೆಟ್ಟರ್ಗಳ ಮೂಳೂರು ಕರೆ ಅನಂತಾರ್ದಗಳಿಗೆ ಅಡ್ಡೂರು ಕರೆ 80 ಬಡಗ ಬೆಟ್ಟುದಗಳಿಗೆ ಕಡಂದಲೆ ಬುಡ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರ್ರೆಗಳ ಲೊರಟ್ಟ ಮಹಲ್ ತೋಟ ಆನಿಯ ಅವಿಲ್ ಮಿನೇಜಸರಿಗಳ ಮೂಳೂರು ಕರೆ ಕಡಂದಲೆ ಬುಡ ಬೆಟ್ಟುದಗಳಿಗೆ ಅಡ್ಡೂರು ಕರೆ ಲೊರಟ್ಟೋ ಮಹಲ್ ತೋಟದಗಳಿಗೆ. ತಿರಬಲಿ ನಿಮ್ಮಲ್ಲಿ ಗಂತು ನುಗ್ತಲ್ಲ. ಬಲಿ ಬಲಿ ನಂದಳಿಕೆ ತಗಲು ಅಡ್ಡೂರು ಕರೆಟ್ ಮಿಜಾವೂರು ಪ್ರಸಾದ ನಿಲಯದ ಎ ಮೂಳೂರು ಕರೆಟ್. ನಂದಳಿಕೆ ದಕಲು ಅಡ್ಡೂರು ದಕರೆಟ್ ಮಿಜಾರ್ ಪ್ರಸಾದ್ ದಕಲು ಮೂಳೂರು ದಕರೆಟ್. ಕರೆಕ್ಟ್ ಆತಂಡವು. ಬಲಿ ಬಲಿ ನಿಖಲ ನೋಟ ಆ ಪಕ್ಕಿದ ಮಿತ್ತು ಬೂರ್ಂಡತ್ತ ಪುಲ್ಯನ ಲಕ್ಕಿದ್ದು ಅವು ತನ್ನ ದಿನಚರಿಗೆ ಪಿದರ್ನಂಚಿನ ಪಕ್ಕಿಲು. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದಲ್ಲೂ ಅಡ್ಡೂರು ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಿರಲು ಮೂಳೂರು ಕರೆಕ್ಟ್ ತಯಾರಾവുಂದು. ಪಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್. ನಿಗ್ಲ ಪುಲ್ಯನದ ಐಸಿರನ್ನು ತೋಜಪವನು. ಪೀಲ ಬರಡು ಬುಟ್ಟಣ್ಣ ಬರಡು ಆತೆ. ಬುಡ್ಪಾಡ್ಚು ಒಂಜಿ ನಿಮಿಷ ಹಲೋ ಓ ಬುಡ್ಪಾಡ್ಚು ಹ್ಮ್ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜಿ ನಂಬದಿರಲು ಅಡ್ಡೂರ್ದ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಿ ನಂಬದಿರಲು ಮೂಳೂರ್ದ ಕರೆಕ್ಟ್ ಬೆಳದಮಲೆ ವಿಭಾಗದ ಸೆಮಿಫೈನಲ್ದ ಸಾಲ್. ಹಲೋ ಪನ್ಪೆ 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 ಬುಡ್ಬಲ್ಲಿ ಹಾ ಬಲೆ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜನೇ ನಂಬರ್ ದಿರ್ಲು ಅಡ್ಡೂರು ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ ದಿರ್ಲು ಮೂಳೂರು ಕರೆಕ್ಟ್. ಮೂರ್ತರೆ ನಂದಲ್ಕ ಶ್ರೀಕಾಂತ್ ಭಟ್ರನ ಒಂಜನ ನಂಬರ್ ದರ್ಲು ಅಡ್ಡೂರು ಕರೆಕ್ಟ್. ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನ ನಂಬರ್ ದರ್ಲು ಮೂಳೂರು ಕರೆಕ್ಟ್. ಬಲದ ಭಾಗದ ಸೆಮಿಫೈನಲ್ the ಸಾಲೆ 11.33 ಸಮ ಸಮ ಇತ್ತ ಬತ್ತನ ಸಮ ಸಮ 11.33. ಅನ್ನ ಬಲೆ ಬೆಲ್ಲೂರು ದಕಲ ಪಡಸಾಂತೂರು ದಕಲ ಬಲೆ. ಕರೆಕ್ಕೆ ಏರ್ ಬರ್ತೇರು ಪಲ್ಲೆ. ಬೆಲ್ಲೂರು ದಾಖಲೆ ಬತ್ತೀರಿ, ಪಡುಸಾಂತೂರು ದಾಖಲೆ ತಾವು. ಹಾ ಬಲಿ. ನೆತ್ತ ಬೆರಿಕ್ 80 ಬಡಗ ದಾಖಲ ಮಿಜಾರು ಅರಿಮೀನಾಕ್ಷಿ ದಾಖಲೆ ಬರಡು. ಬೋರ್ತಾರೆ. ಬೆಳ್ಳೂರು ಗೋಳಿದರಿದ ಕುಲು ಅಡ್ಡೂರುಡು, ಪಡು ಸಾಂತೂರುದ ಕುಲು ಮೂಳೂರುಡು. ಅಡ್ಡೂರು ಕರೆತ್ತ, ಅಡ್ಡೂರು ಕರೆತ್ತ, ಅಡ್ಡೂರು ಕರೆತ್ತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ನ ಎರಡನೇ ನಂಬರ್ ದರ್ಲು 11 37 12 40. 80 ಬಡಗ ಬಿಡ್ತಕ್ಕಲ್ಲ ಮಿಜಾರ್ ಅರಿಮೀನಾಕ್ಷಿ ತಕ್ಕಲಕ ಬರಡು ಬಲಿ. ಹಲೋ ಓ ನತ್ತ ಬಿರಿಕ ಅಡ್ಡ ಬಳೆದಾಗಲು ಒಂದು ಚಾಲ್ ತಕ್ಕಲು ಬರಡತಿ ಬರ್ತಾರ ಬಲದ ಮಲ್ಲ ಕುಳ್ತಾರ ಅವಡು ಅಂದು ಅಡ್ಡ ಬಳೆದಾಗಲು ಬರಡು. ಎಲ್ಲಿಯ ಫೋನ್ ಇಕ್ಕದನಡ ಈಗ ಫೋನ್ ಪಿರ ಬೋರ್ಡ್ ನಂಡ ಬತ್ತು ಇದು ಗುರ್ತ ಪಣ್ಣದು ಕೊಣೋಲಿ. ಅಣ್ಣ 80 ಬಡಗ ಬಿಡ್ತಕ್ಕಲು ಬಲಿ. ಅಣ್ಣ 80 ಬಡಗ ಬಿಟ್ಟು ತಕಲ್ ಬರೋಡು ಬಲಿ ಆಯ್ತಾ ಬೆರಿಕ ಬೊಮ್ಮರ ಬಿಟ್ಟು ತಕಲ್ಲ ನಿಟ್ಟ ಬರಪಡ ತಕಲ ಬರೋಡು ಅಡ್ಡ ಬಳೆ ದಾಖಲೆ ಬರೋಡು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನೆಲ್ಲು ಮೂಳೂರು ದಕ್ಕರೆಟ್ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ ರಡ ನಂಬರ್ದಲ್ಲೂ ಅಡ್ಡೂರು ದಕ್ಕರೆಟ್. ಓಡ್ತಾರೆ. ಮಿಜಾರು ಹರಿ ಮೀನಾಕ್ಷಿ ತೋಟದಕ್ಕಲು ಅಡ್ಡೋರುಡು ಮೂಳೂರುಡು 80 ಬಡಗು ಬೆಟ್ಟು ಕಲ್ಲಬಾಪದಕ್ಕಲು ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ 80 ಬಡಗು ಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು 11:33 11:42. ಅಣ್ಣ ಬಲೆ ಬೆಳ್ಳೂರು ಗೋಳಿ ತಡಿತಕ್ಕಲು. ಹಲೋ ಓ ಅತ್ತ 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 ಏಪಗೊರ ಬತ್ತನ್ನ ಇಂಚೆನೆ ಅಪ್ಪನು ಅಡ್ಡಬಲ ಇದಕ್ಲೆ ಎಲ್ಲಿತ್ತದ ಅಂದು ಇತ್ತೆ ಓವು ಸಾಲು ಕಾಂತವರ ಬಾಂಧವರು ತಕಲು ಕರೆಕ್ಟ್ ಬತ್ತಾತುಂಡು ಎಂಕುಲು ಎಂಚಿನ ಫಂತ ಏಪೊಂಚಿ ಅಣ್ಣ ಅಡ್ಡಬಲ ತಕಲು ಬಲೆ ನಾವೆರ್ದ ಎಲ್ಲಿಯ ರಡ್ಡು ಸಾಲದ ಬೆರಿಕೆ ಬಲ್ಲದ ಮಲ್ ಅಡ್ಡಬಲ ಇದು ಒಂಜಿ ಸಾಲ ಇತ್ತ ಬೆರಿಕೆ ಬಲ್ಲದ ಮಲ್ಲ ಸಾಲು ಒಂಜಿ ಬಂತನು ಮೊಕಲು ಒಂಜಿ ಬಾಲ್ ತಕಲು ಕರೆತೊಲ ಬತ್ತು ಗಂತ ಅಂಚ ಹಾಕೊಂಡ ಅಣ್ಣ ನೆಗುಲ ಉಲ್ಲರ ಬಲೆ ಕರೆತೊಲ ಬಲೆ ಆಚಡ ಇತ್ತಾರಡ ಆಯ್ತಾ ಬೆರಿಕೆ ಅಡ್ಡಬಲ ತಕಲು ಬಲೆ ಅಣ್ಣ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಇತರಕ್ಕೆ ಬರುಡೇರು. ಅಣ್ಣ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣಗಳು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟರ್ನ ರಡ ನಂಬರ್ದೆಲ್ಲು. ಅಣ್ಣ ಬಲಣ್ಣ ನೆತ್ತ ಬೆರಕ್ ನಿಕ್ಲೆಕ್ ಸಾಲ್. ಆಯ್ತಾ ಬೆರಕ್ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದ ನೆಟ್ಟ ಪರಪಾಡೆ ಸುರೇಶ್ ಕೋಟೆ ಆಂಟ್ರನ್ನ ರಡನೆ ನಂಬರ್ದೆಲ್ಲ ಬರಡು. ಹಲೋ ಸುಧಾನ ಓ ನಾವರ್ದ ಇಲ್ಲಿ ಸಾಲದ ಬೆರಿಕೆ ಅಡ್ಡ ಬರದ ಒಂಜಿ ಸಾಲತೆ. ಹಲೋ ಓ ನಾವರ್ದ ಇಲ್ಲಿ ಇತ್ತೆ ಒಂಜಿ ಸಾಲದ ಬೆರಿಕ್ ಈ ಸಾಲದ ಬೆರಿಕೆ ಅಡ್ಡ ಬರದ ಒಂಜಿ ಸಾಲತೆ. ಎಂಕುಲು ಪಂತನ ಕಡಬೇತೆ ಎಂಚ ನಾವೆರ್ದ ಇಲ್ಲಿ ರಡ್ಡು ಸಾಲು ಐತ ಬೆರಿಕೆ ಅಡ್ಡ ಬಲ ಐದು ಸಾಲು ಐತ ಬೆರಿಕೆ ಬಲದ ಮಲ್ಲ ನನೊಂಜಿ ಸಾಲು ಒಂದು ಐದು ಬೊಕ್ಕ ನಾವೆರ್ದ ಇಲ್ಲಿ ರಡ್ಡು ಸಾಲು ಇತ್ತನಕುಲು ನಾವೆರ್ದ ಇಲ್ಲಿ ಅಕ್ಲೇನಲ್ಲಿ ತಂದರು ದಾನಿ ಮಲ್ಪರ್ಲ ಅವು ಅಕ್ಕುಲು ತಯಾರು ಆಪೇರ್ ನನ್ನ ಅಂಕದಾನೆ ಎಂಕುಲು ಬಲ್ಲದ ಮಲ್ಲಕ್ಲೆ ಅಡ್ಜಸ್ಟ್ಮೆಂಟ್ ಮಲ್ದನು ನನ್ನ ಪಾತ್ರ ಇಜ್ಜಿ. ತಾಯರ ಎರ್ನಪಲ್ಲಿ ಬ್ಯಾಂಡ್ ಉಂತಬ. ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೆರ್ಲು ಮೂಳೂರು ಕರೆಟ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಅಡ್ಡೂರು ಕರೆಟ್. ಉಂತಲೆ ಉಂತಲೆ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನರ್ಲು ಮೂಳೂರ್ದ ಕರೆಕ್ಟ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ಒಂಜ ನಂಬರ್ ಅಡ್ಡೂರ್ದ ಕರೆಕ್ಟ್. ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಬೆಳ್ಳೂರು ಗೋಡದಲ್ಲಿ ಗುಣಪಾಲ್ ಶೆಟ್ಟನ ಒಂಜ ನಂಬರ್ ದೇರ್ಲು 11:36 11:43. ಅಡ ಬಲೆ ಅಡ್ಡ ಬಲೆ ದಕ್ಕಲ್ ಬಲೆ. ಅಣ್ಣ ಬಲೆ. ಅಣ್ಣ ಮಾರ್ನಾಡು ರಾಜೇಶ್ವರಿ ಇತರಕ್ಕೆ ಬರಡು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲು ಅಡ್ಡೂರು ಕರಟುಲ. ಕಾಂತಾವರ ಬೇಲಾಡಿ ಭಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ನ ಎರಡನೇ ನಂಬರ್ದಲ್ಲೂ ಮೂಳೂರು ಕರಟುಲ. ಅಡ್ಡಪಲ್ಲದ ವಿಭಾಗದ ಸುರು ನಾನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡೆ ಕರೆಕ್ಟ್ ತಯಾರ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲು ಅಡ್ಡೂರು ಕರೆಟಿ. ಕಾಂತಾವರ ಬೇಲಾಡಿ ಭಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ನ ಎರಡ ನಂಬರ್ದಲ್ಲೂ ಮೂಳೂರು ಕರೆಟಿ. ಸಾವಿಯ ಗಂಗಯ್ಯ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದಲ್ಲಿ ಪಲ್ಲಾಡಿ ಮುಟ್ಟುವರು. ಬಡ್ಕಳ ಹರೀಶರು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ನ ಎರಡನೇ ನಂಬರ್ದಲ್ಲಿ ಪಲ್ಲಾಡಿ ಮುಟ್ಟುವರು. ಅಣ್ಣ ನೆತ್ತ ಬರಿತ ನಾವರದಲ್ಲಿ ಸಾಲದಕಲೆ ನಾವರದಲ್ಲಿ ಸಾಲದಕಲು ಬರೋಡು. ಬೊಮ್ಮರಬೆಟ್ಟಿ ಯುವ ಬಂಧುವರ್ನ ಎ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಟ್ರನ ಬಿ ಆಯ್ತ ಬರಿಕ ಬಲ್ಲದ ಮಲ್ಲ ಸಾಲದಕಲೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲಾಗಿಲ್ಲ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೋ. ಅಣ್ಣ ಈ ಸಾಲದ ಬೇರೆ ನಾವಿಡ್ದ ಎಲ್ಲಿ ಒಂಜಿ ಒಂಜಿ ಸಾಲು ಮಾತ್ರ ಇಪ್ಪಣ ಆಯ್ತ ಬೇರೆ ಬಲ್ಲದ ಮಲ್ಲ ಸಾಲದಕ್ಕೂ ತಯಾರದ ಬರೋಡು ನಿಕಲ ಆಯ್ತ ಬೇರೆ ನಾವಿಡ್ದ ಮಲ್ಲ ಸಾಲದಕ್ಕೂ ತಯಾರಾವಡು. ನಾವುಂದ ಆಶ್ರಿತ ಬೋಳದ ಗುತ್ತು ಬಿ 25 ಪಾಣಿಲ ಎ ಕಕ್ಕೆಬದ ಪೆರಂಗಾಲು. ನಾವರದ ಮಲ್ಲ ರಡ್ಡು ಸಾಲದ ಬೆರಕೆ ಬಲ್ಲದ ಮಲ್ಲ ವಿಭಾಗಡು ಸಮ ಸಮಯನಕಲನ ನಿಕಲ ತಯಾರದ ಬರಡು. ಅಣ್ಣ ಒಮ್ಮರ ಬೆಟ್ಟದ ಕಲವು ನಿಟ್ಟ ಪರಪಾಡಿದ ಕಲವು ಬಲೆ ಬಲೆ ಬಲೆ. ಬಲೆ ಪಿರ ಬಲೆ ನಿಖಿಲ್. ಬಲೆ ಬಲೆ ಪಲಾಡುತ್ತು ಬಲೆ. ಅಣ್ಣ ಬೊಮ್ಮರ ಬೆಟ್ಟದಕ್ಕಲ್ಲ ನೆಟ್ಟ ಪರಪಾಡ್ದಕ್ಕಲ್ಲ ನೆತ್ತ ಬರೀಕ್ ನಿಕ್ಲಿಗೆ ಸಾಲು. ಪಲ್ಲೆ ಅಣ್ಣ ಬಲದ ಮಲ ಸಾಲದಕಲು ಅಣ್ಣ ನಂದಲಿಕೆ ಬಿ ಮಿಜಾರು ಪ್ರಸಾದ್ ನಿಲಯ ಬಿ ಅಣ್ಣ ಬಲೆ ಅಣ್ಣ ಕರತಲ ಬಲೆ ಅಲೆ ಅಡ್ಡೂರ್ಕರೆ ಬೋಳರ ಶಾಲ್ಕೆ ಪೂಜಾರಿಗೆ ಮೂಳೂರ್ಕರೆ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋಶ್ ರೆಡ್ಡಿ ನಂಬರ್ ದೆರ್ಲೈ ಅಡವಲಾಯ ವಿಭಾಗದ ಸೆಮಿಫೈನಲ್ ಸಾಲ್ ಮೂರ್ಕರ್ತ ಮೂರ್ಕರ್ತ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರ್ ಹದಿನೈದು ನಂಬರ್ ದೆರ್ಲು 11:44 11:50 ಅಣ್ಣ ನೀಟ ಬರಪಡಿ ಬಲೆ ನೀಟ ಬರಪಡಿ ಭಾಗವಹಿಸಿನ ಮೂಜ್ಜತೆ ಅಡ್ಡಪಲಾಯ್ದಿರಲಿಡೆ ಫೈನಲ್ ಪ್ರವೇಶ ಮಲ್ದರೆ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆರ್ಲು ಅಡ್ಡಪಲಾಯ್ದ ವಿಭಾಗದ ಫೈನಲ್ದ ಕರದೆಪ್ಪರ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋಶ್ ಶೆಟ್ಟರ್ನ ಒಂದನೇ ನಂಬರ್ ದೆರ್ಲನ ಪರವಾದ್ಲ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋಶ್ ಶೆಟ್ಟರ್ ಎರಡನೇ ನಂಬರ್ ದೆರ್ಲನ ಪರವಾದ್ಲ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ರ್ ಅಡ್ಡಪಲಾಯ್ದ ವಿಭಾಗದ ಕರದೆ ಪರಬರಡಣ್ಣ ಫೈನಲ್ ಪ್ರವೇಶ ಮಲ್ದನ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರ್ ಎರಡನೇ ನಂಬರ್ ದೆರ್ಲ ಗಿಡಬನಾರ್ ಭಟ್ಕಳ ಹರೀಶರ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂದನೇ ನಂಬರ್ದಲ್ಲೋ ಅಡ್ಡೂರು ಕರಟುಲ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟೆ ಅಂಟನ ಎರಡನೇ ನಂಬರ್ದಲ್ಲೋ ಮೂಳೂರು ಕರಟುಲ ಪಿರಬಲೆ ಇಂಚಿ ಬಲೆ ಈ ಮೇಟ್ ಪಿದಾಡಿ ಪೋಲೆ ಒಂದು ಸಾಲದಿರ್ಲು ಕರೆಕ್ಟ್ ಉಲ್ಲ ಇರು ದೂರ ಏರ್ಲೇರು ಹಲೋ ಬೊಮ್ಮರಬೆಟ್ಟು ಎ ಅಡ್ಡೂರು ಕರೆಕ್ಟ್ ಸರಿ. ಪರಪಡ ಬಿ ಮೂಳೂರು ಕರೆಕ್ಟ್. ಅಲೆ ಬೊಮ್ಮಾರ್ ಬಟ್ಟಿ ಮಾಂತ ಬರ ನಂಬರ್ ಅಡ್ಡೂರು ಕರೆಕ್ಟ್. ನೆಟ್ಟ ಬರಬಾಡಿ ಸುರೇಶ್ ಕೋಟ್ಯಾನ್ ರಡ್ಡ ನಂಬರ್ ಮೂರು ಕರೆಕ್ಟ್. ಮೂರು ಕರೆಕ್ತ ಮೂರು ಕರೆಕ್ತ ನಿಟ್ಟ ಬರಬಾಡಿ ಸುರೇಶ್ ಕೋಟ್ಯಾನ್ ಎರಡನೇ ನಂಬರ್ ದಿರ್ಲು 11:06 12:31. ಬಲೆ ಭಾಗವಹಿಸೈನ 55 ಜೊತೆ ನಾಬರ್ದ ಇಲ್ಲಿರಲಿಲ್ಲ 4 ಜೊತೆ ಇರಲು ಕೂಟೋಡೋರಿದಾರಣ್ಣ. ಸೆಮಿಫೈನಲ್ದ ಕರೆದೆಪ್ಪರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರೆ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ರನ ಎ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ರನ ಬಿ ಎಲ್ ಪ್ರವಾದ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಸೀಕಾ ಸಂದೀಪ್ ಶೆಟ್ರ್ ಬರ್ಪರ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಟುಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಎರಡನೇ ನಂಬರ್ದಲ್ಲೂ ಮೋಳೂರು ಕರೆಟುಲ ಬಲುದ ಮಲ್ಲ ವಿಭಾಗಡು ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲೂ ಅಡ್ಡೂರು ಕರೆಟೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಎರಡನೇ ನಂಬರ್ದಲ್ಲೂ ಮೋಳೂರು ಕರೆಟೆ ಬಮ್ರಾನ ಬೈಲು ವಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲಿ ಗಿಡವರು ಮಿಜಾರು ಶೊತ್ತಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಎರಡನೇ ನಂಬರ್ದಲ್ಲಿ ಗಿಡವರು. ಅಣ್ಣ ನಾವರ್ದ ಮಲ ಸಾಲಕಲ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನಿರಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎರಡನೇ ನಂಬರ್ದಲ್ಲೂ ಅಣ್ಣ ನಿಖಲು ಕೂಡ್ಲೆ ಬರಡು ನೆತ್ತ ಬೆರಕೆ ನಿಖಲೆ ಸಾಲ ನಾವುಂದ ಬೋಳದ ಗುತ್ತು ಬೇ ಐತ ಬೆರಕೆ ಇರುವೈಲು ಪಾಣಿಲ ಏ ಕಕ್ಕೆಬದ ಬೆರಂಗಾಲು ಐತ ಬೆರಕೆ ಬಲ್ಲದ ಮಲ್ಲ ಸಮ ಸಮ ಏನಕ್ಲಣ ನಂದಳಿಕೆ ಎ ಮಿಜಾರು ಪ್ರಸಾದ್ ನಿಲಯ ಎ ಆಯ್ತಾ ಬೆರಿಕ ಬಲ್ಲುದ ಎಲ್ಲಿಯ ಸಾಲದ ಕೊಲಣ ತಯಾರಾವಡು. ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡನ್ ನಂಬರ್ ಅಡ್ಡೂರು ಕರೆಟೆ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡನ್ ನಂಬರ್ ಮೂಳೂರು ಕರೆಟ್ ಮಿಜಾರಶ್ವತ್ಪುರ ಶ್ರೀನಿವಾಸ ಗೌಡರು ಮಿಜಾರಶ್ವತ್ಪುರ ಶ್ರೀನಿವಾಸ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡಿ ನಂಬರ್ ಗಿಡಬೇರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ಟರ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡನೇ ನಂಬರ್ ಗಿಡಬೇರೆ. ಹಲೋ ಓ ಅಪ್ಪಣ್ಣೆ ಬರೋಡು. ಓ ಓ ಆ 10 ನಿಮಿಷದಲ್ಲೇ ಗುಡ್ದು ಸಾಕಾರ ಕೊರಡು 12 ಗಂಟೆಗೆ ಕೂಡಿ ಪೂಜೆ ಉಂಟು. ಕೊಡಿಯೇರು ನೈನ್ ಉತ್ತವರ ನಮ್ಮ ಕಂ ಕಂಬಳ ಅಂಡ ಉಂತಾವನಂಚಿನ ಅವಕಾಶ ಉಂಡು ತಡ ಅಂಡ ಕಂಬಳ ಉಂತಾವಲಿ ಕೊಡಿ ದೇವರನ ಕೊಡಿಯೇರುಡೆ ಪೂಜೆ ಆವಡೆ ಸರ್ ಮಾಂತೇರ್ಲನಗಲು ಸಹಕಾರ ಕೊರಡೊಂದು ಸಮಿತಿಯಾಗಲು ವಿನಂತಿ ಮಾಡ್ತೊಂದುಲ್ಲೇರು. ಹಲೋ ವಿಜಯನ. ಓ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೆರಕ್ಕೆ ನಾವರ್ದ ಮಲ್ಲ ಸಾಲತೆ ಅಂದೆ ನಾವರ್ದ ಮಲ್ಲಾಡೆ ರಡ್ನೇ ಸಾಲದಕ್ಕೂ ಸುರುತ್ತ ಸಾಲಕ್ಕೆ ಬರಡು. ಇರುವೈಲು ಪಾಣಿಲ ಬಾಡಪೂಜಾರಣ ಒಂಜಿನ ನಂಬರ್ ತೆರಳ ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನೆರಳು ಈ ಸಾಲದ ಬೆರಕ್ಕೆ ನಿಗಲು ತಯಾರದ ಬರಡು ಬರಡು. ಅಪ್ಪಣೆ ಬರ್ತೀರಾ? ಬರ್ತೀರಿ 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 ಅಣ್ಣ. ಇರುವೈಲು ಪಾಣಿಲ ಏ ಕಕ್ಕಬದ ಪೆರಂಗಾಲು ಈ ಸಾಲದ ಬೆರಕ್ಕೆ ನಿಗ್ಲಿಕ್ಕೆ ಸಾಲಣ ಕೂಡಲೇ ತಯಾರದ ಬಲೆ. ಹಲೋ ನೆತ್ತ ಬೆರೀತ ಸಾಲ್ ರಡ್ನೇ ಸಾಲ್ ನಿಗ್ಲೆತ್ತರತೆ ಅಂದು ಇನ್ನು ಒಂದಿತ್ತು ರೀತಿ ಗಿಡ ಒಂದು ಇರುತ್ತಾ ಆರೆ ಗಿಡವರ ಸುರುತ್ತ ಸಾಲ್ಡ್ ಶ್ರೀನಿವಾಸ್ ಗೌಡರ ಗಿಡ ಒಂದು ಆರೆ ಗಿಡವರ ಎಕಾಡದ ಬಕ್ಕಲ್ ಎತ್ತೊಂದು ನಾಕಲ್ ಇತ್ತೆ ಬತ್ತು ಪಾಣೊಂದುಲ್ಲೇರು.